ಆಶೀರ್ವಚನದ ಸಿಂಚನ ಕಾರ್ಯಕ್ರಮ ಚಿತ್ರಣ ಪರಮ ಪೂಜ್ಯ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಮರಳಮಟ್ಟಿ ವೇದಿಕೆಯ ಜೊತೆ ಆಗಿದ್ದಾರೆ. ಅಂಚನೆ ಏನಪ್ಪೇ ವೇದಿಕೆ ಈ ಸಭಾ ಕಾರ್ಯಕ್ರಮದ ಗುರುಕಾರದ ಪೀಠದ ಜೊತೆ ಅವರ ತಂದೆ ಶ್ರೀ ದುರ್ಗಾದಾಸ್ ಶೆಟ್ಟಿ ಮಾವಂತೂರು ಗುರುಕಾರ ಸ್ವಾಗತ ಸಮಿತಿ ಮಾಡ ವಿನಂತಿ ಮಾಡೋದಲ್ಲ. ಶ್ವೇತ ವಿದ್ಯಾಕಮಲ ಭಾಸ್ಕರ್ ಶೆಟ್ಟರ್ ವೇದಿಕೆ ಬಂದು ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ಶ್ವೇತ ಸಂತೋಷ್ ಕುಮಾರ್ ಶೆಟ್ಟಿ ವೇದಿಕೆ ಬಂದು ವಿನಂತಿ ಮತ್ತೊಂದಲ್ಲ. ಮಾಜಿ ಅಧ್ಯಕ್ಷ ಪ್ರಕಾರ ಸಂಘ ಮುಲ್ಕಿ. ಅಂಚನೆ ಸಂಸ್ಕಾರ ಭಾರತ ಮಂಗಳೂರದ ಅಧ್ಯಕ್ಷರಾದ ಪುನಶ್ಚೇತನ ಶ್ವೇತ ಪುರುಷೋತ್ತಮ ಭಂಡಾರಿ ಹಟ್ಟಿಯಾರು ವೇದಿಕೆ ಬಂದು ವಿನಂತಿ ಮತ್ತೊಂದಲ್ಲ. ಅಂಚನೆ ಖ್ಯಾತ ನಿರೂಪಕರಾದ ಪುನಶ್ಚೇತನ ಶ್ವೇತ ನವೀನ್ ಶೆಟ್ಟಿ ನಿರ್ಮಮ ವೇದಿಕೆ ಬರಡು. ವೇದಿಕೆ ತನ್ನ ಚಿತ್ತನ ಮಾತ ಗಣ್ಯರ ಉಪಸ್ಥಿತಿನ ಆತ್ಮೀಯವಾದ ಗೌರವಿಸುವ ಒಂದು ಪಂಬದರ ಅಭ್ಯುದಯ ಸೇವಾ ಯುವಜನ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಪಡುಪೇರಾರ ತುಳುವಬಳ್ಳಿ ಪ್ರತಿಷ್ಠಾನ ಬೊಕ್ಕ ಪಂಬದರ ಯಾನೆ ದೈವಾಧಿಕಾರ ಸಮಾಜ ಸಂಘ ರಿಜಿಸ್ಟರ್ಡ್ ಪಂಬದೇರ್ನ ಸಮಾವೇಶ ಪ್ರಾಯಶಂದು ಇತಿಹಾಸಡ್ ಸುರುತ ಸರ್ತಿ ಇಂದಿರುನುಡಿ ಸಿರಿಮುಡಿ ಅರ್ಥಪೂರ್ಣವಾದ ನಕ್ಷತ್ರ ಸಂಭ್ರಮದ ಕಾರ್ಯಕ್ರಮ ನಮ್ಮ ಮಾತೆಲ್ಲ ಸ್ವಲ್ಪ ಜೊತೆ ಆದಲ್ಲ ಒಂದು ನಿತ್ಯ ನಿರಂತರವಾದ ದೇವದೇವರನ್ನ ಗುಡಿಯಿಟ್ಟು ಪನಿದೊಂಬದ ಸನಿ ನೀರಿಟ್ಟು ನಿತ್ಯ ನಿರಂತರವಾದ ಚಾಕಿರ ಮತ್ತೊಂದು ಪುನಶ್ಚೇತನ ಪಂಬದ ಸಮುದಾಯ ಜೊತೆ ಆದತ್ತೊಂದು ಒಗ್ಗಟ್ಟದ ಪ್ರತೀಕವಾದ ಸಮುದಾಯದ ಏಳಿಗೆಗೆ ಕೂಡ ಪುನಶ್ಚೇತನ ಒಂಜಿ ಎಡ್ಡೆ ರೀತಿಯ ಕಾರ್ಯಕ್ರಮ ಅನ್ಕೊಂಡಲ್ಲಿ ಅಂಚಾದ ಮಾತೆ ಸ್ವಲ್ಪ ಜೊತೆ ಆದಲ್ಲ ಇನ್ನಿತ ಈ ಲೇಸ್ ನಿರ್ವಿಘ್ನವಾದ ನಡಪಡೆ ಕಾಡಿದ್ದು ಭಯವರೆ ಪಟ್ಟ ಆ ಪುನಶ್ಚೇತನ ಈ ಕಾರ್ಯಕ್ರಮ ಉಳಿಯುವಂತರಂತ ವಿಘ್ನ ವಿಡ್ಡೂರದಂತೆ ಕೋರದಂತೆ ಕೃತಲದಂತೆ ಅರ್ಥಪೂರ್ಣ ಯಶಸ್ವಿ ಕಾರ್ಯಕ್ರಮ ಆವರಣ ಪಂಪನ ಹೊರಟು ಕಾರ್ತಿಕ್ ಬೊಕ್ಕ ಕೂಟದ ಕಲ್ಯಾಣ ವೇದಿಕೆಗೆ ಎದುರುಕೊಂಡಲ್ಲೇ ರಾಮಕುಮಾರನ ಸಂಧಿಗೂ ಸ್ವರಗೊಡ್ದು ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡು ಬಂದು ಭಿನ್ನಯ ಮಾಡ್ಕೊಂಡಿದೆ. ನಮ್ಮೊಟ್ಟಿಗೆ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಪ್ರಾಂತ ಸಹಕಾರ್ಯವಾದ ಪುನಶ್ಚೇತನ ಶ್ರೀ ಪ್ರಕಾಶ್ PS ನಮ್ಮೊಟ್ಟಿಗೆ ಜೊತೆ ಬಂದಿದೆ. ನನ್ನ ವೇದಿಕೆಗೆ ಆತ್ಮೀಯವಾದ ಸ್ವಾಗತ ಮತ್ತೊಂದಿಲ್ಲ. Bora na
ಸೊಲ್ಮೇಲು ನಮ್ಮ ಇನ್ನಿತ ಕಾರ್ಯಕ್ರಮ ವಿಘ್ನ ವಿಡ್ಡೂರದಂತೆ ಅಡರು ಅಡ್ಡಾಂತರದಂತೆ ಅಣಕದಂತೆ ಅರ್ಣಪತ್ತಂದೆ ಅಧ್ಯಯನ ಬಂದೆ ಎಡ್ಡ ರೀತಿದ ಕಾರ್ಯಕ್ರಮ ಅದು ನಿರಂತರವಾದ ಒಂದು ಯಶಸ್ವಿ ಕಾರ್ಯಕ್ರಮ ಅದು ಮೂರ್ದು ಬರಡು ಪನ್ಪುನ ಒಂಜಿ ಹಾರೈಕೆಯನ್ನು ಪ್ರಾರ್ಥನೆ ದೇವರಡ ಸಲ್ಲಿಕೆ ಮಲ್ತೊಂದು ಪಂಬದೇರ್ನ ಸಮಾವೇಶ ವೇದಿಕಡತ ನಂಚೆತ್ತಿನ ಮಾತ ಗಣ್ಯಮಾನ್ಯರನ್ನು ಎದುಕೊಂಡು ನಂಚೆತ್ತಿನ ಪೊರ್ತು ಒಂದುಲೆ ವಿಶೇಷವಾದ ಸಮಾಜದ ಎಡ್ಡೆಪ್ಪುಗು ಬೋಡಾದ ಮಲ್ಪನಂಚೆತ್ತಿನ ಲೇಸು ಈ ಇದು ಬೊಮ್ಮನಿದು ಮೋಕೆಡು ಎದುಕೊನೋಡು ಪಣದು ಈ ಕಾರ್ಯಕ್ರಮದ ಉರಿ ಮೂಲ ರುವಾರಿ ಅಂದು ನಮ್ಮ ಜಿಲ್ಲೆ ತುಯಿನಂಚೆತ್ತಿನ ಒಂಜಿ ಪುಗಾರ್ತೆದ ಕಾರ್ಯಕ್ರಮ ನಿರೂಪಕರು ಅಂಚನೆ ಪ್ರಕಾರ ವಾಗ್ಮಿಲಾದುಪ್ಪನಂಚೆತ್ತಿನ ತುಳುಬಳ್ಳಿ ದಯಾನಂದ ಜಿ ಕತ್ತಲ್ ಸರ್ ನಮ್ಮ ತುಳು ಅಕಾಡೆಮಿದ ಮಾಜಿ ಅಧ್ಯಕ್ಷರು ಮೆರಡ ವಿನಂತಿ ಮಲ್ತೊಂದುಲ್ಲೆ. ಘಟದ ಬರಿಯದ ಬತ್ತಿನ ಸಮುದ್ರದ ಪುಡೆ ಮುಟ್ಟೋ ತಾಂಗಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಕಾಪುದಿದು ಕಾತೊಂದು ಬರಪುನಂಚೆತ್ತನ ತುಳುವ ನೆಲತ ಕಾರಣಿಕದ ಸತ್ಯ ಚಿತ್ತೊಳಗೆ ನೀಟ ಪಡ್ಡ ಬುರೊಂದು ಸಣ್ಣ ತಜಪಂದೆ ಮಂದ ಕಟ್ಟಪಾಡಂದೆ ಸರಳವಾದ ಈ ಕಾರ್ಯಕ್ರಮದ ಒಂಜಿ ಪ್ರಸ್ತಾವದ ರಡ್ಡು ಪಾತೆರದೊಟ್ಟಿಗೆ ಮಾತ ಬಿನ್ನೆರನ್ನು ಎತ್ಕೊಂಡು ನನ್ನ ಚಿತ್ತನ ಕಜ್ಜೋಗು ಪೋಂದುಲ್ಲೆ. ತುಳುನಾಡು ಬಾರಿ ವಿಶೇಷವಾದ ಅಕಲಿಗೆ ಕೆಲವೊಂದು ರಾಜನ್ ದೈವಳು ಬಕ್ಕೊಂಜಿ ಕೆಲವು ಮನೆ ದೈವಳೆ ಕಟ್ಟುನಂಚೆತ್ತನ ಹಾಕ್ಕೊಂಡು ಐಟ್ಲ ಖಾಲಿ ಸಿರಿಮುಡಿಯರ್ನ ರಾಜನ್ ದೈವಳಿಗೆ ಮಾತ್ರ ಪ್ರಾಕೃತಿಕ ಶಕ್ತಿಲೆಗೆ ಮಾತ್ರ ಒಂಜಾತ್ ತುಳುನಾಡದ ಸತ್ಯೊಳಗೆ ಅವು ಧರ್ಮದೈವ ಪಂಜುರಿಡಿದು ಶುರುವಾಯಿನ ಮೈಸಂದಾಯರದು ಶುರುವಾಯಿನ ಜುಮಾದಿರದು ಶುರುವಾಯಿನ ಸಿರಿಮುಡಿಯರ್ನಂಚೆತ್ತನ ಉಳ್ಳಾಲ್ತಿ ಅರಸುಳುವರೆ ಮುಟ್ಟೋಗುಲ ನೇಮ ಕಟ್ಟುನಂಚೆತ್ತನ ಪಂಬದ ಸಮುದಾಯ. ಈ ಪಂಬದ ಸಮುದಾಯದ ವಿಶೇಷತೆದಾದ ಕೇಂಡ ರಡ್ಡ ಮರ್ಗಿಲ ಬಾರ್ಕೂರು ಮಂಗಳೂರೊಂದು ಎಂಗ್ಲಿಟ್ಟು ಮೂಜಿ ವಿಭಾಗ ಅಕ್ಕಜು ತಿಮ್ಮಜು ದೇವಾಣು ಬನ್ಪನಂಚೆತ್ತನ ಮೂಜಿ ಜೋಕುಲೆಡು ಅಕ್ಕಜುನ ಜೋಕುಲು ಬೊಳಿಯ ಪಂಬದೇರ ಆಯಿರಂದಂಡ ತಿಮ್ಮಜುನ ಜೋಕುಲು ಬಡಕೈ ಪಂಬದೇರ ಆಯಿರಂದಂಡ ದೇವಾನುನ ಜೋಕುಲು ಬೈಲ ಪಂಬದೇರ ಆಯಿರು ಒಂದೇನು ಚುಟ್ಟುಕುಡು ಭಾರಿ ಮಲ್ಲ ದಾಖಲೆ ಸಹಿತ ಪಾರ್ದನ ಇತಿಹಾಸ ಉಂಡು ಐತ ಬಗೆಟ್ಟು ಅಂಚಿತ್ತಿನ ದೇವಾನುನ ಜೋಕುಲು ನಮ್ಮ ಬೈಲ ಪಂಬದೇರು ಅಂಚನೆ ತಿಮ್ಮಜನ ಜೋಕುಲು ಬಡಕೈ ಬಂಬದಿರ ಬೈಲ ಬಂಬದಿರ ಒಗ್ಗಟ್ಟಾದ ಬಾರ್ಕೂರು ಮಂಗಳೂರು ತೆಂಕು ಚಿಪ್ಪಾರದು ಬಡಗು ಹೇರೂರವರೆ ಮುಟ್ಟೋ ಎಂಕಲ್ನ ಸಮುದಾಯ ಉಂಡು. ಇಂಚಿತ್ತಿನ ಸಮುದಾಯದ ಎಂಕಲ ಕಟ್ಟುಪಾಡದ ವಿಶೇಷತೆ ದಾದಕೆಂಡ ಎಂಕ್ಲೆಗೆ ರಾಜ್ಯ ಸೇರ್ದು ಕೊಡಿಮರತ ಮುದೆಳ್ದು ಕಲಶ ಕಟ್ಟದ ಮುದ್ರೆದೀದಾಯಿ ಒಕ್ಕ ಪುರಾಪುಲೆಪ್ಪುನ ಕಟ್ಟುಂಡು ಆ ಪುರಾಪುಲೆತ್ತುದಾಯಿ ಬೊಕ್ಕ ಎಂಕಲ್ನ ಸಮುದಾಯಗ ಅಮೆ ಬೊಕ್ಕ ಸೂತಕ ಪಣಪುನ ಎಂಕ್ಲಿಗೆ ಸೋಕುಜಿ ಏರುತಾಡ್ರಬಲ್ಲಿ ಗೊಬ್ಬರದ ಬಟ್ಟಿ ತುಂಬೆರಬಲ್ಲಿ ಸೂತಕದಗಳು ಸೋಂಕೆರಬಲ್ಲಿ ನಾಯಿ ತುಚ್ಚೆರಬಲ್ಲಿ ಕರ್ಪಿಲ್ದುಳ ಎಂಕುಲು ಪೋಯರಬಲ್ಲಿ ಎಂಕುಲು ಮುಟ್ಟುಡು ಪೆಟ್ಟು ತಿನ್ರಬಲ್ಲಿ ಇಂಚಿತ್ತಿನ ಕೆಲವು ಕಟ್ಟು ಪರಂಪರೆಯಲ್ಲಿ ಇತ್ತಿನಿಡ್ದವರ ಒಂಜಾತ್ ಮೂಲ ಪರಂಪರೆಡು ಎಂಕುಲು ಅಂಗಿ ಬಾಡ್ರೆಜ್ಜಿ ಎಂಕ್ಲು ಎದುರು ಚಿಪ್ಪಾರ ಮಾರವಣ್ಣೆ ಕುಳ್ದೇರು ಆ ರಿನಿಕಲ ಕಾರಿಗೆ ಮುಟ್ಟು ಬಾಡ್ರೆಜ್ಜಿ ಅಂಗಿ ಬಾಡ್ರೆಜ್ಜಿ ಮಾತೆರೆಗ್ಲೆ ಜಾಂಡ ಇಟ್ಟು ವಿನಾಯಿತಿಡು ಬಾಕಿದಕ್ಕಲು ಪಾಡು ಬೇರೆ ಹತ್ರ ಇಂಚ ಎಂಕಲ್ನ ಪದ್ಧತಿ ಮೂಲ ಕಟ್ಲೆಡು ಎಂಕ್ಲಿಗೆ ಬೊಂಬೈಗೆ ಪೋಯರೆಜ್ಜಿ ಸಾಗರ ಉಲ್ಲಂಘನ ಮಲ್ಪೆರೆಜ್ಜಿ ಇಂಚ ತುಳುನಾಡದ ಮೂಲ ದೈವಾರಾಧನದ ಸಿರಿಮುಡಿಯರ್ನಂಚಿತ್ತನ ಪಂಬದ ಸಮುದಾಯದ ಕಟ್ಲೆ
ಇಂಚಿನ ಕಟ್ಲೆಲೆಡು ಪಂಬದ ಸಮುದಾಯ ಬುಳೆದು ಬತ್ತಂಡು ಆಂಡ ಶೈಕ್ಷಣಿಕವಾದ ಸಾಮಾಜಿಕವಾದ ಆರ್ಥಿಕವಾದ ಎಂಕಲ ಸಮಾಜ ಬಲಿಷ್ಠತೆ ಕಮ್ಮಿ ಒಂಜಾತ್ ಬೆರಳೆನಿಕದ ಜನಕುಲು ಎಂಗ್ಲೆಂಟ್ ಡಾಕ್ಟರೇಟ್ ಪಡೆತೀರಿ ಐಟೆ ಡಾಕ್ಟರ್ ವಾಸುದೇವ ಬೆಳ್ಳಲವರಿ ಎದುರುಳ್ಳೇರು ಎಂಕಲೆಂದರು ಅಂಚ ಡಾಕ್ಟರೇಟ್ ಪಡೆತನಕಲು ವಿದ್ಯಾಭ್ಯಾಸಡು ಒಂಜಾತ ವೈದ್ಯ ವೃತ್ತಿನ ಪ್ರಸ್ತುತ ಅಲಂಕಾರ ಮಲ್ತನಕಲು ಬೇತೆ ಬೇತೆ ವಿಭಾಗಡು ಸಾಧನೆ ಮಲ್ತನಕಲು ನಮ್ಮೆಟ್ಟುಲ್ಲೇರು ಆಂಡ ಈ ಸಮುದಾಯ ಒಂಜಾತೆ ದುಶ್ಚಟ ಮುಕ್ತ ದೈವಾರಾಧನೆ ಅವಡು ಸಂಘಟಿತವಾಯಿನ ಚೊತ್ತನ ದೈವಾರಾಧನೆ ಅವಡು ಮೋಸ ರಾಹಿತ್ಯವಾಯಿನ ದೈವಾರಾಧನೆ ಅವಡು ಜೋಕುಲೆಗೆ ಮಾತ ವಿಭಾಗದ ಶಿಕ್ಷಣಲ ತಿಕ್ಕೊಡು ಪಣಪನಂಚೊತ್ತನ ಒಂಜಿ ಉದ್ದೇಶದ ಅವರ ಎಂಕಲ್ನ ಮೂಲ ಹಿರಿಯರು ಪಂಬದರ ಯಾನೆ ದೈವಾದಿಗರ ಸಮಾಜ ಸಂಘ ಕಟ್ಟದಿತ್ತೇರು ಭಜನದ ಮುಖೇನ ಕಟ್ಟಿನ ದುರ್ಗಾ ಪರಮೇಶ್ವರಿ ಅಪ್ಪೆನ ಭಜನದ ಮುಖೇನ ಕಟ್ಟಿನಂಚೆತ್ತನ ಸಂಘ ಇತ್ತೆ ಅರ್ಧ ಶತಮಾನ ಕಾಲ ದಾಟಿನಂಡ ಶೈಕ್ಷಣಿಕವಾದ ಒತ್ತು ಕೊರಂಜಿ ಸಂಸ್ಥೆ ಬೋರ್ಡು ಬಣದು ಪಂಬದರ ಅಭ್ಯುದಯ ಯುವಜನ ಸೇವಾ ಟ್ರಸ್ಟ್ ಬಣದು ಕರಿನ 13 ವರ್ಷ ಪಿರಾಕಡು ದೂರದ ಕತ್ತಲ್ ಸಾರ್ಡು ಎಂಗಲ ಕಟ್ಟದು ಒಂಜಾತಿ ಎಂಗಲ ಶೈಕ್ಷಣಿಕ ಕ್ರಾಂತಿ ಮಲ್ಪನ ಚುತ್ತನ ಕೆಲಸ ಮಲ್ತೊಂದು ಬತ್ತ ಪ್ರಸ್ತುತ ಈ ಸಮುದಾಯ ಒಂಜಿ ಸಮಾವೇಶ ಆಪನ ಮುಖೇನ ಒಂಜಿ ಸಂಘಟಿತವಾದ ಈ ಸಮಾಜಗೊಂಜಿ ವಿಶೇಷವಾದ ಎಂಕಲ್ನ ಕೀರ್ತಿನ ತೆರಿಪಾವಡು ಪಣಪನಂಚಿತ್ತಿನ ಅತ್ತಂಡ ಜಗತ್ತಿಗೆ ಎಂಕಲ್ನ ಸಮುದಾಯದ ಒಂಜಾತೆ ಪೊಲಬು ಗೊತ್ತಾವಡು ಪಣದು ಎಂಕುಲು ಈ ಸಂಘಟನೆದ ವಿಶೇಷವಾದ ಈ ಸಮಾವೇಶ ಮಲ್ತೊಂದುಳ್ಳ ಈ ಸಮಾವೇಶಗೂ ದಿನ ಒಂದು ಮೂಜನ ದಿನ ಎಂಗ್ಲೆ ಪುರಭವನ ನಿಘಂಟು ಮಲ್ಪುನು ಅವು ತತ್ತು ಬೋಪನೆ ನಿಘಂಟು ಮಲ್ಪುನು ತತ್ತು ಬೋಪನೆ ಇಂಚಾದ ಇನಿ ಬಾರಿ ಸಂಕಷ್ಟೋಡು ಇನಿತ ದಿನ ಎಂಗ್ಲೆ ತಿಕ್ಕದನು 8 ಗಂಟೆದ ದಿನ ಎಂಗ್ಲೆಗೆ ಪಂಡ್ಪೇರು ತುಳುಡು 8 ಗಂಟೆದ ದಿನ ಆಂಡಲ ಎಂಗ್ಲೆ ಮಲ್ಪಂದು ಉಪಾಯ ಇಜ್ಜಿ ಈ ಪರಿಸ್ಥಿತಿ ಎಂಗ್ಲನ ಈ ಸಮಾವೇಶ ಇನಿ ಆವೊಂದುಂಡು ದೈವದ ಕೊಡಿಯಡಿತ ನೂಲು ಪಾಡ್ನಕ್ಲಿಡ್ದ ಬತ್ತಿನ ದೋಲು ಪಾಡ್ನಕ್ಲು ವರೆ ಮುಟ್ಟ 14 ವರ್ಗಡೆ ಪಂಬದ ಸಮುದಾಯಲ ಒಂಜಿ ಅಂಚಿತ್ತಿನ ಪಂಬದ ಸಮುದಾಯದ ಇನಿತ ದಿನ ಈ ಸಮಾವೇಶಡು ಎಂಗ್ಲು ವಿಶೇಷವಾದ ಎಂಗ್ಲು ಮಲ್ತಿನತ ಉದ್ದೇಶದಾದ ಕೆಂಡ ಪಂಬದ ಸಮುದಾಯ ದೈವದ ಕೊಡಿಯಡು ಸಿರಿಮುಡಿಯಡ್ದು ನೇಮ ಕಟ್ಟಣದಂಡ ರಾತ್ರಿ ಪುಲ್ಯ ಮುಟ್ಟ ತರೆಡ್ದು ಕಾರು ವರೆ ಮುಟ್ಟೋ 24 ಕಟ್ಟ ಕಾರಿಗೆ ಕಿಲೋಗಟ್ಟದ ಗಗ್ಗರ ಬೆರಿಗೆ ಕ್ವಿಂಟಾಲ್ ಗಟ್ಟದ ಅನಿಕಟ್ಟದಂಡ ಅಕಲೆಗೆ ಬದುಕಿಗೆ ಭದ್ರತೆ ಪಣ್ಪನ ವಿಜ್ಜಿ ಗೌರವಾನ್ವಿತ ಪಟ್ಲ ಫೌಂಡೇಶನ್ದ ಸತೀಶ್ ಶೆಟ್ಟಿ ತುಳುನಾಡದ ಮಾತ ದೈವಾರಾಧನದ ಕಲಾವಿದರಿಗೆ 2,300 ಜನ ಕಲಾವಿದರಿಗೆ ಅಂಚನೆ ಕಟೀಲು ಕ್ಷೇತ್ರದ ಯಕ್ಷಗಾನದ ಕಲಾವಿದರಿಗೆ ಒಂದು ವಿಶೇಷವಾದ ಅಪಘಾತ ವಿಮೆ ಮಲ್ತೆರೆ ಎಂಗಲ ದೈವಾರಾಧನೆ ಕಲಾವಿದರಿಗೆ ಅನುಕೂಲ ಅವೇನು ಎಂಗಲ ಪಂಬದ ಸಮುದಾಯಕ್ಕೆ ವಿಸ್ತರಣೆ ಮಲ್ಪಡು ಪಣದು ಇನಿತ ದಿನ ಪಂಬದ ಸಮುದಾಯದ ಮಾತೆರೆಗಲ ಉಚಿತ ಅಪಘಾತ ವಿಮೆ ಮಲ್ಪನಂಚಿತ್ತಿನ ಒಂದು ವ್ಯವಸ್ಥೆಲ ಇನಿ ನಮ್ಮ ಕೇಂದ್ರ ಸರ್ಕಾರದ ಯಾನ್ ಬೆನ್ಪುನಂಚಿತ್ತನ ಅಂಚೆ ಇಲಾಖೆದ ಮುಖೇನ ಎಂಕಲ್ನ ಮಾತ ಅಧಿಕಾರಿಗಳು ಸೇರಿದ ನಾವೇನು ಮಲ್ತೊಂದಿಲ್ಲ ಪಂಬದ ಉಚಿತ ಅಪಘಾತ ವಿಮೆ ಅಂಚೆನೆ ಆಯುಷ್ಮಾನ್ ಕಾರ್ಡ್ ಐತೊಟ್ಟಿಗೆ ಆಯೆ BPL ಕಾರ್ಡ್ದಾರ ಆದಿತ್ಯನಂಡ ಇನ್ನು ಮಾತೆರೆಗಳು ಉಚಿತ ವೈದ್ಯಕೀಯ ವ್ಯವಸ್ಥೆ ನಮ್ಮ ಕೇಂದ್ರ ಸರ್ಕಾರ ಮಲ್ತೊಂದುಂಡು ಅಂಚಾಯಿನದಾವರ ಅವೇನು ಇನ್ನು ಆಯುಷ್ಮಾನ್ ಕಾರ್ಡ್ 2 ಕೆಂಡ ಭಾರಿ ಕಮ್ಮಿ ಆಯುಷ್ಮಾನ್ ಇಲಾಖೆಲ ನಮ್ಮೊಟ್ಟಿಗೆ ಕೈ ಜೋಡಿಸದೆ ಅಕುಲ್ಲ ಎಂಗಲ ಸಮುದಾಯದಕ್ಕೆಲ್ಲ ಆಯುಷ್ಮಾನ್ ಕಾರ್ಡ್ ಅಂತಿಲ್ಲ ಆಯುಷ್ಮಾನ್ ಪಾನ್ ಕಾರ್ಡ್ ಅಂತಿಲ್ಲ ಪಾನ್ ಕಾರ್ಡ್ ಇಂಚಿತ್ತನ ಮಾತ ವ್ಯವಸ್ಥೆ ಅಂಚನೆ ನಮಗೆ ಎಂಗಲ್ನ VA ರಾಜ್ಕುಮಾರ್ನ ಮುಖೇನ ಎಂಗಲ ಸಮುದಾಯದ ಕಲೆಗೆ ಕಾಸ್ಟ್ ಸರ್ಟಿಫಿಕೇಟ್ ಇನ್ಕಮ್ ಸರ್ಟಿಫಿಕೇಟ್ ಒಂದೇನು ಪೂರ ಮಲ್ಪುನ ವ್ಯವಸ್ಥೆ ಇನಿ ಮಲ್ಪುನ ತೊಟ್ಟಿಗೆ ಎಂಕಲ್ನ ಸಮುದಾಯದ ಪ್ರತಿಭೆ ಅವು ಅನಾವರಣ ಅವಡು ಒಂಜಿ ಜನಪದ ನೃತ್ಯ ಪಂತೊಂಡು ದೈವಾರಾಧನೆದ ಬಗೆಟ್ ಪಂಬದ ಸಮುದಾಯದ ಬಗೆಟ್ ಇನಿ ವಿಶೇಷವಾದ ಒಂದು ವಿಚಾರಗೋಷ್ಠಿ ಸಂಪನ್ನ ಆಪುಂಡು 5 ಬಕ್ಕೋ ಎಂಕಲ್ನ ಸಮುದಾಯದ ಕಲ್ನ ಒಂಜಿ ಕುಸೇಲದ ನಾಟಕದ ಕಾರ್ಯಕ್ರಮದ ಬೊಕ್ಕ ಸಮಾರೋಪ ಸಮಾರಂಭಡ್ ಎಂಕಲ್ನ ಬಾಲ ಸಾಧಕರನ್ನು ಯುವ ಸಾಧಕರನ್ನು ಹಿರಿಯ ಸಾಧಕರನ್ನು ಗುರುತಿಸೋನೊಟ್ಟಿಗೆ ಶೈಕ್ಷಣಿಕವಾದ ಸಾಧನೆ ಮಲ್ತನಕ್ಲೇನು ಗುರುತಿಸಿರಬಾರದು ಈ ಕಾರ್ಯಕ್ರಮ ಆವೊಂದುಂಡು ಅಂಚಾದು ಇನ್ನದ ಕಾರ್ಯಕ್ರಮದ ಬಗ್ಗೆ ಯಾನ ವಿಸ್ತಾರವಾದ ಬನಂದ ಈ ಮಹಾತ ಕಾರ್ಯಕ್ರಮಗೂ ಪಂಬದ ಸಮುದಾಯ ನನ್ನ ಪೂರ ದೂರ ದೂರದ್ದು ಬರ್ತದೆ ಸೇರೊಂದುಳ್ಳೇರು ಒಂಜಾತೆ ಮಾತ ಬಂದುಳು ಪಂಬದ ಸಮುದಾಯದ ಒಂಜಿ ವ್ಯಕ್ತಿನ ಪುದರ ಆಮಂತ್ರಣ ಪತ್ರಿಕೆಡಿಜ್ಜಿ ದಾಯಕೆಂಡ ಪಂಬದ ಸಮುದಾಯದ ಇನಿ ಎಂಕಲ್ನ ಜೀವಮಾನುಡು ಎಂಕಲಿಗೆ ಸಹಕಾರ ಕೊರನಂಚಿತ್ತಿನ ಇನಿ ದಾಂಪತ್ಯ ಜೀವನದ 5ನೇ ವರ್ಷ ದಿನನು ಕರಿತಿನಂಚಿತ್ತಿನ ಒಂಜಾತು ಎಂಕಲ ಪಂಬದ ಸಮುದಾಯ ಕೊಡುಗೆ ಕೊರನಂಚಿತ್ತಿನ ಸ್ಟೇಟ್ ಬ್ಯಾಂಕ್ ಆಫ್ ಇಂಡಿಯಾದ ಕೆಲಸಡಿತ್ತಿನಂಚಿತ್ತಿನ ಪ್ರಭಾಕರ್ ಸೂಟ್ರಬೇಟೆ ಮೇರೆಗೆ ಪಂಬದ ರತ್ನ ಪ್ರಶಸ್ತಿದ ಮಾತ್ರ ಪುದರ ಬುಂಡ ಪಂಬದ ಸಮುದಾಯದ ಏರ್ನ ಪುದರ ಎಂಕಲ್ನ ಆಮಂತ್ರಣ ನಿಜ್ಜಿ ಎಂಕಲ ಮಾತ ಪಂಬದ ಸಮುದಾಯಗೆ ಬೆರಿತಾಂಗು ಕೊರನ ಎಂಕಲ್ನ ಬಾಕಿ ಸಮುದಾಯದ ಪೋಷಕರನ್ನು ಗೌರವಿಸವನಂಚಿತ್ತಿನ ಈ ವೇದಿಕೆಲ ಒಂದು ಆದುಂಡು ಪಣಪಿನ ಪಾತೆರ ಪಂಡೊಂದು ಈ ಕಾರ್ಯಕ್ರಮಗೂ ಎಂಕಲ ಪ್ರೀತಿದ
ಬ್ರಹ್ಮಬಲವಂಡಿ ಅಂಚನೆ ಪಿಲಿಚಂಡಿ ಕ್ಷೇತ್ರದ ಮಾವಂತೂರು ಗುತ್ತದ ದುರ್ಗಾದಾಸ್ ಶೆಟ್ರಿನ ಎಂಗ್ಲ ವ್ಯವಸ್ಥಾಪನ ಸಮಿತಿದ ಗುರುಕಾರ ಎಂಗ್ಲ ಸ್ವಾಗತ ಸಮಿತಿ ಗುರುಕಾರ ಅದು ದೇತೊಂಡು ಬನ್ಪನ ಮುಖೇನ ಆರ್ನ ಮುಖೇನ ಎಂಕುಲುಂಜಾತಿ ಕಾರ್ಯಕ್ರಮನು ಇನಿ ಮಲ್ತೊಂದುಳ್ಳ ಇನ್ನಿತ ಕಾರ್ಯಕ್ರಮಗೂ ಸ್ವಾಮಿಲೆ ಬರಡು ಪಣದು ಕೈ ಮುಗ್ಗಿನ ಪಗ ದಯಾನಂದಣ್ಣ ದೀನೋಕು ಆರು ಪಣಪಿನಂಚಿನ ಭಾರಿ ಗೌರವ ಕೊಡ್ದವನ ಆರನೇ ಎದುರು ಯಾನ್ ದಾಲತ್ ಆರು ಎಂಕದು ಇನಿಗೆ ಆತ ಕಾರ್ಯಕ್ರಮ ಉಂಡು ಆಂಡಲ ಇರ್ನ ಕಾರ್ಯಕ್ರಮಗೂ ಬರಂದೆ ಕುಲ್ಲ ಏ ಪಂಡ ಒಂದೊಂಜಿ ಶೋಷಿತಿರ್ನ ಕಾರ್ಯಕ್ರಮ ಸಮಾಜಡು ಒಂಜಾತ್ ಬೇನೆಗೊಳಗಾಯಿ ನಕಲ್ನ ಕಾರ್ಯಕ್ರಮ ನಿಕಲ್ನ ಕಾರ್ಯಕ್ರಮಡು ಯಾನುಲ್ಲೆ ದಯಾನಂದಣ್ಣ ಅಂದು ಈಶ ವಿಠಲ್ ದಾಸ ಸ್ವಾಮಿಲು ಒಂಜಿ ಗಂಟೆ ಮೂಲ ಬತ್ತದ ಕಾತದೇರು ಏಕಲ ಮೆರವಣಿಗೆ ವಿದರ್ಣಗ ವೈದ್ಯರು ಈಶ ವಿಠಲ ಸ್ವಾಮಿಲ್ನ ಒಂಜಿ ಪದ ಸ್ಪರ್ಶೋಡ್ದ ಆತ್ರ ಈನೆಲ್ಲ ಚೇತನಾಂದ ಸ್ಪಂದಿ ಆತಂಡು ಪರಮ ಪೂಜ್ಯ ಯತಿವರೇಣ್ಯರ್ನ ಪಾದಪತ್ತದ ಆಶೀರ್ವಾದ ನಟ್ಟೊಂದು ಈ ಒಂಜಿ ಪುರ್ಲ ಕಾರ್ಯಕ್ರಮಗೂ ಮಾತೆರ್ನ ಪರವಾದ ಅವ್ರನ್ನ ಆಶೀರ್ವಾದದ ಸೇಸಿ ನಾನು ಬೈಕೊಂದುಳ್ಳೆ ಅರೆಗೆ ಎಂಗಲ್ನ ಸ್ವಾಗತ ಸಮಿತಿದ ಗುರುಕಾರಾಯನಂಚತನ ಗೌರವಾನ್ವಿತ ದುರ್ಗಾದಾಸ್ ಶೆಟ್ರಿ ತುಳಸಿ ಮಾಲೆಯನ್ನು ಪಾಡ್ದು ಫಲ ಕಾಣಿಕೆಯನ್ನು ಕೊಡ್ದು ಅವ್ರನ್ನ ಆಶೀರ್ವಾದ ನಟ್ಟು ನೋಡು ಐತೊಟ್ಟಿಗೆ ಎಂಗಲ ಪಂಬದ ಸಮುದಾಯದ ಗುರುಕಾರಾಯನ ಚಿತ್ರ ಪುರುಷೋತ್ತಮ ಗೋಳಿಪಲ್ಕೆ ಮೇರ್ಲ ಒತ್ತುಡಿತ್ತು ನೋಡೋದು ಕೇಂಡನ್ಬೆ ಎಂಗಲ್ನ ಪಂಬದ ಸಮುದಾಯದ ಎಲ್ಯ ಪ್ರಾಯದ ಒಂಜಿ ಗುರುಕಾರೆ ಪುರುಷೋತ್ತಮ ಗೋಳಿಪಲ್ಕೆ ಮೇರೆ ಇತ್ತೊಂದು ಪೂಜ್ಯ ಸ್ವಾಮಿಲಿಗೆ ಫಲ ಕಾಣಿಕೆಯನ್ನು ಕೊಡ್ದು ಅಂಜನೆ ಸಿರಿ ತುಪ್ಪಿನ ಸಂದೈತ ಮಲ್ತೊಂದು ನನ್ನ ಆಶೀರ್ವಾದ ನಟ್ಟು ನೋಡು ಪಂದು ಭಿನ್ನಪ್ಪ ಮಲ್ಕೊಂಡ್ಬೆ ಅಪ್ಪೆ ಉಳ್ಳಾಲ್ತಿ ನಮ್ಮ ಉಡಲ ಗದ್ದಿಗೆಡೆ ಏಪಲ ಆರಾಧನೆ ಮಲ್ಪನಕಲು ಒವೇ ಕೋಡಿಯಡಿ ಇಂಚಿಪ್ಪ ನೇಮ ನಡಾವಳಿ ಅನಗ ಪುರುಷ ಇನೇ ಉಚಿತವಾದ ಲಕ್ಷ್ಮಣ ಫಲತ ಗಿಡ ಉದೇನೆ ಸಂದೈತ ಮಾಡ್ತಂದ್ರೆ ಎಂಗ್ಲಿಗೆ ಕಟಿಲ್ದಪ್ಪೆ ಉಳ್ಳಾಲ್ತಿನ ಅನುಗ್ರಹ ಭಾರಿ ಮುಖ್ಯ ತಿಬರ ಕೊಡಮಂದಾಯಿ ಉಳ್ಳಾಲ್ತಿನ ನಡೆಟ್ಟು ಆರೆ ಬತ್ತದು ಆ ಕೊಡಿಯರವನಂಚೆತ್ತನ ಪದ್ಧತಿ ತಿಬಾರಿಗಲ ಉಳ್ಳಾಲ್ತಿಗಲ ಅಣೋರಣೀಯವಾನಂಚೆತ್ತನ ಸಂಬಂಧ ಪರಮ ಪೂಜ್ಯ ಆಶ್ರಣ್ಯರು ನಮ್ಮ ಸಾನ್ನಿಧ್ಯಡು ಬಾಲಗಾತೆರು ಆಶ್ರಣ್ಯರನ ಆಶೀರ್ವಾದ ಕಟೀಲು ಕ್ಷೇತ್ರಡೆ ಅನುಮರಣೆ ಪೋನಗ ಆರೆ ಖಾಲಿ ಆಶ್ರಣ್ಯರಾದ ದೇವರಿಗೆ ಉಳ್ಳಾಲ್ತಿಗೆ ಪೂಜೆ ಮಲ್ಪನ ಮಾತ್ರತ್ತೆ ಆರೆ ಅವಳು ಶಿಕ್ಷಣ ಸಂಸ್ಥೆ ಸಂಸ್ಕೃತ ಪಾಠಲ ಬೋಧನೆ ಮಲ್ಪುನಂಚಿತ್ತಿನ ಒಂದು ಗುರುಕುಲ್ಲಾದ ಆರೆ ಕೆಲಸ ಮಲ್ಪೊಂದು ಬಗ್ಗೆ ಎಂಗೆಲ್ಲ ಭಾರಿ ಪ್ರೀತಿ ಇತ್ತಿನಾರೆ ಅರೇನ ಎಂಗಳು ಗೌರವಪೂರ್ವಕವಾದ ಈ ಕಾರ್ಯಕ್ರಮಗೂ ಮೋಕೆಡೆ ಎತ್ಕೊನೊಂದಿಲ್ಲ ಎಂಗಲ್ನ ಸಮುದಾಯದ ಚಿಪ್ಪಾರೆ ಮಾರವಣ್ಣೆ ದಯಮಲ್ತದೆ ಬರಡು ಮತ್ತಾರ್ಮೆಗೆ ಬರಡು ಇನ್ನೇ ಸಂಪ್ರದಾಯಬದ್ಧವಾದ ಚಿಪ್ಪಾರದ ಚಿತ್ತಾರಿಗೆದ ಉಳ್ಳಾಲ್ತಿನ ಸೇವೆ ಮಲ್ಪನಾರು ಇನಿಕ್ಕಲ ಆ ಶಿಸ್ತು ಪರಂಪರೆಯನ್ನು ತನ್ನ ಬದುಕಡೆ ರೂಢಿಸಾಯಿನಾರು ಆರು ಬತ್ತದೆ ಮೇರೆಗೆ ಶಾಲೆ ಸಿರಿತುಪ್ಪೆ ಅಂಜನೆ ಬಾರಿ ವಿಶೇಷವಾದ ಹಸ್ರಣ್ಯರಿಗೆ ಶಾಲೆ ಸಿರಿತುಪ್ಪದ ಕಾಣಿಕೆದೊಟ್ಟಿಗೆ ಅವರಿಗೆ ಸಂದೈತ ಮಲ್ತದೆ ಅನ್ನ ಆಶೀರ್ವಾದ ನಟ್ಟೊಂಡು ಬಂದು ಕೇಂಡನ್ಬೆ ಬಲವಂಡಿ ಸಂಧಿ ಎತ್ತಿರಂದಂಡ ಉಡುಪು ಸುಬ್ರಾಯ ದೇವೇರು ಬಂಡ ಮಾಮಲ್ಲ ದೇವೇರು ನಾಡು ಕುದುರೆ ಜಪ್ಪುಲ ಪರಕೆಬಾಡ್ಲ ಅಂದು ಸಂದಕೇನನ್ನು ಉಡುಪು ಸುಬ್ರಾಯ ದೇವೇರು ಅನಂತ ಪದ್ಮನಾಭ ದೇವೇರಿನ ಸಾನ್ನಿಧ್ಯದ ಎಗಲ ಪ್ರೀತಿದ ಜನಮಂದೇ ಮೆಚ್ಚಿನಂಚಿತ್ತಿನ ಇನಿ ಜನಸಾಮಾನ್ಯರು ಪೋದು ತಂತ್ರಿಲೆ ಎಂಗೆಲ್ಲ ಕಾರ್ಯಕ್ರಮ ಇಂಚ ಬಂಡ ಭಾರಿ ಪ್ರೀತಿಡೆ ಬರ್ತದೆ ಅಕ್ಲಿನ ಮಾತಿರಲ ಸಮಾಜನು ಜಾತಿ ಮತ ಭೇದದಂತೆ ತರ್ಕೊಂದು ಬೋಪುನ ಎಂಗೆಲ್ನ ತಂತ್ರಿಲು ಇನ್ನೇ ನಮ್ಮೊಟ್ಟಿಗೆ ಬಾಲಗಾತೆರು ನಮ್ಮ ಪೂಜ್ಯ ಕುಡುಪು ಕ್ಷೇತ್ರದ ಶ್ರೀ ಕೃಷ್ಣರಾಜ ತಂತ್ರಿಲು ಆರ್ನ ಆಶೀರ್ವಾದನು ನಟ್ಟೊನ್ಬ ಅರೆಗೆ ಎಂಗೆಲ್ಲ ಗೌರವ ಅಧ್ಯಕ್ಷರೇನಂಚತ್ತನ ಉದಯ್ ಹೇರೂರು ಮೇರೆ ಬರ್ತದೆ ಅರೆಗೆ ಬೇಗ ಬರಡು ಅರೆಗೆ ಶಾಲೆ ಅಜ್ಜನೆ ಸಿರಿತುಪ್ಪೆ ಐತೊಟ್ಟಿಗೆ ಲಕ್ಷ್ಮಣ ಫಲತ ಗಿಡನ ಕೊಡ್ದು ಅವ್ರನ್ನ ಆಶೀರ್ವಾದ ನಟ್ಟೋಡು ಮಾಡೋದು ಕೇಂಡನ್ಬ
ಇನ್ನಿತ ದಿನ ಎಂಗೆಲ್ಲ ಕಾರ್ಯಕ್ರಮಗೂ ಲಕ್ಷ್ಮಣ ಫಲ ಐತ ಗಿಡನ ಮಾಧವ ಉಳ್ಳಾಲು ಉಚಿತವಾದ ಎಂಗ್ಲಟ್ಟಿಗೆ ಕೊಡ್ತಾರೆ ಈ ಕಾರ್ಯಕ್ರಮಕ್ಕೆ ಬೋರ್ಡು ಪಣದು ಇನ್ನೇ ನಮ್ಮೊಟ್ಟಿಗೆ ಬಾರಿ ವಿಶೇಷವಾದ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಎಂಗ್ಲಿಗೆ ಭಾರಿ ವಿಶೇಷವಾದ ಎಂಗ್ಲ ಬೇರೆ ಬೊಟ್ಟೊಂದು ಕಷ್ಟ ಸುಖಗಳಿಗೆ ಆದೇರ ಪುನಃ ಆತ ಮಾತ್ರ ತಂದೆ ವಿಶೇಷವಾದ ಆಯ್ತ ನಿರಲ್ಡ್ ಸಂಸ್ಕಾರ ಭಾರತದ ವಿಶೇಷ ಪುರಸ್ಕಾರಗಳಿನ ಜನಸಾಮಾನ್ಯರಿಗೆ ಎತ್ತವು ನನ್ನ ಚಿತ್ತಿನ ಗೌರವಾನ್ವಿತ PS ಪ್ರಕಾಶ್ ಸರ್ ಎಂಗಳೊಟ್ಟಿಗೆ ಅರೇನೆ ಇಲ್ಲೇಸಿಗೆ ಮೋಕೆಡೆ ಎತ್ಕೊಳೊಂದುಲ್ಲೆ ಅರೆಗೆ ಎಂಗಲ್ನ ಕಾಂಪ್ರಬೈಲ್ದ ಉಳ್ಳಾಲ್ತಿಗೆ ಚಾಕಿರಿ ಮಲ್ಪು ನನ್ನ ಚಿತ್ತಿನ ತಾರನಾಥ ಬತ್ತದೆ ಅರೆಗೆ ಶಾಲು ಪಾಡ್ದು ತುಪ್ಪೇನ ಕೊಡ್ದು ಅರ್ನ ಆಶೀರ್ವಾದ ನಟ್ಟೊಂಡು ಬಂದು ಕೇಂಡನ್ ಬಾ ಇನ್ನಿತ ಲೇಸದ ಗುರುಕಾರವೇನ ವಹಿಸೋನಾರೆ ಎಂಗಿಲ್ನ ಸ್ವಾಗತ ಸಮಿತಿದ ಗುರುಕಾರಾಯನ ಚಿತ್ತನ ಗೌರವಾನ್ವಿತ ಶ್ರೀ ದುರ್ಗಾದಾಸ್ ಶೆಟ್ಟಿ ಕರಿಣ ಸರ್ತಿ ಬಲವಂಡಿ ಬಿಲ್ಚಂಡಿ ಕ್ಷೇತ್ರ ಮಾವಂತರುಡು ಆರೆ ಗಡಿಬತ್ತಿನಾರು ಎಂಚಿತ್ತಿನಕುಲು ಎಂಗಲ ಸಮುದಾಯಕ್ಕೆ ಬೇನೆ ಮಲ್ತಿರನ ಅಂಡ್ಲ ಆರ್ನ ಅಮ್ಮೆರ್ಲ ಆರ್ಲ ಎಂಗಲ ಬೆರಿ ಬೊಟ್ಟುದು ಎಂಗ್ಲಿನ ಆದರ್ತೊಂದು ಪೋಪನಾರು ಎಂಗ್ಲ ಕಷ್ಟಗೂ ಎಂಗ್ಲ ಸುಖಕ್ಕೂ ಲೆತ್ತಕ್ಕೆ ಎಣ್ಣಾರು ಏರಿಗೆ ನಂಡ ಎಂಗ್ಲ ದುರ್ಗಾದಾಸ್ ಶೆಟ್ಟಿ ಆರೆ ಇಂದ ಕಾರ್ಯಕ್ರಮಡು ಬಾಲಗಾತಿರು ಅರೆ ಎಂಗ್ಲ ಮಾತ ಸಮುದಾಯದ ವತಿರದೆ ಉಡಲು ದಿಂಜಿದು ಪ್ರೀತಿಪೂರ್ವಕವಾದ ಎಂಗಲ್ನ ಪೆರಾರ ಕ್ಷೇತ್ರದ ಉಳ್ಳಾಕಲ್ನ ಕ್ಷೇತ್ರಡು ಬಲವಂಡಿ ದೈವಗೂ ನೇಮಕಟ್ಟು ನನ್ನ ಚಿಂತನ ಎಂಗಲ ಸತೀಶ್ ಪಂಬದೇರು ಪ್ರಖ್ಯಾತ ನೇಮಕಟ್ಟನಾರು ಆರು ಬತ್ತದೆ ದುರ್ಗಾದಾಸ್ ಶೆಟ್ರಿಗೆ ಶಾಲು ಪಾಡ್ದು ಸಿರಿದುಪ್ಪೇನು ಕೊಡ್ದು ಇಂದ ಲೇಸಿಗೆ ಮಸ್ತ್ ಬೆರಿತಾಂಕೋರ್ನ ಅರೇನೆ ಗೌರವಪೂರ್ವಕವಾದ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಲ್ಲ ಗುತ್ತು ಬಾರಿಕೆದ ಕರ್ತವೆರಡು ಎಂಗಲ್ನ ಎಳತ್ತೂರು ಗುತ್ತುದ ಗೌರವಾನ್ವಿತ ಬಾಲಕೃಷ್ಣ ಯಾನೆ ಶಂಕರ್ ರೈ ತುಳುನಾಡು ಒಂಜಿ ಕಾಲಡು ಮಂಜು ಪೂಂಜರಿಗೆ ಎಲೆನ್ಮ ಗುತ್ತುಗು ಗಡಿ ಇತ್ತಂಡು ಅಂಡ ಪ್ರಸ್ತುತ ಮಾತ ಗುತ್ತುದಾಗಲೇ ಒಂಜಿ ಗುತ್ತುದ ಗಡಿಯಿಂದ ಅಂಡ ಎಂಗಲ ಶಂಕರ್ ರೈಕಿಲೆಗೆ 2 ಗುತ್ತುದ ಗಡಿ ಅಂಚಿತ್ತಿನ ಗಡಿ ಬತ್ತಿನಾರೆ ಎಂಗಿಲಿಗೆ ಪ್ರತಿ ಸರ್ತಿಲ ಎಳತ್ತೂರು ಗುತ್ತುಡು ಎಂಗಲ ಮಿತ್ತ ಭಾರಿ ಪ್ರೀತಿ ಮಮಕಾರದ ಇದ್ದೊಂದು ಎಂಗಲಿನ ಆಶೀರ್ವಾದ ಮಲ್ತೊಂದು ಇಪ್ಪು ನಂಚಿತ್ತಿನ ಗೌರವಾನ್ವಿತ ಬಾಲಕೃಷ್ಣ ಯಾನೆ ಶಂಕರ್ ರೈ ಎಳತ್ತೂರು ಗುತ್ತು ಮೆರಣಿ ಲೇಸಿಗೆ ಮೋಕೆಡಿ ಎತ್ಕೊಂಡಲ್ಲ ಮೆರೆಗೆ ಶಾಲು ಪಾಡ್ದು ಲೇಸಿಗೆ ಮೋಕೆಡೆ ಎತ್ಕೊಂಡು ಪಡೆದು ಎಂಗಲ ಡಾಕ್ಟರ್ ವಾಸುದೇವ್ ಬೆಳ್ಳೆ ಎಂಗಲ ಸಮುದಾಯದ ಮಾಮಲ್ಲ ಸಾಧಕೆ ಪದವಿ ಪೂರ್ವ ಕಾಲೇಜು ಮುಲ್ತ ಪ್ರಾಂಶುಪಾಲರು ಎಂಗಲ ಸಮುದಾಯ ಗೊಂಜಿ ಹೆಮ್ಮೆ ಡಾಕ್ಟರ್ ವಾಸುದೇವ್ ಬೆಳ್ಳೆ ಮೆರೆಗೆ ಶಾಲು ಪಾಡ್ದು ಬೂಳ್ಯದೊಟ್ಟಿಗೆ ಲಕ್ಷ್ಮಣ ಫಲತ ಗಿಡದೊಟ್ಟಿಗೆ ಅರೇನೆ ಮೋಕೆಡಿ ಎದ್ಕೊಂಡಾರನ ಆಶೀರ್ವಾದ ನಟ್ಟೊಂಡು ಬಂದು ಕೇಂಡನ್ ಬಾ ಎಂಗಲ್ನ ಸಮುದಾಯನು ಗುರುತಿಸವ ನಕಲು ಬಾರಿ ಕಮ್ಮಿತ್ತು ನಂಜಿ ಕಾಲಡು ಆ ಸಂದರ್ಭಡು ಸಂಸ್ಕಾರ ಭಾರತಿ ಪಣಪನಂಚಿಂತನ ಒಂಜಿ ಸಂಸ್ಥೆ ಎಂಗಲ್ನ ಪಂಬದ ಸಮುದಾಯದ ಇಲ್ಲಗೆ ಬರ್ತದೆ ಹೊರಗಪ್ಪ ಬೊಮ್ಮದೆರಡು ಶುರುವಾತನ್ ಆರ್ನ ಇಲ್ಲಡೆ ಬತ್ತದೆ ಅಕಲಿನ ಗುರುತಿಸಾದ ಗೌರವಿಸಾದೆ ಅಕಲ ಪಣವುದ ಬೆರಿತಾಂಗ ಕೊರ್ನಂಚಿತ್ತನ ಸಂಸ್ಥೆ ಇತ್ತಂದಂಡ ಸಂಸ್ಕಾರ ಭಾರತಿ ಅಜ್ಜಿತ್ತನ ಸಂಸ್ಕಾರ ಭಾರತದ ಕುಡ್ಲದ ಗುರುಕಾರ್ರಿ ಪಟ್ಲ ಫೌಂಡೇಶನ್ದ ಕಾರ್ಯಂತೆರೆ ಎಂಗೆಲ್ಲ ಅಣ್ಣೆ ಅರಣೆ ಗೌರವಪೂರ್ವಕವಾದ ಈ ಲೇಸಿಗೆ ಮೋಕೆಡೆ ಎತ್ಕೊಳೊಂದಿಲ್ಲ ಮೇರೆಗೆ ಎರ್ಮಾಳ ಮಾಧವ ಪ್ರಖ್ಯಾತ ಬಡಗುತಿಟ್ಟದ ನೇಮಕಟ್ಟನಾರೆ ಆರು ಬತ್ತದೆ ಲೇಸಿಗೆ ಮೋಕೆಡೆ ಎತ್ಕೊಂಡು ಬಂದು ಕೇಂಡನ್ ಬಾ ಅಂಜನೆ ಎಂಗಳೊಟ್ಟಿಗೆ ಗೌರವಾನ್ವಿತ ರಾಮ್ ಪ್ರಸಾದ್ ಅಣ್ಣೆ ವಕೀಲರು ಖ್ಯಾತ ನ್ಯಾಯವಾದಿಲು ಧರ್ಮಶಾಸ್ತ್ರ ಮಂದಿರ ಟ್ರಸ್ಟ್ದ ಒಂಜಿ ಗುರುಕಾರೆ ಒಂಜಿ ಸಂಘಟನೆ ಎಂಚ ಮಲ್ಪೊಡೊಂದು ಕೇಂಡ ಗೌರವಾನ್ವಿತ ರಾಮ್ ಪ್ರಸಾದ್ ಅನ್ನಡಕೇನೋಡು ಎಂಗ್ಲಿನ ಐತ ಒಟ್ಟಿಗೆ ಎಂಗ್ಲಿಲ್ಲ ಜೋಡಿಸ ಒಂದು ಇನ್ನಿತ ದಿನ ಪಂಬದ ಸಮುದಾಯದ ಒವೇ ಕಾರ್ಯಕ್ರಮ ಪುಂಡಂಡ ರಾಮ್ ಪ್ರಸಾದನ ಇಡೀ ತಂಡ ಮಾತ ಬತ್ತದೆ ಒಂಜಿ ಚೂರು ಪ್ರತಿಫಲ ಅಪೇಕ್ಷದ ಅಂತ ಎಂಗ್ಲಿನ ಪರಿಪೂರ್ಣವಾದ ಅವು ಬೆರಿತಾಂಗ ಕೊಡ್ದ ಆದೇರ ಪುನಃ ಒಂಜಿ ತಂಡ ಇತ್ತಂಡ ರಾಮ್ ಪ್ರಸಾದ್ ಅಣ್ಣನ
ಆರು ಪ್ರಖ್ಯಾತ ಕ್ರಿಮಿನಲ್ ನ್ಯಾಯವಾದಿ ಕುಡ್ಲದ ಆಂಡ ಎಂಗಿಲ್ನ ಬದುಕಡೆ ಬಾರಿ ಹೃದಯವಂತ ನ್ಯಾಯವಾದಿ ಅರೆಗೆ ಈ ಪೊರ್ತುಡ್ ಲೇಸಿಗೆ ಮೋಕೆಡಿ ಎತ್ಕೊಂಡಲ್ಲ ಎಂಗಿಲ್ನ ಸಮುದಾಯದ ಗೌರವಾನ್ವಿತ VAI ನಂಚಿತ್ತನ ರಾಜ್ಕುಮಾರ್ ಮೇರೆ ಬರ್ತದೆ ಮೇರೆಗೆ ಶಾಲು ಪಾಡ್ದು ಬೂಳ್ಯ ಕೊಡ್ದು ಸಿರಿತುಪ್ಪೇನು ಕೊಡ್ದು ಅರೆನ್ ಲೇಸಿಗೆ ಮೋಕೆಡೆ ಎತ್ಕೊಂಡು ಬಂದು ಕೆಂಡನ್ ಬಾ ಹಬ್ಬಕ್ಕ ಉತ್ಸವ ಬಾರಿ ವಿಶೇಷವಾದ ಹಬ್ಬಕ್ಕನ ಸಂಸ್ಥೆ ಒಂಜಿ ಕಟ್ಟೋಣ ಆವಡ ಬಣ್ಣದ ಹಬ್ಬಕ್ಕನ ಉತ್ಸವ ನಿರಂತರವಾದ ಮಲ್ತೊಂದು ಬರ್ಪನಾರೆ ಗೌರವಾನ್ವಿತ ದಿನಕರ್ ಉಳ್ಳಾಲ್ರಿ ಇಂಚಿಪ್ಪ ಭಾರಿ ಪ್ರತಿ ವರ್ಷ ಹಬ್ಬಕ್ಕ ಪುರಸ್ಕಾರನು ಕೊರೊಂದು ಒಂಜಾತ್ ಜನಕ್ಲಿನ ಆದೇರ್ಪುನಂಚುತ್ತಿನ ನಮ್ಮ ಗೌರವ ದಿನಕರ್ ಉಳ್ಳಾಲ್ರಿ ಮಾತ ಇನ್ನು ಯಾರನ್ನ ಇಡೀ ತಂಡ ಎಂಗೆಲ್ಲ ಕಾರ್ಯಕ್ರಮಕ್ಕೆ ಪೂರ್ಣ ಸಹಕಾರ ಕೊರೊಂದುಂಡು ದಿನಕರ್ ಉಳ್ಳಾಲ್ರೇನಲ್ಲ ಈ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ ಬಾಲಕೃಷ್ಣ ಪೆರಾರ ಮೇರೆ ಕತ್ತಲ್ ಸರ್ ಮೇರೆ ಬರ್ತದೆ ಮೇರೆಗೆ ಶಾಲು ಪಾಡ್ದು ಬೂಳ್ಯ ಕೊಡ್ದು ಸಿರಿತುಪ್ಪೇನು ಕೊಡ್ದಾರೇನೆ ಲೇಸಿಗೆ ಮೋಕೆಡೆ ಎತ್ಕೊಂಡು ಬಂದು ಕೇಂಡನ್ ಬಾ ಎಂಗಲ್ನ ಭಾರಿ ಪ್ರೀತಿದ ಒಂಜಿ ಗುತ್ತು ತಿದ್ದೆಗಂಬಳ ಗುತ್ತು ಎಂಗಳಿಗೆ ಪ್ರತಿ ಸರ್ತಿಲ ಭಾರಿ ಮೋಕೆಡು ಎಂಚಿತ್ತಿನ ಸಂಕಷ್ಟದ ಪೊರ್ತುಳ್ಳ ಕೊರೋನಾ ಸಂದರ್ಭದ ಒಂಜಿ ಸಂಕಷ್ಟದ ಸಂದರ್ಭಡು ಎಂಗ್ಲೆತ್ತದು ಬೆರಿ ಬೆಟ್ಟದು ಆದರ್ತಿನಂಚಿತ್ತಿನ ಒಂಜಿ ಗುತ್ತು ತಿದ್ದೆಗಂಬಳ ಗುತ್ತುದ ಮಸ್ತ್ ಗಣ್ಯಾತಿ ಗಣ್ಯರು ಅಕಲ್ನ ಪ್ರತಿ ವರಿಲ ಎಂಗಲ ಮಿತ್ತ ಭಾರಿ ಮಮಕಾರ ದೀನಕಲು ಅಜ್ಜಿತ್ತಿನ ತಿದ್ದೆಕಂಬಳ ಗುತ್ತುದ ಒಂಜಿ ಎಲ್ಯ ಪ್ರಾಯದ ಮಲ್ಲ ಸಾಧಕೆ ಇಂಗ್ಲ ಮಿತ್ ಭಾರಿ ಪ್ರೀತಿ ದೀನಾರು ಅಲ್ತ ಸದಸ್ಯ ನಂಚಿತ್ತನ ಗೌರವಾನ್ವಿತ ಭಾಸ್ಕರ ಶೆಟ್ರೆ ಎಗಲೊಟ್ಟಿಗೆ ವಾಲಗಾತೆರೆ ಅರಿಣಿ ಲೇಸಿಗೆ ಮೋಕೆಡು ಎತ್ಕೊಂಡಲ್ಲ ಸುನೀಲ್ ಸೂಟರ್ಪೇಟೆ ಸುನೀಲ್ ಮೇರೆ ಬರ್ತದೆ ಮೇರೆಗೆ ಶಾಲು ಪಾಡುಡು ಸಿರಿತುಪ್ಪೇನು ಕೊರಡು ಈ ಲೇಸಿಗೆ ಬೂಳ್ಯದೊಟ್ಟಿಗೆ ಫಲಕಾಣಿಕನು ಕೊಡದು ಮೋಕೆಡು ಎತ್ಕೊಂಡು ಬಂದು ಕೇಂಡನ್ ಬಾ ಅಂಜನೆ ತಾರ್ನ ತನ್ನೆ ಬರಡು ಗಂಧಕಾಡ ತಾರ್ನ ತನ್ನೆ ಬರಡು ಎಂಗಲ ಗೌರವಾಧ್ಯಕ್ಷರ ತಾರ್ನ ತನ್ನೆ ಬರಡು ಸುನೀಲ್ ಸೂಟರ್ಪೇಟೆ ಸುನೀಲ್ ಬಲಿ ಸುನೀಲ್ ಬರ್ತದೆ ಸುನೀಲ್ ಮೇರೆ ಶಾಲು ಪಾಡ್ದು ಸಿರಿತುಪ್ಪೇನು ಕೊಡ್ದು ಲೇಸಿಗೆ ಮೋಕೆಡಿ ಎತ್ಕೊನೋಡು ಕುಡ್ಲಡೆ ಬದಿಯಡ್ಕಡ ತುಳುವೆರಾಯನ ಕೂಟ ಕಡದು ತುಳುವಪ್ಪೆನ ಕೀರ್ತಿ ಪದಕೆಯನ್ನು ಮೆರೆಪಾಯಿದೇರು ಕುಡ್ಲಡು ತುಳುವೆರಾಯನ ಕೂಟ ಕಡದು ಏನನ ಗುರುಕಾರ್ಯ ಮಲ್ತು ಒಂಜಾತೆ ಬೇಲೆ ಮಲ್ತದೆ
ಒಂದು ಪ್ರಖ್ಯಾತ ತುಳು ವಾಗ್ಮಿ ತುಳು ಭಾಷೆಯ ಬಗ್ಗೆ ಭಾರಿ ಬೆನ್ನೆ ಮೇಲೆ ಬಂದಾರೆ ಅರಣ್ಯ ಲೇಸಿಗೆ ಮೋಕಡಿ ಎತ್ಕೊಂಡು ಚಿಪ್ಪಾರ ಗಣೇಶನ್ನೇ ಎಗಲ್ನ ಚಿಪ್ಪಾರದ ಗಣೇಶನ್ನೇ ದಯಮಂತದ ಬರಡು ಆರಂಭದ ಹೇಗೆ ಬರಡು ಸ್ವಾಮಿ ಲೇಟರ್ ಎಂದು ಸ್ವಾಮಿ ಎಂದು ಮಸ್ತ್ ಬರ್ತಿದ್ದ ಚಿಪ್ಪಾರ ಗಣೇಶನ್ ಆ ಎಂಗಲ್ನ ಅಯ್ಯಪ್ಪ ಸೇವಾ ಸಂಗಮದ ಗಣೇಶನ ರೇಮಂತದೆ ಮಾತಾಡಬೇಕು ಗಣೇಶನ್ ಚಿಪ್ಪಾರ ಗಣೇಶನೇ ಈಗೆಲ್ಲ ನವೀನ್ ಶೆಟ್ಟಿ ಎನ್ನುವ ಮಾತಿಗೆ ಶಾಲ್ ಪಾಡಲು ಸಿರಿದಪ್ಪನ್ನು ಪಡೆದು ಮೋಕಡೆ ಎತ್ಕೊಂಡು ಎಂಗೆಲ್ಲ ಹುಟ್ಟಿ ಬಂಬದೆ ಬಾಲಗಾತಿರು ಅರೆಲ್ಲ ಈ ಲೇಸಿಗೆ ಮೋಕಡಿ ಎತ್ಕೊಂಡ ಗಣೇಶ್ ಪೊದುವ ಯಾನೆ ಮುಖಸ್ತುತಿ ಮಾಡ್ಕೊಂಡಂತೆ ಇನಿ ಹರಿವರಾಸನ ಅವು ಇನಿ ನೂದು ದಾಟದಲ್ಲಿ ಅವೇನು ಭಾರಿ ಪೋಲು ಕುಡ್ಡಾಡ ಸಂಘಟನೆ ಮಾಡ್ತಾರೆ ನಮ್ಮ ಗಣೇಶ್ ಪೊದುವಾಡ ಆ ಎದುರು ದಿಕ್ಕು ಜೇರಿ ಬಿರಾವಳು ತಪ್ಪು ಜೇರಿ ಎಂಗಲ ಪ್ರತಿ ಕಾರ್ಯಕ್ರಮಗಳ ನೆನಪು ಪುಂಡಿಬಲ ಉಂಟು ಪ್ರತಿ ಎಂಗಲ ಸಮಾಜ ಸಂಘದ ಕಾರ್ಯಕ್ರಮಗಳು ನವೀನ್ ಗೆಂಜರ್ಗೆ ಅರೆಗೆ ಬೂಳ್ಳೆ ಕೊಡದು ಲೆಸಿಗೆ ಮೋಕಡಿ ಎತ್ಕೊಂಡು ಬಂದು ಕೇಳಲ್ವ ಅಜ್ಜನೆ ಹುಟ್ಟಿ ಬಂಬದನ್ನೆಲ್ಲ ತಿಮ್ಮಪ್ಪ ಬೇರ ಮೇರೆ ಬಂದது ಶಾಲ್ ಪಾಡ್ದು ಬೂಳೆ ಕೊಟ್ಟು ಲೇಸಿಗೆ ಮೋಕಡಿ ಎತ್ಕೊಂಡು ಪುರ್ತು ನಮ್ಮನ್ನು ಕಾಪುಜಿ ನಮ್ಮ ಪುರ್ತುನ ಕಾಪುಡು ಕಾರ್ಯಕ್ರಮದ ದುಂಬದ ಪಂಚು ಇಂಥ ದಿನ ಈ ಮತ್ತರ್ಗಡೆ ಬಾಲಗಾಯನ ಚಿಂತನ ಮಾತ ಗಣ್ಯರು ಎಂಗಲ್ನ ಪಾತ್ರ ಉದ್ದಾದಿತ್ತನ ಮಾಪಾಲ್ ಕೊಡಬಾರ್ದು ವಿನಂತಿ ಮತ್ತೊಂದು ಅಜ್ಜನೆ ಇನಿ ಮಾತ ಸೇರ್ದಿನ ಎಂಗಲ ಪ್ರೀತಿಗೆ ಬಾಲಗಾತಿನ ಬೇತೆ ಬೇತೆ ಸಂಘಟನೆಗಳು ನಮ್ಮೊಟ್ಟಿಗೆ ಬಾಲಗಾತಿರಿ ನನ್ನ ಭಾರಿ ಪ್ರೀತಿದ ಹೊರಗ ಸಮುದಾಯದ ಬಂಧುಗಳು ಎಂಗಲ ಕಾರ್ಯಕ್ರಮಗೂ ಇನಿ ಭಾರಿ ವಿಶೇಷವಾದಲ್ಲಿ ರೇಮಂತ ತಗದಿಂದಳು ಅಕಲು ಇನಿ ಎಂಗಳೊಟ್ಟಿಗೆ ಭಾರಿ ಪ್ರೀತಿ ರಮೇಶನೇ ಎಲ್ಲ ಭಾರಿ ಪ್ರೀತಿದ ಅಜ್ಜನ ಅಕಲ ತಂಡ ಎಂಗಳೊಟ್ಟಿಗೆ ಭಾರಿ ಆ ವಾದಗಾತಿರು ಅಂಜನೆ ಎಂಗಳೊಟ್ಟಿಗೆ ಆ ಕುಡುಪಿ ಸಮುದಾಯದ ಉಂಟೆ ವಾದಕರನ್ನ ಎಂಗಳ ಹೇಮರಾಜಣ್ಣನ ಇಡೀ ತಂಡ ವಾಲಗ ಜೋಗಿ ಮೇರ್ನ ಇಡೀ ವಾಲಗದ ತಂಡ ವಾಲಗ ತಂಡ ಕಲ್ಲಡ್ಕದ ಭಜನಾ ತಂಡ ಡಾಕ್ಟರ್ ಅರುಣ್ ಭಜನಾ ತಂಡ ಎಂಗಳ ಪೆರಾರ ಶ್ರೀಕ್ಷೇತ್ರ ಪೆರಾರದ ಭಜನಾ ತಂಡ ಮಸ್ತ್ ತಂಡಲು ವಾಲಗ ತಂಡ ಎಂಗಲ್ನ ಗೌರವಾನ್ವಿತ ಬಾರಗೇರಿ ಮತ್ತರಮಿಗೆ ಬರಡು ಬಂದು ಕೆಂಡನ್ ಬಾ ಬರ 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 ಬೇಗ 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 ಬರ ಅರೇನೆ ಈ ಲೇಸಿಗೆ ಮೋಕೆಡೆ ಎದ್ಕೊಳೋದಿಲ್ಲ ಬಂಧುಳೆ ಸೇರ್ದಿನ ಚಿತ್ತನ ಮಾತ ಬಂಧುಳೇನೆ ಉಡೋಲರಮೆ ಪ್ರೀತಿಡ ಮೋಕೆಡಿ ಎತ್ಕೊಂಡು ಜಗದೀಶ್ ಮೇರ್ ಬತ್ತದೆ ಎಗಲ್ನ ಹರಿಪ್ರಸಾದ್ ಎಂಗ್ಲ ದನಿಕುಲ್ ಮಾಡಿದ ಎಂಗ್ಲ ಪುದರ್ ಗೊತ್ತು ಜಂಚದ ಮಾಪನ್ ಹರಿಪ್ರಸಾದ್ ಮೇರೇನೆ ಬೂಳ್ಯ ಕೊಡ್ದು ಲೇಸಿಗೆ ಮೋಕೆಡಿ ಎತ್ಕೊಂಡು ಬಂದು ಕೇಂಡನ್ ಬಾ ಮಾಧ್ಯಮ ಮಿತ್ರರೇನು ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರನಕ್ಲೇನು ಎಂಗೆಲ್ಲ ಕಾರ್ಯಕ್ರಮ ಸಂಘಟನೆ ಮಲ್ಪ ಗೌರವಾನ್ವಿತ ಮೇಯರ್ ಯಾರು ನೆಂಪು ಮಲ್ಪಡೆ ಎಂಗ್ಲೆ ಉಚಿತವಾದ
ரெட் ஹாலில் டவுன் ஹாலுன்னு ಉಚಿತವಾದ ದಯಾನಂದಣ್ಣ ಎಂಗಳು ಉಳ್ಳಾಂದು ಎಂಗಳ ಮೇಯರ್ ಒದಗಾದು ಕೊಡ್ತೇರು ಅರೆಲ್ಲ ನೆಂಪು ಮಲ್ತೊಂದು ಕಾರ್ಯಕ್ರಮ ಆದಾಯ ಬೊಕ್ಕ ಏರುಪುರ ಪ್ರದರ್ಶನ ಮಲ್ತಾರ ನೆತ್ತ ಮಾತೆರೆಗಲ ಒಂಜಿ ಗಣ್ಯರನ್ನ ಕೈಟ್ ಒಂಜಿ ವಿಶೇಷವಾಯಿನ ಗೌರವ ಅರ್ಪಣೆ ಮಲ್ಪನೆ ದಯಮಲ್ ತಂಡದ ಪ್ರಮುಖರು ಉಂತೊಡ ಬಣ್ಣದ ಬಂಡೊಂದು ಸೇರಿದಿನ ಮಾತೆಲ್ಲ ಕುಡರ ಮಾಧ್ಯಮ ವಿತರಣೆ ಸೇರಿದಿನ ಎತ್ಕೊಂಡೊಂದು ಯಾನೆ ಪನೊಡೆ ಹಾಕೊಂಡು ಇನಿ ಎಂಕಲ್ನ ಗೌರವಾನ್ವಿತ SSP ಸರ್ ಯಾನೆ ಪುದರ್ ಬಣ್ ಪೂಜೆ ಆರ್ನ ಮುಖೇನ ಇಡೀ ತಂಡ ಇನಿ ಸಾಧಾರಣ 75 ಜನದ ತಂಡ ಪದ್ಯರ್ನ ಸಮಾವೇಶ ಸಿರಿಮುಡಿ ಈ ಪೊರ್ತುಗು ಉದ್ಘಾಟನೆದ ಉದಿಪನದ ಪೊರ್ಲುನು ತೂವೊಂದುಂಡು ಅಂಚಾದ ವೇದಿಕೆ ನಂಚೆತಿನ ಮಾತಿರ್ಲ ಜೊತೆ ಆದ್ ತುಡಾರ್ ಅರ್ಲಾದಿ ಲೇಸಿಗೆ ಬುಲ್ಪದೇಸಿನ ದಿಂಜಾಡ್ ಬಂದು ವಿನಂತಿ ಮಲ್ತೊಂದುಲೆ ಪರಮ ಪೂಜ್ಯ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಕೇಮಾರು ಶ್ರೀ ವೇದಮೂರ್ತಿ ಕಮಲಾದೇವಿ ಪ್ರಸಾದ್ ಆಸರಣ್ಣ ಪ್ರಧಾನ ಅರ್ಚಕಿರು ಶ್ರೀ ಸ್ವಾಮಿಲ್ನ ಅಮೃತ ಹಸ್ತ ವೇದಿಕೆ ಮಾತ ಗಣ್ಯರ್ಲ ಕೈತಾಂಗನ್ನು ಕೊರ್ದು ಈ ಪೊರ್ಲುದ ಸಮಾವೇಶಗ್ ಉದಿಪನದ ಸ್ಪರ್ಶನ ಕೊರಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ ಕಾರ್ತಿಕ್ ಬೊಕ್ಕ ಕೂಟದ ಕುಲು ಧ್ಯೇಯ ಗೀತದೊಟ್ಟಿಗೆ ಜೊತೆ ಅವಡು ಒಂದೊಂದೇ ಸಲ ಬಡವೆಲ್ಲ ಆಡ ಒಂದು
ಚಾವಡಿದ ಕೊಡಿಯಡಿಟಿನಿ ತುಂಬೊ ನೋಡು ಧರ್ಮ ರಕ್ಷಣೆದ ಪುದೆನು ಸೇರೋ ನೋಡು ದೈವ ಚಾವಡಿದ ಕೊಡಿಯಡಿಟಿನಿ ತುಂಬೊ ನೋಡು ಧರ್ಮ ರಕ್ಷಣೆದ ಪುದೆನು ನ್ಯಾಯದ ಬತ್ತಿಡು ನೀತಿದ ಎನ್ನೆಡು ನಮ ಒಂಜೆ ಪಂಕ್ತಿ ತುಡರಲ್ಲ ಒಡು ಸೇರೋ ನೋಡು ದೈವ ಚಾವಡಿದ ಕೊಡಿಯಡಿಟಿನಿ ತುಂಬೊ ನೋಡು ಧರ್ಮ ರಕ್ಷಣೆದ ಪುದೆನು ಬಡವೆ ಬಲ್ಲಿದೆ ನಮ ಅರಜಾತಿ ಪರಜಾತಿ ಪಂಕ್ತಿ ಬೇದೊನು ಗುಡುದು ಒಂಜಾವೊಡು ಗೇನೊದ ತುಪ್ಪೆಡು ವಿದ್ಯೆದ ಬತ್ತೊನು ಸಂಘಟಿತರಾದ ನಮ ಜಿಂಜಾವೊಡು ಸೇರೋ ನೋಡು ದೈವ ಚಾವಡಿದ ಕೊಡಿಯಡಿಟಿನಿ ತುಂಬೊ ನೋಡು ಧರ್ಮ ರಕ್ಷಣೆದ ಪುದೆನು ಕಷ್ಟ ಏತೆ ಬರಡು ಪೋಡಿಗೆ ದಾಯಗಿನಿ ದೈವ ದಿಟ್ಟಿ ತಾದಿ ತೋಜಾವುಡು ಉಡಲ ಸಿರಿ ಗುಡಿಟು ಕಟ್ಟಿ ಸಿರಿ ಮುಡಿಟು ಉಂಡಾಯಿನ ಸತ್ಯಗೆಂದಾವುಡು ಸೇರೋ ನೋಡು ದೈವ ಚಾವಡಿದ ಕೊಡಿಯಡಿಟಿನಿ ತುಂಬೊ ನೋಡು ಧರ್ಮ ರಕ್ಷಣೆದ ಪುದೆನು ಸೇರೋ ನೋಡು ದೈವ ಚಾವಡಿದ ಕೊಡಿಯಡಿಟಿನಿ ತುಂಬೊ ನೋಡು ಧರ್ಮ ರಕ್ಷಣೆದ ಪುದೆನು ತುಂಬೊ ನೋಡು ಧರ್ಮ ರಕ್ಷಣೆದ ಪುದೆನು ಬೈಲಕಂಡದ ಬೆನ್ನಿ ಬುಲೆ ಪಚ್ಚದ ಕುರರು ಕಿದೆಟ್ಟು ಜತ್ತು ದರೆದುನ ಪೆತ್ತದ ಸೊರಟು ಕೂರಿದ ಕೆಲುಪುದನಿ ದೊಟ್ಟು ಗಗ್ಗರದ ಗಿಜಿಗಿಜಿಟ್ಟು ಮಾನಿನೆಲ ವಲಸರಿಟ್ಟು ಬೆಳಗದಂಡು ಈ ನಮ್ಮ ತುಳುತುಡರು ತುಳುನಾಡು ಪನ್ಪುನ ಪೊರ್ಲುದ ಪುಗಾರ್ತೆದ ಪುದರು ದ್ಯಾಗ್ಯಾನಿ ಪಾತ್ರನ ಉಲ್ಲೇಖ ಮಲ್ತೆ ಅಂದ್ಕೆಂಡ ವೇದಿಕೆ ಡರ್ಲಿ ನಂಚಿತ್ತಿನ ಈ ಸಿರಿ ತುಡರು ನಂದಾಲ ಪಂಬದಿರ್ನ ಸಮುದಾಯಗ್ ಗೇನದ ತುಡರಾವಡು ಐಸಿರದ ತುಡರಾವಡು ಒಗ್ಗಟ್ಟದ ಮಂತ್ರನು ಕೊರ್ಪನಂಚಿತ್ತಿನ ತುಡರಾವಡು ಬರ್ಪನಂಚಿತ್ತಿನ ದುರಿತ ದುಮ್ಮಾನತ್ತನ್ನು ಅವನ್ ಪೂರ ದೂರ ಮಲ್ಪನಂಚಿತ್ತಿನ ನಂದಾಲಾದ ಪಡಿಮೂರ್ದು ಬರಡು ಪಣದ ಆ ದೇವರಡ ಪ್ರಾರ್ಥನೆ ಮಂತೊಂದು ನನ್ನ ದುಮ್ಮುಗು ಈ ಲೇಸಿಗೆ ಬಲ್ಪು ದೈಸಿರಣ ದಿಂಜಾಯ ನಂಚಿತ್ತಿನ ಪರಮ ಪೂಜ್ಯ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಕೇಮಾರು ನಮ್ಮೊಟ್ಟಿಗೆ ಜೊತೆ ಆತೇರು ಪಂಬದ ಸಮುದಾಯದ ಮಿತ್ತು ಮೋಕಿದಿದ್ದು ಈ ಕಾರ್ಯಕ್ರಮ ವಾಲಗಾದುಲ್ಲೇರು ನನ್ನ ದುಮ್ಮುಗು ಎಡ್ಡೆಪ್ಪುದ ಸಿರಿಸಿಂಚನದ ಅಮೃತತ್ವದ ಶುಭ ಹಾರೈಕೆದ ಆಶೀರ್ವಚನದ ಪಾತಿರದೊಟ್ಟಿಗೆ ಜೊತೆ ಅವಡು ಪಂದು ಪರಮ ಪೂಜ್ಯ ಶ್ರೀವರ್ಯರಡ ವಿನಂತಿನ ಮಲ್ತೊಂದುಲ್ಲೆ.
ಪಾಟ್ನದ ಅವನು ಪೋಯರಿಗೆ ಆ ಮೇಡಮ್ ದ ಕೇಂದ್ರಿಗೆ ಏತ್ತು ಡೊನೇಷನ್ ಇರ್ತದೆ ಬಂದು ಆತನ 6 ಬಂಡರಿಗೆ ಡೊನೇಷನ್ 5 ಲಕ್ಷ ಕೊಡಲಿ ಬಂಡರಿಗೆ ಮೇಲ್ಪಂಡರಿಗೆ ಇಂಜಿನಿಯರಿಂಗ್ ಮೆಡಿಕಲ್ ಸೀಟಿಗೆ ನದಿ ಬೇಬಿ ಸಿಟ್ಟಿಂಗ್ ಇನ್ನೊಂದು ಬೇಬಿ ಸಿಟ್ಟಿಂಗ್ ಶಾಲೆಗಳಿಗೆ ಭ್ರಷ್ಟಾಚಾರ ಒಂದು ಪಾಪದ ಕಡೆಗೆ ಎಜುಕೇಶನ್ ತಿಕ್ಕರೆ ಇಂಚಿನ ಬಾರಿ ಭ್ರಷ್ಟಾಚಾರದ ಪ್ರಪಂಚೋಡಿ ನಾವು ಬದುಕೊಂಡಲ್ಲ ಪ್ರತಿ ಪೊಲೀಸ್ದಾರ ಬಂಡೆ ಪಬ್ಲಿಕ್ ಮಲ್ಪೋಟ್ ನಾನೊಂದು ಆರ್ನ ಬುಡೇದಿ ಬಂಡೇರು ಸ್ವಾಮಿಲೆ ಯಾಂದೆಲ್ಲ ತಪ್ಪು ಮಲ್ತಂದ ದಂಟೆ ಬತ್ತೊಂದು ಬರ್ಪೇರು ದತ್ತ ಕೈಟೊಂಜಿ 100 ರೂಪಾಯಿ ಕಿಸೆಕ್ ಬಂಡ ರಪ್ಪ ಬೋಪೇರು ಅಂಜಿ ಬಂಡೇರು ಇಂಚಿತ್ತಿನ ಪರಿಸ್ಥಿತಿ ನಾವು ಇನಿ ಉಲ್ಲ ಇನಿ ಏರೆಗೆ ಎಂಚಿನ ಪನ್ಪಿನಿ ಎಂಕೆ ವಿಚಿತ್ರ ಪ್ರಪಂಚ ಏನಂದ್ ಬಂಡ್ರಾಜ್ ಆಂಜೋ ಕುಲ್ಪುರ ತರಗುಜ್ಜಾಲ್ ದಿಯಾರ ಶುರು ಮಲ್ದೇರು ಪೊಂಜೋ ಕುಲ್ಪುರ ತರಗುಜ್ಜಾಲ್ ಕಟ್ ಮಲ್ಪರ ಶುರು ಮಲ್ದೇರು ಏನಂದೇ ಗೊತ್ತಾವ್ ಕೋಡೆ ಮರಣೆಂಜಿ ಮುಲ್ಕಿಡೊಂಜಿ ಕಾರ್ಯಕ್ರಮ ಅಂಡು ಆ ಮುಲ್ಕಿಡೊಂಜಿ ಕಾರ್ಯಕ್ರಮನ ಎನ್ನ ಬರಿಟೋರಿ ಕುದುತ್ತೇರು 6 ಬಂಡೇರು ಸ್ವಾಮಿಲೆ ಯಾನ್ ಈರ್ನ ಯೂಟ್ಯೂಬ್ ತೂವಂದ ಯಾನ್ ಜಪ್ಪುನೇ ಜೀವಂಡೇರು ಎಂಕ ಪೋಡಿಗೆ ಅಣ್ಣ ಮೇರು ಏನಾನು ಪುಗಾರ್ನ ದೂರ್ನ ಎನ್ನ ಯೂಟ್ಯೂಬ್ ಮೇರೆ ಲಕ್ಕ ಉಂಡ ಜಪ್ಪ ಉಂಡ ಏನಂದೇ ಗೊತ್ತಾವಜಿ ಒಂಜಿ ವಿಚಿತ್ರ ಪ್ರಪಂಚ ನಮ್ಮ ಇನಿ ಬದುಕೊಂದಿಲ್ಲ ಏನು ಏಪಲ ನಿಗಲ್ನ ಏನು ನೆಟ್ಟೊಂಜಿ ಮುಲ್ಲೊಂಜಿ ಸ್ಮರಣೆ ಮಲ್ಪ ಏನು ದಾದ ಬನ್ನ ಏನು ಕಲಸಗು ಪೋನಾಗ ಕಗ್ಗಿನಲ್ಲ ಪನ್ಪಿನಂಚಿತ್ತಿನೊಂಜಿ ಕಾರ್ಯಕ್ರಮಡು ಇಂಚಿನ ಹಿಂದುಳಿದ ಸಮಾಜದ ಒಂಜಿ ಕಾರ್ಯಕ್ರಮ ಪ್ರತಿ ವರ್ಷ ಎಲ್ಲ ಪೋಪೆ ಅಗುಲೇನೊಂಜಿ ರಿಸೀವ್ ಮಲ್ಪನ ರೀತಿ ಅಗಲ್ನೊಂಜಿ ಮುಗ್ಧತೆ ಎನ್ನ ಜೀವನದ ಅವಲೊಂಜಿ ಅವಿಸ್ಮರಣೆ ಗಟ್ಟೆ ರಡ್ನೆ ಇನಿ ನಿಗುಲೇನ ಎನ್ನ ಮಸ್ತ್ ಮೋಕೆ ದಯಾನಂದ ಕತ್ತಾಲ್ ಸರ್ ಬಹುಶಃ ಅತ್ಯಂತ ಎನ್ನ ಆತ್ಮೀಯರು ಎನ್ನ ಪ್ರತಿಯೊಂದು ವಿಷಯಡ್ಲ ಎನ್ನಡ್ರ ಲೆಪ್ಪುಯರು ಇನಿ ಎನ್ನ ಮಸ್ತ್ ಮೋಕೆಡಿನ ಲೇದಾರು ನ ಇನಿ ಈ ಕಾರ್ಯಕ್ರಮ ಈ ಪಂಬದ ಸಮಾವೇಶ ಯಶಸ್ವಿ ಆಪುನು ಬಾನ್ಪಿನೇಕ್ ರಡ್ಡು ದೂತ ಲಕ್ಷಣ ದಾದ ಬಂದಾಗ ಒಂಜಿ ಕಟಿಲ್ಲ ಹಸರಣ್ಣರುಲ್ಲೇರು ನಮ್ಮನ ತಂತ್ರರುಲ್ಲೇರು ನಮ್ಮನ ರುದ್ರದೇವರನ್ನ ಆರಾಧನೆ ಮಲ್ಲ ತಂತ್ರರುಲ್ಲೇರು ಆಯ್ನೆಡ್ದಾರ ಈ ಖಂಡಿತ ಈ ಪಂಬದ ಸಮಾವೇಶ ಖಂಡಿತ ಯಶಸ್ವಿ ಆದ ಒಂಜಿ ಸಮಾಜಗೂ ಮಲ್ಲ ಕೊಡುಗೆ ಕೊರಡು ಯಾನ್ ಎಕ್ಕಡು ಪನ್ನೆ ಲೆಕ್ಕನೆ ಏರು ಬಡಬೇರೆಗೆ ಸಹಾಯ ಮಲ್ಪನಂಚಿತಿನ ಕೆಲಸವಲ್ಲಿ ಮಲ್ಪಲೆ ಏನ ಬನ್ನಗ ಕೇವಲ ಅದ್ದೂರಿ ಆಡಂಬರನೆ ಮಲ್ಪೋಡ್ಚಿ ಇನಿತುಲೆ ಮದಿಮೆ ಅತ್ತು ನನ್ನ ನಿಶ್ಚಯ ಅತ್ತು ನನ್ನ ಇನಿ ಒಂಜಿ ಒಂದು ಮದ್ಮೇರ್ದು ದುಂಬು ನಮ್ಮನ ಅಬತರ ಹುಟ್ಟು ನಂಚಿತ್ತಿನ ಉಂಡಾಯ್ತ ಪುದರ್ ಮದಿರೆಂಗಿ ಉನೇನು ಪುರ ಏತ್ ನಮ್ಮ ಅಬತರ ಮಲ್ಪ ಅವೇನು ಪುರ ಬುಡ್ದು ಈ ಅಬತರ ಕಟ್ಟು ನೀನು ಕಮ್ಮಿ ಮಲ್ತದು ಆಯ್ನಾತ್ ಜೋಕ್ಲಿಗೆ ಒಂಚ ಎಜುಕೇಶನ್ ಕೊರ್ಪಿನಂಚಿತ್ತಿನ ಕೆಲಸ ಮಲ್ಪಲೆ ಅವೇನು ಪಾಡ್ಲೆ ಜೋಕುಲ ವಿದ್ಯೆಗೆ ಪಾಡ್ಲೆ ಅಬತರ ಗುಟ್ಟೋಡ್ಚಿ ಅಬತರೋಡು ಪುರ ದೇವೇರು ಒರಿನತ್ತು ದೇವೇರು ಒರಿಯು ಮೌನೋಡು ಒಲಿಯು ನಂಚಿತ್ತಿ ನಾವು ಮೌನೋಡು ಒಲಿಯು ನಂಚಿತ್ತಿನ ದೇವೇರು ಅಬತರೋಡು ಗುಟ್ಟುನತ್ತ ಮೌನ ಏಕಾಂತ ಬೋಡಾಪಿ ನಂಚಿತ್ತಿನ ದೇವ್ರು ಇನ್ನು ಏತ್ ನಮ್ಮ ಖರ್ಚಿ ಮಲ್ಪ ಹೆಂಗೆ ಪಾತ್ರ ನೆನಪ್ಪ ಹಾಕೊಂಡು ಔರಂಗಾಬಾದ್ ರೋರಿ ಕೋಟ್ಯಾಧಿಪತಿ ಅಜಯ್ ಮುನೋಟ್ ಬನ್ಪಿನಾರ್ ಮರಣಿ ನಿಗುಲು ತೂದುಪ್ಪಾರ್ ಅಜಯ್ ಮುನೋಟ್ ಕೋಟಿ ಕಾಸುಂಡು ಕೋಟಿ ಕಾಸುಂಡು ಮಗಲ್ನ ಮದಿಮೆ ಅನಾಗ ಅಜಯ್ ಮುನೋಟ್ ಮಗಲೇನು ಲೆತ್ತದ ಬನ್ಪೇರು ಮಗ ಇನಿ ನಿನ್ನ ಮದಿಮೆ ನಿಕ್ಕೊಂಜಿ ಸ್ಪೆಷಲ್ ಗಿಫ್ಟ್ ಕೊರ್ಪೆ ಮದಿಮೆಗೆ ಬಂದಾಗ ಅಲ್ಕೇನು ಅಲ್ಲ ಆವಮ್ಮೆರೆ ದಾದ ಕೊರ್ಪಾರ ತಿಲ್ಲ ನಮ್ಮ ಮಸ್ತ್ ಕೋಟ್ಯಾಧಿಪತಿನಾಗಲು ನಮ್ಮ ಒಂಜಿ ಕೆಲಸ ಮಲ್ಪುಗ ನಿನ್ನ ಮದಿಮೆನ ಬಜಿ ಸಿಂಪಲ್ ಮಲ್ಪುಗ ಬಜಿ ಒಂತೆ ಬಡಾವೇರ್ನ ಕಾಟನ್ ಸಾರಿ ದೆತ್ತೊನ್ಗ ಆ ಒರಿದಿನ ಕಾಸಿಡು ನಮ್ಮೊಂಜಿ ಸೊನ್ಪತ್ತಾಜಿ ಜನಕ್ಕೆ ಬಡವೇರಿಗೆ ಇಲ್ಲು ಕಟ್ಟ ಕೊರ್ಕ ಪನ್ಪಿನಂಚೆತ್ತಿನ ಒಂಜಿ ಸಂಕಲ್ಪ ಮಲ್ದೇರು ಎಂಕವು ಏನ್ ಅಜಯ್ ಮುನೋಟ್ಟನು ಅನ್ನ ಅಭಿನಂದನೆ ಮಲ್ಪ ಐತ ಇಡೆಟ್ಟು ಅವೇನು ಒತ್ತಿನಂಚಿತ್ತಿನ ಮಗಲೆಗೆ ಅಪ್ಪೆಗೆ ಆ ಕುಟುಂಬಕ್ಕೆ ನಮ್ಮ ಅಭಿನಂದನೆ ಮಲ್ಪ ಇನಿತುಲೆ ಕೊರೋನಾ ಬತ್ತನು ಮರಣಿ ಕೊರೋನಾ ಬಂದಾಗ ಟಾಟಾ 500 ಕೋಟಿ ಕೊರೋನಾ ಫಂಡ್ ಕೊರಿಯರ್ ಖಂಡಿತ ಅಭಿನಂದನೀಯ ಭಾರಿ ಅಭಿನಂದನೀಯ ಖಂಡಿತ ಅಭಿನಂದನೀಯ ಆಂಡ ಎಂಕ ಐಡ್ದಿಲ್ಲ ಅಭಿನಂದನೆ ಕೊರ್ಪಿನ ಖುಷಿ ಕೊರ್ಪಿನ ಅಂಚಿನ ಏನ ಬಂದಾಗ ಮೆಡ್ರಾಸ್ಡು ತೂತುಕುಡಿಡು ಒರಿ ನಟ್ಟುನಾರು
10,000 ಲೆಕ್ಕ ಇಲ್ಲ ಆಗ್ಬೋದು ನಟದು 10 ಸರ್ತಿ 1,00,000 ರೂಪಾಯಿ DC ಕೊರೋನಾ ಫಂಡ್ ಕೊರಿಯರಿ ಹೆಂಗೆ ಅವು ಹೆಂಗೆ ಟಾಟಾರ್ದಲ್ಲ ಹೆಂಗೆ ಮಲ್ಲ ಅಂತ ಬಂದ ಅಭಿನಂದನೆ ಅನ್ಪ ಇಂಚಿತ್ತಿನ ಬಡ ಜನಕ್ಕಲೇನು ಮುಟ್ಟುನ ಅಂಚಿತ್ತಿನ ಕೆಲಸ ಮಲ್ಪಲೆ ದೇವರಿಗೆ ಕೊರ್ನಿ ಅಂಚಿತ್ತಿನ ನೈವೇದ್ಯ ದೇವರಿಗೆ ಪೋಪುಂಡ ಅಜ್ಜ ಅಂತ ಪನ್ಪಿನ ಗ್ಯಾರಂಟಿ ದಾಲ ಅಜ್ಜಿ ಅವು ನಂಬಿಕೆ ಶಾಸ್ತ್ರ ಆಂದನ ಪೂಸಲಾಲ್ ನಾಯನಾರ್ ಪನ್ಪಿನ ಅಂಚಿತ್ತಿನ ಮೆಡ್ರಾಸ್ ತವರಿ ಸಂತೆ ಪನ್ಪೇರು ನಮ್ಮ ಬಡವೆರೆ ಕೊರ್ನಿ ಅಂಚಿತ್ತಿನ ನುಪ್ಪು ಬಡವೆರೆಗೂ ಒರಸಿನ ಅಂಚಿತ್ತಿನ ಕಣ ನೀರು ನೂದು ದೇವರಿಗೆ ಪೋಪುಂಡು ಒಂದು ಪನ್ಪಿನ ಅಂಚಿತ್ತಿನ ಪಾತಿರನ್ ಪನ್ಪೇರು ಈ ಪಂಬದ ಸಮಾವೇಶ ಬಡವೆರ್ನ ದೀನ ದಲಿತೇರ್ನ ಒಂಜಿ ಮಲ್ಲ ಶಕ್ತಿ ಆವಡ್ ಪ್ರತಿವರ್ಯಾಗಲೇ ಎಜುಕೇಶನ್ ಕೊರ್ಲೆ ನಿಗಲು ಒಂಜಿ ದಾದನ್ಲ ಫಂಡ್ ಸ್ಟಾರ್ಟ್ ಮಾಡ್ತದೆ ಪಾಪದ ಜೋಕ್ಲೋಲನೆಲ್ಲ ಕಲ್ಪರ ಫೀಸ್ ಕೊರ್ರೆ ಇಜ್ಜಿಂದ ಆ ಜೋಕ್ಲೆಗೆ ಫೀಸ್ ಕೊರ್ಲೆ ಅಂಗಿ ಚಡ್ಡಿ ಕೊರ್ಲೆ ನಿಗಲೆಗೆ ಕೋಟಿಗಟ್ಲೆ ಕೊರ್ರೆ ಅಜ್ಜಿ ಲಕ್ಷ ಕೊರ್ಲೆ ಅಜ್ಜಿರಲ್ಲ ಮಲ್ಲೆತ್ತು ಪಾಪದ ಬಾಲೆಗೆ ಒಂಜಿ 100 ರೂಪಾಯಿ ಕೊರ್ಲೆ ಒಂಜಿ 10 ರೂಪಾಯಿ ಕೊರ್ಲೆ ಅದಾಗ ಆ ಬಾಲೆಗೆ ಆ ಬಾಲೆದ ಒಂಜಿ ಏನ ಸಂತೋಷ ಉಂಡು ಅವು ದೇವರಿಗೆ ಮುಟ್ಟುನೊಂದು ಪಣದು ವೇದಿಕೆ ಮಸ್ತ್ ಮಸ್ತ್ ಮೋಕೆದ PS ಪ್ರಕಾಶ್ ಇಲ್ಲೇರು ಎನ್ನ ಕಷ್ಟಕಾಲೋಡ ಎನ್ನ ಮಟ್ಟಕ್ಕೂ ಬರ್ತದೆ ಮಸ್ತ್ ಸಾಕಾರ ಮಲ್ದಿನಾರು ಮಸ್ತ್ ವಕೀಲರು ಇಲ್ಲೇರು ಮೂಲ ಗಡಿಗಾರ ಇರ್ಲೇರು ಹಸ್ರನ್ನೇರು ತಂತ್ರಲು ಪೂರ ಮಲ ಸಂತೋಷನ್ನೇರು ಸಂತೋಷನ್ನೇ ಬಹುಶಃ ಮಗಲೇ ಕರೋನಾ ಫಂಡ್ ಬರ ಕೊಡ್ತೇರು ಬಂದ್ಪೇರು ಈ ರೀತಿ ಪೂರ ಕೊರ್ಪಂದು ಎಂಕೆ ಕೊರ್ಪಿನಿ ನೀರು ಮಾತಾರಿಲ್ಲ ಕೊರ್ಪಾರ ಬರ್ರೀರು ಅಂಚೆ ಸಂತೋಷನ್ನಿಲ್ಲೇರು ಮಸ್ತ್ ಎಂಕ್ ಮೋಕೆದ ಕುಟ್ಟಿ ಪಂಬದಿರಲೇರು ಬಹುಶಃ ಮಸ್ತ್ ನಿಗಲ್ ಪೂರ ಎನ್ನಗಲು ಸಂಸ್ಕಾರ ಭಾರತ ನಿಗಲ್ ಪೂರ ಎನ್ನಗಲು ಮಾತಿರ್ಲ ನಮ್ಮ ಸೇರ್ದು ಈ ಪಂಬದ ಸಮಾಜ ನನೊಂಜಿ ದುಮ್ಮದ ದಿನೊಟ್ಟು ಅತ್ಯಂತ ಉತ್ಕೃಷ್ಟವಾಗಿ ಅಂಚಿತ್ತಿನ ಒಂಜಿ ಸ್ಥಿತಿಗೆ ಪಾಡು ಪಂದು ನಮ್ಮನ್ನ ಮೂಕಾಂಬಿಕೆಡ ಪ್ರಾರ್ಥನೆ ಮಲ್ತದೆ ಈ ಕಾರ್ಯಕ್ರಮ ಯಶಸ್ವಿಯಾದ ಪಣದ ದೇವರ ಪ್ರಾರ್ಥನೆ ಮೇಲೆ ಕೃಷ್ಣಾರ್ಪಣ ಮಲ್ಪೆ ಕೃಷ್ಣ ಈ ಪರ್ಲದ ಲೇಸಿಗೆ ಮದಿಪುದ ಮಂದಾರಣ ಮಡಿತದು ನಮ್ಮ ಕೆಡ್ಡೆಪ್ಪ ಬೇಕಿನ ಚಿತನ ಪರಮ ಪೂಜ್ಯ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಕೇಮಾರು ಪರಮ ಪೂಜ್ಯ ಶ್ರೀವರ್ಯರ್ನ ಪಾತಿರೋಗ ತೆರೆತೆಗ್ಗ ಒಂದು ತುರ್ತು ಕಾರ್ಯಕ್ರಮದ ನಿಮಿತ್ತ ವೇದಿಕೆ ಬಿರಮಿಸ ಒಂದು ಲೇರು ಪರಮ ಪೂಜ್ಯ ಶ್ರೀವರ್ಯರ್ನ ಆಶೀರ್ವಾದ ನಿರಂತರವಾದ ಇಪ್ಪಡು ಪನ್ಪನ ಪಾತಿರದೊಟ್ಟಿಗೆ ವೇದಿಕೆ ಹಿಡಿದು ಬಿಡುತುಕೊರೊಂದಿಲ್ಲ ತನ್ನ ಅಮೂಲ್ಯವಾದ ಚಿತ್ತಿನ ಸಮಯನ ಈ ಕಾರ್ಯಕ್ರಮ ಕುರಿತು ನಮ್ಮೊಟ್ಟಿಗೆ ಜೊತೆಯನ ಚಿತ್ತಿನ ಪೂಜ್ಯ ಶ್ರೀ ಶ್ರೀ ಈಶ ವಿಠಲದಾಸ ಸ್ವಾಮೀಜಿ ಶ್ರೀ ಕ್ಷೇತ್ರ ಕೇಮಾರು ಪರಮ ಪೂಜ್ಯ ಶ್ರೀವರ್ಯರಿಗೆ ಸುಲ್ಮೇನ ಧನ್ಯವಾದನ ಸಲ್ಲಿಕೆ ಮಲ್ತೊಂದು ಗೌರವಯುತವಾದ ವೇದಿಕೆ ಹಿಡಿದು ಬಿಡುದುಕೊರೊಂದಿಲ್ಲ ನರದುಮುಗು ಎತ್ತರದ ಮೆತ್ತ ಚಾವಡು ನಮ್ಮೊಟ್ಟಿಗೆ ಜೊತೆಯಾದೊಪ್ಪನಾರು ವೇದಮೂರ್ತಿ ಕಮಲಾದೇವಿ ಪ್ರಸಾದ್ ಆಸರಣ್ಣ ಅರ್ಚಕರು ಶ್ರೀ ಕ್ಷೇತ್ರ ಕಟೀಲ್ ಪೂಜ್ಯ ಹಸರಣ್ಣೀರ್ ನಮ್ಮೊಟ್ಟಿಗೆ ಜೊತೆಯಾದುಲ್ಲೇರೆ ನಿತ್ಯ ನಿರಂತರವಾದ ಕಟೀಲ್ದಪ್ಪನ ಅನನ್ಯ ಆರಾಧಕರಾದತ್ತೊಂದು ಅಂಚನೆ ಕಟೀಲ್ದಪ್ಪನ ಸೇವೆನ ಮಲ್ತೊಂದು ಪುನಂಚಿತ್ತಿನ ಪೂಜ್ಯ ಹಸರಣ್ಣೀರ್ ಶುಭ ಹಾರೈಕೆ ಆಶೀರ್ವಚನದ ಪಾತಿರದೊಟ್ಟಿಗೆ ನಮ್ಮೊಟ್ಟಿಗೆ ಜೊತೆ ಅವಡು ಪಣದು ವಿನಂತಿ ಮಲ್ತೊಂದಿಲ್ಲ ತರುಣಶಕಲಮಿಂದೋ ಬಿಭ್ರತಿ ಶುಭ್ರಕಾಂತಿ ಕುಚಭರ ನಮಿತಾಂಗಿ ಸನ್ನಿಷಣ್ಣ ನಿಶಾಬ್ದೆ ನಿಜಕರ ಕಮಲೋದ್ಯತ್ ಲೇಖನಿ ಪುಸ್ತಕಶ್ರೀ ಸಕಲ ವಿಭವ ಸಿದ್ಧ್ಯೈ ಪಾತು ವಾಗ್ದೇವತಾನಃ ಭವತಿ ಯದನುಭಾವಾತ್ ಏಡಮುಕೋಪಿ ವಾಗ್ಮಿ ಜಡಮತಿರಪಿ ಜಂತು ಜಾಯತೆ ಪ್ರಾಜ್ಞಮೌಲಿ ಸಕಲ ವಚನಚೇತೋ ದೇವತಾ ಭಾರತೀ ಸ ಮಮ ವಚಸಿ ನಿಧತ್ತಾಂ ಸನ್ನಿಧಿಂ ಮಾನಸಿ ಚ ಎಂಕಲ್ನ ಆರಾಧ್ಯ ದೇವರ ಅಂಜಿತಿ ಕಟೀಲ ದುರ್ಗಾ ಪರಮೇಶ್ವರಿನ ನಮಸ್ಕಾರ ಮಲ್ತೊಂದು ವೇದಿಕೆಡ ಆಸೀನರ ಅಂಚಿತ್ತಿ ಮಾತ ಗಣ್ಯರುಲ್ಲೇರು ಕುಡುಪು ತಂತ್ರಳುಲ್ಲೇರು ನಮ್ಮ ಪ್ರಕಾಶ್ PS ಉಲ್ಲೇರು ಐಬಕ್ಕ ನಮ್ಮ ದುರ್ಗಾದಾಸ ಅಣ್ಣ ಮಸ್ತ್ ಜನ ಉಲ್ಲೇರು ಅಕ್ಲೆಗೆ ಮಾತ ಒರಿಯೊರಿಯನ ಪುದಾರ್ಪಣಂದೆ ಅಕ್ಲೆಗೆ ಮಾತ ಒಟ್ಟಾದ ನಮಸ್ಕಾರ ಮಲ್ತೊಂದು ಎದುರುಡು ಸೇರ್ತಿಂಚನ್ನ ಅಧ್ಯಾತ್ಮ ಬಂಧುಲುಲ್ಲೇರು ಅಕ್ಲೆಗೆಲ್ಲ ನಮಸ್ಕಾರ ಮಲ್ತೊಂದು ಇನಿ ಮಸ್ತ್ ಕೆಲಸ ಇತ್ತಂಡಲ್ಲ ಯಾನೆ ಈ ಪಂಬದಿರ್ನ ಸಮಾವೇಶಕ್ಕೂ ಒಪ್ಪಿನಿ ದಾಯ ಪಂಡ ಏನಟೊಂದು ಅಧ್ಯಾತ್ಮ ಚಿಂತನೆ ಅಂಡಪನಗ ದಾಯ ಪಂಡ ಒಂಜಿ ದೇವಸ್ಥಾನದ ಉತ್ಸವ ಪುರ್ಲಾಪಿನಿ ಏಪ ಪಂಡ ಒಂಜಿ ದೇವರಿಗೆಲ್ಲ ದೈವಗಳ ಒಟ್ಟು ಭೇಟಿಯಾನಾಗ ಮಾತ್ರ ಪುರ್ಲಾಪಿನಿ ಕಟೀಲ್ದ ಜಾತ್ರೆ ಪುರ್ಲಾಪಿನಿ ಏಪ ಪಂಡ ಮಲ್ಲ ಮೆರವಣಿಗೆ ನಡಪುಂಡು ರಾತ್ರಿಗೆ ಆ ರಾತ್ರಿದ ಪೊರ್ತು ಕೊಡಮಂತಾಯನ
ನಾನು ಲೆಪ್ಪನಾಗ ದೈವದ ಪ್ರತಿನಿಧಿಗಳ ಮೂಲಪನಾಗ ಎಂಗ್ಲ ದೈವ ದೇವರನ್ನ ಭೇಟಿ ದಕ್ಕ ಪೊರ್ಲಾಂಡು ಬಣ್ಣದು ಯಾನು ಚಿಂತನೆ ಮಲ್ಪೇವೇನು ಅಂಚಿನ ಒಂಜಿ ನೆಕ್ ಸಮಾವೇಶಕ್ಕೆ ಎಂಗಳು ಬರೋಡೇ ಬಂಡದು ಚಿಂತನೆ ಮಲ್ತೊಂದು ಇನಿ ಎಂಗಳು ಬೈದ ಮಲ್ಲ ಸಮಾವೇಶ ಬಂಡ ಅರ್ಥದಾದ ಅಂದು ಸಮಾವೇಶ ಬಮ್ಮನು ಸಂಸ್ಕೃತ ಶಬ್ದ ಸಂ ಆವೇಶ ಸಂ ಪಣಪಿನ ಆವೇಶ ಅವಡು ಮಾತೆರಡಲ್ಲ ದಿನ ಅಂದ ಅರ್ಥ ಆಯ್ತಾ ಅವರ ಆಯ್ತ ನನ್ನೊಂದು ಅರ್ಥದ ಬಂಡ ಸಂ ಎಡ್ಡೆಂದಿನ ಕಡೆಗೇ ಪೋಲೆ ಎಡ್ಡೆಂದಿನ ಬಗ್ಗೆನೇ ಪಾತಿರಲೆ ಎಡ್ಡೆಂದಿನ ಬಗ್ಗೆನೇ ಮನಸ್ಸು ಚಿಂತನೆ ಮಲ್ಪಲೆ ಪಣಪಿನ ಒಂಜಿ ಎಡ್ಡ ಚಿಂತನೆ ಆ ಸಂ ಪಣಪಿನ ಪುಧಾರ ಸಂ ಪಣಪಿನ ಒಂಜಿ ಅಕ್ಷರಗೊಂಡು ಆಯ್ತಾ ಅವರ ಇನಿ ಸಮಾವೇಶ ಇನಿ ಪಂಬದೇರ್ನ ಸಮಾವೇಶ ಪಣತಾಂಡ ನಿಕುಲು ಮಾತಿರಲ್ಲ ನಮ್ಮ ಬೇರೆ ಪಣ್ಣಕ್ಕನೇ ಎಡ್ಡೆಂದಿನ ಬಗ್ಗೆನೇ ಆಯ್ತು ಕುರಿತೇ ನಿಕ್ಲು ಪೋವಡು ಎಡ್ಡೆಂದಿನೇ ಬಗ್ಗೆ ಪಾತಿರೋಡು ಎಡ್ಡೆಂದಿನೇ ನಮ್ಮ ಬಾಯಿಡು ಜುಹಾಭ್ಯಾಂ ಮಧುಮತ್ತಮ ಅಂದ್ ಎಡ್ಡೆಂದಿನೇ ನಮ್ಮ ಬಾಯಿಡು ಬರೋಡು ಎಡ್ಡೆಂದಿನೇ ನಮ್ಮ ಮನಸ್ಸು ಚಿಂತನೆ ಮಲ್ಪಡು ಅಪನಗ ಈತ್ ಮಲ್ಲ ಸಮಾವೇಶಕ್ಕೂ ಸಾರ್ಥಕತೆ ಬರ್ಪುಂಡು ಒಂದು ಯಾರು ಪಣಪೆ ಒಂಜಿ ಎಡ್ಡೆಂದಿನ ಅವಡು ಈ ಸಮಾವೇಶನ ಇತ್ತ ಪ್ರಸ್ತುತ ಪ್ರಾಸಂಗಿಕವಾದ ನಮ್ಮ ವೈಕು ತುಲನೆ ಮಲ್ಪಡು ಪಂಡ ಎಲ್ಲೆದ ದಿನ ರಾಮದೇವರ ಪ್ರತಿಷ್ಠೆ ಅವರೇನು ಇಡೀ ನಮ್ಮ ಭಾರತ ನಿರೀಕ್ಷೆ ಮಲ್ಪಿನ ರಾಮದೇವರ ಪ್ರತಿಷ್ಠೆ ಆಪಂಡು ಆ ಸಮಾವೇಶಗೂ ಒಂದನ್ನು ತುಲನೆ ಮಲ್ತು ಪಾತೆರಂಡು ಒಂದು ಭಾರಿ ಮಲ್ಲ ಸಮಾವೇಶ ಆಪಂಡು ಒಂದು ಏನು ಪಾತೆರು ದಾಯೆ ರಾಮದೇವರನ್ನ ನಮ್ಮ ತುಲನೆ ಮಲ್ಪೋಡು ರಾಮದೇವರನ್ನ ನೆಕ್ಕು ದಾಯ ತುಲನೆ ಮಲ್ಪೋಡು ತುಲೆ ರಾಮದೇವರನ್ನ ಬುಡದಿ ಸೀತೆ ಅಪಹಾರನ ಸಂದರ್ಭಡು ಒಂಜಿ ಭಾರೀ ಮಲ್ಲ ಸಮಾವೇಶ ಅಂಡಿಗೆ ರಾಮದೇವ್ರ ಪೊಗ್ಗಿನ ಒಡೆಗೆ ಬಣದಾಂಡ ಕಿಷ್ಕಿಂದೆಗೆ ನಮ್ಮ ಕರ್ನಾಟಕಡೆ ಇತ್ತಿನ ಕಿಷ್ಕಿಂದೆಗೆ ಬೊಗಿನಿ ಅವಳು ವಾನರೇರು ಪಣ್ಪೇರು ವಾನರೇರತ್ತು ವನನರೇರು ವಾನರೇರು ಪಂಡ ನಂಗೆ ಮಂಗಿ ಏನು ಪಣ್ಪೇನು ಒಂಜೊಂದು ಬರ್ಪಂಡು ಮಂಗನ ಹಾಕಲು ಹತ್ತವು ವನನರಾಹ ಒನೊಟಿತ್ತಿನ ನರೆಕ್ಳು ಮನುಷ್ಯರು ಅಂತ ಅರ್ಥ ಒನಟುತ್ತಿನ ಮನುಷ್ಯರಿಗೂ ವನನರಾಹ ವಾನರಾಹ ಆ ವನನರೇರನ್ನು ಒಟ್ಟು ಮಲ್ದು ಒಂಜಿ ಭಾರೀ ಮಲ್ಲ ಸಮಾವೇಶ ಅಂಡಿಗೆ ಭಾರಿ ಮಲ್ಲ ಸಮಾವೇಶ ಸೀತೆಯನ್ನು ಅನ್ವೇಷಣೆ ಮಲ್ಪೋಡು ಇನಿ ರಾಮದೇವರನ ಪ್ರತಿಷ್ಠೆ ಮಲ್ಪನಾಗ ನಮ್ಮ ಸೀತೆಯನ್ನು ನಾಡುದಾಲಜಿ ಸೀತೆದ ಒಟ್ಟುಗಿತ್ನ ರಾಮನೇ ಇನಿಗೆ ಪ್ರತಿಷ್ಠೆ ಮಲ್ತೊಂದುಲೇರು ಬಾಲರಾಮೇನ್ ಪುದಾರಿತ್ತಂಡಲ್ಲ ಅವು ನಂಕ್ ಬಾಲೇರ್ ಪಂಡ ನಮ್ಮ ತೆರಿಯಂದು ನಾಕಲು ತೆರಿಯಂದು ನಾಕ್ಲೆಗೆ ಬಾಲ ಇರುವುದು ನಮ್ಮ ಶಾಸ್ತ್ರೋಡು ಪಣ್ಪಿನಿ ತೆರಿಯಂದು ನಾನು ಹಾಕ್ಲೆಗೆ ಆರಾಧನೆ ಮಲ್ಪನೆ ಇತ್ತಿನ ರಾಮೆ ಅವರು ಸೀತಾರಮೇ ಸಮೇತ ಹನುಮಂತ ಎತ್ತಿನ ದೇವರೇನೇ ಪ್ರತಿಷ್ಠೆ ಮಲ್ಪನು ಅಂಚಿನ ರಾಮದೇವರನ್ನು ಮಾಡಿದನು ಸೀತೆಯನ್ನು ನಮ್ಮ ಅನ್ವೇಷಣೆ ಮಲ್ಪೊಂಡು ನಮ್ಮದಾದ ಅನ್ವೇಷಣೆ ಮಲ್ಪೊಡು ಪಣದಾಂಡ ಇನ್ನಿದ ದಿನೊಟ್ಟು ದಾದ ನಮ್ಮ ಅನ್ವೇಷಣೆ ಮಲ್ಪೊಡು ದಾಂಡ ರಾಮತ್ವ ನಮ್ಮ ಅನ್ವೇಷಣೆ ಮಲ್ಪೊಡು ನಮ್ಮ ಪಿದಾಡ್ನ ಹೂ ಪಣದಾಂಡ ರಾಮತ್ವ ಅನ್ವೇಷಣೆ ನಮ್ಮ ನೆಟ್ಟು ಭಾರತಡು ರಾಮದೇವರ ಪ್ರತಿಷ್ಠಾಪನೆ ತಾಂಡಲ್ಲ ರಾಮತ್ವದ ಅನ್ವೇಷಣದ ಮಸ್ತ್ ಅಗತ್ಯ ಉಂಡು ರಾಮದೇವರು ಎಂಚು ದಯಪಂಡ ಮಸ್ತ್ ಕಾಲ ರಾಮದೇವರನ್ನ ಒಂದೇನು ನಮ್ಮ ಪ್ರತಿಷ್ಠೆ ಮಲ್ಪೊಡು ಬಂದು ಕಾದಂಡ ಐಕ್ ಕೋರ್ಟುಡು ಫೈಟ್ ಮಲ್ತದು ಇನ್ನಿಗೆ ಸಾಧನೆ ಆಯ್ತಾರ ರಾಮದೇವರ ಪ್ರತಿಷ್ಠೆಗುಳ್ಳೆ ರಾಮತ್ವದ ನಮ್ಮ ಅನ್ವೇಷಣೆ ಮಲ್ಪೊಡೆ ರಾಮತ್ವದ ಅನ್ವೇಷಣೆ ಮಲ್ಪಡೆ ಓಡೆಲ್ಲ ತಿರ್ಗೋಡು ನಿಜ್ಜಿ ನಮ್ಮ ಶಾಸ್ತ್ರನೇ ಸರಿಯಾದ ನಮ್ಮ ಕವಿಗಳು ವಾಲ್ಮೀಕಿ ಕವಿಗಳು ಪೂರ ನಂಗೆ ರಾಮತ್ವದ ಬಗ್ಗೆ ನಂಗೆ ಸಾರ್ದೇರು ಬರ್ಚಿ ನಮ್ಮ ಯಕ್ಷಗಾನ ಉಂಡು ಯಕ್ಷಗಾನೋಡು ನಮ್ಗೆ ರಾಮತ್ವನ ಏತ್ಲ ತಿಳಿಯೋಣಲಿ ರಾಮೆ ಪಂಡೆ ಎಂಚಿನ ರಾಮದೇವರು ಎಂಚಿನ ಸಾಧನೆ ಮಲ್ದೇರು ಜೀವನೋಡು ಅವ್ರ ದಾಯ ದೇವರಿಂದು ಇನ್ನು ಲೋಕಮುಖ ಕಾರ್ಯನ ಆರಾಧನೆ ಮಲ್ಪೇರು ಪೂರ ನಂಗೆ ಯಕ್ಷಗಾನೋಡು ಬೋಟ ತಿರಿಯುಂಡು ಆ ರಾಮತ್ವದ ಅನ್ವೇಷಣೆ ನಮ್ಮ ಮಲ್ತಂದಾಂಡ ನಂಗೆ ನಿಜವಾನ ರಾಮದೇವರ ಪ್ರತಿಷ್ಠೆ ಹಾಕೊಂಡು ಆಯ್ತಾ ಅವರ ಈ ಸಮಾವೇಶ ನಮ್ಮ ಐಕು ತುಲನೆ ಮಲ್ತಂತಾಂಡ ಒಯ್ಕ್ ಕಿಷ್ಕಿಂದ ಆ ಸಮಾವೇಶಕ್ಕೂ ಮಾತ ಎಡಕ್ಕಿತ್ತಿನ ವಾನರೇರು ಪೂರ ಬಸ್ ಸೇರಿದೇರಿಗೆ ಮಾತೆರ್ಲ ಬಸ್ ಸೇರಿದೇರಿಗೆ ಅಂಚನೆ ಇನಿ
ಈತ ಮಲ್ಲ ಪಂಬದೇರ್ನ ಸಮಾವೇಶ ಅವಡಂದ ಇಡಕ್ಕಿಡಕ್ಕಿದ ಮಾತಿರ್ಲ ಬತ್ತು ಸೇರ್ನತ್ತ ಅವರ ಒಂದು ಆತಮಲ್ಲ ಸಮಾವೇಶ ಆಯ್ತು. ಅವರ ರಾಮದೇವರನ್ನ ರಾಮತ್ವದ ಅನ್ವೇಷಣೆ ಖಂಡಿತ ಆಪುಂಡು ಬಣ್ಮಣಿಗೆ ದಯಪಂಡ ಎಲ್ಲೇ ಪ್ರತಿಷ್ಠೆ ಅನ್ನೋದರ ಇನಿ ಸಮಾವೇಶ ತುಲೆ ಅವಲಂಚನೆ ಸೀತೆಯನ್ನು ಹುಡುಕರೆಗೆ ಐ ಬೊಕ್ಕ ಅಂಚೆ ಪಿರದುಂಬು ಏರ್ಲ ತೂಚಿಯರಿಗೆ ಮಾತಿರ್ಲ ಪೋತಿನಿ ಸೀತೆಯನ್ನು ಅನ್ವೇಷಣೆ ಮಲ್ತಂದೆ ಹನುಮಂತ ದೇವರು ಬೈದೇರು ಆಯ್ತಾ. ಅವರ ನಮಲ ಖಂಡಿತ ಇನಿದ ದಿನೋಡು ನಮ್ಮ ಲಕ್ಕತಿ ಎಂದಿ ಅಂದ ಅಂಡ ಖಂಡಿತ ನಮ್ಮ ರಾಮತ್ವವನ್ನು ನಾಡೋಲಿ ಖಂಡಿತ ನಾಡೋಲಿ ಲಕ್ಕತಿ ಎಂತಿ ಅಂದ ಅಂಡ ಸಾಗರನೇ ಉಲ್ಲಂಘನೆ ಮಲ್ತದ ಬೊಡ್ಡಲ ರಾಮತ್ವ ವೀಟೆ ಅಂದ ನಾಡೋಲಿ ಅಂಚಿನ ಒಂಜಿ ಸಾಮರ್ಥ್ಯ ನಮ್ಮ ಈ ಪಂಬದೇರ್ನಾಕ್ಲೆಗೆ ಇನಿ ಬೈದಂಡು ದಯಪಂಡು ಸಮಾವೇಶೋಡೆ ಸಾಧನೆ ಆಪನು ಓಲಿತ್ತಂಡಲ್ಲ ಸಮಾವೇಶೋಡು ಮಾತ್ರ ಸಾಧನೆ ಆಪಿನಿ ಅಂಚಿನ ಸಾಧನೆ ಮಲ್ಪರೆಗೆ ನಂಗೆ ಎಡ್ಡೆ ರೀತಿಯ ಇಂಚಿ ಒಂಜಿ ಕೇಂದ್ರೋಡು ಒಂಜಿ ಮಲ್ಲ ಜನ ಕೊಲ್ಲುದೇರೆ ರಾಮ ಸದೃಶವಾನ ವ್ಯಕ್ತಿ ಕೊಲ್ದೇರು ಅವು ನಂಗೆ ಸಾಧನೆಗೆ ಮಲ್ಲ ಒಂಜಿ ಸಾಧನೆಗೆ ಹೋವು ಪಣಂತಾಂಡ ಆ ಒಂಜಿ ವ್ಯಕ್ತಿ ನಮ್ಮ ಏರಂದು ಪಂಡ ಪಕ್ಷ ಆಪುಂಡು ನಮ್ಮ ಅವತ್ತು ನಂಗೆ ವ್ಯಕ್ತಿತ್ವ ಮುಖ್ಯ. ವ್ಯಕ್ತಿತ್ವ ರಾಮತ್ವದನೇ ವ್ಯಕ್ತಿತ್ವ. ರಾಮದೇವರಿಗೆ ನಮ್ಮ ಕಟ್ಟೋಡು ಪಣಿಪಿನ ಒಂಜಿ ಪರಮ ಸಂಕಲ್ಪ ಒಂದಿನ ರಾಜಕೀಯ ಕಣ್ಪೇರು ಬಂದು ಕೆಲವರು ಆಪಾದನೆ ಮಲ್ಪೇರು ನಿಜವಾದ ರಾಜಕೀಯ ಕಂತಂಡಲ ತಪ್ಪತ್ತು ರಾಮದೇವರೇನು ರಾಮರಾಜ್ಯ ತೂವೋಡು ಒಂದು ರಾಮರಾಜ್ಯ ತೂವೋಡುದು ನಮ್ಮ ಸಂಕಲ್ಪತಿನ ತರ ರಾಜಕೀಯ ಕಂತಂಡಲ ಒಂದು ತಪ್ಪತ್ತು ದಯಪಂಡ ಒಂಜಿ ಪಾತೆರವನ್ನು ರಾಮರಾಜ್ಯ ಆಸುರ್ಯಂ ವಿದ್ಯತೆ ಕ್ವಚಿತ್ ರಾಮರಾಜ್ಯೋಡು ಆಸುರ್ಯ ಪಣ್ಪಿನೇ ಇಜ್ಜಿಂದ ಬಂದು ಶಾಸ್ತ್ರ ಪಣ್ಪುಂಡು ಆಸುರ್ಯ ಭಾವನೆ ನಂಗೆ ನಿಜವಾದ ರಾಮದೇವ ಕೊಲ್ನೆತ್ತಾರ ನಮಟ ಅಸುರ ಭಾವ ನಮ್ಮಟ ಉಪ್ಪರಬಲ್ಲಿ ಐತ ಅವರ ಅಂಚನ ಆಸುರ್ಯ ಉಪ್ಪರಬಲ್ಲಿಂದಲೇ ರಾಮದೇವರ ಪ್ರತಿಷ್ಠೆ ಆವಡೊಂದು ಆರೆಗೊಪ್ಪಣಿ ಮಾತೆರೆಗಲ ಕರೆ ಕೊಡ್ತೀರಿ ಒಂಜಿ ಕಾಲೋಡು ಎನ್ನ ಹಿರಿಯರು ಪಂಚಿನ ಒಂಜಿ ಪಾತೆರಿಗೆ ನೆನಪಾವುಂಡು ರಾಮದೇವರು ಕಡೆಯಕ್ಕೆ ತಾನು ಅವತಾರ ಸಮಾಪ್ತಿ ಮಲ್ಪಣಗ ಲೆತ್ತಿರಿಗೆ ಮಂತೆರಲ್ಲ ಬಲೆ ಮೋಕ್ಷಗೂ ಪೋಯಿ ಇನಿ ನಮ್ಮ ಒರಿದು ನಾಕು ದಾದ ಬಂಡಾರ ಲೆತ್ನಾಗ ಪೋವೊಂದು ನೆತ್ತಾರ ನಮ್ಮ ಒರಿದಿನಿ ಎನ್ನ ಹಿರಿಯರು ನಾಕು ಬಂತೀರ ನಮ್ಮ ಮಿನಿ ಯಾರು ಲೆತ್ನಾಗ ಸಮಾಯಾತ ಏಂ ಮೋಕ್ಷ ಪದೇಚ್ಛವಹ ಮೋಕ್ಷ ಪದ ಇತ್ತನ ಬಲೆ ಸರಯು ನದಿಟ್ಟು ನಮ್ಮ ಮುರುಕುಗ ನಮ್ಮ ಮೋಕ್ಷಗೂ ಪೋಯಿಂದು ಪಣ್ಣಗ ಪೋವಂದೆ ಕುಲ್ನೆತ್ತಾರ ನಮ್ಮ ಒರಿದಿನಿ ಇನಿ ರಾಮದೇವರನ್ನ ಪ್ರತಿಷ್ಠೆಗೆ ಬಲೆ ಮಾತೆರೆಗೆ ಆಹ್ವಾನ ಕೊರುಂಡಲ್ಲ ಪೋವಂದೆ ಕುಲ್ಲುಂಡ ಆಗ್ಲಾಗ ರಾಮತ್ವ ಖಂಡಿತ ಸಿದ್ಧಿಯಾಪುಜಿ ಪಣಪಿನ ಒಂದೇನು ನಮ್ಮ ಇನಿ ಘೋಷಣೆ ಮಲ್ಪಡು ದಯಪಣ ರಾಮತ್ವ ಇತ್ತನ್ನ ಮಾತ್ರ ಈ ದೇಶ ಒರಿಯುನು ನಮ್ಮ ರಾಮತ್ವ ನಮ್ಮ ಎಂಗ್ಲ ಹದಿಮಾರು ಸ್ವಾಮಿಗಳು ಪಣ್ತಿತ್ತೇರೆ ಎಡ್ಡೆ ಪಾತೆರ ಪ್ರತಿ ಒಂಜಿ ಭಾರತೀಯ 130 ಜನ ಭಾರತೀಯರುಳ್ಳೇರು ಪ್ರತಿ ಒರಿಲ ನಮ್ಮ ಮಿತ್ತದ ಕುಲ್ದಿನಾರೆಗೆ ಆಕಲ 5 ನಿಮಿಷದ ಆಯುಷ್ಯ ಅರೆ ಕೊರಡಿಗೆ ನಮ್ಮ ಮಿತ್ತದ ಕುಲ್ದಿನಾರೆಗೆ ನಮ್ಮ 5 ನಿಮಿಷದ ಆಯುಷ್ಯ ಕೊರನಂದ ಅಂಡ ನಮ್ಮ ಖಂಡಿತ ನಮ್ಮ ರಾಮರಾಜ್ಯನ ನಮ್ಮ ಕನಸು ಎಂಚನ ಉಂಡ ಖಂಡಿತ ಸಿದ್ಧಿ ಆಪಣದು ನಮ್ಮ ಮಾತಿರಲ್ಲ ಇನಿ ಸಮಾವೇಶಕ್ಕೂ ಸಿದ್ಧಿಯಾದ ನಮ್ಮ 5 ನಿಮಿಷ ಕೊರ್ಕ ಅರೆಗೆ ನಮ್ಮ ಮಿತ್ತದ ಕುಲ್ದಿನ ಅರೆಗೆ ನಮ್ಮ 5 ನಿಮಿಷ ಕೊರ್ಕ ಖಂಡಿತ ರಾಮರಾಜ್ಯ ಸಿದ್ಧಿ ಆಪುಂಡು ಆರು ಒಡೆಮಟ್ಟ ಪಂಡ್ಪೇರು ಬಂಡ ಎಂಗ್ಲ ಬ್ರಾಣಿಯರಡು ಉಪನಯನ ಆಪುಂಡು ಅಪನಾಗ ಆ ಎಲ್ಲಿಯ ಬಾಲೆ ಒಟ್ಟು ಕೌಳಿಗೆದ ಶಬ್ದ ಮಲ್ಪೆಗೆ ಆ ಕೌಳಿಗೆದ ಶಬ್ದ ಅವು ಮಿತುದ ಮೋದಿ ನಾವು ಪಂಡ ತೊಂದರೆಜ್ಜಿ ದಯಪಂಡ ಉತ್ತಮ ಇರನ ಪುದಾರಪ ನೋಡು ನಮ್ಮ ಮಂಗಲಾಷ್ಟಕ ಪಣ್ಣಗ ಪಣಪಗೆ ಮಲಮಲ್ಲದೆ ಮಂತ ನೆಲ ರಾಜರನ್ನಾಕಲ ಮಾಂಧಾತ ನೌಶು ಅಂಚನೆ ಮೋದಿ ಪಣಪಿನ ಆ ಸಾಲಗೆ ಸೇರಿಡ್ತಾಕ್ಲು ಆಕ್ಲೆಗ ಕೌಳಿಗೆ ಸಂಟುದ ಶಬ್ದಕ್ಕೆ ನೋಡಿಗೆ ಇನಿ ಏನು ದಾದ ಪಣಪೆ ಪಣಂದ ಅಣ್ಣ ನಮ್ಮ ಪಂಬದೇರ್ನಾಕ್ಲು ಕೋಲ ಕಟ್ನಾಗ ಆಕಲ ಗಗ್ಗರದ ಶಬ್ದ ಅಡೆಗೆ ಕೇನೋಡು ಅಡೆಗೆ ಕೇಂಡ ಮಾತ್ರ ಇನಿಗೆ ರಾಮರಾಜ್ಯ ಆಪಂಡು ಇನಿ ದಲಿತರ್ನಾಕ್ಲು ಉದ್ಧಾರ ಓಡು ಪಂಪಿನ ಪರಮ ಒಂಜಿ ಸಂಕಲ್ಪ ದಾದ ಪಂಡ ಖಂಡಿತ ಉದ್ಧಾರ ಆಪೇರ ಆ ಕಾಲಡು ರಾಮದೇವರು ಒನ ನರೇರನ ಎಂಚ ಮಿತ ಮಲ್ದೇರ ಅಂಚನೆ ಖಂಡಿತ ಉದ್ಧಾರ ಆಪೇರು ನಮ್ಮ ಕತ್ತಲ್ ಸಾರು ಭಾರಿ ಬೇಜಾರು ಮಲ್ತೊಂಡೇರು ಎಂಕಲ್ನ ಪಿರವೊಲಿನ ಸಮ ಅತ್ತಪ್ಪ ಖಂಡಿತ ದೇವರನ ಸ್ಪರ್ಶ ಅಂಡ ಓಲಾ ಪಿರವರಿಜಿ ಮಾತೆಲ ಮಿತ್ತು ಬರ್ಪುಂಡು ಅಂಚಿನ ಒಂಜಿ ಮಿತ್ತು ಬರ್ಪಿನ ಸಮಾಜ ಖಂಡಿತ ಪಂಬದೇರ್ನ ಆಪುಂಡು ಕೈತಾರ ಪಂಬದೇರ್ನ ಹಾಕ್ಲು ವಾಲಿತಿದಲ್ಲನ ಪಿರ ಉರಿಯರ ಬಲ್ಲಿ ಎಡ್ಡೆ ರೀತಿಯ ದುಮ್ಕೊಡು ನಮ್ಮ ಪೇಜಾರ ಸ್ವಾಮಿ ಪಣ್ಣ ಕಡೆಯದ ಪಾತ್ರೆಯನ್ನು ಪಂಡ್ಯಾನ ಮುಗಿಪೆ ಅವರೊಂಜಿ ರಡ್ಡು ಪಾತ್ರೆ ಪಣ್ಣದು ಕಡೆಯಕ್ಕೆ ತನ್ನ ಅವಸಾನ ಕಾಲೋಡು ರಡ್ಡು ತಿಂಗಳು ಪುನಗ ಅವ್ರು ಪಂಡದು ಪೋನಿ ರಡ್ಡೆನು ಒರಿಪುಲೆ ರಡ್ಡೆನು ಬುಡ್ಲೇನ್ ರಡ್ಡೆನು ಒರಿಪುಲೆ ರಡ್ಡನ್ನು ಬುಡ್ಲೇನ್ ಒಂಜಿ ದೇವಭಕ್ತಿ ಒಂಜಿ ದೇಶಭಕ್ತಿ ದೇವರನ ಬಗ್ಗೆ ಇನಿ ದೈವಾದಿಗೇರಿ ಶಬ್ದ ಪಂಡದಾದ ದೈವ ಪಂಡ ದೇವ ಸಂಬಂಧಿಯಿಂದ ಅರ್ಥ ಐತ ಬಗ್ಗೆ ಗಾ ಪಂಡ ತಾಂಡ ಐತ ಬಗ್ಗೆ ಕುರಿತಾತೇ ಪೋಪೇರು ಐತ ಬಗ್ಗೆನೇ ಚಿಂತನೆ ಮಲ್ಪೇರು ಐತ ಬಗ್ಗೆನೇ ಜ್ಞಾನಿಗಳಾಪೇರು ಪಣಪಿನೆತ್ತಾರ ಅಕ್ಲಿ ದೈವಾದಿಗೇರೆಂದು ಪುದಾರು ಐತ ಅವರ ದೇವರನ ಬಗ್ಗೆ ಚಿಂತನೆ ಮಲ್ಪಲೆ
ದೇವರನ ಬಗ್ಗೆ ಚಿಂತನೆ ಮಲ್ತಂಡ ದೈವದ ಬಗ್ಗೆ ಚಿಂತನೆ ಮಲ್ತಂಡ ನಂಗೆ ಹೆಚ್ಚಿನಲ್ಲ ಸಾಧನೆ ಮಲ್ಪೋಲಿ. ನಮ್ಮ ಅಹಂಕಾರ ಪೂರ ಬಿಡ್ದು ಪೂರ ದೈವ ಸೂಂಪುಂಡು ಪಮ್ಮನ ಭಾವನೆ ತಾವರ ಏತೋ ಒರಿ ಉಂಡು ಆಯ್ತಾರ ದೇವಭಕ್ತಿ ಬೋಡು ರಡ್ನೆ ದೇಶಭಕ್ತಿ ನಮ್ಮ ಒಡೆನೇ ಬೋಡು ಆ ದೇಶೋಡು ಬೋಡ್ಲ ಬದುಕುಗ ಅಂಡ ನಮ್ಮ ದೇಶನ ಬುಡ್ದುಗೊರ್ರೆವಲ್ಲಿ ನಮ್ಮ ದೇಶದ ಎಡ್ಡೆ ಕುಟುಂಬ ಪದ್ಧತಿ ಅವಡ ಅಕ್ಲೆಕಡೆ ಬಣ್ಣಕ್ಕನೆ ಪೇರು ಬರ್ನಾಗ ಕುಟುಂಬ ಒರಿ ಎಡು ಬಣ್ಪಿನಿ ಕುಟುಂಬ ಪದ್ಧತಿ ಒರಿಪುನು ನಮ್ಮ ಈ ದೇಶಭಕ್ತಿ ತಾವರ ದೇಶೋಡಿ ನಮ್ಮ ದೇಶೋಡಿತ್ತನಕ್ಕ ವಾ ಕುಟುಂಬ ಪದ್ಧತಿ ವಾ ದೇಶೋಡ್ಲಜ್ ಅವಳು 1 ವರ್ಷನ 2 ವರ್ಷದ ಡೈವರ್ಸ್ ಅಥವಾ 2 ತಿಂಗಳ ಡೈವರ್ಸ್ ಅಂಡ ನಮ್ಮ ಭಾರತದತ್ತ 5 ವರ್ಷ ಸಾಧನೆ ಮಲ್ತಿನ ಏತೋ ಜನ ನಮ್ಮ ಕುಟುಂಬ ನಮ್ಮ ತೂಪ 5 ವರ್ಷ ದಾಂಪತ್ಯ ಜೀವನ ನಡ್ತಿನ ತೂಪ ಒಂದೇನು ದಾಯೆ ನಮ್ಮ ಇತ್ತಿನ ಆಚರಣೆ ಆಯ್ತಾ ಅವರ ದೇಶಭಕ್ತಿ ಬೋಡು ರಡ್ಡಿನ ಬುಡುಡು ಬಂಡಿರ ರೇಂಜಿನ ಬಣ್ಣ ದಾಂಡ ಒಂಜಿ ಭ್ರಷ್ಟಾಚಾರ ಒಂಜಿ ಭ್ರಷ್ಟ ವಿಚಾರ ಭ್ರಷ್ಟಾಚಾರ ಬುಡುಡು ಮೇರೆ ನಮ್ಮ ಸ್ವಾಮಿಲು ಪಂಡದು ಹೋಯ್ರ ನಂಗೆ ಕೇಮಾರ ಸ್ವಾಮಿಗಳು ಭ್ರಷ್ಟಾಚಾರ ಬುಡ್ಲಿ ಭ್ರಷ್ಟಾಚಾರ ಏಪಲ್ಲ ನಂಗೆ ಎಡ್ಡೆವಾನ ಸೊಂದತ್ತವು ಭ್ರಷ್ಟಾಚಾರ ಏಪಳ್ಳ ಹಾಳಾನ ಒಂಜಿ ಏಪಲ್ಲ ತುಲಿ ಎನ್ನ ಹಿರಿಯರು ಪಣದಿತ್ತೇರಿ ನಮ್ಮ ಒಂಜಿವರೆಗೆ ಲಂಚ ಕೊರಿ ಅಂದ ಅಂಡ ಆ ಲಂಚ ಕೊರ್ದು ಬರ್ಪ ನಮ್ಮ ಕೆಲಸ ಆಡೊಂದು ಕಡೇಕ್ ನಮ್ಮ ಪಣ್ಪಿನಿ ಬರ್ತದೆ ಆಯ ಮಾರೆ 4-5 ಸತಿ ನಲ್ಪಾಯಿ ಸೈತೇ ಬಾಡೊಂದು ಕೊರಿಯ ತುಲೆ ಮಾತಿರಲ್ಲ ಸೈತೇ ಬಾಡೊಂದು ಆ ಸೈತೇ ಬಾಡೊಂದು ಪಮ್ಮಣ ಕಾಸನೇ ಮುಟ್ಟುದತ್ತೆ ಭ್ರಷ್ಟಾಚಾರ ಬೆಳೆಪಿನಿ ಅಪ್ಪನಾಗ ಸೈತ್ ಗೆತೊಣ್ಣ ಎಡ್ಡ್ಯಾವ ಆಯನ ಕುಟುಂಬ ಎಡ್ಡ್ಯಾವ ಆಯ್ತಾ ಅವರ ಏರ್ಲ ಕಾಸುನು ಮುಟ್ಟಾಡೆ ಒವ್ವೇ ಶಿಕ್ಷಣ ಸಂಸ್ಥೆ ಆಡು ವೈದ್ಯಕೀಯ ಸಂಸ್ಥೆ ಆಡು ಅವು ಭ್ರಷ್ಟಾಚಾರಗೂ ಬೋಪಣ ಬುರ್ಚಿ ಭ್ರಷ್ಟ ವಿಚಾರಲ್ಲ ಬುರ್ಚಿ ನಮ್ಮಟ ಎಂಜೆಂಜಿನ ವಿಚಾರಗಳು ಎಂಚೆಂಚುನೋ ಅಯ್ಯೋ ಆ ವಿಚಾರನ ನಮ್ಮ ಚಿಂತನೆ ಮಲ್ಪಣ ಬುರ್ಚಿ ನಂಗೆ ಗ್ಯಾರಂಟಿ ಒಂಜೆ ಕೋಡೆ ಎಂಕ್ಲ ನೆಟ್ ರಾಮಧರ್ಮ ನೆತ್ತ ಒಂಜಿ ವಿಚಾರ ಉಡೋಜೆ ರಡ್ಡೇ ಗ್ಯಾರಂಟಿ ನಂಗೆ ಓವು ಬಣ್ಣ ದಾಂಡ ಒಂಜಿ ರಾಮೆಲ ಒಂಜಿ ಕೃಷ್ಣೆಲ ನಂಗೆ ನಡೆನ ಪಂಡುಕೊರನ ರಾಮೆಲ ನುಡಿನ ಪಂಡಿಕೊಂಡ ಕೃಷ್ಣೆಲ ನಂಗೆ ಎರಡು ಗ್ಯಾರಂಟಿಗಳು ಅವೇನು ಗಟ್ಟಿ ಪತ್ರೆ ಭಾರತ ದೇಶ ಎಡ್ಡಾಪುಂಡು ಪ್ರತಿಯೊರ್ಲ ಎಡ್ಡಾಪೇರಿ ಕೃಷ್ಣದೇವರು ಪೊಗ್ಗಿದ್ದೇನೆ ಗೋಪಾಲಕರ ಕಾಯಿ ಸುರೂತು ಬಗ್ಗಿನಿ ಆಯ್ತಾ ಅವರ ಇಂಚಿನ ಎಡ್ಡೆಂದನ ಇಂಚಿನ ದಲಿತರನ ಮುಕ್ಲನ ನಮ್ಮ ಕೈತರೆ ಪೋನೆತ್ತ ಅವರ ಎಡ್ಡೆ ರೀತಿ ಉದ್ಧಾರ ಹಾಕೊಂಡು ದಾಲ ಪೋಡಾಡೆ ಎಡ್ಡೆ ರೀತಿಯ ಸಮಾವೇಶ ಎಡ್ಡೆ ಚಿಂತನೆ ಬರಡು ಎಡ್ಡೆ ರೀತಿಯ ಭವಿಷ್ಯ ನಿಕ್ಲೆ ಕೊರಡು ನಿಕ್ಕುಲ್ಲ ದಯಪಂಡ ರಾಷ್ಟ್ರಪತಿ ಆತಿನ ಏರು ಪಂಡ ಒಂಜಿ ಬುಡಗಟ್ಟು ಜನಾಂಗದ ಎಲ್ಲೇ ನಮ್ಮ ಪಂಬದೇರು ನಾಲ್ಕು ಏರೋ ಒಂಜಿ ರಾಷ್ಟ್ರಪತಿ ಇಲ್ಲವು ಪ್ರಧಾನಿ ಇಲ್ಲವು ಖಂಡಿತ ಅವು ಒಂದಿನ ದೇವರು ಸಾಧನೆ ಮಲ್ಪಡ ಪಣೊಂದು ಎನಕ್ಕೆ ಅವಕಾಶ ಕೊರ್ನ ಮಾತೆರೆಗಳದೇನು ಎಡ್ಡೆ ರೀತಿಯ ಆಕ್ಲಿಗೆ ಏನೇನು ಆಕ್ಲೆ ಸೊಲ್ಮೇನ ಸಂದ ಒಂದು ಕೃತಜ್ಞತಾ ಭಾವನ ಸಂದ ಒಂದು ಏನ ರಡ್ಡ ಪಾತ್ರ ಮುಗಿಪ್ಪೆ ದುರ್ಗಾರ್ಪಣ ವಸ್ತು ಪರಮ ಪೂಜ್ಯ ಅಸ್ರಣ್ಯರು ಪಂಬದ ಸಮುದಾಯದ ಉತ್ಕರ್ಷದ ಬಗ್ಗೆ ಆಶೀರ್ವಾದ ಮಲ್ತೀರಿ ಅನ್ನ ಆಶೀರ್ವಾದ ನಟ್ಟೊಂದು ಎಂಗಲ್ನ ಕಾಂಡೆ ಈ ಒಂಜಿ ಕಾರ್ಯಕ್ರಮಗೂ ಭಾರೀ ಪೊರ್ಲು ಮೆರಗು ಕೊರನಂಚಿತ್ತಿನ ನಮ್ಮ ಕೊರಗ ಸಮುದಾಯದ ಕುರಲ್ ಇಷ್ಟೇರು ಕುಡ್ಲ ದಯಮಲ್ತದ ಮೇರೆ ಬರ್ತದೆ ಒಂಜಿ ನೆಂಪು ಕಾಣಿಕೆನದೆ ತೊಂದು ಬೆನ್ನೆರಡ ಆಶೀರ್ವಾದ ನಟ್ಟೊಂಡು ಬಂದು ಕೆಂಡನ್ ಬಾ ರಮೇಶ್ ಅಣ್ಣೆ ಎಂಗ್ಲ ಭಾರಿ ಪ್ರೀತಿದ ರಮೇಶ್ ಅಣ್ಣೆ ದಯಮಲ್ತದೆ ಅರೆಗೊಂಜಿ ನಿಕ್ಲೆ ಗೊತ್ತಿಪ್ಪಡೆ ನಮ್ಮ ಪೊಣ್ಣು ಬಾಲೆ ಬಂಜಿನಾಲ ಆಯಲಂದಂಡ ಅಲ್ಲ ನೆತ್ತಿಗೆ ಎಣ್ಣೆ ದಿವಡು ಅಂದ್ರೆ ಕೊರಗತಿ ಅಪ್ಪೆ ಎಣ್ಣೆ ದಿವಡು ಇನ್ನಿತ ದಿನ ಅಂಚಿತ್ತಿನ ಶ್ರೇಷ್ಠ ಸಮುದಾಯ ಇನಿ ಕೊರಗ ಸಮುದಾಯ ಒಂಜಿ ಬಾಲೆಗೆ ರೋಗ ಬತ್ತದ ಸೈಪುಣಂದಂಡ ಕೊರಗತಿ ಅಪ್ಪೆ ಮಿರಪೇರದ ಪೆರ್ಪು ಕೊರಂಡ ಸೈತಿನ ಬಾಲೆ ಬದುಕೊಂಡು ಎನ್ನ ಪ್ರೀತಿದ ಅಣ್ಣೆ ಮೆರೆಗೆ ದಯಮಲ್ತದೆ ಒಂಜಿ ತಂತ್ರಿದಾರು ತಂತ್ರಿಲು ಶಾಲು ಪಾಡ್ದು ಸಿರಿತುಪ್ಪೆಯನ್ನು ಕೊಡ್ದು ಅವರಿಗೆ ಅಭಿನಂದನೆ ಮಲ್ಪಡು ಬಂದು ಕೇಂದ್ರದ ಅಂಜನೆ ಎಂಗಲ್ನ ಕುಂಬುದಾರು ಹರೀಶ್ ಮೇರೆ ಬರ್ತದೆ ಒಂಜಿ ನಮ್ಮ ಹಸರಣ್ಣೆರಡ ಭಾರಿ ಪೊರ್ಲು ಕೊಂಬುಡು ಸಹಕಾರ ಕೊರನಂಚತನ ಹಸರಣ್ಣ ಶಾಲ್ ನೆಂಪುಗನಿ ಬೇಗ ಅಂಜನೆ ಭಜನಾ ತಂಡಡು ಸಹಕಾರ ಕೊರನಂಚಿತ್ತಿನ ನಮ್ಮ ಶ್ರೀ ಕ್ಷೇತ್ರ ಪೆರಾರ ಭಜನಾ ತಂಡದ ಗಣೇಶಣ್ಣ ಸಹಕಾರ ಕೊಡ್ಕೊಂಡು ವಿನಂತಿ ಮಂತೊಂದುಳ್ಳ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಮೇರೆ ಗುಜಾತ್ ಭಜನಾ ತಂಡನ ಮಲ್ತಿನ ತೊಟ್ಟಿಗೆ ಪ್ರಾರ್ಥನಾ ತರಗತಿಯನ್ನ ಮಲ್ತದೆ ವಿದ್ಯಾರ್ಥಿಲಿನ ಬುಳೆಪಾದೇರು ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಮೇರ್ಲ ಬರಡು ಗಣೇಶನ್ ದುರ್ಗಾದಾಸ್ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಪಿ ಎಸ್ ಪ್ರಕಾಶರ್ ಮೇರೆಗೆ
ಶಾಲ್ದೊಟ್ಟಿಗೆ ನೆಂಪು ಕಾಣಿಕೆ ಕೊಟ್ಟು ಬಂದುಕೊಂಡಲ್ವ ಇನ್ನು ಬಾಲ ಸಂಸ್ಕಾರ ಕೇಂದ್ರ ಕಟ್ಟದೆ ಮಸ್ತ್ ಸಾಧಾರಣ ಸಾವಿರದ ಮಿತಿ ವಿದ್ಯಾರ್ಥಿಗಳಿಗೆ ಭಜನಾ ಸಂಸ್ಕಾರ ಕೊಡ್ತಿದ್ದಾರೆ ಜೊತೆಗೆ ಪ್ರಾರ್ಥನಾ ತರಬೇತಿಯನ್ನು ಕೊಡ್ತಿದ್ದಾರೆ ನಮ್ಮ ಡಾಕ್ಟರ್ ಅರುಣ್ ಉಳ್ಳಾಲ್ ತುಳುನಾಡದ ಅಮೂಲ್ಯ ರತ್ನ ನಮ್ಮ ಅಮೃತೇರ ದೇವರ ಪಾದ ಸಂಧೀರು ನನೊಂಜಿ ಅಮೃತೇರ ಆಪನ ಯೋಗ ಇತ್ತಂಡ ಅವಿಯಂಕಲ ಡಾಕ್ಟರ್ ಅರುಣ್ ಉಳ್ಳಾಲ್ರಿಗೆ ಬಂದರೆ ನಾನು ಜಿಂಜಿನ ಸಭೆಟ್ ಬಂತೆ ತುಳುನಾಡದ ನನೊಂಜಿ ಅಮೃತ ಇತ್ತಂಡ ಆಪನಂದ ಒಂಜಿ ಸಾಧ್ಯತೆ ಇತ್ತಂಡ ಅವು ಡಾಕ್ಟರ್ ಅರುಣ್ ಉಳ್ಳಾಲ್ ಮೇರೆಗೆ ಅಂಜನೆ ರತ್ನಾಕರ್ ಜೋಗಿ ಎಂಗ್ಲೆ ಬಾರಿ ಪೊರ್ಲು ನಾದಸ್ವರ ವಾದನದ ರತ್ನಾಕರ್ ಜೋಗಿ ತುಳುನಾಡದ ಬ್ರಹ್ಮಬಲವಂಡಿ ದೈವಗೂ ನಾದಸ್ವರ ಉರಿಪೊಡುಂದಂಡ ಅವು ನೆತ್ತಿರಿನತ್ತು ಅವು ಕರ್ಲುನೇ ಬಾಯಿ ಕಣದ ಉರಿಪುನಂಚಿತ್ತನ ಅಡೆಮುಟ್ಟ ತಾಕತ್ತದ ನಾದಸ್ವರ ವಾದಕ್ಕೆ ಇನಿ ಬಾರಿ ಉಗರ್ತೆ ಬಡಿ ನಂಚಿತ್ತನ ನಾದಸ್ವರ ವಾದಕ್ಕೆ ಎಂಗೆಲ್ಲ ರತ್ನಾಕರ್ ಜೋಗಿ ಎಂಗ್ಲ ಸಂತೋಷ ಇಟ್ಟರೆ ಮೇರೆ ಶಾಲು ಪಾಡ್ದು ನೆಂಪು ಕಾಣಿಕೆ ದೊಟ್ಟಿಗೆರನ ಆಶೀರ್ವಾದ ಮಾಡ್ತಾರೆ ಸದಾಶಿವಣ್ಣೆ ಬ್ಯಾಂಡದ ದಯಮಲ್ತದ ಬರಡು ಸದಾಶಿವಣ್ಣೆ ಕೊಳಂಬೆ ಅರೆಗೆ ಎಂಗೆಲ್ನ ಪುರುಷೋತ್ತಮನ್ನೇ ಸದಾಶಿವಣ್ಣೆ ಬರಡು ಬೇಗ ಸದಾಶಿವಣ್ಣಗೆ ಬ್ಯಾಂಡ್ದಾರ್ ಭಾರಿ ಪೊರ್ಲು ಬತ್ತೇರೆ ಸದಾಶಿವಣ್ಣೆ ಬೊಕ್ಕೊಂಜಿ ಕೊಂಬುದಾರೆ ಕುಡೋರಿ ಬೇಗ ಬರೋಡು ಭಜನಾ ಮಂಡಳಿ ಕಲ್ಲಡ್ಕದ ನಾರಾಯಣ್ ದಯಮಲ್ತದ ಬರೋಡು ಬೊಂಡಾಲ ಬಂಜುರ್ಲಿ ಉಳ್ಳಾಲ್ತಿ ಭಜನಾ ಮಂಡಳಿ ಬೊಂಡಾಲ ನೆತ್ತ ಗುರುಕಾರ್ಯನ ಚಿತ್ತನ ನಾರಾಯಣ್ ಮೇರೆ ಬೇಗ ಬರೋಡು ಯಜನಕಲ ಸದಸ್ಯರಡೋರಿ ಬರೋಡು ಕಾಂಡೆ ಮೆರವಣಿಗೆ ಪಾಲು ಪಡೆತೇನೆ ಬೇತೆ ಊಲ ತಂಡ ಬಾಕಿ ತನ್ನ ದಯಮಲ್ತ ಬರಡು ಬಣದೆ ಕೇಂಡನ್ ಬೇ ಭಾರಿ ಪೊರ್ಲು ಕೊಡುಬಿ ಸಮುದಾಯದ ಒಂದು ಗುಂಪಿನ ಪ್ರದರ್ಶನ ಮಲ್ತನ ಚಿತ್ತನ ಹೇಮರಾಜರು ದಯಮಲ್ತ ಬರಡು ಮೇರೆಗೆ ನಮ್ಮ ತಿದ್ಯಾಂಬಲದ ಧನಿಕಲು ಮೇರೆಗೆ ಶಾಲು ಪಾಡದೆ ಗೌರವಾರ್ಪಣೆ ಮಲ್ಪಡು ಪಂಜುರ್ಲಿ ಮಲ್ಲರಾಯ ಟೀಮದ ಬೊಂಡಾಳ ಮೇರೆಗೆ ಗೌರವಿಸಿದ್ದಾರೆ ಅಂಜನೆ ದಿನಕರ್ ಉಳ್ಳಾಲ್ರೆ ಹೇಮರಾಜರಿಗೆ ಶಾಲು ಪಾಡ್ದೆ ಗೌರವಿಸೋಡು ಪೆರಾರ ಭಜನಾ ಮಂಡಳಿದ ಗಣೇಶ್ ಬೊಕ್ಕ ಕೂಟದಾಗಲು ಗಣೇಶ್ ಅಣ್ಣ ಗಣೇಶ್ ಪೆರಾರ ಕೂಟದಾಗಲು ಬೇಕು ನೋಡು ಗಣೇಶ್ ಬೊಕ್ಕ ಕೂಟದಾಗಲು ಬೇಗ ಬರೋದು ಎಂಗ್ಲೆಗೆ ಭಾರಿ ಪೊರ್ಲು ಇನಿ ತೋಜು ನನ್ನ ಚಿತ್ತಿನ ಈ ವ್ಯವಸ್ಥೆಗೆ ಅಲಂಕಾರಗೂ ಸಹಕಾರ ಕೊರು ನನ್ನ ಚಿತ್ತಿನ ತುಳುನಾಡದ ಕಟ್ಲೆಡೆ ಮದಿಮೆ ನಡಪಾದ ಕೊರಪು ನನ್ನ ಚಿತ್ತಿನ ರಾಕೇಶ್ ಅಂಜನೆ ರಾಕೇಶ್ ಬರಡು ಉಳ್ಳಾಲ್ತಿ ಭಜನಾ ಮಂಡಳಿ ಕಾಂಪ್ರಬೈಲು ನಾರಾಯಣ್ ಮೇರು ಬತ್ತದೆ ನೆಂಪು ಕಾಣಿಕೆನ ಗೌರವಾನ್ವಿತ ನಮ್ಮ ಗಡಿಪತಿ ನಾಡ ದೇತನೋಡು ಶಂಕರ್ ದನಿಕಲ್ದ ಬಾಲಕೃಷ್ಣಯ್ಯನ ಶಂಕರ್ ರೈಕಲ್ದ ದೇತನೋಡು ಅಂಜನೆ ತಟ್ಟೀರಾಯನ ಮಲ್ತನ ಚೆತ್ತಿನ ರವಿ ಗಂಧಕಾಡು ಮೇರು ಬತ್ತದೆ ದೇತನೋಡು ಇನ್ನಿತ ಕಾರ್ಯಕ್ರಮಕ್ಕೂ ಎಂಕಲ ಗೌರವಾನ್ವಿತ ಅತಿಥಿ ಆಯನ ಚಿತ್ತನ ದಿಲ್ರಾಜ್ ಆಳ್ವೇರು ಬರ್ತದೆ ಮೆಲ್ಲ ಬರಿಟಿ ಕೊಲ್ದೇರು ದಯಮಲ್ತದೆ ದಿಲ್ರಾಜ್ ಅನ್ನ ಬರಡು ರೋಷನ್ ರೊನಾಲ್ಡ್ ಮೇರು ಬರಡು ದಯಮಲ್ತದೆ ನಮ್ಮ ದಿಲ್ರಾಜ್ ಆಳ್ವೇರು ಬರಡು ಎಂಕಲ ಮುರಣಿ ಕ್ರೀಡೋತ್ಸವಗಳ ಉಚಿತವಾದ ಬಸ್ಸದ ವ್ಯವಸ್ಥೆ ಏನಿಲ್ಲ ಬಸ್ಸದ ವ್ಯವಸ್ಥೆಯನ್ನು ಪೂರ ಮಲ್ತದೆ ಸಹಕಾರ ಕೊಡ್ತಾರೆ ಎಂಕಲ ಪಿರೋಡು ಮಸ್ತ್ ಬೇರೆ ತಾಂಗ್ ಕೊಡ್ತೇನಾರೆ ದಯಮಲ್ತದೆ ದಿಲ್ರಾಜ್ ಆಳ್ವೇರೆ ಮಾತಾಡ್ಬೋದು
ನಿತ್ತು ನಿತಿನ್ ಗಂಧಕಾಡು ಬರಡು ದಿಲ್ರಾಜ್ ಆಳ್ವೇರೆ ಮಾತಾಡೋಡು ವಾಲಗಾವಡು ನಿತ್ತು ದಿಲ್ರಾಜ್ ಆಳ್ವೇರೆ ಮಾತಾಡೋಣ ಅಲಂಕಾರ ಮಲ್ಪಡು ದಿಲ್ರಾಜ್ ಆಳ್ವೇರೆ ಎಂಕಲ್ನ ಪುರುಷೋತ್ತಮ ಗೋಳಿಪಲ್ಕೆ ಸಮಾಜ ಸಂಘದ ಅಧ್ಯಕ್ಷರು ದಿಲ್ರಾಜ್ ಆಳ್ವೇರೆ ಶಾಲೆ ಪಾಡ್ದು ತಲಕಾಣಿಕೆ ದುಟ್ಟಿಗರನ ಲೇಸಿಗೆ ಮೋಕೆಡೆ ಎತ್ಕೊಂಡು ಬಂದು ಕೇಂಡೊಂಬೆ ಅಂಜನೆ ಎಂಗಲ್ನ ಸಚಿನ್ ಇರ ಭಾರಿ ಪೊರ್ಲುಡು ಕೋಡದ ಇರು ತೋಜು ನಂಚೆತ್ತನ ದೀಪದ ಬಲಿತ ಅಲಂಕಾರ ಮಲ್ತಿನ ಸಚಿನ್ ಎಂಗಲ ಇರ ಅಂಜ ದೇತೋನ ಬಂದು ಕೇಂಡ ಸಚಿನ್ ಇರ ಮೇರೆ ದಿಲ್ರಾಜ್ ಆಳ್ವೇರೆ ತಂಡುಡು ಓಲ ಬಾಕಿ ಆದಿತ್ತಂಡ ದಯಮಲ್ತದೆ ಮಾಪ್ ಮಲ್ಪಡು ಕಾರ್ಯಕ್ರಮ ಸಿರಿಮುಡಿನ ಭಾರಿ ಪೊರ್ಲು ಸಿರಿಮುಡಿಗ ರಡ್ಡು ಅಲಂಕಾರ ಮಲ್ತನ ಚೆತ್ತನ ಕಲ್ಲಡ್ಕ ಪ್ರೇಮ್ ಬೊಕ್ಕ ಚರಣ್ ರಡ್ಡು ಜನ ಬರೋದು ಪ್ರೇಮ್ ಬೊಕ್ಕ ಚರಣ್ ಭಾರಿ ಪೊರ್ಲು ಇನ್ನು ಸಿರಿಮುಡಿಗೆ ಅನುರೂಪ ಅದು ತಯಾರು ಮಲ್ತು ಕೊಡ್ತಾನೆ ಚೆತ್ತನ ಪ್ರೇಮ್ ಬೊಕ್ಕ ಚರಣ್ ರಡ್ಡು ಜನ ಬರೋದು ಬೇಗ ಪ್ರೇಮ್ ಬೊಕ್ಕ ಚರಣ್ ಬೇಗ ಬರೋದು ಕಾಂಪ್ರಬೈಲ್ದ ಉಳ್ಳಾಲ್ತಿನ ನೇಮ ಕಟ್ಟುನಾರಿ ಮರ ಪಲೈ ಮೇರೆಗೆ ಹಸ್ರಣ್ಣೀರು ಸಿರಿಮುಡಿ ಅಂಜ ಮಾತ ಕಡೆ ಕೊನಪುಲ ಕಜ್ಜಿ ಅಂಡ ಇನಿ ಎಂಗಲ ಕಾರ್ಯಕ್ರಮ ಸಿರಿಮುಡಿ ಆಯ್ನಿಟ್ಟ ಹತ್ರ ವಾ ಕಾರಣಗಳಲ್ಲಿ ಮುಟ್ಟು ನನ್ನೊಂಜಿ ಬೊಕ್ಕೊಂಜಿ ಅಪವಿತ್ರ ಆವಂದೆ ನಲ್ಕ ಸುತ್ತದಿದು ಆ ಸಂಪ್ರದಾಯಬದ್ಧವಾದ ಮಲ್ಪನ ವ್ಯವಸ್ಥೆ ಮಲ್ತದ ಚರಣ್ ಉದ್ಯಾವರ ಅಂಜನೆ ಭಾರಿ ಪೊರ್ಲು ಎಂಗ್ಲ ಲೈಟಿಂಗ್ ದ ವ್ಯವಸ್ಥೆ ಎಂಗ್ಲ ಸಹಕಾರ ಕೊಡ ಚಿತ್ರನ ಶೇಖರಣೆ ಶಕ್ತಿನಗರ ಮೇರ್ಲ ಬತ್ತದೆ ನೆಂಪು ಕಾಣಿಕೆ ಅಂತ ತೊಂಡು ಬಂದ ಶೇಖರ್ ಶಕ್ತಿನಗರ ಸರಿ ನನ್ನ ಏರೆಗಳ ಬಾಕಿ ತಂಡ ಬೊಕ್ಕದ ಕಾರ್ಯಕ್ರಮ ಕೊಡ್ತೀನಿ ಸುಲ್ಮೆಲು ದಯಾನಂದ ಜಿಕತ್ತಲ್ ಸಾರಿಗೆ ಅಂಚೆನೆ ನರದುಮುಗ ವೇದಿಕೆ ನಮ್ಮೊಟ್ಟಿಗೆ ಮಾನಾದಿಗೆದ ಮಲ್ಲ ಬಿನ್ನೆರಾದ ಜೊತೆಯಾದೊಪ್ಪನಾರ್ ಶ್ರೀ ಪ್ರಕಾಶ್ PS ಪ್ರಾಂತ ಸಹಕಾರ್ಯವ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ ಸಿರಿಮುಡಿ ಪರ್ಲೈಸಿರದ ಲೇಸಿಗೆ ಎಡ್ಡೆಪ್ಪದ ನುಡಿತೋರಣದೊಟ್ಟಿಗೆ ಜೊತೆ ಓಡು ಬಂದಿರಡ ವಿನಂತಿ ಮಾಡ್ತೊಂದಿಲ್ಲ ವೇದಿಕೆಯ ಮೇಲೆ ಆಸೀನರಾಗಿರುವ ಹಸ್ರಣ್ಣ ಮತ್ತು ತಂತ್ರಿಗಳ ಆಶೀರ್ವಾದವನ್ನು ಬೇಡ್ತಾ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವಂಥ ಎಲ್ಲ ಗಣ್ಯರೇ, ಆಗಮಿಸಿರುವಂಥ ಎಲ್ಲ ಬಂಧುಗಳೇ, ಮಾತಾ ಭಗಿನಿಯರೇ, ಒಂದು ತಿಂಗಳ ಹಿಂದೆ ದಯಾನಂದ್ ಕತ್ತಲ್ ಸಾರ್ ಅವರು ಪಂಬದರ ಸಮಾವೇಶ ಮಾಡ್ತೇವೆ ನಾವು ಅಂತ ಹೇಳಿದರು. ಬಹಳ ಉತ್ಸಾಹ ಇತ್ತು ಅವರ ಧ್ವನಿಯಲ್ಲಿ, ಬಹಳ ಆಸಕ್ತಿ ಇತ್ತು. ಈ ಸಮಾಜಕ್ಕೋಸ್ಕರ ಏನಾದರೂ ಮಾಡಲೇಬೇಕು ಎನ್ನುವಂಥ ಒಂದು ತುಡಿತ ಅವರಲ್ಲಿತ್ತು. ನನಗನ್ನಿಸ್ತು ಇವರಿಗೆ ಎಷ್ಟು ಕಾಳಜಿ ಇದೆ ಸಮಾಜದ ಮೇಲೆ. ಸಮಾವೇಶದ ಉದ್ದೇಶವನ್ನು ತಿಳಿಸಿದರು. ನಮ್ಮ ಸಮಾಜ ಸ್ವಲ್ಪ ಹಿಂದುಳಿದಿದೆ, ಇವ್ರದ್ದು ಮುಂದೆ ತರಲಿಕ್ಕೆ ನಾನೇನಾದರೂ ಸಣ್ಣ ಪ್ರಯತ್ನ ಮಾಡಬೇಕು ಎನ್ನುವಂಥ ಒಂದು ಕಳಕಳಿ ಅವರ ಧ್ವನಿಯಲ್ಲಿತ್ತು. ಈಗ ಹಸ್ರಣ್ಣ ಅವರು ಹೇಳಿದರು, ಈ ಸಮಾಜ ಹಿಂದೆ ಉಳಿಲಿಲ್ಲ, ಇದು ಮುಂದೆ ಇದೆ ಅಂತ ಹೇಳುವಂಥದ್ದನ್ನು ಹೇಳಿದರು. ದೇವರು ಮತ್ತು ದೈವದ ಸಮಾಗಮ ಆಗುವ ರೀತಿಯಲ್ಲಿ ಎನ್ನುವಂಥ ಒಂದು ಒಳ್ಳೆಯ ಉತ್ಕೃಷ್ಟವಾದಂಥ ಉದಾಹರಣೆಯನ್ನು ಅವರು ಕೊಟ್ಟರು. ನನಗೂ ಇವತ್ತು ಅನಿಸ್ತದೆ, ಪಂಬದ ಎನ್ನುವಂಥದ್ದು ಕೇವಲ ಒಂದು ಸಮಾಜ ಅಲ್ಲ. ಹೇಗೆ ನಮ್ಮ ತುಳುನಾಡಿನ ಸಂಸ್ಕೃತಿ ಹಿಂದೆ 1000 ವರ್ಷ ಇತ್ತ, ಮುಂದೆಯೂ 1000 ವರ್ಷ ಮುನ್ನಡಿಬೇಕಾ, ಆ ಸಂಸ್ಕೃತಿಯನ್ನು
ಶಿರದಲ್ಲಿ ಹೊತ್ತು ಮುಂದೆ ತೆಕೊಂಡು ಹೋಗುವುದರಲ್ಲಿ ಅತ್ಯಂತ ದೊಡ್ಡ ಪಾತ್ರವನ್ನು ಪಂಬದ ಸಮಾಜದವರು ಮಾಡ್ತಾ ಇದೆ ಎನ್ನುವಂಥದ್ದು ನಮಗೆಲ್ಲರಿಗೂ ಒಂದು ದೊಡ್ಡ ಹೆಮ್ಮೆ. ಈ ಸಂಸ್ಕೃತಿ ಇಲ್ಲದೆ ಇರ್ತಿದ್ರೆ, ದೇವರ ಪೂಜೆ ಮಾಡುವಂಥ ಪೂಜಾರಿಗಳೇ ಇಲ್ಲದೆ ಇರ್ತಿದ್ರೆ, ದೈವದ ಆಚರಣೆಯನ್ನು ಮಾಡುವಂಥ ಆರಾಧಕರೇ ನಮ್ಮಲ್ಲಿ ಇಲ್ಲದೆ ಹೋದರೆ ಎಷ್ಟು ದೊಡ್ಡದಾಗಿರತಕ್ಕಂಥ ಒಂದು ನಷ್ಟ ನಮ್ಮ ಸಮಾಜಕ್ಕೆ ಆಗುತ್ತೆ. ನಾನು ಕೇಳಿದೆ, ಎಷ್ಟು ಜನ ಇದ್ದಾರೆ ಪಂಬದ ಸಮಾಜದಲ್ಲಿ, ಜನಸಂಖ್ಯೆ ಎಷ್ಟಿದೆ ಅಂತ ಕೇಳಿದೆ ಅವ್ರ ಹತ್ರ. ಅವ್ರು ಹೇಳಿದ್ದು ಕೇಳಿ ಆಶ್ಚರ್ಯ ಆಯಿತು. 1,500 ಇರ್ಬೋದು ಅಂತ ಹೇಳಿದರು. ಅದು 2 ಜಿಲ್ಲೆಗಳಲ್ಲಿ ಹರಡಿಕೊಂಡಿದೆ, ಅಥವಾ ಇನ್ನೂ ಇಡೀ ದೇಶದ ಬೇರೆ ಬೇರೆ ಕಡೆಗಳಲ್ಲೂ ಇರ್ಬೋದು. ಸಣ್ಣ ಸಮಾಜ, ಯಾರ ಕಣ್ಣಿಗೂ ಕಾಣದೇ ಇರುವಷ್ಟು ಸಣ್ಣ ಸಮಾಜ ಆಗಿರ್ಬೋದು. ಎಷ್ಟು ಸಮಾಜಗಳಿದೆ ಸಣ್ಣ ಸಣ್ಣದು, ಯಾರ ಕಣ್ಣಿಗೂ ಕಾಣೋದಿಲ್ಲ. ಅದರ ಹೆಮ್ಮೆ ಏನು ಅಂದರೆ, ಇಷ್ಟು ಪುಟ್ಟದಾಗಿರ್ತಕ್ಕಂಥ ಸಮಾಜ ಆದರೂ ತುಳುನಾಡಿನ ಲಕ್ಷಾಂತರ 40-50 ಲಕ್ಷ ಜನ ಇರತಕ್ಕಂಥ ತುಳುನಾಡಿಗೆ ಎಲ್ಲರಿಗೂ ಎದ್ದು ಕಾಣುವಂಥ ಒಂದು ಸಮಾಜ ಅದು ಪಂಬದ ಸಮಾಜ. ಯಾಕಂದರೆ ಆ ದೈವದ ಆರಾಧನೆಯನ್ನು ನಾವೆಲ್ಲರೂ ಮಾಡ್ತೇವೆ. ಜಾತಿ ಮತ ಭೇದ ಏನೂ ಇಲ್ಲ. ನಮ್ಮ ತುಳುನಾಡಿನಲ್ಲಿ ನಾವೆಲ್ಲರೂ ಆಚರಣೆ ಮಾಡ್ತೀವಿ. ಆ ದೈವದ ನುಡಿಯಲ್ಲಿ ಬರತಕ್ಕಂಥ ಮಾತನ್ನು ಶ್ರದ್ಧಾ ಭಕ್ತಿಯಿಂದ ಪಾಲನೆ ಮಾಡ್ತೀವಿ. ನಮ್ಮ ಕಷ್ಟಗಳನ್ನು ದೈವದ ಮುಂದೆ ಅರಿಕೆ ಮಾಡ್ತೀವಿ. ಎಷ್ಟೋ ಕುಟುಂಬಗಳನ್ನು ದೈವ ಒಂದು ಮಾಡಿರೋದು ಗೊತ್ತಿದೆ. ಎಷ್ಟೋ ಊರಿನ ಸಮಸ್ಯೆಗಳನ್ನು ದೈವ ಪರಿಹಾರ ಮಾಡಿದ್ದು ನಮ್ಮ ಕಣ್ಣ ಮುಂದೆ ಇದೆ. ಇವತ್ತು ಅದೇ ದೈವದ ಒಂದು ಕಥೆಯನ್ನು ಸಮಾಜದ ಮುಂದೆ ಇಡ್ಲಿಕ್ಕೆ ಯಾರೋ ಸಿನಿಮಾದ ಮೂಲಕ ಹೊರಟ್ರೆ ಇಡೀ ಜಗತ್ತು ತಲೆಬಾಗಿ ಆ ಸಿನಿಮಾವನ್ನು ನೋಡುತ್ತೆ ಅಂತ ಹೇಳಿದರೆ, ಈ ಶ್ರೇಷ್ಠವಾಗಿರತಕ್ಕಂಥ ಈ ಸಂಸ್ಕೃತಿಗೆ ಜನ ಕೊಡುವಂಥ ಭಾವನೆ, ಬೆಲೆ ಅಂತ ಅರ್ಥ. ದಯಾನಂದ ಕತ್ತಾಲ್ ಸರ್ ಅವ್ರದ್ದು ಬೆಲೆ ಇರ್ಬೋದು. ಅವರು ಕೆಲವೊಮ್ಮೆ ಹೇಳ್ತಾರೆ, ಇದು ನಾಟಕದ ಅಥವಾ ಇದೊಂದು ಪ್ರದರ್ಶನದ ವಸ್ತು ಅಲ್ಲ ಇದು ಅಂತ ಹೇಳ್ತಾರೆ. ನಂದು ಒಪ್ಪಿಗೆ ಇದೆ ಅದು. ಆದರೆ ಕೆಲವೊಮ್ಮೆ ಜನಗಳಿಗೆ ಇದರ ಮಹತ್ವವನ್ನು ತಿಳಿಸಲಿಕ್ಕೆ ಪ್ರಚಾರದ ಬೇರೆ ಬೇರೆ ಮಾಧ್ಯಮದ ಅವಶ್ಯಕತೆಯೂ ಇದೆ. ಇವತ್ತು ನಾವು ನಂಬಿಕೊಂಡಿರತಕ್ಕಂಥ ತುಳುನಾಡಿನ ಹಿಂದೂ ಸಂಸ್ಕೃತಿ ಅಳವಡಿಸಿಕೊಂಡಿರತಕ್ಕಂಥ ದೈವದ ಆಚರಣೆಯನ್ನು ಮಾಡುವಂಥ ಒಂದು ಶ್ರೇಷ್ಠ ಸಮಾಜ, ಇಡೀ ಹಿಂದೂ ಸಮಾಜ ಶಿರಬಾಗಿ ನಮಿಸುವಂಥ ಒಂದು ಸಮಾಜ ಪಂಬದ ಸಮಾಜ ಅಂತ ಹೇಳಲಿಕ್ಕೆ ನಾನು ಅತ್ಯಂತ ಹೆಮ್ಮೆ ಪಡ್ತೇನೆ. ಸಹಜವಾಗಿ ನಮ್ಮಲ್ಲಿ ಭೇದ ಭಾವಗಳಿದೆ ಹಿಂದೂ ಸಮಾಜದಲ್ಲಿ. ದೇವರು ಮಾಡಿರತಕ್ಕಂಥ ಭೇದ ಭಾವ ಅಲ್ಲ. ನಮ್ಮ ಹಿಂದೂ ಸಮಾಜದಲ್ಲಿ ಶಾಸ್ತ್ರದಲ್ಲಿ ಯಾವುದೇ ಭೇದ ಭಾವ ಇಲ್ಲ. ನಾವು ಗುರುವನ್ನಾಗಿ ಯಾರನ್ನು ಸ್ವೀಕಾರ ಮಾಡಿದ್ದೀವಿ? ಜಗತ್ತಿನ ಆದಿ ಗುರು ಅಂತ ನಾವು ಸ್ವೀಕಾರ ಮಾಡಿರುವಂಥದ್ದು ಭಗವಾನ್ ವೇದವ್ಯಾಸರನ್ನು. ವೇದವ್ಯಾಸರು ಹುಟ್ಟಿದ್ದು ಎಲ್ಲಿ ಅಂತ ಕೇಳಿದರೆ ಹೇಳ್ತಾರೆ, ಅವರ ತಾಯಿ ಬೆಸ್ತ ವಂಶದಲ್ಲಿ ಹುಟ್ಟಿದಂಥವರು ಅಂತ. ಬೆಸ್ತ ತಾಯಿಯಿಂದ ಹುಟ್ಟಿದಂಥ ವೇದವ್ಯಾಸರು ಸಕಲ ಹಿಂದೂ ಸಮಾಜಕ್ಕೆ ಗುರು ಆಗ್ತಾರೆ. ಗೊಲ್ಲರ ವಂಶದಲ್ಲಿ ಹುಟ್ಟಿರತಕ್ಕಂಥ ಶ್ರೀಕೃಷ್ಣ ಭಗವಾನ್ ಶ್ರೀಕೃಷ್ಣ ಆಗ್ತಾನೆ. ಭಗವಂತ ಅಂತ ನಾವು ಪೂಜೆ ಮಾಡ್ತೀವಿ. ಕ್ಷತ್ರಿಯ ವಂಶದಲ್ಲಿ ಹುಟ್ಟಿರತಕ್ಕಂಥ ಶ್ರೀರಾಮಚಂದ್ರ ಕೋಟ್ಯಂತರ ಹಿಂದೂಗಳ ಎಲ್ಲ ಇಡೀ ಭಾರತ ದೇಶದ ತುತ್ತ ತುದಿಯಿಂದ ದಕ್ಷಿಣದ ತನಕದ ಎಲ್ಲರಿಗೂ ಆರಾಧ್ಯ ದೈವವಾಗ್ತಾನೆ. ಆದರೆ ಜನ್ಮತಃ ಬ್ರಾಹ್ಮಣ ವಂಶದಲ್ಲಿ ಹುಟ್ಟಿದಂಥ ರಾವಣ ಇವತ್ತು ಜನರಿಂದ ಪೂಜಿಸಲ್ಪಡುವುದಿಲ್ಲ. ಅತ್ಯಂತ ಕೆಟ್ಟ ವ್ಯಕ್ತಿ ಯಾರು ಅಂತ ಕೇಳಿದರೆ ರಾವಣನನ್ನು ಉದಾಹರಣೆ ಕೊಡ್ತೀವಿ ನಾವು. ಅಂದರೆ ಹುಟ್ಟಿದ ಜಾತಿಯಿಂದಾಗಿ ನಾವಿಲ್ಲಿ ಯಾರಿಗೂ ಬೆಲೆ ಕೊಟ್ಟಿಲ್ಲ. ಹಿಂದೂ ಸಮಾಜದಲ್ಲಿ ಆ ಪದ್ಧತಿನೇ ಇರಲಿಲ್ಲ. ನಮ್ಮ ವೇದದಲ್ಲಿ ಆಗಲಿ ಶಾಸ್ತ್ರದಲ್ಲಾಗಲಿ ಜಾತಿಯ ಪದ್ಧತಿ ಇರಲೇ ಇಲ್ಲ. ಆದರೆ ಯಾವಾಗ ಅನೇಕ ಸಾವಿರ ವರ್ಷಗಳ ಕಾಲ ನಮ್ಮ ದೇಶದ ಮೇಲೆ ಆಕ್ರಮಣಗಳಾಯಿತು, ಆಕ್ರಮಣಗಳ ಪರಿಣಾಮವಾಗಿ ನಮ್ಮ ಸಮಾಜದಲ್ಲಿ ಬಿರುಕು ತರುವಂಥ ಒಡಕು ತರುವಂಥ ಒಂದು ಕೆಲಸ ಆಯಿತು. ಇವತ್ತು ನಾವೆಲ್ಲರೂ ಸೇರಿ ಹಿಂದೂ ಸಮಾಜದಲ್ಲಿರ್ತಕ್ಕಂಥ ಒಡಕನ್ನು ದೂರ ಮಾಡಿ ಸ್ಪೃಶ್ಯ ಅಸ್ಪೃಶ್ಯ ಎನ್ನುವಂಥ ಭೇದವನ್ನು ಇನ್ನಿಲ್ಲದಂತೆ ಸಮುದ್ರದ ಆಚೆ ಬಿಸಾಕಬೇಕಾದಂಥ ಒಂದು ಸನ್ನಿವೇಶ ಇವತ್ತಿದೆ. ನಾವೆಲ್ಲರೂ ಒಂದೇ ಸಹೋದರರು, ಒಂದೇ ತಾಯಿಯ ಆ ಭಾರತ ಮಾತೆಗೆ ಹುಟ್ಟಿದಂಥ ಮಕ್ಕಳು ಎನ್ನುವ ರೀತಿಯಲ್ಲಿ ಈ ದೇಶವನ್ನು ಒಂದು ಮಾಡಬೇಕಾದಂಥ ಒಂದು ಕೆಲಸವನ್ನು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘದ ಸಹಿತ ಅನೇಕ ಸಂಘಟನೆಗಳು ಇವತ್ತು ಮಾಡ್ತಾ ಇದೆ. ಯಾವಾಗ ನಾವೆಲ್ಲರೂ ಒಂದು ಅಂತಾಗ್ತೀವ, ಯಾವೆಲ್ಲರೂ ಸಹೋದರರು ಅಂತಾಗ್ತೀವ, ಹಿಂದುಳಿದಿರತಕ್ಕಂಥ ಸಮಾಜಗಳು ಯಾವಾಗ ಮುಂದೆ ಬಂದು ಶಿಕ್ಷಣದಲ್ಲಿ, ಆರ್ಥಿಕತೆಯಲ್ಲಿ, ಸಾಮಾಜಿಕವಾಗಿ, ಧಾರ್ಮಿಕವಾಗಿ ಎಲ್ಲ ರೀತಿಯಲ್ಲಿ ಮುಂದೆ ಬರುವಂಥ ಒಂದು ಸಮಯ ಬರ್ತದ, ಆಗ ಈ ದೇಶ ಅತ್ಯಂತ ಶಕ್ತಿಶಾಲಿ ದೇಶ ಆಗುತ್ತೆ. ನಮಗೆಲ್ಲರಿಗೂ ಇರತಕ್ಕಂಥ ಏಕಮಾತ್ರ ದೇಶ ಭಾರತ. ಹಿಂದೂ ಸಂಸ್ಕೃತಿಯನ್ನು ಆಚರಣೆ ಮಾಡುವಂತಹ ಎಲ್ಲ ದೇವರುಗಳನ್ನು, ದೇವತೆಗಳನ್ನು, ನಾಗನನ್ನು ಆರಾಧನೆ ಮಾಡುವಂತಹ, ಈ ಸಂಸ್ಕೃತಿಯ ಮಣ್ಣಿನಲ್ಲಿರತಕ್ಕಂಥ ಎಲ್ಲ ಗುಣಗಳನ್ನು ಬೆಳೆಸುವಂತಹ, ಜಗತ್ತನ್ನೇ ಸಹೋದರ ಅಂತ ಕರೆಯುವಂತಹ, ಇಡೀ ಜಗತ್ತು ನನ್ನ ಅಣ್ಣ ತಮ್ಮಂದಿರು, ನಾವೆಲ್ಲರೂ ಒಂದೇ ರೀತಿಯಲ್ಲಿ ಬಾಳಬೇಕಾದವರು ಅಂತ ಕಲಿಸಿಕೊಟ್ಟಂತಹ ದೇಶ ಜಗತ್ತಿನಲ್ಲಿ ಏಕಮಾತ್ರ ದೇಶ ಅದು ಭಾರತ. ಆ ಭಾರತ ಅದು ಅತ್ಯಂತ ಶಕ್ತಿಶಾಲಿ ಆಗಬೇಕಿದ್ರೆ ನಮ್ಮೊಳಗಿನ ಒಡಕುಗಳು ದೂರವಾಗಬೇಕು. ನಾವೆಲ್ಲರೂ ಕೂಡ ಪರಸ್ಪರ
ಸಹೋದರರಂತೆ ಬಾಳಿ ಬದುಕಬೇಕಾದಂಥ ದಿನಗಳು ಮುಂದೆ ಬರಬೇಕು. ನಾಳೆ 22ನೇ ತಾರೀಕು ಮಧ್ಯಾಹ್ನ 12:20ಕ್ಕೆ ಭಗವಾನ್ ಶ್ರೀರಾಮಚಂದ್ರನ ಭವ್ಯ ಮಂದಿರ ರಾಮನ ಜನ್ಮಸ್ಥಾನದಲ್ಲಿಯೇ ಆಗ್ತಾ ಇರುವಂಥದ್ದು ನಮಗೆಲ್ಲರಿಗೂ ಅತ್ಯಂತ ಸಂತೋಷದ ವಿಷಯ. ಈ ರಾಮ ಜನ್ಮಸ್ಥಾನದಲ್ಲಿ ರಾಮನ ಮಂದಿರ, ಅದು ಕೇವಲ ರಾಮನ ಮಂದಿರ ನಿರ್ಮಾಣ ಆಗುವುದಿಲ್ಲ. ಮುಂದಿನ ದಿನ ಭಾರತ ಅತ್ಯಂತ ಸುಂದರ ರೂಪವಾಗಿ ನಿರ್ಮಾಣ ಆಗಲಿಕ್ಕೆ ಆ ಸುಂದರ ರೂಪಿ ರಾಮ ಮಂದಿರ ಸಾಕ್ಷಿಯಾಗುತ್ತೆ. ಅದುವೇ ಮುಂದಿನ ದಿನಗಳಲ್ಲಿ ಇಡೀ ದೇಶದಲ್ಲಿ ದೊಡ್ಡ ಪರಿವರ್ತನೆ ತರುವಂಥ ಒಂದು ದೊಡ್ಡ ಶಕ್ತಿಯನ್ನು ನಮ್ಮೆಲ್ಲ ಹಿಂದೂ ಸಮಾಜಕ್ಕೆ ಕೊಡುವಂಥದ್ದಾಗುತ್ತೆ. ಆ ಶಕ್ತಿಯನ್ನು ನಾವು ನಮ್ಮಲ್ಲಿಯೂ ಧರಿಸಿಕೊಳ್ಳೋಣ. ನಾವೆಲ್ಲರೂ ಒಂದು ಬಂಧು ಎನ್ನುವಂಥ ಭಾವ ಈ ಸಮಾಜದಲ್ಲಿ ಜಾಗೃತವಾಗಲಿ. ಹಿಂದುಳಿದಿರತಕ್ಕಂಥ ಕಷ್ಟಗಳು ದೂರವಾಗುವಂಥ ದಿನಗಳು ಬರಲಿ. ಅದಕ್ಕೆಲ್ಲರೂ ನಾವು ಕೈ ಜೋಡಿಸೋಣ. ಪಂಬದ ಸಮಾವೇಶ 1 ವರ್ಷದ ಸಮಾವೇಶ ಆಗದಿರಲಿ. ಇನ್ನಷ್ಟು ಈ ರೀತಿಯ ಕೆಲಸ ಮಾಡೋಂಥ ಎಲ್ಲರನ್ನ ಒಟ್ಟು ಮಾಡುವಂತಹ ಆ ಕೆಲಸಗಳು ಈ ಸಮಾಜದಿಂದ ಆಗಲಿ. ದಯಾನಂದ ಕತ್ತಲ್ ಸಾರ್ ಅಂತ ಉತ್ಸಾಹಿಗಳು ಇಲ್ಲಿ ತುಂಬ ಜನ ನಾನಿವತ್ತು ನೋಡ್ತಾ ಇದ್ದೀನಿ. ಅವರೆಲ್ಲರ ಜೊತೆಯಲ್ಲಿ ನಾವು ಇದ್ದೀವಿ. ಮುಂದಿನ ದಿನಗಳಲ್ಲಿ, ಮುಂದಿನ ವರ್ಷಗಳಲ್ಲಿ ಈ ರೀತಿಯ ಸಮಾವೇಶಗಳನ್ನು ಅಥವಾ ಈ ರೀತಿಯ ಕಾರ್ಯಕ್ರಮಗಳನ್ನು ಇನ್ನಷ್ಟು ಚೆನ್ನಾಗಿ ಮಾಡಲಿಕ್ಕೆ ಸಂಪೂರ್ಣವಾಗಿ ನಾವೆಲ್ಲರೂ ಕೈ ಜೋಡಿಸೋಣ ಒಟ್ಟಿಗೆ. ಕೇವಲ ಸಮಾವೇಶ ಅಲ್ಲ, ಶಿಕ್ಷಣದಲ್ಲಿ ಎಲ್ಲ ವಿಷಯಗಳಲ್ಲೂ ಈ ಸಮಾಜದಲ್ಲಿ ಏನೇನು ತೊಂದರೆಗಳಿದೆ ಅದನ್ನು ಪರಿಹಾರ ಮಾಡುವ ನಿಟ್ಟಿನಲ್ಲಿ ನಾವೆಲ್ಲರೂ ಯೋಚಿಸೋಣ, ಚಿಂತಿಸೋಣ. ಒಟ್ಟಿನಲ್ಲಿ ಇಡೀ ಸಮಾಜ, ಹಿಂದೂ ಸಮಾಜ ಮುಂದೆ ಬರುವ ರೀತಿಯಲ್ಲಿ ನಾವೆಲ್ಲರೂ ಪ್ರಯತ್ನ ಮಾಡೋಣ ಅಂತ ಹೇಳ್ತಾ, ಈ ಸುಂದರ ಕಾರ್ಯಕ್ರಮಕ್ಕೆ ನನ್ನನ್ನು ಕರೆದು ಗೌರವಿಸಿದಂತಹ ಕತ್ತಲ್ ಸಾರ್ ಮತ್ತು ಅವರೆಲ್ಲರ ತಂಡಕ್ಕೆ, ಪಂಬದರ ಎಲ್ಲ ಹಿರಿಯರಿಗೂ, ಮಾತಾ ಭಗಿನಿಯರಿಗೂ ಶಿರಬಾಗಿ ನಮಸ್ಕರಿಸ್ತಾ ನನ್ನ ಮಾತನ್ನು ಮುಕ್ತಾಯ ಮಾಡ್ತೀನಿ. ಧನ್ಯವಾದಗಳು ಶ್ರೀಯುತ ಶ್ರೀ ಪ್ರಕಾಶ್ PS, ಪ್ರಾಂತ ಸಹ ಕಾರ್ಯವಾಹ ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ. ತಮ್ಮ ಮಾತಿಗೆ ಶುಭ ಹಾರೈಕೆಗೆ ವಂದನೆಗಳನ್ನು ಸಲ್ಲಿಸ್ತಾ ಇದ್ದೇನೆ. ಮುಂದಕ್ಕೆ ವೇದಿಕೆಯಲ್ಲಿ ನಮ್ಮೊಂದಿಗೆ ಮುಖ್ಯ ಅತಿಥಿಗಳಾಗಿ ಜೊತೆಯಾಗಿರುವವರು ಶ್ರೀಯುತ ಅಡ್ಯಾರ್ ಪುರುಷೋತ್ತಮ್ ಭಂಡಾರಿಯವರು, ಸಂಸ್ಕಾರ ಭಾರತೀಯ ಅಧ್ಯಕ್ಷರಾದ, ನಿತ್ಯ ನಿರಂತರವಾದ ಈ ಜಿಲ್ಲೆ ತುಯಿನಂಚಿತ್ತಿನ ಒರಿ ಪುಗಾರ್ತ್ಯದ ಕಾರ್ಯಕ್ರಮ ನಿರೂಪಕೆಯಾದ, ವಾಗ್ಮಿಯಾದ ಅಂಚನೆ ಯಕ್ಷದ್ರ ಪಟ್ಲ ಫೌಂಡೇಶನ್ ಟ್ರಸ್ಟ್ದ ಪ್ರಧಾನ ಕಾರ್ಯ ಅಂತೇರಿ ಏನಿತ ಇಲ್ಲಿ ಹೆಸರು ಭಿನ್ನಾದಿಗದಲ್ಲಿ ಒಂಜಿ 2 ಪಾತೆರ ಸೇರಿದಿನ ಮಾತಿನ ತುಂಬ ದಿಕ್ಕ ದಿವಡು ಬಂದಕ್ಕೆ ಏನೊಂದಿಲ್ಲ. ಶರೋ ಮಹಾಗಣದೇವಿಯರಿಗೆ ಕದ್ರಿದ ಉಲ್ಲಾಯ ಮಂಜುನಾಥ ಸ್ವಾಮಿಗೆ ಅಪ್ಪೆ ಉಳ್ಳಾಲ್ದಿಗೆ ಭಕ್ತಿಡೆ ಪುಡ್ಯಪಾಡೊಂದು ಅಂಚನೆ ಈ ಕಾರ್ಣಿಕದ ನೆಲಟ್ಟು ನೆಲೆಯೈನ ಮಾತ ಕಾರ್ಣಿಕದ ಸತ್ತೆಲೆಗೆ ಭಕ್ತಿಡೆ ಪುಡ್ಯಪಾಡೊಂದು ವೇದಿಕೆಡು ಪುಣಂಚಿನ ಪೂಜೆ ಆಸರಣಿರು ಅಂಚನೆ ಪೂಜಾ ತಂತ್ರಿಯಲ್ನ ಪಾದೋಗು ನಮನ ಮಲ್ತೊಂದು ವೇದಿಡಿ ಪುಣಂಚಿನ ಮಾತ ಗೌರವಾನ್ವಿತ ಬಂಧುಲೆ ಸೇರಿಂಚಿನ ಶ್ರದ್ಧೆದ ಬಂಧುಲೆ ಅಪ್ಪೆಲ್ಲೆ ಬಾರಿ ಪೊರ್ಲುದ ಒಂಜಿ ಸಮಾವೇಶಡು ನಮ್ಮ ಮಾತ ಇನಿ ಕೈ ಸೇರಿದ ಇತ್ಯಾತೆ ಪೂಜೆ ಹಸ್ರಣ್ಣೀರು ಅಂಚನೆ ಪ್ರಕಾಶನ್ಯ ಪಂಡೇರು ಖಂಡಿತವಾದಲ ಒಂಜಿ ಪಂಬದ ಸಮುದಾಯ ಪಂಡ ಅವು ಏರ್ಪಲ ಹಿಂದುಳಿದ ಒಂಜಿ ಸಮುದಾಯ ದಯಪಂಡ ಒಂಜಿ ದೈವದ ಕಲೊಟ್ಟು ನಮ್ಮ ತುಳು ನಾಡು ವಿಶೇಷವಾದ ಪರಶುರಾಮ ಸೃಷ್ಟಿದ ತುಳು ನಾಡು ನಮ್ಮ ಒವೇ ಒಂಜಿ ಎಡ್ಡೆ ಕೆಲಸ ನಗಲ ಸುರು ದೈವ ದೇವಿಯರ್ನ ಪ್ರಾರ್ಥನೆ ಮಲ್ಪನ ನಮ್ಮ ಸಂಪ್ರದಾಯ. ಅವೇ ಒಂಜಿ ದೈವದ ಕಲೊಟ್ಟು ಒಂಜಿ ಪಂಬುದ ಸಮುದಾಯದ ವ್ಯಕ್ತಿ ಆ ಅರದಲ ಪಾಡ್ದ ಗಗ್ಗರದಿದ್ದು ನರ್ತನ ಸೇವೆಗೆ ಉಂತುನಾಗ ನಮ್ಮ ಆ ವ್ಯಕ್ತಿ ನಮ್ಮ ಪಂಬದ ಸಮುದಾಯನ ವ್ಯಕ್ತಿನ ತೂಪುಜ ಸಾಕ್ಷಾತ್ ನಮ್ಮ ದೈವನು ಆ ಒಂಜಿ ವ್ಯಕ್ತಿ ನಮ್ಮ ತೂಪುನಂಚಿನ ಒಂಜಿ ಶ್ರೇಷ್ಠ ಒಂಜಿ ಸಮುದಾಯ ಇತ್ತಂಡ ಅವು ಪಂಬದ ಸಮಯ ಬಂದರೆ ಭಾರಿ ಸಂತೋಷ ಒಂದುಂಡು. ಅಂಚಿನ ಒಂಜಿ ಸಮುದಾಯದ ಒಂಜಿ ಸಮಾವೇಶ ನಮ್ಮ ಮಾತ ಸೇರಿದ ಖಂಡಿತವಾದ ಇಂಚಿನ ಸಮಾವೇಶ ನಂಗೆ ಅಗತ್ಯ ಉಂಡು. ದಯಪಂಡ ಸುಭಾಷಿತ ಒಂಜಿ ಕಡೆ ಪನ್ಪುಂಡು ತೆಂಗಿನ ನಾರೊಂದು ದುರ್ಬಲವಾದರೂ ಕೂಡ ಹಗ್ಗವಾಗಿ ರೂಪುಗೊಂಡಾಗ ಮದವೇರಿದ ಆನೆಯನ್ನು ಕೂಡ ಕಟ್ಟಿ ಹಾಕಬಹುದು ಪಂಡ ನೇತ ತಾತ್ಪರ್ಯದಾದ ಪಂಡಂಡ ಒಂಜಿ ತಾರೈದ ಒಂಜಿ ಕೂರು ಆ ಒಂಜಿ ಕೂರು ನಮ್ಮ ಖಾಲಿ ಕೈಟ್ ತುಂಡು ಮಲ್ಪರ ಸಾಧ್ಯ ಉಂಡು ಅಂಡ ಐನು ಒಟ್ಟು ಮಲ್ತದ ಒಂಜಿ ಬಲ್ಲು ಮಲ್ತಂದ ಒಂಜಿ ಮದಯೇರಿನ ಆನೆಯೆಲ್ಲ ಕಟ್ಟದ ಪಾಡೋಲಿಗೆ ಅಂಚಾದ ಒಂಜಿ ಸಮುದಾಯಗೂ ಅಕಲ್ನ ಆ ಸಮುದಾಯದ ವ್ಯಕ್ತಿ ನಕ್ಲಿಗೆ ಓಲಂಡ ಅನ್ಯಾಯ ಅನ್ನಂದ ಐಕ ಪ್ರತಿಭಟನೆ ಮಲ್ಪುನವಡು ಅತ್ತಂದ ಅಕ್ಲಿಗೆ ನ್ಯಾಯ ಕೊರ್ಪುನಂಚಿನ ಸಂದರ್ಭಡು ಅತ್ತಂದಂಡ ಬೇತೆ ಬೇತೆ ಸರಕಾರದ ದಿಕ್ಕುನಂಚಿನ ಸವಲತ್ತಿನ ಸಿಕ್ಕುನಂಚಿನ ಸಂದರ್ಭಡು ಇಂಚಿನ ಸಮಾವೇಶ ಅಂಚಿನ ಶಕ್ತಿ ಪ್ರದರ್ಶನ ಖಂಡಿತವಾದ್ಲ ಅಗತ್ಯ ಉಂಡು. ವಿಶೇಷವಾದ ನಮ್ಮ ದೈವಾರಾಧನಾ ಕ್ಷೇತ್ರಡು ನಮ್ಮ ತುಳು ಭಾಷೆದ ಬುಲೆಚ್ಚಿಲಿಗೆ ಒಂಜಿ ವಿಶೇಷ ಕೊಡುಗೆಯನ್ನು ಕೊರನಂಚಿನ ಸಮುದಾಯ ತಂಡ ಪಂಬದ ಸಮುದಾಯ. ನಮ್ಮ ಎಂಚನಮ್ಮ ಒಂಜಿ ಯಕ್ಷಗಾನೋಡು ಸ್ಪಷ್ಟ ಕನ್ನಡನು ನಮ್ಮ ತೂಪನ ಅವೇ ರೀತಿ ದೈವಾರಾಧನಾ ಕ್ಷೇತ್ರೊಡ್ಲ ಒಂಜಿ ಸ್ಪಷ್ಟ ತುಳು ಒವ್ವೇ ಐಕ್ ಬೇತೆ ಭಾಷೆದ ಬೆರಕೆ ಇಜ್ಜಂದೆ ಒಂಜಿ ಖಾಲಿ ತುಳುಟು ಒಂಜಿ ಅಕಲ್ನ ದೈವದ ನುಡಿ ಆವಡು ಅತ್ತಂದಂಡ ಒಂಜಿ ಮಧುಬನ್ಪುನ ಸಂದರ್ಭಡು ಆ ಒಂಜಿ ಭಾಷೆದ ಪೊರ್ಲು ತೂಪುನ ಇತ್ತಿನ ಕ್ಷೇತ್ರ ಇತ್ತಂದಂಡ ಅದು ಖಂಡಿತವಲ್ಲ ದೈವಾರಾಧನಾ ಕ್ಷೇತ್ರ. ಅಂಚಿನ ಒಂಜಿ ಶ್ರೇಷ್ಠ ಸಮುದಾಯದ ಒಂಜಿ ಸಮಾವೇಶಡು ನಮ್ಮ ಮಾತ ಇನಿ ಕೈ ಸೇರಿದ ಅಂಡ ಇತ್ಯಾತೆ ಪಂಡೇರು ಈ ಸಮುದಾಯಡು ಒಂಜರೆ ಸಾವಿರದ್ದು ಹೆಚ್ಚಿಗೆ ವ್ಯಕ್ತಿಲಿ ಇಜ್ಜೆರಂದು ಆಂಡಲ ಆ ಸಮುದಾಯಡು ಒಂಜಿ ಒಗ್ಗಟ್ಟನ್ನು ಪ್ರದರ್ಶನ ಮಲ್ಪನ ಅಗತ್ಯತೆ ಭಾರಿ ಉಂಡು. ಒಂಜಿ ಸರ್ತಿ ಈ ಬಂಗಾರ ಕರ್ಬಡ ಕೇನುಂಡಿಗೆ ಎನ್ನ
ಆಭರಣ ಮನ್ಪುಣ ಪಂಡ ಪದ್ದೈ ಮಲ್ಪುನಕ ನೀನ ಸುತ್ತಿ ನಿನ್ನಡ್ದೆ ನನ್ನ ಗುದ್ದುವೇರು ಪಂಡ ನಮ್ಮ ತೂಪ ಒಂಜಿ ಒವೆ ಒಂಜಿ ಬಂಗಾರದ ಪದ್ದೈ ಮಲ್ಪೊಡು ಅಂಡ ಐಕ್ ಸುತ್ತೇಡು ಬೊಟ್ಟುವ ಯಾನು ಜಾಸ್ತಿ ಶಬ್ದ ಮಲ್ಪುಜಿ ಅಂಡ ನಿನ್ನಡ್ದೆ ನಿನ್ನ ಒಂಜಿ ಅತ್ಯಾರನ ಮಲ್ಪುನಾಗ ಕರ್ಬದ ಅತ್ಯಾರನ ಮಲ್ಪುನಾಗ ಕರ್ಬುಡ್ದೆ ಗುದ್ದುನಾಗ ದಿಂಜ ಶಬ್ದ ಪಂಡ ದಯ ಎಂದು ಐಕ್ ಅಪ್ಪ ಕರ್ಬ ಪಂಡ್ಪುಣಿಗೆ ಬಾರಿ ಬೇನೆಡು ಪಂಡ್ಪುಣಿಗೆ ಎಂಕಲ್ನಾಕಲ್ನ ಹಿಡ್ದೆ ಎಂಕ್ಲಿಗೆ ಪೆಟ್ಟು ಬೂರ್ನಾಗ ಬಾರಿ ಬೇನೆ ಆಪುಣು ಪಂಡದು ಈ ಪಾತೆರ ದಾಯ ಪಂಡ ಖಂಡಿತವಾದ್ಲ ಏಪಲ ಒಂಜಿ ಸಮುದಾಯದ ಏರೆ ಒಂಜಿ ಎಡ್ಡೆ ವ್ಯಕ್ತಿ ಎಡ್ಡೆ ಕೆಲಸ ಮಲ್ಪುನಾಗ ಅಕ್ಲೆ ನಾವು ಬೆರಿತಾಂಗ ಕೊರೋಡು ಬಿಡ್ದು ಅಕ್ಲೇನು ಏಪ ತೀರ್ತು ವೈತು ಪಾಡೋಡು ಪಂಪಿನ ಒಂಜಿ ಭಾವನೆ ನಮ್ಮ ಉಪ್ಪೆರಬಲ್ಲಿ ಕಡೇಕಾದ ಒಂಜಿ ಎಲ್ಲಿಯ ಘಟನೆ ಪಂಡ ಒಂಜಿ ತಮಾಷೆ ಪಂಡದು ಏನ ಪಾತೆರು ಅಂತವೆ ಒಂಜಿ ಸರ್ತಿ ಅಕ್ಬರ ಬೀರ್ಬಲ್ಲನ ಒಂಜಿ ಅಕ್ಬರನ ರಾಜ ದರ್ಬಾರ್ ಆಪುಣಿಗೆ ಅಪ್ಪ ಅಕ್ಬರೆ ఆయన ಕೈನು ತೂಪೆಗೆ ಅಂಗೈಡು ತೂನಾಗ ರೋಮ ಇಜ್ಜಿ ಏರ್ನಲ್ಲಿ ಅಂಗೈಡು ರೋಮ ಇಜ್ಜದು ಸಾಮಾನ್ಯ ಅಂಡ್ ಆಗ ಒಂಜಿ ಆಶ್ಚರ್ಯ ಪುಣದ ಇಡೀ ನಮ್ಮ ಮೀಟ್ ಪೂರ ರೋಮ ಉಂಡು ಅಂಗೈಡ್ದ ರೋಮ ಇಜ್ಜಿ ಪಂಡದ ఆయన ಎದುರು ಕೊಳ್ಳಿನಂಚಿನ ಪಂಡಿತೇರ್ನಕಲ್ಡ ಕೇನುವೆಗೆ ಅಪ್ಪಗ ಪಂಡಿತೇರ್ನಕಲ್ ಎನ್ನುವರಿಗೆ ಒಂದು ಹೆಂಚಿನ ಪ್ರಶ್ನೆ ಅವೊಂಜಿ ದೈವ ಸೃಷ್ಟಿ ಬತ್ತಿನ ಏರ್ನೆಲ್ಲ ಅಂಗೈಡು ಬೀರೆ ಎಂದು ರೋಮ ಪೂಜಿ ಅವು ಕೇರ್ನ ಪ್ರಶ್ನೆ ನಾನು ಅಂಡಲ ಅಕ್ಬರ್ ಆಯ ರಾಜೆ ಐಕ್ ಪಂಡಿತರು ಒಂಜೊಂಜಿ ಉತ್ತರ ಪನ್ಪೇರಿಗೆ ಕೆಲವರು ಪನ್ಪೇರು ಪ್ರಕೃತಿದತ್ತವಾದ ಬತ್ತಿನ ಕೆಲವು ಪನ್ಪೇರು ದೈವದತ್ತವಾದ ಬತ್ತಿನ ಅಂಡ್ ಅಕ್ಬರಗೆ ಒಂದು ಸರಿಯಾದ ಉತ್ತರ ಅನ್ನದಲ್ಲ ಮನ ಸಮಾಧಾನ ಆಪುಜಿ ಅಕ್ಬರನ ಆಸ್ಥಾನೋಡು ಬರೀ ಬೀರ್ಬಲ್ಲೆ ಪನ್ಪನ ಒಂಜಿ ಪಂಡಿತ ಇತ್ತೆ ಬಾರಿ ಒಂಜಿ ತಮಾಷೆದ ಪ್ರವೃತ್ತಿದ ಒಂಜಿ ಪಂಡಿತ ಆದಿತ್ತೆ ಈ ಪ್ರಶ್ನೆಯನ್ನು ಬೀರ್ಬಲ್ಲಕ್ಕೆ ಎನ್ನಕ ಬೀರ್ಬಲ್ಲೆ ಪನ್ಪೇರಿಗೆ ಖಂಡಿತವಾದ ಅಕ್ಲು ಪಂಡಿನ ಉತ್ತರತ್ತು ಸ್ವಾಮಿ ಇರ್ನ ಅಂಗೈಡು ದಾಯಿಕ್ ರೋಮೈಜಿ ಪಂಡಂಡಲ ಏಪಲ ಎನ್ನ ಪಾಂಡಿತ್ಯನು ಮೆಚ್ಚಿದು ಈರೆಗೆ ಇನಾಮು ಕೊರೊಂದು ಪೋರತ್ತೆ ಆ ಇನಾಮು ಕೊರ್ದು ಇರ್ನ ಅಂಗೈಡಿತ ರೋಮ ಪೂರ ತಾಳ್ದು ಬೋಣು ಒಂದು ನಿಜವಾಯಿನ ಒಂಜಿ ಉತ್ತರ ಹತ್ತನ್ನಲ್ಲ ಬಾರಿ ಖುಷಿ ಆಪುಂಡು ಮೇನ ಪಾಂಡಿತ್ಯವು ಐಕ್ ಅಕ್ಬರೆ ಪನ್ಪೆಗೆ ಸರಿ ಎನ್ನ ಪ್ರಶ್ನೆ ಬಿಡ್ಲ ನಿನ್ನ ಅಂಗೈಡ್ಲ ರೋಮ ಇಜ್ಜ ತೌದೈ ಐಕಾಯ ಪನ್ಪೆಗೆ ಏಪಲ ಎನ್ನ ಪಾಂಡಿತ್ಯನು ಮೆಚ್ಚಿದು ಈರ್ ಇನಾಮು ಕೊರ್ಪರತ್ತ ಈರ್ ಕೋರ್ನಂಚಿನ ಇನಾಮನು ದೆತ್ತೊಂದು ಎನ್ನ ಅಂಗಡಿತ ರೋಮ ಪೂರ ತಾಳ್ದು ಬೋತುನು ಭಾರಿ ಖುಷಿ ಆಪುಂಡು ಐಕೆ ಕಡೆಯತ್ತ ಒಂಜಿ ಪ್ರಶ್ನೆಗೆ ಏನುವೆಗೆ ಎನ್ನ ನಿನ್ನ ವಿಚಾರ ಬಿಡ್ಲ ಇದು ಡೀತು ಮಾತ ಪಂಡಿತೇರ್ನ ಕುಲ್ದೆರತ್ತ ಅಕಲ್ ಅಂಗ ಇಡ್ಲ ರೋಮ ಇಜ್ಜ ತೌದಾ ಏನು ಐಕ್ ಬೀರ್ಬಲ್ಲೆ ಪನ್ಪೆಗೆ ಏಪಲ ಎನ್ನ ಪಾಂಡಿತ್ಯನ ಮೆಚ್ಚಿದು ಈರ್ ಇನಾಮು ಕೊರ್ನಾಗ ಇರ್ನ ಕೈತ ರೋಮ ತಾಳ್ದುಂಡು ಐನು ದೆತ್ತೊಂದು ಎನ್ನ ಅಂಗೈತ ರೋಮ ತಾಳ್ದುಂಡು ಆಂಡ ಎದುರು ಕುಲ್ದಿನ ಕುಲ್ ಪೂರ ಯಾನ್ ಇನಾಮು ದೆತ್ತೊನ್ನಗ ಈ ಒರಿಯೇ ತಿನ್ಪೆತ್ತ ಎಂಕ್ಲೆಗೆ ಇಜ್ಜತ್ತ ಪಂಡದು ಆ ಅಂಗೈನು ಪುರುಂಚಿ ಮುರ್ಚಿದ ಅಕ್ಲ ಕೈಟ್ನ ರೋಮ ತಾಳ್ದು ಬೋಂಡು ಪನ್ಪಿನ ಒಂಜಿ ಉತ್ತರನು ಪನ್ಪೆಗೆ ಒಂದು ತಮಾಷೆ ಅಂಡಲ್ಲ ಮನುಷ್ಯನ ಜೀವನೋಡು ಒಂಜಿ ದ್ವೇಷ ಅಸೂಯ ಪನ್ಪುನ ಬಾರಿ ವಿಷಕಾರವೇನ ಒಂಜಿ ವಿಚಾರ ಅಂಚಾದ ಒವೆ ಒಂಜಿ ಸಮುದಾಯ ಮಿತ್ತು ಬರೋಡು ಅಂಡ ಆ ಸಮುದಾಯಗೂ ಬೋಡಾದ ಎಡ್ಡೆ ಕೆಲಸ ಮಲ್ಪುನಕ್ಲೆಗೆ ನಮ್ಮ ಪ್ರೋತ್ಸಾಹ ಕೊರಡು ಅಂಚಿನ ಒಂಜಿ ಎಲ್ಲಿಯ ಸಮಾಜ ಈ ಪಂಬದ ಸಮುದಾಯ ನೇಟಿತ್ತನಂಚಿನ ಒಂಜಿ ಗಣ್ಯ ವ್ಯಕ್ತಿಲು ಇನ್ನು ಡಾಕ್ಟರೇಟ್ ಪಡೆದನಕ್ಲೇರು ಇನ್ನು ತುಳುವ ಬಳ್ಳಿ ಪನ್ಪುನ ಪ್ರಶಸ್ತಿನ ಪಡೆದ ನಿನ್ನ ಆತ್ಮೀಯರಿಂದ ನಯಂದ ಕತ್ತಾಲ್ಸುಲೇರು ದಿನ ಸಾಧಕರುಲೇರು ಅಕುಲು ಮಲ್ಪಿನಂಚಿನ ಕೆಲಸಗೂ ನಿಕುಲು ಮಾತಿರಲ್ಲ ಬಿರಿತಾಂಗ ಕೊರ್ದು ಈ ಸಮುದಾಯ ನನ್ನ ದುಂಬುಗು ಬುಳ್ಳೆ ಪುನಾಲ್ಪುಲ ನಿಕಲ ಮಾತಿರಲ್ಲ ಸಾಕಾರ ಒಪ್ಪಾಡು ಈ ಒಂಜಿ ಸಮಾವೇಶ ಯಶಸ್ವಿ ಆಡು ಮಾತ ದೈವ ದೇವರ ಅನುಗ್ರಹ ಪಡಪಣ್ಣೊಂದು ಅವಕಾಶ ನೆನಪು ನಮಸ್ಕಾರ. ಸುಲ್ಮೇಲು ಅಡ್ಯಾರ್ ಪುರುಷೋತ್ತಮ್ ಭಂಡಾರ್ನೆಗ್ ಅಂಚನೆ ನನ್ನ ದುಮ್ಮುಗು ವೇದಿಕೆ ನಮ್ಮೊಟ್ಟಿಗೆ ಭಿನ್ನಾದಿಗದ ನೆಲೆಟ್ ಜೊತೆ ಆದುಲ್ಲೇರು ಉಳ್ಳಾಲ ಹಬ್ಬಕ್ಕ ಉತ್ಸವ ಸಮಿತಿದ ಅಧ್ಯಕ್ಷರಾದಪ್ಪನ ಚಿತ್ತನ ಶ್ರೀ ದಿನಕರ್ ಉಳ್ಳಾಲ್ ರಡ್ಡು ಮಾತೆ ರೆಡ್ಡೆಪ್ಪು ಬೈಕೊಡು ಬಂದು ಕೇನೊಂದುಲ್ಲೆ ಅಂಚನೆ ಮಾತೇರನ ಗಮನಗ್ ಬೈದದ ಸಮಾರೋಪ ಸಮಾರಂಭಡ್ ಪಂಬದ ಸಮುದಾಯದ ಮಾತ ಸಾಧಕರಿಗೆ ಗೌರವಾರ್ಪಣೆ ಮಲ್ಪನ ಚಿತ್ತಿನ ಕಾರ್ಯಕ್ರಮ ನಡಪೆರಗೊಂಡು ಏನಿ ಕಾಣಿಡಿದ ಬಯವರ ಮಟ್ಟ ನಿರಂತರವಾದ ಬೆತಿರಿತ ಕಾರ್ಯಕ್ರಮ ಈ ವೇದಿಕೆ ಪಣಿಮುರಿದು ಬರಂಡು ಮಾತೇರನ ಸಹಕಾರ ಇಪ್ಪಡ ಬಂದು ಯಾಚನೆ ಮಲ್ತೊಂದು ದಿನಕರ್ ಉಳ್ಳಾಲ್ ನನ್ನ ದುಮ್ಮುಗು ವೇದಿಕೆ ಇಟ್ಟಿನ ಎನ್ನ ಪೂರಾ ಮಲ್ಲ ಜನಕಲ್ ಅವೇ ರೀತಿದು ಗೌರವಾನ್ವಿತ ಅತಿಥಿಗಳೇ ಅವೇ ರೀತಿದು ಬತ್ತಿನ ಮುಲ್ಪ ಪೂರಾ ಗಣ್ಯ ವ್ಯಕ್ತಿನಕ್ಲು ಮುಲ್ತ ಪೂರಾ ಪಂಬದ ಸಮಾಜದಕ್ಕೆ ಯಾರನ್ನ ಜಾಸ್ತಿ ಪಾತ್ರ ಪೋಪುಜಿ ದಯಪಣ್ಣಗ ಎಂಕಲ್ ಹಬ್ಬಕ್ಕ ಉತ್ಸವ ಸಮಿತಿಯಲ್ಲಿ ಕೊಡಿ ನಾನು ಎರಡು ಪಾತ್ರ ಬರ್ತೀನಿ ಎಂಕ್ ವೈಯಕ್ತಿಕವಾದ ಅರ್ನ ವಿಷಯ ಎರಡು ಪಾತ್ರ ಉಂಡು ಏರ್ನ ದಯನ ಕತ್ತಲು ಸಾರ್ನ ವಿಷಯ ಒಂಜಿ ಯಾರು ಪಂಬದರ ಪಂಡು ಹೆಂಗೆ ಗೊತ್ತಿಜಾಂಡಿ ಏರು ಸತ್ಯದಲ್ಲಿ ಎಂಕ್ ಯಾನ್ ಜಾತಿ ಲೆಕ್ಕಡು ಏರ್ನೆಲ್ಲ ಐತನೇಟ ತೂತಿಜಾನ ಏರ್ನ 6-5 ಎಂಕ್ಲು ಹಬ್ಬಕ್ಕ ಸಮಿತಿದೊಟ್ಟಿಗೆ ಎಂಕಲ್ನ ಒಂಜಿ ಸಾಧಾರಣ 10-15 ವರ್ಷದೊಂಚಿ ಸಾಹಿತ್ಯಕ್ಕೆ ಸಂಬಂಧಪಟ್ಟನ ಅರ್ನ ಒಂಜಿ ಬೆತ್ವೇದ ತುಳುತ ವಿಷಯ ಎಂಕ್ಲಿನ ಹಬ್ಬಕ್ಕ ಕಾರ್ಯಕ್ರಮ ಕೊರೋನಿತ್ತೇರು ಎಂಕ್ಲಿ ಆ ರೀತಿದೊಂದು ನಂಟಿತ್ತು
ಅರಣ್ಯ ಯಾನ ಒಂಜಿ ತುಳುತ ಒಂಜಿ ಮಲ್ಲ ಒಂಜಿ ಸಾಹಿತ್ಯದ ಲೆಕ್ಕಡೆ ಅಂತೂ ಒಂದು ಈ ನಮ್ಮ ಪ್ರದೇಶದ ಒಂಜಿ ಮಲ್ಲ ಒಂಜಿ ಜಾನಪದ ವಿದ್ವಾಂಸ ಲೆಕ್ಕದ ಆ ರೀತಿ ಪಂಡರ ಅಮೃತಸ್ವಾಮೀಶ್ವರ ಲೆಕ್ಕಂತ ಅಂಚೆನ ಆಕಲು ಉಲ್ಲೇರು ಪಂಡು ಆರ್ಲ ಅಂಚೆನೆ ಅವಪ್ಪನ ಅರನ್ ಪಂಡು ಒಂಜಿನ ಭಾವನೆ ಅನ್ನರೆಲ್ಲ ಇರ್ತದೆ. ಆದರೆ ತುಳು ಅಕಾಡೆಮಿದ ಅಧ್ಯಕ್ಷರಾನಾಗ ಕಳೆದ ವರ್ಷದ ಒಂಜಿ ಸನ್ನಿವೇಶ ಎಂಕ್ಲಿಗೆ ಆತನು ಕೊರೋನಾದ ಸಂದರ್ಭದಲ್ಲಿ ಎಂಕ್ಲಿಗೆ ಕಾಸಿಜ್ಜಿ ಸರ್ಕಾರದ ಕಾಸು ಬೈಜಂಡು ಎಂಕ್ಲಿಗೆ ಹಬ್ಬಕ್ಕೋಸ್ಕರ ಪ್ರತಿ ವರ್ಷ 20 ಲಕ್ಷ ರೂಪಾಯಿ ಮಾಡಿ ಖರ್ಚು ಮಾಡ್ತಾವಲ್ಲ ಎಂಕ್ಲಿಗೆ ಪೂರಾ ತಿಕ್ಕಲಿಲ್ಲ ಕಾಸಿಗೆ ಅಂದುಪನಾಗ ಕಡೆತ ವರ್ಷದ ಹಬ್ಬಕ್ಕದ ವರ್ಷ ಅದನ್ನ ಅಧ್ಯಕ್ಷತೆ ಎಂಕ್ಲಿಗೆ ಪೋದ್ಕಿಯನ್ನಾಗ ಎಂಕ್ಲಿ ಒಂಜಿ ಸಹಾಯ ಮಲ್ಪೊಲೆ ಪಂಡ್ಕೆಯನ್ನಾಗ ಒಂಜಿ ದಿನ 2 ದಿನ ಕರೀದು ಬಕ್ಕಲ್ಲಿ ಎತ್ತೆರೆಕ್ಲಿ ಖಂಡಿತವಾಗಿ ಸಹಾಯ ಮಲ್ಪ ಪಂಡ್ರೆ ಎಂಕ್ಲಿಗೆ ಸಾಧಾರಣ ಆ ಧೈರ್ಯ ಕೊರ್ತು ನೆಂಚಿನ ಬಣ್ಣಕ್ಕೆ ದಾಯ ಬಣ್ಣಗ ಅರ್ನನೇ ಒಂಜಿ ನಿಶ್ಚಯ ಮಲ್ತದ್ದು ಸರ್ಕಾರದ ಬೆದಿ ಬರ್ತದ್ದು ಅವೇನು ಆ ಕಾರ್ಯಕ್ರಮನ ಜಾನಪದ ಕಾರ್ಯಕ್ರಮನ ಇಡೀ ಊರಿಗೂ ನಮ್ಮ ಸಾಧಾರಣ 27 ವರ್ಷದ ನಡಪಂದಂಚಿನ ಹಬ್ಬಕ್ಕೋತ್ಸವವನ್ನು ಅರ್ನ 10 ಲಕ್ಷ ರೂಪಾಯಿ ತುಳು ಅಕಾಡೆಮಿ ಒಟ್ಟಿಗೆ ಮಲ್ತಿನ ಕಾರ್ಯಕ್ರಮ ಉಳ್ಳಾಲದ ಯಶಸ್ವಿಯಾಯನ ಕಾರ್ಯಕ್ರಮ ದಯಾನಂದ ಕತ್ತಲ್ ಸಾರಿ ಕೊರಡು ಬಂದು ಯಾನ ಅರೆಗೆ ರಿಯಲಿ ಒಂಜಿ ಮಲ್ಲ ಒಂಜಿ ಕ್ರಿಯೇಟರ್ನ ಕೊರ್ತನೆ ಎಂಕ್ಲ ಪ್ರೀಸಾಯ ಬೊಕ್ಕೊಂಜಿ ವಿಷಯ ಅಂದ್ರೆ ಒಂದು ಪರ್ಸನಲ್ ವಿಷಯ ಅರ್ನ ವಿಷಯ ಅಮೃತಸ್ವಾಮೀಶ್ವರನ ವಿಷಯ ಇತ್ತೆ ಬರ್ತನೆ. ಅಮೃತಸ್ವಾಮೀಶ್ವರು ಎಂಕ್ಲೆಗೆ ಹಬ್ಬಕ್ಕದ ಪ್ರಶಸ್ತಿಲ್ಲ ಪುರಸ್ಕಾರಲ್ಲ ಚುನಾವಣೆ ಅವ ನಾಯಕ ಮಲ್ಪನ ವಿಷಯ ಅರ್ನ ಎಂಕ್ಲ ಅಧ್ಯಕ್ಷರಾದ ಪೇರು ಅರ್ನ ಅಮ್ಮನ ವಿಷಯ ಜಾನಪದ ದುಪ್ಪನಾಗ ಅರೆಗ್ ಪ್ರಶಸ್ತಿ ಕೊರಡು ಪುರಸ್ಕಾರ ಕೊರಡು ಪಡೆದು ಕರ್ನ ಒಂಜಿ 4-5 ವರ್ಷದಿಂಚಿ ಬರಂದಿತ್ತಂದು ಆ ಪ್ರಸ್ತಾವನೆ ನಂಗೆ ಅರೆ ಗೊತ್ತಾಂಡ ಅರೆಗೆ ಐಕ್ ಹೆಂಗೆ ಫೋನ್ ಮಲ್ತು ಬಂದಿರಿ ಅಂದ್ರೆ ಒಂಜಿ ಮಾತ್ರ ಯಾನ್ ನಿತ್ಯ ತುಳು ಅಕಾಡೆಮಿದ ಅಧ್ಯಕ್ಷ ಆದುಲ್ಲ ಒವ್ವೇ ಡೇಟ್ ಎನ್ನ ಅಮ್ಮಗೆ ನಿಕ್ಲು ಪ್ರಶಸ್ತಿ ಕೊರ್ಪುನ ಹಬ್ಬಕ್ಕದ ಪ್ರಶಸ್ತಿ ಕೊರ್ಪುನ ಯಾನ್ ಒಪ್ಪಾಯ ಪಂಡದ್ದು ಅವು ಖಂಡಿತವಾದ ಆರು ಬುಡ್ಚಿ ಪಂಡದ್ದು ಕರ್ನವರ್ಷ ಅರ್ನ ಹಬ್ಬಕ್ಕದ ಅರ್ನ ತುಳು ಅಕಾಡೆಮಿ ಅಧ್ಯಕ್ಷ ಮುಗಿನೇರದ ಬೊಕ್ಕದ ಸಂದರ್ಭದ ಕರ್ನವರ್ಷ ಅರ್ನ ಅಮ್ಮಗೆ ಎಂಕ್ಲು ಜಾನಪದ ಎಂಕ್ಲು ಹಬ್ಬಕ್ಕ ಪ್ರಶಸ್ತಿ ಕೊಡ್ತಾನ ವಿಷಯ ಅರ್ನ ಒಂಜಿ ಮೆಚ್ಚುಗದ ವಿಷಯ ಅದೇ ಪಂಡ ಯಾನ ಅಧ್ಯಕ್ಷ ಆದುಪ್ಪನಾಗ ಎನ್ನ ಅಮ್ಮಗೆ ಕೊರ್ಪು ನಾವು ಸರಿಯಾತು ಅವು ತಪ್ಪು ಪಂಡು ಇತ್ತೇನೆ ಪಂಡೇರಿ ಇತ್ತೇನೆ ಇದನ್ನ ಕೆಲವು ವಿಷಯಾರ ಪಂಡೆ ನಮ್ಮ ಎಡ್ಡೆದ್ದು ಉಪ್ಪಡು ಪಂಡು ಭ್ರಷ್ಟಾಚಾರ ರಹಿತ ತುಳು ಅಕಾಡೆಮಿ ಮಳಪಾಯನ ಒಂಜೇ ಒಂದು ಜನ ಅಥವಾ ಈ ರೀತಿ ತುಳುತ ಬಗ್ಗೆ ಒಂಜಿ ಹಳ್ಳಿ ಇಡ್ಲ ಕೊಂಡು ಹೋದು ನಮ್ಮ ತುಳುನು ಬೆಳೆಪೋದು ಈ ಭಾರತ ಮಾತೆಗೆ ಕೊಡ್ತಿರಂಥ ಗೌರವವನ್ನು ಖಂಡಿತ ಮರೆಪ ಸಾಧ್ಯಜಿ ಪಂಡು ಅವೇ ರೀತಿ ನೀ ಹಬ್ಬಕ್ಕಾಗ ಒಂಜಿ ಗೌರವ ಕೊಡ್ತಲಿ ಏನೋ ಲೈದರಿ ಆ ಸನ್ಮಾನ ಅರೆಗೆ ಸಲ್ಲೋದು ಪಂಡು ಅನ್ನೋ 2 ಪಾತ್ರ ಮುಗಿತಾವೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಸುಲ್ಮೇಲು ಅಂಚನೆ ನಮ್ಮೊಟ್ಟಿಗೆ ಅಯ್ಯಪ್ಪ ಭಕ್ತ ವೃಂದ ಕೊಡಪಟ್ಯ ನೆತ್ತ ಸಂಸದಕ್ಕೂ ನಮ್ಮೊಟ್ಟಿಗೆಲ್ಲರು ಐತ ಮುಖ್ಯಸ್ಥರಾದ ಪುನಂಚೆತಿನ ಲೋಕೇಶ್ ಪೂಜಾರಿ ವೇದಿಕೆ ಬತ್ತೊಂಜಿ ಗೌರವನ ಸ್ವೀಕಾರ ಮನ್ಪಡ ಬಂದು ವಿನಂತಿ ಮಂತಂದುಲ್ಲ. ಅಯ್ಯಪ್ಪ ಭಕ್ತ ವೃಂದ ಕೊಡಪಟ್ಯ ನೆತ್ತ ಅಧ್ಯಕ್ಷರು ಲೋಕೇಶ್ ಪೂಜಾರಿ ವೇದಿಕೆ ಬತ್ತದ ಗೌರವನ ಸ್ವೀಕಾರ ಮನ್ಪಡ ಬಂದು ವಿನಂತಿ ಮಲ್ತೊಂದುಲ್ಲ. ಸೋಲ್ಮೇಲು ನಮ್ಮೊಟ್ಟಿಗೆ ವೇದಿಕೆಡ್ ಬಿನ್ನೇರಾದ ಬಸ್ಸು ಚಾಲಕ ಬಕ್ಕ ನಿರ್ವಾಹಕರ ಮಾಲಕರ ಸಂಸ್ಥೆದ ಮಾಜಿ ಅಧ್ಯಕ್ಷರಾದಪ್ಪನಂಚೆತ್ತಿನ ದಿಲ್ರಾಜ್ ಆಳ್ವೇರ್ ನಮ್ಮೊಟ್ಟಿಗೆ ಜೊತೆಯಾದುಲ್ಲೇರು ಈ ಲೇಸಿಗೆ ಎಡ್ಡೆಪ್ಪು ಬಯಕೊಡು ಬಂದು 2 ವಿನಂತಿ ಮಲ್ತೊಂದುಲ್ಲೆ. ಪಂಬದೇರ್ನ ಸಮಾವೇಶದ ವೇದಿಕೆ ಉಪ್ಪುನಂಚಿನ ಮಾತ ಗಣ್ಯರೇ ಸೇರಿದಿನಂಚಿನ ಮಾತ ಬಂದುಲೆ ನಮ್ಮ ದೇಶಡ್ ಅವೇತೋ ಧರ್ಮ ಭಾಷೆ ಜಾತಿ ಇಂಚಿನ ಮಾತ ವಿಷಯ ಉಪ್ಪುನಾಗ ಪ್ರತಿ ಸರ್ತಿಲ ನಂಗೆ ಒಂಜಿ ಪ್ರಶ್ನೆದಾದಂದು ಕೇಂಡ ಒಂಜಿ ಕಡೆಟ್ ನಮ್ಮ ಮಾತ ಒಂಜಿ ಆವಡು ಧರ್ಮ ಜಾತಿ ಬಿಡ್ದು ಪೂರ ಒಂಜಿ ಆವಡು ಪನ್ಪುನ ಒಂಜಿ ಕೂಗು ಪ್ರತಿ ಸರ್ತಿಲ ನಂಗೆ ಕೇನೊಂದು ಉಪ್ಪುಂಡು. ಪ್ರತಿ ಸರ್ತಿಲ ಹೆಂಗೆ ಒಂಜಿ ಚಿಂತೆದಾದ ಕೇಂಡ ಪ್ರತಿ ಸರ್ತಿಲ ಏನು ಪ್ರಶ್ನೆಗೆ ಏನೊಂದು ಉಪ್ಪೆ ನಮ್ಮ ಒಂಜಿ ಕಡೆಟ್ ಒಟ್ಟಾವಡೊಂದು ಪನ್ಪ ಕುಡೊಂಜಿ ಕಡೆಟ್ ಜಾತಿದ ಸಂಘಟನೆಲು ಉಪ್ಪುಂಡು ಬಂದು ಯಾನು ಮುರ ಇಂಚೆನೆ ನಮ್ಮ ರಾಮಕೃಷ್ಣ ಆಶ್ರಮಡ್ ಒಂಜಿ ಸ್ವಾಮಿಲ್ಡ ಪಾತೆನ ಸಂದರ್ಭಡ್ ಯಾನು ಇಂಚೆನೆ ಪ್ರಶ್ನೆಗೆ ಏನಾಗ ಆರೊಂಜಿ ಬಾರಿ ಒಂಜಿ ವಿಶೇಷವಾದ ಒಂಜಿ ವಿಷಯನ ಪಂಡೇರು ದಾದಂದು ಕೆಂಡ ಒಕ್ಕಲಿಗ ಸಮಾಜದ ಸ್ಥಾಪಕ ಅಧ್ಯಕ್ಷರು ಸ್ವಾಮಿ ವಿವೇಕಾನಂದರ್ನ ಭೇಟಿಯಾಯಿನ ಸಂದರ್ಭಡ್ ದೇಶನ ಒಟ್ಟು ಮನ್ಪೋಡು ಒಂದು ಪನ್ಪನ ವಿಚಾರನ ಪಣ್ಣಾಗ ಹರ ಪಂಡೇರು ದೇಶದ
ಬೊಕ್ಕ ದೇಶದ ಜನಕ್ಲೇನು ಒಟ್ಟು ಮನ್ಪುನ ಬಾರಿ ಬಂಗದ ಕೆಲಸ ಆಂಡ ನಿನ್ನ ಸಮುದಾಯನ ಒಟ್ಟು ಮನ್ಪೆರೆ ತೀರ್ನಂದಾಂಡ ಅವು ದೇಶದ ಜನಕ್ಲೇನು ಒಟ್ಟು ಮನ್ಪೆರ್ನೆ ಪೂರಕವಾದ ಉಪ್ಪುನ ಅಂದ ಪನ್ಪುನ ವಿಷಯನ ಪಂಡೇರು ಅಂಚಾದುಪ್ಪನಾಗ ಐದು ಬೊಕ್ಕೆ ಹಿಂಗಾಂಡು ಈ ಜಾತಿ ಸಂಘಟನೆ ಖಾಲಿ ಜಾತಿಗೆ ಮಾತ್ರ ಸೀಮಿತ ಆತು. ಜಾತಿ ಸಂಘಟನೆಯೊಟ್ಟಿಗೆ ದೇಶದ ಒಗ್ಗಟ್ಟಿಗೆ ಕಾರಣ ಆಪುಂಡು. ಐತೊಟ್ಟಿಗೆ ಪಂಬದೇರ್ನ ವಿಶೇಷದಾದಂದು ಕೆಂಡ ಎಲ್ಲೇ ಸಂಖ್ಯೆಡ್ ಇತ್ತಿನ ಈ ಪಂಬದೇರ್ನ ಈ ಒಂಜಿ ಜಾತಿ ಸಂಖ್ಯೆಡ್ ಇತ್ತನಲ್ಲ ಇನ್ನು ಇಡೀ ತುಳುನಾಡಿನ ಮಾತ ಸಮುದಾಯನ ಒಟ್ಟು ಮಂತದ್ದು ಒಟ್ಟಾದಿತ್ತನಂದಾಂಡ ಆ ಪಂಬದರ ಸಮುದಾಯಕ್ಕೆ ಆ ಕೀರ್ತಿ ಸೇರಿದ ಪಂಡ ತಪ್ಪ ಒಂದು ಬಂದಲೆ ಅಂಚಾದುಪ್ಪನಾಗ ಆ ಒಂಜಿ ಸಮುದಾಯದ ಆಪನಂಚಿನ ಈ ತುಳುನಾಡಿಗೆ ಈ ದೈವದೇವರನ್ನ ಕೆಲಸನದಾದ ನಿಕ್ಕಲು ಮಂತೊಂದುಲ್ಲಾರು ಆಯ್ತೊಟ್ಟಿಗೆ ಈ ಭಾಷೆನ ಒರಿಪೋನಂಚಿನ ಕೆಲಸದಾದ ಈ ಸಮುದಾಯದ ಅವನುಂಡು ಖಂಡಿತವಾದಲ ದುಂಬದ ದಿನಕ್ಕೆ ದಯಪಂಡ ಇನ್ನು ನಮ್ಮ ನೇಮ ಕೋಲಡ್ ಬೆತೆ ಬೇತೆ ನಂಗೆ ನಮ್ಮ ಒಲ ಒಂಜಿ ಕಡೆಟ್ ಎಜೆ ತತ್ತಿನ ಅಂದು ಬಂದು ನಂಗೆ ತೋಜೊಂದುಂಡು ಯಾಕಂದ್ಕೇಂಡ ಒಂಜಿ ಕಡೆಟ್ ನಂಗೆ ನೀ ಗೊತ್ತುಂಡು ಆಧುನೀಕರಣದ ಈ ಸಂದರ್ಭಡ್ ಪ್ರತಿಯೊಂಜಿ ಕೈಟ್ಲ ನಂಗೆ ಈ ಮೊಬೈಲ್ ಬತ್ತದು ಇನ್ನಿದ್ದ ದೈವದ ಕಲಟ್ಲ ಇನ್ನು ನಮ್ಮ ವಿಡಿಯೋ ಚಿತ್ರೀಕರಣ ಮನ್ಪುನಂಚಿನಲ್ಲ ನಡ್ತೊಂದುಂಡು ಐಕ್ ವಿಶೇಷವಾದ ಈ ಪಂಬದೇರ್ನ ಸಮಾವೇಶ ನೆಕ್ಕೊಂಜಿ ಕಡೆಟ್ ಒಲ ಒಂಜಿ ಕಡೆಟ್ ಒಂಜಿ ಅರ್ಥಪೂರ್ಣವಾದ ಜನಕ್ಲೆಗೆ ಒಂಜಿ ಐತ ಬಗ್ಗೆ ಒಂಜಿ ದಾದವನ್ ಬೈಕ್ ಮೆಸೇಜ್ ಕೊರ್ಪು ಲೆಕ್ಕಂತಿನ ಈ ವೇದಿಕೆ ಆದ ಪೋಡ್ ಪನ್ಪನ ಉದ್ದೇಶ ಆದುಂಡು ಐತೊಟ್ಟಿಗೆ ಇನಿ ಕೆಲವರು ಬೇತೆ ಬೇತೆ ರೀತಿಡ್ ವ್ಯಾಖ್ಯಾನ ಮನ್ಪೇರು ಸಿನಿಮಾ ಅತ್ತನ ಬೇತೆ ಬೇತೆ ರಂಗಡ್ ನಂಗೆ ದೈವಾರಾಧನೆ ಬೋಡ ಅಂದು ಪನ್ಪನ ಬಗ್ಗೆ ನಮ್ಮ ಚಿಂತನೆ ಮನ್ಪುನಾಗ ಕೆಲವರು ಬೋಡು ಒಂದು ಪನ್ಪೇರು ಆಂಡ ವೈಯಕ್ತಿಕವಾದ ಕೇಂದ್ರ ಈತು ವರ್ಷದ ಪರಂಪರೆಡ್ ಬೈದಿನಿ ಇಂಚಿನ ಪಂಬದೇರ್ನ ಸಮಾವೇಶ ಪಂಬದೇರ್ನ ಅತನ ಬೇತೆ ಬೇತೆ ನಲಿಕೆದ ಆ ಸಮುದಾಯಡ್ ಬೈದಿನಂಚಿನ ಧರ್ಮ ದಾದ ನೇಮ ನಮ್ಮ ಕೋಲ ನೇಮಪುರ ಉಂಡ ಅವು ಅವೇ ಸಮುದಾಯ ಇತ್ತನೇ ಪೋರ್ಲು ಅಂಚಾದುಪ್ಪನಾಗ ಒವೇ ರೀತಿದ ಚಲನಚಿತ್ರ ಅವಡು ಅತನ ಬೇತೆ ಬೇತೆ ರೀತಿದ ಐಕ್ ಬೋರ್ಡು ಪುನಃ ಅವು ಐಡ್ದ ಹತ್ರನೇ ಇನಿ ಒರಿಜಿನಲ್ ಪನ್ಪುನಂಚಿನ ಭಾವನೆ ಕೆಲವರನ್ನ ತರೆಟುಂಡು ಆ ದೃಷ್ಟಿಡ್ಲ ನಮ್ಮ ಹಿರಿಯ ಕುಲು ಮೂಲುಲೇರು ಆ ದೃಷ್ಟಿಡ್ಲ ಆಲೋಚನೆ ಮನ್ಪುಡು ದಾಗಂದು ಕೆಂಡ ಸಿನಿಮಾ ಒಂಜಿ ರೀತಿಡು ನಮ್ಮ ಸಂಸ್ಕೃತಿನ ಬೇತಕ್ಲಿಗೆ ತೂಪವನ್ನಂಡಲ ತೂಪದ ಕೊರ್ಪುನಂದಾಂಡಲ ಕುಡೊಂಜಿ ಕಡೆಟ್ ಅವೇನು ಅಪಹಾಸ್ಯ ಮನ್ಪುನಂಚಿನಲ್ಲ ಬೇಲೆಲು ದಿನನಿತ್ಯ ನಡ್ತೊಂದುಂಡು ಅಂಚಿನ ಒಂಜಿ ಮಾತ ಸಮಸ್ಯೆಗಳ ಈ ವೇದಿಕೆ ಒಂಜಿ ಅರ್ಥಪೂರ್ಣ ಏನಂಚಿನ ಒಂಜಿ ವೇದಿಕೆ ಆವಡು ಪಂದು ಎನ್ನ ರೆಡ್ ಪಾತೆ ನಮ್ಗೆ ಪೋಂದಲೆ ಜೈನ್ ಸೊಲ್ಮೇಲು ದಿಲ್ ರಾಜ್ ಆಳ್ವರೆಗೆ ಲೇಸಿನ ದುಮ್ಮುಕನೋ ಒಂದಿಲ್ಲ ಅಂಚನೆ ನನ್ನ ಕಾಂಡಿಡ್ದು ಬಯ್ಯ ಮುಟ್ಟ ನಿರಂತರವಾದ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮ ಸ್ವಲ್ಪ ಆವೇರಗೊಂಡು ಅಂಚಾದ ತುರ್ತಾದ ನಮ್ಮ ಸಭಾ ಕಾರ್ಯಕ್ರಮ ದುಮ್ಮುಕನೋ ಒಂದಿಲ್ಲ ಒಂದು ಪೊರ್ತುಡಿ ಉದ್ಘಾಟನದ ಕಾರ್ಯಕ್ರಮ ನಮ್ಮ ಮುಗಿತದ ದುಂಬುದ ಕಾರ್ಯಕ್ರಮ ಪಜ್ಜದೀಪ ಅಂಚಾದ ವೇದಿಕೆ ನಮ್ಮೊಟ್ಟಿಗೆ ಶ್ರೀ ಕ್ಷೇತ್ರ ಕುಡುಪದ ಶ್ರೀ ಕೃಷ್ಣರಾಜ ತಂತ್ರಿಲುಲ್ಲೇರು ಕಾರ್ಯಕ್ರಮಕ್ಕೆ ಆರ್ನ ಆಶೀರ್ವಚನದ ಪಾತೆರದ ಒಟ್ಟಿಗೆ ಎಡ್ಡೆಪ್ಪದ ಪಾತೆರದೊಟ್ಟಿಗೆ ಲೇಸನ್ ದುಮ್ಮುಕನೋ ಒಂದಿಲ್ಲ ಪೂಜ್ಯ ಕೃಷ್ಣರಾಜ ತಂತ್ರಿಲಿನ ಎದುಕೊನೊಂದಿಲ್ಲ. ಅನಂತಾನಂದ ದೇವೇಶ ಅನಂತ ಫಲದಾಯಕ ಅನಂತಮೂರ್ತಿ ವಿಶ್ವಾತ್ಮನ್ ಅನಂತಾಯ ನಮೋ ನಮಃ. ಎನ್ನ ಆರಾಧ್ಯ ಮೂರ್ತಿ ಆಯಿಂಚಿತ್ತನ ಕುಡುಬ ಸುಬ್ರಾಯ ದೇವರಿಗೆ ವಂದನೆ ಮಲ್ತೊಂದು ಅಂಜನೆ ಸಬೆಟ್ ಆಸೀನರಾದ ಪುನಃ ಎನ್ನ ಗುರುಕುಲು ಆಚರಣೆಗೆ ತರತಗ್ಗ ಒಂದು ವೇದಿಕೆಡು ಪುನಃ ಮಾತ ಗಣ್ಯ ವ್ಯಕ್ತಿಲೆಗ್ಲ ಅಂಜನೆ ವೇದಿಕೆಡ ಮುಂಭಾಗಡು ಪುನಃ ಚಿತ್ರ ಮಾತಿರೆಗ್ಲ ವಂದನೆ ಮಲ್ತೊಂದು ಒಂಜಿ ರಡ್ಡೆ ಪಾತಿರ ಹೆಚ್ಚ ಪಾತೆರಡುಂದಾಂಡ ಒಂಜಿ ವಾಗ್ಮಿ ಆವಡು ಇಜ್ಜಡ ವಾಚಾಳಿ ಆವಡು ರಡ್ಡೆಟ್ಟು ಒಂಜಿ ನಮಸ್ಕಾರ. ಅಂಚ ರಡ್ಡಲ ತಂದಿನ ಯಾರು ಹೆಚ್ಚ ಪಾತೆರ ಬೋಪುಜಿ ದೈವಾರಾಧನದ ಕ್ಷೇತ್ರಡು ವಿಶೇಷವಾದ ಒಂಜಿ ಸೇವೆನ ಮಲ್ತೊಂದಿತ್ತನಕ್ಲು ಹಂಬದ ಸಮಾಜದಕ್ಲು ಅವ ಮಾತೆಲ್ಲ ತೂತಿನೇ ಅಂಡ ಸೋಜಿಗೆ ಇಂಚಿನ ಮಣ್ಣುಂದ ಅಂಡ ಆಡಿಗೆಡ್ದು ತೂನ ಒಂಜಿ ಮುಗ್ಧ ದಾಲಾ ಒಂಜಿ ಕಣ್ಣು ಕಪಟ ಗೊತ್ತಿದ್ದಂದಿನ ಅಥವಾ ಬಿರ್ಸಾತಿಗೆ ಎಜ್ಜಂದಿನ ವ್ಯಕ್ತಿಲ್ಲಕ ತೋಜಿನ ವ್ಯಕ್ತಿಲು ಆತ ಗಿಂಟಾಲ್ ಗಟ್ಲೆ ದುನ್ನಪುರಂಚಿತ್ರ ಅಣಿ ಗಗ್ಗರ ಒಂದೇನು ಪೂರ ಕಟೊಂದು ಆಪಿನ ಪರಿವರ್ತನೆ ಇನಿಕ್ಲೆ ಹೆಂಗೆ ಅರ್ಥ ಆದಿಜಿ ಅವು ಎಂಚ ಆಪುಂಡು
ಅವನು ಎಂಚ ಮಲ್ಪಿರ ಎಂಚ ಆದ ಪೊರ್ತು ಆಪುಂಡು ನಲ್ಲ ಐತ ಗುಟ್ಟು ಕೆರೆ ಸಾಧ್ಯ ಅವತ್ತ ಒಂದೆ ಸಾಮಾನ್ಯ ವಿದ್ಯಾಭ್ಯಾಸ ಇತ್ತದು ಇವೇ ರೀತಿದ ಒಂಜಿ ಬುದ್ಧಿವಂತಿಕೆನ ಪ್ರದರ್ಶನ ಮಲ್ಪಂದಿರಕಲು ನೇಮಕಟದಾನಗ ಅಲ್ಪ ಕೊರ್ಪಿನ ನುಡಿಕುಲು ನ್ಯಾಯ ತೀರ್ಮಾನಲು ವಾ ಒಂಜಿ ಕೋರ್ಟುದ ನ್ಯಾಯಾಧೀಶರನ್ನು ಮೀರಿಸಾದು ಪುರಂಚಿತನ ತೀರ್ಮಾನ ಕೆಲವು ಸತಿ ದೈವದ ಗಳಟ್ಟು ಬೈದಿನ ಉಂಟು ಅಂಚಿನ ಒಂದು ಪೂರ ಅದ್ಭುತ ಇದು ಎಂಚಾಪಣ ನಲ್ಲ ಆಯ್ತ ಒಂಜಿ ಗುಟ್ಟು ತೆರಿಯಂದಿನ ಒಂಜಿ ಪರಿಸ್ಥಿತಿ ಉಂಡು ಪಣ್ಣಂದಾಂಡ ಆ ದೈವಾರಾಧನದ ಕಳವನ್ಪಿನ ಅತ್ಯಂತ ಶ್ರೇಷ್ಠವಾಯಿನ ಪವಿತ್ರವಾಯಿನ ಒಂಜಿ ಕ್ಷೇತ್ರ ಮೂಲಿತನಕಲೆ ಹೆಚ್ಚಿನಕಲೆ ಪೂರ ಗೊತ್ತುಂಡು ದೈವಾರಾಧನೆ ಕಳವಣ್ಣಂದಾಂಡ ಸಾಮಾನ್ಯವಾದ ಕೆಲವು ಚರ್ಚೆ ಸಂದೇಹ ಗಲಾಟೆ ಒಂದು ಪೂರ ಆಪಿನ ಉಂಡು ಇಂಚಿನ ಸಂದರ್ಭಡು ಕೆಲವೊಂದು ಕಡೆಟ್ಟೆ ಕೆಲವು ವ್ಯಕ್ತಿಗಳು ಸಂದರ್ಭವಶಾದ ಕೋಪಬತ್ತದ ಗರ್ವಡ ಕೆಲವು ಪದ್ದಿನ ಉಂಡು ಯಾನ್ಲಕ್ಕೆಂದ ನಿಖಿಲಗಳು ಗೊತ್ತುಂಟು ಅವು ಏರು ಪಾತಿರ್ತೀನಿ ಕಟ್ಟಿಡ ಪಾತಿರ್ದಿನ ದೈವ ಪಾತಿರ್ದಿನ ಅಂತ ಪಂದಿನಕಲು ಸುಮಾರು ಜನ ಉಲ್ಲೇರಿ ಇರಕ್ಲೆ ಮಾತ್ರಕ್ಲೆ ಗೊತ್ತುಂಟು ಅಂಡ ಜೀರ್ಣ ಮಲ್ತೊಂದಿನಕ್ಲು ಏರ ಅಂಡಲ್ಲ ಉಲ್ಲೇರ ಇನಿಮಿಟ ಆ ಪಾತಿರನ್ನು ಜೀರ್ಣ ಮಲ್ತೊಂದಿನಕ್ಲು ಉಲ್ಲೇರಂದು ಯಾನ್ ನಂಬುಜಿ ಅಂಚಿನ ಪವಿತ್ರವಾಂಚಿತ್ರ ಒಂಜಿ ಕ್ಷೇತ್ರವು ಮಾತಿರ್ಲ ಪಂಪಿಲಕನೆ ಕೊಮ್ಮದ ಸಮಾಜದಕಲ್ಲ ಪನ್ಪೇರು ಯಕ್ಷಗಾನ ಕಲಾವಿದರ್ಲ ಪನ್ಪೇರು ದೈವಾರಾಧನ ಕ್ಷೇತ್ರ ಅಡಿತಿನಕಲ್ಲ ಪನ್ಪೇರು ದಾದ ಬಂಡ ಎಂಕ್ಲೆಗೆ 4 ತಿಂಗಳು 5 ತಿಂಗಳು ಮಾತ್ರ ಕೆಲಸ ಬೊಕ್ಕದಾಲ ಎಂಕ್ಲೆಗೆ ಕೆಲಸ ಅಜ್ಜಿನ್ ಐಟಿ ಆನ್ಲ ಸೇರಿದೆ ದೇವಸ್ಥಾನದ ಜಾತ್ರೆ ಉತ್ಸವ ಬ್ರಹ್ಮಕಲಶ ಇತ್ತಿನ ಎಂಜಿನ ಇತ್ತನೆಲ್ಲ 5 ತಿಂಗಳು ಮಾತ್ರ 5 ಬೊಕ್ಕ ಆ ಕೆಲಸ ಅಜ್ಜಿ ಅಂಡ ಅವಿನ ಕೊಂಚ ರೀತಿ ಹಿಡಿದು ಓಡೊಂದು ಯಾನ್ ಪನ್ಪಿನಿ ದಾಯ ಬಣ್ಣದಾಂಡ ಬೊವ್ವೇ ಕ್ಷೇತ್ರ ಪುರ್ಸೋದು ಪನ್ಪಿನ ಉಪ್ಪುಜಿ ಇದು ಮಾರ್ಚ ಕೆಲಸ ಆಡು ಬ್ಯಾಂಕಿಡ್ ಕೆಲಸ ಆಡು ಬೊಕ್ಕಂಜಿ ಕೆಲಸ ಆಡು 5 ತಿಂಗಳು ಪುರ್ಸೋದು ಇತ್ತನ ಹೂವಾಂಡಲ ಕೆಲಸ ಉಂಡ ಇಜ್ಜಿ ಈ 5 ತಿಂಗಳನ್ನು ವಾರೀತಿಟ್ಲ ನಮ್ಮ ಸದುಪಯೋಗ ಮಲ್ತೋನಲ್ಲೆತ್ತ ಅಂಚನ ಆಲೋಚನೆ ಮಲ್ಪಡಾಪುಂಡು ಬುಕ್ಕ ಒಂದೊಂದು ಆರಾಧನಾ ಕಲೆ ಅಟ್ಟ ಆರಾಧನೆ ಎಲ್ಲ ಉಂಡು ಕಲೆ ಎಲ್ಲ ಉಂಡು ಕಲೆ ಪನ್ಪಿನವು ತನ್ನಾತಿಗೆ ಬರ್ಪುಜೆವು ಕಲ್ತದ ಅಭ್ಯಾಸ ಮಲ್ತದೆ ಬರ್ಪಿನವು ಅವು ಇಟ್ಲ ಕ್ಲಾಸಿಕಲ್ ಕಲೆ ಅಥವಾ ಒಂದು ಪಾರಂಪರಿಕ ಕಲೆ ಅಂತ ಪನ್ಪಿನ ಅಭ್ಯಾಸ ಮಲ್ತದೆ ಅವು ಸಿದ್ಧಿಯಾಪಿನ ಆಯ್ನ ಹಿಡ್ದವರ ಧಾರ್ಮಿಕ ಕ್ಷೇತ್ರ ಇತ್ತಿನಕಲೆ ಊರ ಒಂಜಿ ಜವಾಬ್ದಾರಿ ಉಂಡು ಎಂಜಿನ ಮಣ್ಣದ ನಮ್ಮ ದುಂಬುದ ತಲೆಮಾರಡಿತ್ತಿನ ನನದ ತಲೆಮಾರು ಮುಟ ಅವನು ಅಂಚನೆ ನಡುಪುಡ ಒಂದು ಬರ್ತದೆ ನನದ ತಲೆಮಾರಿಗೆ ಅವನ ಹಸ್ತಾಂತರ ಮಲ್ಪುಡು ಪಂಡ ದೈವಾರಾಧನದ ಕ್ಷೇತ್ರಡು ಹೊಸ ಜನಕುಲೆಯನ್ನು ತಯಾರು ಮಲ್ಪುಡು ಜೋಕಲೆಯನ್ನು ತಯಾರು ಮಲ್ಪುಡು ನೆಕ್ಕು ಬೋಡ ಅಂಚಿತನ ವ್ಯವಸ್ಥೆಲು ಉಂಡು ಸಾಮೂಹಿಕ ಸಾಂಘಿಕ ಪ್ರಯತ್ನಗಳು ಅತ್ಯಗತ್ಯ ಉಂಡು ಅವಿನ 5 ತಿಂಗಳು ಮಲ್ಪೊಲಿ ಆರೋಗ್ಯ ವಿಮೆ ಪುರ ಮಲ್ಪೊಂದುಂಡು ಆರೋಗ್ಯನ ಎಂಚ ಕಾಪಾಡೊಂಡು ಈ 5 ತಿಂಗಳು ರಾತ್ರಿ ಪಗಲ ನಿದ್ರೆ ಬಿಡೊಂದು ಪ್ರಕೃತಿಗೆ ವಿರುದ್ಧವಾದ ಜೀವನ ಮಲ್ತಂದು ಆಹಾರ ಇತ್ಯಾದಿ ಇಜ್ಜಂದೆಲ್ಲ ಕೆಲಸ ಮಲ್ಪನೆಕ್ಕೆ ಆರೋಗ್ಯನ ಕಾತೊಣ್ಯರ ಕಷ್ಟ ಉಂಡು ಐಕು ಬೋಡ ಇಂಚಿತನ ಮಾರ್ಗೋಪಾಯ ಎಂಚಿರ ಐಕು ಬೋಡ ಇಂಚಿತ ವ್ಯವಸ್ಥೆ ಎಂಚಿನ ಅಥವಾ ಈ ಕ್ಷೇತ್ರಡು ಬತ್ತಿನಂಚಿತನ ಹೆಚ್ಚಿ ಕಡಿಮೆ ಸಮಸ್ಯೆಲು ಒಂದು ಪೂರ ಉಂಟು ಒಂದೇನು ಪೂರ ಔಪಚಾರಿಕವಾದ ಮಲ್ಲ ಫಂಕ್ಷನ್ ಮಲ್ತದ್ದು ಸೇರೋಡಂದತ್ತು ಅನೌಪಚಾರಿಕವಾದ ಸಮಾಜದ ಪ್ರಮುಖರು ಈ ಕಳಟು ಕ್ಷೇತ್ರ ಮಲ್ಪುರ ವ್ಯವಸಾಯ ಮಲ್ಪುರಂಚಿನ ಹಿರಿಯಾಕಲು ಪೂರ ಕುಲ್ಲುದು ಐಟ್ ಬತ್ತಿನ ಎಲ್ಲೆಲ್ಲೇ ವಿಷಯ ಇಲ್ಲೇನೆ ಸರಿ ಮಲ್ತೊಂದು ಪೋಂಡ ಈ 5 ತಿಂಗಳು ಪನ್ಪಿನ ಅನ್ನನಾಥ ಫಲಪ್ರದಾವು ನೆಕ್ ಒಂದೊಂಜಿ ನಾಂದಿ ಆವಡೊಂದು ಇಂಚನೆ ಪ್ರತಿ ವರ್ಷಲ ಮಲ್ಲ ಫಂಕ್ಷನ್ ಆವಡೊಂದು ಯಾನ್ ಬಣ ಐಡ್ದಿಲ ಎಲ್ಲೇ ಮಟ್ಟಡು ಅಕಲಕಲು ಸೇರೊಂದು ಐಟ್ ಬತ್ತಿನ ಸಮಸ್ಯೆಗಳನ್ನು ಪರಿಹಾರ ಮಲ್ತೊಂಡು ಅಥವಾ ಇಂಚ ಅಂಡ ಎಂಚ ಒಂದಿನ ಎಂಚ ಮಲ್ಪುನು ನೆತ್ತ ಬಗ್ಗೆ ಒಂಜಿ ಫೈನ್ ಟ್ಯೂನಿಂಗ್ ಐಡ್ದು ಬೊಕ್ಕ ಜವನೇರನ್ನು ತಯಾರು ಮಲ್ಪುನು ಅಕಲಗೆ ಶಿಕ್ಷಣ ಬರ್ಪಿನಿ ಅಕಲನ್ನು ಆ ಪರಂಪರೆಯನ್ನು ಒರಿತೊಂದು ಬರ್ಪಿನ ಕೆಲಸ ಇಂಚಿನ ಅನೇಕ ಕೆಲಸಗಳುಂಡು ಯಾನಿಕ್ಲೆ ಪ್ರತ್ಯೇಕ ಅದು ಉಪದೇಶ ಮಲ್ಪುನು ಅತ್ತು ಆಂಡಲ ಒಂಜಿ ಹಿತೈಷಿ ಆದ ಪಂಪಿನ ನೆಕ್ಕಲ್ದೆ ತಂದಡೆ ಯಾವು ಆಯ್ನ ಹಿಡ್ದವರ ಅಂಚಿನ 5 ತಿಂಗಳದ ಪುರುಸೋತದ ಸಮಯಡು ಎಡ್ಡೆ ಕೆಲಸಲು ಸಮಾವೇಶಲು ಸಂಘಟನೆಲು ಪೂರ ಆವಡು ಒಂದೊಂಜಿ ಪ್ರಾರಂಭ ಆದಿನ ನಿತ್ಯ ನಿರಂತರವಾದ ನಡಪಡು ಮುಖ್ಯವಾದ ಒಗ್ಗಟ್ಟು ಸಮಾಜಗೂ ಬರಡು ಅನಾಥ ಎಡ್ಡೆ ಕೆಲಸಲು ಈ ಸಮಾಜದ ಮುಖೇನವಾದ ಆವಡೊಂದು ಯಾನ್ ದೇವರುಡ ನಟ್ಟೊಂದು ಎನ್ನ ರಡ್ಡು ಪಾತ್ರ ಮುಗಿಪಾವೆ ನಮಸ್ಕಾರ. ಬಾರಿ ಪೊರ್ಲುಡು ಅನ್ನೇರು ಆಶೀರ್ವಾದ ಮಲ್ತೇರೆ ಅರ್ನ ಆಶೀರ್ವಾದ ಪಂಬದ ಸಮುದಾಯದ ಮಿತಿ ಯಾಪಲಿಪ್ಪಡು ಕುಡುಪು ಕ್ಷೇತ್ರಡ್ ಎಂಗಲ್ನ ದೈವದ ಸೇವೆ ನಿರಂತರವಾದ ನಡತೊಂದುಂಡು
ಆ ಕ್ಷೇತ್ರದ ಪ್ರತಿನಿಧಿಯಾದ ಬರ್ತದೆ ಏನೇ ಎಂಕ್ಲಿಗೆ ಆಶೀರ್ವಾದ ಮಲ್ತೇನೆ ಸೊಲ್ಮೇಲಿನ ಸಂದೈತ ಮಾಡ್ತಂದಿಲ್ಲ ಬಂಧುಳೆ ನಮ್ಮ ಏನಿತ ಕಾರ್ಯಕ್ರಮಗೂ ಸಭಾಧ್ಯಕ್ಷದ ಪಾತೆರೆಗೆ ಪೋಪನ ಪೊರ್ತುಡು ಸಭಾಪತಿಲು ಬತ್ತು ಅಲಗಾಯ ನಮ್ಮ ರಾಜ್ಯದ ಸಭಾಧ್ಯಕ್ಷದ ಪಾತೆರ ಪೋಪನ ಬರ್ತುಡು ಸಭಾಪತಿಲು ಬತ್ತು ವಾಲಗಾಯರು ನಂಗೆ ಭಾರಿ ಪೆರ್ಮೆ ಯುಟಿ ಕಾದರ್ರಿ ಒಂಜಿ ಈತಿಯಲ್ಲಿ ಬಾಲ್ಯದೆಲ್ಲ ಬೆರಿ ಬಟ್ಟುದು ಎಂಜೋಲರನ್ನ ದಾನೆ ಸಂಗತಿಯಿಂದ ಕೇಳಿನಂಚಿತ್ತಿನ ಒಂಜಿ ತಳಮಟ್ಟದ ಜನಗಳೆಲ್ಲ ಸ್ಪಂದಿಸವನಂಚಿತ್ತಿನ ಅವ್ರನ್ನ ಹೃದಯ ವೈಶಾಲ್ಯತೆಗೆ ನಮ್ಮ ಮಾತಿರ್ಲ ತರೆತಗ್ಗಾವಡು ಏಪಲ ಓಲು ತಿಕ್ಕಣ್ಲ ಏತು ಸಾವಿರ ಜನ ಇತ್ತನ್ಲ ದಾನೆ ಮಾರಾಯ ಅಂದು ಕೇಳಿನಂಚಿತ್ತನ ಗುಣತ್ತು ಕತ್ತಲ್ಸರ್ ಓಲರ್ ಇಡೆಬಲೆ ಒಂಜಿ ತರ್ಕೊಂಡಂಚಿತ್ತನ ಒಂಜಿ ಪ್ರೀತಿ ಮಲ್ಪನಂಚಿತ್ತನ ಗುಣ ಒಂಜಿ ಕಾದರ್ರೆಡುಂಡು ಬೊಕ್ಕೋ ತುಳು ಭಾಷೆದ ಬಗ್ಗೆ ಮಸ್ತ್ ಬೊಬ್ಬೆದೀನಂಚಿತ್ತನ ಸಂದರ್ಭದ ಒಂಜಿ ಪಾತೆರೆ ಬಂಡೇರು ಎನ್ನ ಊರುಡು ಒಂಜಿ ಎಕರೆ ಅತೆ ಭೂಮಿ 5 ಎಕರೆ ಭೂಮಿನ ತುಳು ಗ್ರಾಮಗೊಂದು ಮೀಸಲದಿತ್ತೆ ವಾ ರೀತಿ ಮಲ್ಪೋಡು ಬಣ್ಣದ ಬಲೆ ಆಯ್ತಾ ಪಾತೆರೆಗತೆ ಮಲ್ಪುಗ ಅಂದು ಒಂಜಿ ಲೆತ್ತು ಪಾತೆರೆದೇರು ಕಾದರ್ರೆ ಕುಡೊಂಜಿ ಎನ್ನ ಕಾದರ್ರೆಡೊಂಜಿ ವಿಜ್ಞಾಪನೆ ಎಂಕ್ಲೆಗೆ ಕಾಸರಗೋಡ್ದು ನಮ್ಮ ತೆಂಕು ಚಿಪ್ಪಾರದ ಬಡಗೆ ಹೇರೂರು ವರಮಟ್ಟ ಎಂಕಲ್ನ ಸಮುದಾಯ ಉಂಡು ಯಾಕಡೆ ಬನ್ನಗ ಎಂಕಲ್ನ ಸಮುದಾಯದ ಒಂಜಿ ವ್ಯಕ್ತಿ ತನಕು ಕೊರ್ನ ಭೂಮಿಡಿ ಇರುವ ಸೆನ್ಸ್ ಭೂಮಿ ಕೊಡ್ತನೆಟ್ಟು ಎಂಕಲ್ನ ಸಮಾಜ ಸಂಘಪ್ಪನು ಯಾನೊಂಜಿ 2 ಎಕರೆ ಭೂಮಿಗೆ ಎಂಕಲ ಸಮುದಾಯದ ಅಧ್ಯಯನ ಪೀಠ ಆವಡು ಎಂಕ್ಲೆಗೆ ದಾಯಕೆಂಡ ದೈವಾರಾಧನೆದ ಬಗೆಟ ಅಧ್ಯಯನ ಪೀಠ ಆವಡು ಆಯ್ತ ಬಗ್ಗೆ ರೂಪುರೇಷ ಪೂರ ತಯಾರು ಮಲ್ತದ ಒಂಜಿ 2 ಎಕರೆ ಸರಕಾರಿ ಭೂಮಿನ ಎಂಕಲ ಗುರ್ತ ಮಲ್ತದೀತ ಅವು ಸರಕಾರಿ ಭೂಮಿ ಆದೇ ಉಂಡು ಎಡ್ಡೆ ಪ್ರದೇಶ ಉಂಡು ಅವೇನು ಎಂಗ್ಲಿಗೆ ಅಧಿಕಾರಿಗಳೊಟ್ಟಿಗೆ ಎಂಗ್ಲ ಪ್ರೀತಿದ ಅಧಿಕಾರಿಗಳು ಉಳ್ಳೇರು ಸಹಕಾರ ಕೊರ್ಪನ ಒಂಜಾತು ಮಿತ್ತು ಮಟ್ಟಿಗೆ ನಲಿಪೇರು ಎಂಗ್ಲೆ ಭಾರಿ ಕಷ್ಟ ದಯಮಲ್ತದ ಈತನೇಟ ಎಂಗ್ಲ ಪಂಬದ ಸಮುದಾಯಕ್ಕೆ ಸರಕಾರದ ತಿಕ್ಕಿನ ಭೂಮಿ ಸಮುದಾಯಕ್ಕೆ ತಿಕ್ಕಿದಿನ ದಾಲ ಇಜ್ಜಿ ಈ ಸರ್ತಿ ಎಂಗ್ಲೇನು ಮಲ್ತು ಕೊರಡು ಪಣಪನಂಚಿತ್ತನ ಪಾತೆರನು ಸುರುಕ್ಕೆ ಇರೇನು ಎದುಕೊಂಡು ದುಂಬೆ ಪಂಡೊಂದು ಎಂಗ್ಲ ಬೇಡಿಕೆನದು ಇಡ್ಡೊಂದು ಇನಿತ ಕಾರ್ಯಕ್ರಮಗೂ ಪೊರ್ತುಗೂ ಸರಿಯಾದ ನಮ್ಮ ಪ್ರೀತಿದ ನಮ್ಮ ಸಭಾಪತಿಲು ವಾಲಗಾತಿರು ಆರು ಬರ್ಪುನ ನಮ್ಮ ಮಾತಿರಲ ಭಾಗ್ಯ ಆರು ಏನೇ ಆರ್ನ ಒಂಜಿ ಭಾರಿ ಕಷ್ಟ ಇನಿ ಆತು ತುರ್ತೊಡುಲ್ಲೇರ ಇತ್ತ ಮುಲ್ತುರ್ದು ಒಂಜಿ MLA ಎಂಬಿನಕಲಿಗೆ ತಿರುಗೆರೆ ಬಾರಿ ಬಂಗ ಅಂಚಿತನ ಸಭಾಪತಿ ಇನ್ನು ನಮ್ಮ ಕಾರ್ಯಕ್ರಮ ಬೈದಿರಂದಂಡ ನಮ್ಮ ಪಂಬದ ಸಮುದಾಯದ ಒಂಜಿ ಭಾಗ್ಯ ಪಣ್ಪನ ಪಾತ್ರದೊಟ್ಟಿಗೆ ಅವರಿಗೆ ಇಡೀ ಪಂಬದ ಸಮುದಾಯದ ವತಿರ್ದ ಎಂಕಲು ಮಲ್ಲ ಸೊಲ್ಮೇಲಿನ ಸಂದಾಯಿತ ಮಣ್ತುಂದು ಎಂಕಲ್ನ ದೈವದ ಕೊಡಿಯಡಿಟ್ಟು ನೂಲು ಪಾಡ್ನಲ್ಲಿ ಹಿಡ್ದು ಬತ್ತನ ದೋಲು ಪಾಡ್ನಾರ ಮಟ್ಟು ಉಲ್ಲೇರು ಐಟ್ ಬೆಡಿಮರ್ದು ಸಾಯ್ಬೇರ್ಲ ಉಲ್ಲೇರು ತೆನಕೈಗೆ ಬೊಂಡ ಎಂಗಲ ಬಡಕೈಗೆ ಬೊಂಡ ನಾದಸ್ವರ ವಾದನ ಉರಿಪುನೇ ಎಂಗ್ಲೇ ಸಾಯ್ಬೇರು ಎಂಗಲ ಬಡಕೈಡು ನಾದಸ್ವರ ವಾದನ ಉರಿಪುನೇ ಸಾಯ್ಬೇರು ಅಂಚಾದೆ ಆಂಡ ಆ ಸಾಯ್ಬೇರು ನಕಲ್ನ ಯಾನು ಪಂಡ್ರೆಂಡ ಎಂಕಲ್ನ ಹನೀಫ್ ಸಾಯ್ಬೇರ ಕೇಂಡ ದಯಾನಂದಣ್ಣ ಎಂಕುಲು ದೈವದಡೆ ಬನ್ನಗ ಆ ದೈವದ ಸಂಪ್ರದಾಯ ಮೀನು ಮಾಂಸ ಅವು ದುರ್ಬುದ್ಧಿ ಓಲ ಎಂಗ್ಲೆ ದುರ್ಬುದ್ಧಿ ದುಶ್ಚಟಿಜ್ಜಾಕ್ಲೆಗೆ ಆ ಮಾಂಸಾಹಾರನ ಬುಡ್ದು ಆತ ಶಿಸ್ತುಡು ಮಲ್ಪ ಪನ್ನಾಗ ಎಂಕ್ಲೆಗೆ ರೋಮ ಹರ್ಷ ಹಾಕೊಂಡು ಅಜ್ಜನೆ ಕಾದರ್ ಸರ್ಲ ಎಂಗಲ್ನ ಸಂಸ್ಕೃತಿಗೆ ಬಾರಿ ಬೆಲೆ ಕೊರೊಂದುಳ್ಳೇರು ಈರಿನ ಈ ಕಾರ್ಯಕ್ರಮಗೂ ಸಮಸ್ತ ಪಂಬದ ಸಮುದಾಯದ ವತಿರ್ದು ಎಂಗ್ಲ ಪ್ರೀತಿಪೂರ್ವಕವಾದ ಈ ಕಾರ್ಯಕ್ರಮಗೂ ಮೋಕೆಡಿ ಎತ್ಕೊಂಡೊಂದಿಲ್ಲ ಸೊಲ್ಮೇಲು ಅಂಚೆನ ವೇದಿಕೆ ನಮ್ಮೊಟ್ಟಿಗೆ ಶಶೀರ್ ಶೆಟ್ಟಿ ಪಡ್ಯೋಡಿಗುತ್ತು ಜೊತೆ ಹೊಂದುಲ್ಲೇರಗ್ಲ ಶಾಲದ ಮಾನದೊಟ್ಟಿಗೆ ಆತ್ಮೀಯವಾದ ಎದುಕೊಂಡು ಬಂದು ದಯಾನಂದ್ ಕತ್ತಾಲ್ ಸಾರಿಡ ವಿನಂತಿ ಮಲ್ತೊಂದುಲ್ಲ ಪಂಬದೇರ್ನ ಸಮಾವೇಶ ಇನಿತ ಈ ವೇದಿಕೆ ನಮ್ಮೊಟ್ಟಿಗೆ ವಿಧಾನಸಭೆ ಸಭಾಧ್ಯಕ್ಷರು ನಮ್ಮೊಟ್ಟಿಗೆ ಜೊತೆ ಆದುಲ್ಲೇರು ಸನ್ಮಾನ್ಯ UT ಖಾದರ್ ಸಮುದಾಯದ ಮಿತ್ತು ಮೋಕೆದಿದ್ದು ಜೊತೆ ಏನಂಚಿತಿನಿರಗೆ ಬೊಕೊರ ಗೌರವದ
ಗೌರವನ ಸಲ್ಲಿಕೆ ಮಲ್ತೊಂದು ನಾನು ದುಂಬುಗೊಂಜಿ ಮನವಿನ ಇರ್ನ ಕೈಕ ಹಸ್ತಾಂತರ ಮಲ್ತೊಂದುಲ್ಲೇರು ಪಂಬದೇರ್ನ ಸಂಸ್ಥೆದ ಪರವಾದ ಸಂಘದ ಪರವಾದ ಒಂಜಿ ಬೇಡಿಕೆನ ಇರ್ನ ಕೈಕ ಕೊರೊಂದುಲ್ಲೇರು ಅಂಚಾದ ನಾನು ದುಂಬುದ ದಿನೊಟ್ಟು ಪಂಬದೇರ್ನ ಆ ಸಂಘಗ್ ಒಂಜಿ ಶಕ್ತಿ ದಿಂಜವನ ಅಂಚಿತ್ತಿನ ಕೆಲಸ ಹಿಡಿದ ಅವಾರ್ಡ್ ಪನ್ಪುರಂಚಿತ್ತಿನ ಆಶಯದೊಟ್ಟಿಗೆ ಮನವಿನ ಹಸ್ತಾಂತರ ಮಲ್ತೊಂದುಲ್ಲೇರು ಅಂಚಾದ ಮಲ್ಲ ಮಟ್ಟದ ಸಹಕಾರನ ಬೊಕ್ಕೋರ ಯಾಚನೆ ಮಲ್ತೊಂದು ಸುಲ್ಮೇನ ಸಂದಾಯತ ಮಲ್ತೊಂದುಲ್ಲ ನಾನು ದುಂಬುಗು ಈ ವೇದಿಕೆ ನಮ್ಮೊಟ್ಟಿಗೆ ಜೊತೆ ಅಂಚಿತ್ತಿನ ಸನ್ಮಾನ್ಯ ಯುಟಿ ಖಾದರ್ ಎಡ್ಡೆಪ್ಪದ ಪಾತೆರದೊಟ್ಟಿಗೆ ಜೊತೆ ಅವಡ ಬಂದಿರಡ ವಿನಂತಿ ಮಲ್ತೊಂದುಲ್ಲ. ಪಂಬದರ ಅಭುದಯ ಯುವಜನ ಸೇವಾ ಟ್ರಸ್ಟ್, ತುಳುವ ಬೊಳ್ಳಿ ಪ್ರತಿಷ್ಠಾನ, ಪಂಬದರ ಯಾನೆ ದೈವಾದಿಗರ ಸಮಾಜ ಸಂಘದ ವತಿಯಿಂದ ಏರ್ಪಡಿಸಲ್ಪಟ್ಟಂತಹ ಪಂಬದರನ ಸಮಾವೇಶದ ಈ ಒಂದು ಅರ್ಥಪೂರ್ಣ ಮತ್ತು ಪಾವಿತ್ರತೆಯ ಕಾರ್ಯಕ್ರಮದಲ್ಲಿ ಉಪಸ್ಥಿತವಂತಹ ನಮಗೆ ಅತ್ಯಂತ ಗೌರವಿತರಾಗಿರುವಂತಹ ಶ್ರೀ ಕ್ಷೇತ್ರ ಕಟ್ಟಿದರ ಅರ್ಚಕರಂತಹ ಶ್ರೀ ಕಮಲಾದೇವಿ ಪ್ರಸಾದ್ ಅಸ್ತಾನರವರೇ, ಈಗ ನಮ್ಮ ಮಾತನಾಡಿದಂತಹ ಧಾರ್ಮಿಕ ಗುರುವಂತಹ ಶ್ರೀ ಕೃಷ್ಣ ತಂತ್ರಿರವರೇ, ವೇದಿಕೆ ಮೇಲೆ ಉಪಸ್ಥಿತವಂಥ ಎಲ್ಲ ನಮ್ಮ ಧಾರ್ಮಿಕ ಸಾಮಾಜಿಕ ರಾಜಕೀಯ ಮುಖಂಡರೇ, ತಮ್ಮ ಸಮುದಾಯದ ಇಂದು ಹಿರಿಯ ನಾಯಕರುಗಳೇ, ಈ ಒಂದು ಕಾರ್ಯಕ್ರಮದ ನೇತೃತ್ವ ವಹಿಸಿದಂಥ ನನ್ನ ಸನ್ಮಿತ ಅಂತ ಕತ್ತಲ್ ಸರ್ ಅವರೇ, ಮುಂದಿರೋ ಗುರು ಹಿರಿಯರೇ, ಸೋದರರೇ, ಆತ್ಮೀಯ ಮಿತ್ರರೇ, ಬಹುಶಃ ಬೆಳಿಗ್ಗೆ 10 ಗಂಟೆ ಕಾರ್ಯಕ್ರಮ ಅಂತ ಹೇಳಿದರು. ನಾನು ಕೆಲವೊಂದು ಕಾರಣದ ತಡವಾದಕ್ಕೆ ನಿಮ್ಮೆಲ್ಲ ಕ್ಷಮೆಯನ್ನು ಯಾಚಿಸಿ ನಾನು ಇವತ್ತು ಬಯಸ್ತೇನೆ. ನನಗೆ ಅತ್ಯಂತ ಸಂತೋಷವಾಗ್ತಿದೆ. ಪಂಬದರ ಕುಟುಂಬದವರೆಲ್ಲರೂ ಸೇರಿಕೊಂಡು ತಮ್ಮ ಸಮಾವೇಶ ಮಾಡೋ ಮೂಲಕ ಭವಿಷ್ಯದ ಯುವ ಪೀಳಿಗೆಗೆ ಪ್ರಯೋಜನ ಆಗುವಂಥ ಹಲವಾರು ಕಾರ್ಯಕ್ರಮಗಳನ್ನು ಇವತ್ತು ತಾವು ಆಲೋಚನೆ ಇಟ್ಟು ಅದನ್ನು ಅನುಷ್ಠಾನಗೊಳ್ಳಲಿಕ್ಕೆ ಈಗಲೇ ಕಾರ್ಯಕರ್ತರಾಗಿದ್ದೀರಿ. ಬಹುಶಃ ನಿಮ್ಮೆಲ್ಲ ಈ ಸಮಾವೇಶ ಮತ್ತು ಚಿಂತನೆಯು ಭವಿಷ್ಯದ ದಿನಗಳಲ್ಲಿ ನಿಮ್ಮ ಸಮಾಜದ ಯುವ ಜನಾಂಗ ಮತ್ತು ವಿದ್ಯಾರ್ಥಿ ಸಮುದಾಯ ಮತ್ತು ಸಮಾಜ ಸರ್ವರಿಗೂ ಕೂಡ ಇವತ್ತು ಪ್ರಯೋಜನ ಆಗುವಂತಹ ಮತ್ತು ಈ ಸಮಾಜಕ್ಕೆ ಮತ್ತು ರಾಷ್ಟ್ರಕ್ಕೆ ಒಳಿತಾಗುವಂಥ ಕೆಲಸ ಕಾರ್ಯಗಳು ಖಂಡಿತವಾಗ್ತೆಂಬ ವಿಶ್ವಾಸ ಖಂಡಿತವಾಗಿಯೂ ನನಗೆ ಇದೆ. ಪಂಬದರ ಸಮುದಾಯದ ಮೇಲೆ ನಮಗೆಲ್ಲ ಕೂಡ ವಿಶೇಷವಾದ ಗೌರವ. ಯಾಕೆಂತ ಹೇಳಿದರೆ ಇಡೀ ನಮ್ಮ ಕರಾವಳಿ ಪ್ರದೇಶದ ಮೂಲ ಸಂಸ್ಕೃತಿಯನ್ನು ಜೀವಂತವಾಗಿಟ್ಟುಕೊಂಡು ಅದನ್ನು ಬಹುಶಃ ಇವತ್ತಿನ ಕಾಲವರೆಗೂ ಮಾತ್ರ ಅಲ್ಲ, ಭವಿಷ್ಯ ಕಾಲಕ್ಕೂ ತೆಕೊಂಡು ಹೋಗುವಂತಹ ಒಂದು ಸಮಾಜ ಇದ್ದರೆ ಅದು ಪಂಬದರ ಸಮಾಜ ಅಂತ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಈ ಆಧುನಿಕ ಮತ್ತು ತಂತ್ರಜ್ಞಾನ ಕಾಲದಲ್ಲಿ ಈ ಪಾಶ್ಚಾತ್ಯ ಆ ಒಂದು ಸಂಸ್ಕೃತಿ ಇರಲಿ, ಇನ್ನಿತರ ವಿಚಾರ ಅಷ್ಟೇ ಇದ್ದರೂ ಕೂಡ ನಮ್ಮ ಈ ಮೂಲ ಸಂಸ್ಕೃತಿಯನ್ನು ಬಹುಶಃ ಏನು ಕೂಡ ಅಲ್ಲಾಡಿಸದೆ ಏನು ಕೂಡ ಆಗದೆ ಎಲ್ಲ ಪಾಶ್ಚಿಮಾತ್ಯ ಸಂಸ್ಕೃತಿಯನ್ನು ಮೆಟ್ಟಿ ನಿಂತಹ ಕರಾವಳಿಯ ಈ ಸಂಸ್ಕೃತಿಗೆ ತಾವು ದೊಡ್ಡ ಮಟ್ಟದ ಒಂದು ಶಕ್ತಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕೆ ನಾನು ನಿಮ್ಮ ಸೇವೆಯನ್ನು ಎಲ್ಲರೂ ಕೂಡ ಇವತ್ತು ನೆನಪಿಟ್ಟುಕೊಳ್ಬೇಕಾಗ್ತದೆ. ಅದನ್ನು ಬಹುಶಃ ಆಲೋಚನೆ ಮಾಡಿ ನಿಮಗೆ ಯಾವ ರೀತಿಯಿಂದಲೂ ಸಹಕಾರ ಮಾಡಲಿಕ್ಕೆ ಸಾಧ್ಯ ಇದೆ ಆ ರೀತಿಯ ಸಹಕಾರವನ್ನು ಪ್ರತಿಯೊಬ್ಬರು ಕೊಡೋದು ಇಡೀ ಸಮಾಜ ನಮ್ಮೆಲ್ಲರ ಕರ್ತವ್ಯ ಅಂತ ಕೂಡ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಈ ಒಂದು ಸಮಾವೇಶ ಬರೊಂದು ಸಮಾವೇಶ ಮಾತ್ರ ಅಲ್ಲ, ಈ ಒಂದು ಸಮಾವೇಶ ಮುಖಾಂತರ ಬಹುಶಃ ನಮ್ಮ ಭವಿಷ್ಯದ ಪೀಳಿಗೆಗೆ ನಮ್ಮ ಸಂಸ್ಕಾರ ಸಂಸ್ಕೃತಿ ಪರಂಪರೆಯನ್ನು ಅದೊಂದು ವರ್ಗಾಯಿಸುವಂಥ ಟ್ರಾನ್ಸ್ಫಾರ್ಮಿಂಗ್ ಒಂದು ಸಮಾವೇಶ ಅಂತ ವರ್ಗಾಯಿಸುವಂಥ ಕಾರ್ಯಕ್ರಮ ಅಂತ ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವಂಥದ್ದು. ಅದಕ್ಕೆ ಕತ್ತಲ್ ಸರ್ ಇದ್ದಾರೆ ಅಂತ ಬೇರೆ ಬೇರೆ ಮುಖಂಡರು ಮತ್ತು ಆ ಪಂಬದ ಸಮಾಜದ ಹಿರಿಯರಿದ್ದಾರೆ. ಅವರೆಲ್ಲರೂ ಕೂಡ ನಾನು ವಿಶೇಷವಾಗಿ ನಾವು ಇಡೀ ಜಿಲ್ಲೆಯ ಜನತೆಯ ಪರವಾಗಿ ನಾನು ಸ್ಮರಿಸಲಿಕ್ಕೆ ನಾನು ಇವತ್ತು ಇಚ್ಛಿಸ್ತೇನೆ. ವಿಶೇಷವಾಗಿ ಹಿರಿಯರು ಯಾರಿದ್ದಾರೆ, ಯಾಕೆಂತ ಹೇಳಿದರೆ ಅವತ್ತಿನ ಆರ್ಥಿಕವಾದ ಪರಿಸ್ಥಿತಿ ಸರಿ ಇಲ್ಲದಿದ್ದರೂ ಕೂಡ, ಶಿಕ್ಷಣ ಇಲ್ಲದಿದ್ದರೂ ಕೂಡ, ಮೂಲಭೂತವಾದ ಸೌಕರ್ಯ ಇಲ್ಲದಿದ್ದರೂ ಕೂಡ, ಎಲ್ಲ ವಿಚಾರ ಎಷ್ಟೇ ಕಷ್ಟ ಇದ್ದರೂ ಕೂಡ ಆ ದೈವದ ಸಂಸ್ಕೃತಿ ತುಳುನಾಡಿನ ಮತ್ತು ಕರಾವಳಿಯ ಸಂಸ್ಕೃತಿಯನ್ನು ಜೀವಂತವಾಗಿರಲು ಪಟ್ಟಂಥ ಕಷ್ಟ ಅವರ ತ್ಯಾಗವು ಎಲ್ಲರಿಗೂ ಕೂಡ ಒಂದು ಮಾದರಿ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವಂಥದ್ದು. ಅದಕ್ಕಾಗಿ ಬಹುಶಃ ನಿಮ್ಮ ಎಲ್ಲ ಶ್ರಮ ಬಹುಶಃ ನಮ್ಮ ಸಮಾಜ ಮತ್ತು ದೇಶಕ್ಕೆ ಪೂರಕವಾಗುವ ವಿಚಾರ ಇವತ್ತು ಆಗ್ತದೆ. ಅದೇ ರೀತಿ ಬಹುಶಃ ಇವತ್ತು ಯಾವಾಗಲೂ ಮಾತು ಹೇಳ್ತಾ ಇದ್ದೆ. ಯಾಕೆಂತ ಹೇಳಿದರೆ ಬಹುಶಃ ನಾನು ಅಸೆಂಬ್ಲಿಯಲ್ಲಿ ಮಾತಾಡೋಕೆ ಹೇಳಿದ್ದೆ, ನಮ್ಮ ತುಳು ಭಾಷೆ ಅದು ದೈವ ಮಾತಾಡುವಂಥ ಭಾಷೆ ಅಂತೇಳಿ. ಯಾಕೆಂತ ಹೇಳಿದೆ ಇಷ್ಟು 100 ವರ್ಷ ಕಾಲಘಟ್ಟದಲ್ಲಿ ಕೂಡ ನಮ್ಮ ತುಳುಗೆ ಒಂದು ಲಿಪಿ ಇಲ್ಲ. ಬರೀ ಲಿಪಿಯಲ್ಲಿ ಕೂಡ ಅವತ್ತು ಈಗ ಮಾತ್ರ ಸ್ಟಾರ್ಟ್ ಆಯ್ತಲ್ಲದೆ ಇಷ್ಟರವರೆಗೆ ಲಿಪಿ ಇಲ್ಲ. ಯಾವುದೇ ಲಿಪಿ ಇಲ್ಲದಂಥ ಕಾಲದಲ್ಲಿ ಕೂಡ ಇವತ್ತು ಬರೇ ಇಷ್ಟು 100 ವರ್ಷ ಬರೇ ಮಾತಿನಲ್ಲಿ ವರ್ಗಾಯಿಸಿಕೊಂಡು ಬರಲಿಕ್ಕೆ
ಬಹುಶಃ ಇದು ಪ್ರಮುಖ ಕಾರಣ ಯಾರಂತ ಹೇಳಿದರೆ ಅದು ಪಂಬದ ಮತ್ತು ದೈವದ ಮಾತುಗಳ ಪ್ರಮುಖ ಕಾರಣ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಬಹುಶಃ ನಾವೆಲ್ಲ ಕೂಡ ನಾವು ಇವತ್ತು ನೋಡ್ತಾ ಇದ್ದೇವೆ. ಆದ ಕಾರಣ ಇವತ್ತು ಈ ಎಲ್ಲ ನಿಮಗೆ ಏನೆಲ್ಲ ತಾವು ಬೇಡಿಕೆ ಅಂತ ಇಟ್ಟಿದ್ದೀರ, ನಾನು ಕೂಡ ಒಬ್ಬ ಸೋದರನಾಗಿ ನನ್ನ ಸಂಪೂರ್ಣವಾದ ಸಹಕಾರವನ್ನು ಖಂಡಿತವಾಗಿ ನಾವು ಇವತ್ತು ಕೊಡ್ತೇವೆ. ಅದೇ ರೀತಿಯಲ್ಲಿ ನಾವೆಲ್ಲ ರೀತಿಯ ನಿಮ್ಮ ಧಾರ್ಮಿಕ ಕಾರ್ಯಕ್ರಮ ಹೋದಂಥ ಸಂದರ್ಭದಲ್ಲಿ ಈಗ ನಮ್ಮ ಕೃಷ್ಣ ತಂದೆ ಭಾಳ ಸಮರ್ಥವಾಗಿ ಎಲ್ಲ ವಿಚಾರನ ಹೇಳಿದರು. ಆ ಮಾತುಗಳು, ಆ ವಿಚಾರಗಳು ಏನು ಬಹುಶಃ ಹೇಳಿ ನಮಗೆ ಕೂಡ ಎನಿಸಲಿಕ್ಕೆ ಸಾಧ್ಯ ಇಲ್ಲ. ಆ ತುಳುವಿನಲ್ಲಿ ಬರುವಂಥ ಒಂದು ನುಡಿ ಏನಿದೆಯಾ ಅದನ್ನು ಭಾಳ ಅಚ್ಚುಕಟ್ಟಾಗಿ ಸರ್ವರು ಕೂಡ ಆಕರ್ಷಿಸುವಂಥ ಮತ್ತು ಸರ್ವ ಸಮಾಧಾನವಾದ ರೀತಿಯಲ್ಲಿ ಹೇಳುವಂಥ ಮಾತುಗಳು ಅಥವಾ ಮಾತಾಡದೆ ಬರೇ ಅವಭೇಷದಲ್ಲಿ ತೋರಿಸುವಂಥ ಹಲವಾರು ವಿಚಾರಗಳು ಇದೆಲ್ಲ ಕೂಡ ಎಲ್ಲರಿಗೂ ಕೂಡ ಬರಲಿಕ್ಕೆ ಅದು ಬಹುಶಃ ದೈವದ ಶಕ್ತಿ ಅಲ್ಲದೆ ಬೇರೆ ಯಾರಿಗೂ ಕೂಡ ಇವತ್ತು ಬರಲಿಕ್ಕೆ ಇವತ್ತು ಅಷ್ಟು ಸುಲಭದಲ್ಲಿ ಇವತ್ತು ಸಾಧ್ಯ ಇಲ್ಲ. ಆದ ಕಾರಣ ನಾನು ಎಲ್ಲರಿಗೆ ಬಹುಶಃ ನಿಮ್ಮ ಈ ಒಂದು ನಮ್ಮ ಧಾರ್ಮಿಕ ವಿಧಿವಿಧಾನ, ನಮ್ಮ ಸಂಪ್ರದಾಯ ಮತ್ತು ಧಾರ್ಮಿಕ ವಿಧಿವಿಧಾನ ಜೊತೆಯಲ್ಲಿ ನಿಮ್ಮ ಮಕ್ಕಳಿಗೆ ಒಂದು ಕಡೆ ಶಿಕ್ಷಣ ಕೂಡ ಒಳ್ಳೆಪಡಿಸಬೇಕು, ಈ ಸಂಸ್ಕೃತಿ ಕೂಡ ಉಳಿಸಿಕೊಂಡು ಹೋಗುವಂಥ ವಿಚಾರ ಕೂಡ ಇವತ್ತು ಆಗಬೇಕಾಗ್ತದೆ. ಅದಕ್ಕಾಗಿ ಬಹುಶಃ ತಾವೆಲ್ಲರೂ ಕೂಡ ವಿಶೇಷವಾದ ಆ ಒಂದು ಶ್ರಮವನ್ನು ವಹಿಸಿಕೊಳ್ಳುವಂಥ ಅವಕಾಶ ಕೂಡ ಮಾಡಬೇಕಂತ ನಾನು ಕೂಡ ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ಯಾಕೆಂದರೆ ನಾನು ವಿವರಣೆ ಮಾಡಲಿಕ್ಕೆ ಹೋದರೆ ಭಾಳಷ್ಟಿದೆ. ನಾನು ಯಾರು ಜಾತ್ರದ ಒಂದು ನೇಮಕದಿಂದ ಹೋದಾಗ ನಾನು ನೋಡ್ತಾ ಇದ್ದೆ, ನೋಡಿ ಕಾಲಿಗೆ ಚಪ್ಪಲು ಕೂಡ ಹಾಕಲಿಕ್ಕಿಲ್ಲ, ಅಲ್ಲಿ ನೆಲದಲ್ಲಿ ಕೂಡ ನಮಗೆ ಅಲ್ಲಿ ನಡೀಲಿಕ್ಕೆ ಸಾಧ್ಯ ಇಲ್ಲ. ಇದರಲ್ಲಿ ಆ ಮಣ್ಣಿನ ಮತ್ತು ಆ ಕಲ್ಲಿನಲ್ಲಿ ಕೆಲವು ಕಡೆ ಈಗ ಸ್ವಲ್ಪ ಸಿಮೆಂಟ್ ಇದೆಲ್ಲ ಹಾಕಿದೆ, ಅದು ಗ್ರಾಮೀಣ ಮಟ್ಟದ ಯಾವುದು ಕೂಡ ಇವತ್ತಿಲ್ಲ. ಅಂಥ ಕಾಲಘಟ್ಟದಲ್ಲಿ ಕಾಲಿಗೆ ಒಂದು ಪಾಲತರ ಸೈಡಿಗೆ ಕಟ್ಟಿ ಅದನ್ನು ಅಷ್ಟು, ಯಾಕೆಂದರೆ ಇದೆಲ್ಲ ಇಂಥ ಹಲವಾರು ವಿಚಾರಗಳು ನಮಗೆ ನೋಡುವಾಗ ಅದು ಕಾರಣ ಸಿಕ್ಕುವಂಥ ಇವತ್ತು ವಿಚಾರ ಇವತ್ತು ಆಗ್ತದೆ. ಆದ ಕಾರಣ ಇದಕ್ಕೆ ಒಂದು ಅಧ್ಯಯನ ಪೀಠ ಮಾಡಿಕೊಂಡು ಇದಕ್ಕೆ ಪೂರಕ ಸಹಕಾರ ಕೊಡೋ ಜವಾಬ್ದಾರಿ ಅದು ಪ್ರತಿಯೊಬ್ಬರ ಮತ್ತು ಪ್ರತಿಯೊಂದು ಸರ್ಕಾರ ಕೂಡ ಇವತ್ತು ಜವಾಬ್ದಾರಿ ಆಗಿದೆ. ಅದು ಹಿಂದೆ ಯಾವ ರೀತಿ ಆಗಲಿ ನನಗೆ ಗೊತ್ತಿಲ್ಲ. ನಾನು ಮುಂದೆ ನಿಂತು ನನ್ನ ಎಲ್ಲ ರೀತಿಯ ಸಹಕಾರವನ್ನು ಖಂಡಿತವಾಗಿ ನಾನು ಕೊಡ್ತೇನೆ ಅಂತ ಕೂಡ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸಿ, ಬಹುಶಃ ನಿಮ್ಮೆಲ್ಲರ ಆಶೀರ್ವಾದದ ಮುಖಾಂತರ ನಾವು ಇವತ್ತು ಬಹುಶಃ ಆಶೀರ್ವಾದ ನಾನು ಇವತ್ತು ಕೇಳಿಕೊಂಡು ಬಹುಶಃ ನಾನೆಲ್ಲ ಕಡೆಯ ನನ್ನ ಕ್ಷೇತ್ರ ವ್ಯಾಪ್ತಿಯಲ್ಲಿ ಬಹುತೇಕ ಎಲ್ಲ ಕಡೆಗೆ ನಿಮ್ಮ ಧಾರ್ಮಿಕ ಕಾರ್ಯಕ್ರಮ ಆಗುವಾಗ ನಾನು ಹೋಗೋದುಂಟು. ಎಷ್ಟು ಸಲ ನಾವೆಲ್ಲ ಧಾರ್ಮಿಕ ಕಾರ್ಯಕ್ರಮ ಹೋಗಿದೆ, ಅಷ್ಟೇ ನಾವು ಪವರ್ ಕೂಡ ಜಾಸ್ತಿ ಆಗ್ತಾ ಕೂಡ ಹೋಗುವಂಥ ವಿಚಾರ ಕೂಡ ಇವತ್ತು ಆಗಿದೆ ಅಂತ ಕೂಡ ನಾನು ಹೇಳಲಿಕ್ಕೆ ನಾನು ಇವತ್ತು ಬಯಸ್ತೇನೆ. ಅದಕ್ಕಾಗಿ ಈ ಒಂದು ಸಂಪ್ರದಾಯ ಮತ್ತು ಸಂಸ್ಕಾರವನ್ನು ಕರಾವಳಿ ಪ್ರದೇಶ ಮಾತ್ರ ಅಲ್ಲ, ಇಡೀ ನಮ್ಮ ರಾಜ್ಯ ಜನತೆ ಕೂಡ ಇವತ್ತು ಅರ್ಥ ಮಾಡಿಕೊಳ್ಳುವಂತಹ ಒಂದು ದೊಡ್ಡ ಮಟ್ಟದ ಒಂದು ಜಾನ ಭಂಡಾರನು ಹೊರತೆಗೆಯುವಂಥ ಇವತ್ತು ಕೆಲಸ ಇವತ್ತು ಆಗಬೇಕು. ಮತ್ತು ಈ ಸಂಸ್ಕೃತಿ ಪರಂಪರೆಯನ್ನು ಎಲ್ಲ ಜಾತಿ ಎಲ್ಲ ಮತದವರು ಕೂಡ ಇವತ್ತು ಅದನ್ನು ಅರ್ಥ ಮಾಡಿಕೊಂಡು ಬಹುಶಃ ತಿಳುವಲಿಯುವಂಥ ಒಂದು ವ್ಯವಸ್ಥೆ ನಾವು ಇವತ್ತು ನಿರ್ಬೇಕು. ಇದು ಇಡೀ ತುಳುನಾಡಿನ ಒಂದು ಸಂಸ್ಕೃತಿ ಆಗಿರ್ತೀವಿ. ಒಂದು ಜಾತಿ ಧರ್ಮಕ್ಕಿಂತಲೂ ಇಡೀ ಕರಾವಳಿ ಪ್ರದೇಶದ ತುಳುನಾಡಿನ ದೊಡ್ಡ ಮಟ್ಟದ ಸಂಸ್ಕೃತಿ ಮತ್ತು ಒಂದು ಪರಂಪರೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಇಚ್ಛಿಸುವಂಥದ್ದು. ನಾನು ಮತ್ತು ಕೂಡ ಹೇಳ್ತಾ ಇದ್ದೆ, ಎಲ್ಲ ಒಂದು ಕುಟುಂಬದವರನ್ನು ಎಲ್ಲ ಒಂದು ಕಡೆಗೆ ಮತ್ತು ಊರವರನ್ನು ಎಲ್ಲ ಅದು ದೊಡ್ಡ ಸಾಮಾಜಿಕವಾದ ನ್ಯಾಯ ಅದು ಈಗಲ್ಲ. ಸಾಮಾಜಿಕವಾದ ನ್ಯಾಯ ನಮಗೆ ಈಗೆಲ್ಲ ಬಂದಿರ್ಬೋದು. ಅವತ್ತಿನಿಂದಲೇ ಸಾಮಾಜಿಕವಾದ ನ್ಯಾಯ ಒಂದು ಊರಲ್ಲಿ ಎಲ್ಲ ಜಾತಿ ಎಲ್ಲ ಮತ್ತು ಎಲ್ಲ ವರ್ಗ, ಸಣ್ಣ ಜಾತಿ ಇರಲಿ ದೊಡ್ಡ ಜಾತಿ ಇರಲಿ, ಎಲ್ಲರೂ ಒಂದು ಕಡೆ ಕೂತ್ಕೊಳ್ಳಿಸಿ ನಿಲ್ಲಿಸಿ ಅದಕ್ಕೆ ತೀರ್ಪು ಕೊಡೋ ಶಕ್ತಿ ಇದ್ದರೆ ಅದು ದೈವಗೆ ಮಾತ್ರ ಇವತ್ತು ಇದೆ ಅಂತ ಹೇಳಲಿಕ್ಕೆ ನಾನು ಇವತ್ತು ಬಂದಿದ್ದೇನೆ. ಆದ ಕಾರಣ ನಾವಿದೆಲ್ಲ ನೋಡಿ ಇವತ್ತು ವಿಚಾರ, ಅದಕ್ಕೆ ಸಾಮಾಜಿಕ ನ್ಯಾಯ ಅವತ್ತಿನ ಕಾಲದಲ್ಲೇ ಬಹುಶಃ ಈ ದೇಶದಲ್ಲಿ ಬಹುಶಃ ಇವತ್ತು ಈ ಒಂದು ಸಮಾಜ ಇವತ್ತು ನಮ್ಮ ಸಮಾಜಕ್ಕೆ ದೇಶ ಕೊಟ್ಟಂಥ ದೊಡ್ಡೊಂದು ಕೈಗನ್ನಡ ನಾನು ಹೇಳಿಕೊಂಡು ನಿಮ್ಮೆಲ್ಲರ ನಾನು ಆಶೀರ್ವಾದ ಮತ್ತೊಮ್ಮೆ ಬೇಡಿಕೊಳ್ಳುತ್ತಾ ನಿಮಗೆಲ್ಲರಿಗೂ ನನ್ನ ಶುಭಾಶಯ ನಾನು ಇವತ್ತು ಸಲ್ಲಿಸಿಕೊಂಡು, ನನಗೆ ಮತ್ತು ಈಗ ಸಮಯ ಇಲ್ಲದೆ ಕೂಡ ಕಚೇರಿಗೆ ಆ ಕಾರ್ಯಕ್ರಮ ಭಾಗವಹಿಸಬೇಕನ್ನ ಸ್ವಲ್ಪ ಬೇಗ ಹೋಗಲಿ ಅನುಮತಿ ಕೊಡು ಕೇಳಿಕೊಳ್ತಾ ನನ್ನ ಎರಡು ಮಾತು ಮುಗಿಸ್ತೀನಿ. ಜೈ ಹಿಂದ್, ಜೈ ಕರ್ನಾಟಕ. ಧನ್ಯವಾದಗಳು ಸನ್ಮಾನ್ಯ UT ಖಾದರ್ ಅವರಿಗೆ. ಹಾಗೆ ನಮ್ಮೊಂದಿಗೆ ಈ ಕಾರ್ಯಕ್ರಮದಲ್ಲಿ ಜೊತೆ ಆಗ್ತಾ ಇದ್ದಾರೆ ಶ್ರೀ TS ಅಶ್ವಥ್ ನಾರಾಯಣ್, DPS ಸೌತ್ ಕರ್ನಾಟಕ ವಲಯ ಬ್ಯಾಂಗ್ಳೂರು, ಹಾಗೆ ಶ್ರೀ M ಸುಧಾಕರ್ ಮಲ್ಯ, ಹಿರಿಯ ಅಂಚೆ ಅಧಿಕಾರಿಗಳು ಮಂಗಳೂರು ವಿಭಾಗ ಮಂಗಳೂರು. ಇಬ್ಬರನ್ನು ಕೂಡ ವೇದಿಕೆ ನಾನು ಆತ್ಮೀಯವಾಗಿ ಪ್ರೀತಿಪೂರ್ವಕವಾಗಿ ಬರಮಾಡಿಕೊಳ್ತಾ ಇದ್ದೇನೆ. ಶ್ರೀಯುತ TS ಅಶ್ವಥ್ ನಾರಾಯಣ್ IAS, DPS ಸೌತ್ ಕರ್ನಾಟಕ ವಲಯ ಬ್ಯಾಂಗ್ಳೂರು, ಹಾಗೆ ಶ್ರೀ M ಸುಧಾಕರ್ ಮಲ್ಯ, ಹಿರಿಯ ಅಂಚೆ ಅಧೀಕ್ಷಕರು ಮಂಗಳೂರು ವಿಭಾಗ. ಇಬ್ಬರು ಕೂಡ ವೇದಿಕೆಗೆ ಆಗಮಿಸಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸ್ತಾ ಇದ್ದೇನೆ.
ಸನ್ಮಾನ್ಯ ಯುಟಿ ಖಾದರ್ ಅವರು ಶಾಲು ಹಾಕಿ ಅವರನ್ನು ಗೌರವಿಸಬೇಕು ಅಂತ ಭಿನ್ನವಿಸ್ತಾ ಇದ್ದೇನೆ. ಶ್ರೀಯುತ TS ಅಶ್ವಥ್ ನಾರಾಯಣ್ ಹಾಗೆ ಶ್ರೀ M ಸುಧಾಕರ್ ಮಲ್ಯ. ದಯಾನಂದ ಕತ್ತಲ್ ಸರ್ ಅವರು ಅಂಚೆ ಇಲಾಖೆಯಲ್ಲಿ ವೃತ್ತಿಯನ್ನು ಮಾಡ್ತಾ ಇರುವವರು. ಅಂಚೆ ಇಲಾಖೆಯ ವೃತ್ತಿಯೊಂದಿಗೆ ಕೆಲವೊಂದು ತಿಂಗಳಷ್ಟು 1-1.5 ವರ್ಷದಷ್ಟು ಸಮಯ ಅದನ್ನು ಮೊಟಕುಗೊಳಿಸಿ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಯ ಅಧ್ಯಕ್ಷರಾಗಿ ತನ್ನ ಸೇವೆಯನ್ನು ನಮ್ಮ ಈ ಮಣ್ಣಿಗೆ ನೀಡಿದ್ದಾರೆ. ಆ ಸಂದರ್ಭದಲ್ಲಿ ಬಹಳಷ್ಟು ಸಹಕಾರವನ್ನು ನೀಡಿದವರು TS ಅಶ್ವಥ್ ನಾರಾಯಣ್ ಮತ್ತು ಸುಧಾಕರ್ ಮಲ್ಯರವರು. ಅದರೊಂದಿಗೆ ಆ ಅಂಚೆ ಇಲಾಖೆಯಲ್ಲಿ ಬಡ್ತಿಯಾಗುವ ಉನ್ನತವಾದಂಥ ಒಂದು ಉದ್ಯೋಗವನ್ನು ಪಡೆಯುವಂಥ ಅವಕಾಶ ಇದ್ದರೂ ಕೂಡ ಕತ್ತಲ್ ಸರ್ ಅವರು ಅದರ ಬಡ್ತಿ ಆಗಲಿ ಅಥವಾ ಅದರಲ್ಲಿ ಸಿಗುವಂಥ ಒಂದು ಉನ್ನತ ದರ್ಜೆಯ ಹುದ್ದೆಯನ್ನು ಅಲಂಕಾರ ಮಾಡಲಿಕ್ಕೆ ಹೋಗದೆ ನಿರಂತರವಾಗಿ ಈ ತುಳುನಾಡಿಗೆ ತನ್ನನ್ನು ಸೀಮಿತಗೊಳಿಸಿದ್ದಾರೆ. ಹಾಗಾಗಿ TS ಅಶ್ವಥ್ ನಾರಾಯಣ್ ಹಾಗೂ ಶ್ರೀ M ಸುಧಾಕರ್ ಮಲ್ಯ ತಮ್ಮ ಸಹಕಾರವನ್ನು ಮತ್ತೊಮ್ಮೆ ನಾವು ಯಾಚಿಸ್ತಾ ಅಮೂಲ್ಯವಾದಂಥ ಸಮಯವನ್ನು ಈ ಕಾರ್ಯಕ್ರಮಕ್ಕೆ ನೀಡಿದ್ದಕ್ಕಾಗಿ ತಮಗೆ ವಂದನೆಯನ್ನು ನಾವು ಸಲ್ಲಿಸ್ತಾ ಇದ್ದೇವೆ. ಅಂಚಿನ ವೇದಿಕೆ ನಮ್ಮ ಮುಂಡಾರುಗುತ್ತು ಪ್ರಶಾಂತ್ ಆಳ್ವೇರ್ ಜೊತೆ ಆದುಲ್ಲೇರು ಅವರಿಗೆ ಶಾಲು ಪಾಡದ ಮಾನಾದಿಗೆ ಸಲ್ಲಿಕೆ ಮನ್ಪಡ ಬಂದು ಕತ್ತಲ್ ಸಾರಡ ವಿನಂತಿ ಮಲ್ತೊಂದಿಲ್ಲ ಕಾರ್ಯಕ್ರಮದ ಸನ್ಮಾನ್ಯ ಯುಟಿ ಖಾದರ್ ವಿರಮಿಸ ಒಂದುಲ್ಲೇರು ಅಂಚಾದ ಪಂಬದರ ಸಮುದಾಯದ ಮಿತ್ತು ಇಂಚೆನೆ ಸಹಕಾರ ಇಪ್ಪಡು ಮನ್ಪಡ ಪಾತಿರೋದೊಟ್ಟಿಗೆ ವೇದಿಕೆ ಹಿಡಿದ ಗೌರವಯುತವಾದ ಬಿಡ್ದು ಕೊರೊಂದಿಲ್ಲ ಸೊಲ್ಮೇಲು. ನಮ್ಮೊಂದಿಗೆ ಈ ಕಾರ್ಯಕ್ರಮದಲ್ಲಿ ಜೊತೆಯಾದಂಥ ಶ್ರೀಯುತ TS ಅಶ್ವಥ್ ನಾರಾಯಣ್ DPS ಸೌತ್ ಕರ್ನಾಟಕ ವಲಯ ಬ್ಯಾಂಗ್ಳೂರು ತಮ್ಮ ಶುಭ ಹಾರೈಕೆ ಮಾತನ್ನು ಈ ಕಾರ್ಯಕ್ರಮಕ್ಕೆ ಸಲ್ಲಿಸಬೇಕು ಅಂತ ತಮ್ಮಲ್ಲಿ ವಿನಂತಿಸ್ತಾ ಇದ್ದೇನೆ. ಎಲ್ಲರಿಗೂ ನಮಸ್ಕಾರ. ವೇದಿಕೆ ಮೇಲೆ ಆಸೀನರಾಗುವಂತಹ ಎಲ್ಲ ಗಣ್ಯರೇ ಹಾಗೂ ವೇದಿಕೆಯ ಮುಂದೆ ಕುಳಿತಿರುವಂತಹ ಎಲ್ಲ ಗೌರವಾನ್ವಿತ ಅತಿಥಿಗಳೇ, ಈ ದಿನ ಪಂಬದರ ಸಮಾವೇಶದಲ್ಲಿ ಭಾಗಿಯಾಗಿ ಇಲ್ಲಿ ನಿಂತು ಮಾತಾಡಲಿಕ್ಕೆ ಅವಕಾಶ ಪಡೆದಂತಹ ನಾನು ನಿಜವಾಗಲೂ ಧನ್ಯ. ತುಂಬ ಇದು ಒಂದು ಅನಿರೀಕ್ಷಿತವಾದಂತಹ ಕಾರ್ಯಕ್ರಮ ನನಗೆ. ಈ ಕಾರ್ಯಕ್ರಮದಲ್ಲಿ ನಾವು ಪಾಲ್ಗೊಳ್ಳೋದಕ್ಕೆ ಮುಖ್ಯ ಕಾರಣ ನಮ್ಮ ಶ್ರೀ ದಯಾನಂದ್ ಅವರು ನಮ್ಮ ಇಲಾಖೆಯಲ್ಲಿ ಕೆಲಸ ಮಾಡ್ತಾ ಇದ್ದಾರೆ. ಇಂತಹ ಒಂದು ಉತ್ತಮವಾದಂತಹ ಒಂದು ಕಾರ್ಯಕ್ರಮ ನಡೀತಿರುವಾಗ ಅಂಚೆ ಇಲಾಖೆ ಇದನ್ನು ಯಾಕೆ ಬಳಸ್ಕೋಬಾರ್ದು ಅಂತೇಳಿ ನಾವು ಯೋಚನೆ ಮಾಡಿದ್ವಿ. ಯಾಕೆಂತೇಳಿದ್ರೆ ಅಂಚೆ ಇಲಾಖೆ ಹಲವಾರು ಸೇವೆಗಳನ್ನು ಜನಗಳಿಗೆ ನೀಡ್ತಾ ಇದೆ. ಹಳ್ಳಿಗೂ ಸಹ ನಾವು ಸರ್ಕಾರದ DBT ಡೈರೆಕ್ಟ್ ಬೆನಿಫಿಟ್ ಟ್ರಾನ್ಸ್ಫರನ್ನು ತಲುಪಿಸುವಂಥದ್ದಿರ್ಬೋದು, ಆಧಾರ್ ಕಾರ್ಡ್ ಇಲ್ಲದವರಿಗೆ ಆಧಾರ್ ಮಾಡಿಸುವಂಥದ್ದು, ಪ್ಯಾನ್ ಕಾರ್ಡ್ ಇದ್ದವರಿಗೆ ಪ್ಯಾನ್ ಕಾರ್ಡ್ ಮಾಡಿಸುವಂಥದ್ದು, ಅದರ ಜೊತೆಗೆ ಜೀವ ವಿಮೆಗಳನ್ನು ಮಾಡುವಂಥದ್ದು. ಅದು ಲೈಫ್ ಇನ್ಶೂರೆನ್ಸ್ ಇರ್ಬೋದು ಅಥವಾ ನಾನ್ ಲೈಫ್ ಇನ್ಶೂರೆನ್ಸ್ ಹೇಳಿದರೆ ಅಪಘಾತ ವಿಮೆ ಇರ್ಬೋದು. ಇಲ್ಲಿ ಇವತ್ತಿನ ನೂರಾರು ಜನ ಸೇರುವಂತಹ ಇಂಥ ಸುಸಂದರ್ಭದಲ್ಲಿ ಈ ಒಂದು ಅವಕಾಶವನ್ನು ಉಪಯೋಗಿಸಿಕೊಂಡು ಜನಗಳಿಗೆ ಅಂಚೆ ಇಲಾಖೆ ಒಂದು ಸೇವೆಯನ್ನು ಕೊಡಬೇಕು ಅಂತ ತೀರ್ಮಾನ ಮಾಡಿದ್ವಿ. ನಿಜವಾಗಲೂ ಸಹ ನಾನು ಬರುವಾಗ ನೋಡಿದೆ ನೂರಾರು ಜನ ಆಗಲೇ ಅದಕ್ಕೆ ಸ್ಪಂದಿಸ್ತಾ ಇದ್ದಾರೆ ಹಾಗೂ ಇಲಾಖೆಯಿಂದ ಕೊಡ್ತಿರುವಂತಹ ಈ ಒಂದು ಕಾರ್ಯಕ್ರಮವನ್ನು ಉಪಯೋಗಿಸ್ಕೊತಿದ್ದಾರೆ. ಹಾಗಾಗಿ ನಾನು ಭಾರತೀಯ ಅಂಚೆ ಇಲಾಖೆಯ ಪರವಾಗಿ ತಮ್ಮೆಲ್ಲರಿಗೂ ಸಹ ನಾನು ಕೃತಜ್ಞತೆಯನ್ನು ಅರ್ಪಿಸೋಕ್ಕೆ ಇಷ್ಟಪಡ್ತೇನೆ. ಇವತ್ತಿನ ದಿನ ಹೊರಗಡೆ ನಾವು ಅಲ್ಲಿ ಪ್ಯಾನ್ ಕಾರ್ಡ್ ಇಲ್ಲದವರಿಗೆ ಮಾಡಲಿಕ್ಕೆ, ಆಧಾರ್ ಕಾರ್ಡ್ ಮಾಡಲಿಕ್ಕೆ ಹಾಗೂ ಗ್ಯಾಗ್ ಅಂತ ಹೇಳ್ತೀವಿ, ಅಪಘಾತ ವಿಮೆ ಇದೆ. 18ರಿಂದ 65 ವರ್ಷದವರೆಗೆ ಇರೋವರೆಗೆ ಒಂದು 10 ಲಕ್ಷದವರೆಗೆ ಮಾಡಬಹುದು ಕೇವಲ ₹396 ಪ್ರೀಮಿಯಮಲ್ಲಿ. ಅದನ್ನು ಎಕ್ಸ್ಪ್ಲೇನ್ ಮಾಡಲಿಕ್ಕೆ ನಮ್ಮ ಇಡೀ ಅಂಚೆ ಇಲಾಖೆ ಮತ್ತು ನಾವು ನಮ್ಮ ಪೋಸ್ಟ್ ಆಫೀಸಿನ ಪೇಮೆಂಟ್ ಬ್ಯಾಂಕ್ ಅಂತ ಹೇಳ್ತೀವಿ, IPBB ಅಂತೇಳಿ, ಎರಡೂ ಸಹ ಒಟ್ಟಿಗೆ ಕಾರ್ಯ ಮಾಡಿ ಜನಗಳಿಗೆ ಈ ಒಂದು ಸೇವೆಯನ್ನು ಸಲ್ಲಿಸಲಿಕ್ಕೆ ನಾವು ತಯಾರಿದ್ದೇವೆ. ಎಲ್ಲರೂ ಸಹ ಈ ಒಂದು ಸೇವೆಯನ್ನು ಉಪಯೋಗಿಸ್ಕೋಬೇಕು ಅಂತೇಳಿ ನಾನು ಮತ್ತೊಮ್ಮೆ ನಿಮ್ಮಲ್ಲಿ ಕೇಳ್ಕೊತೇನೆ.
ಹಾಗೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿ ನಿಮ್ಮೊಡನೆ ಈ ಕೆಲ ಕ್ಷಣಗಳನ್ನು ಕಳೆಯೋದಕ್ಕೆ ಅವಕಾಶ ಮಾಡಿಕೊಂಡಂತಹ ಪ್ರತಿಯೊಬ್ಬರಿಗೂ ಸಹ ನನ್ನ ಧನ್ಯವಾದಗಳು. ನಮಸ್ಕಾರ. ಧನ್ಯವಾದಗಳು ಸರ್. ನನ್ನ ದುಂಬುಗು ನಮ್ಮ ಈ ಉದ್ಘಾಟನದ ಕಾರ್ಯಕ್ರಮದ ಗುರುಕಾರ್ಮೆದ ಪಾತ್ಯರದ ಅಂಚಿ ದುಂಬು ಬರೋಂದಿಲ್ಲ ಇನ್ನಿತ ಈ ನಮ್ಮ ಉದೀಪನದ ಲೇಸ್ತ ಗುರುಕಾರ್ಮೆದ ಮಾನಾದಿಗದ ಪೀಠಡ್ ಉಪ್ಪುನಾರು ಶ್ರೀ ದುರ್ಗಾದಾಸ್ ಶೆಟ್ಟಿ ಮಾವಂತೂರು ಅಂಚಾದ ಇನ್ನಿತ ಈ ಸಭಾ ಕಾರ್ಯಕ್ರಮ ಬಾರಿ ಪೊರ್ಲ ರೀತಿಡ್ ನಡಪು ನೆಲ್ಪ ಬಾರಿ ಮಲ್ಲ ಮಟ್ಟದ ಸಹಕಾರ ಕೊಡ್ತೀರ ಇತ್ತೊಟ್ಟಿಗೆ ಈ ಕಾರ್ಯಕ್ರಮಗಳ ತನ್ನ ಸಂಪೂರ್ಣ ವಾಯನಂಚಿತ್ತಿನ ಸಹಕಾರ ಕೊಡ್ತನಾರು ಶ್ರೀ ದುರ್ಗಾದಾಸ್ ಶೆಟ್ರು ನನ್ನ ದುಂಬುಗು ಗುರುಕಾರ್ಮೆದ ನೆಲೆಟ್ಟು ಒಂದು ಎರಡು ಪಾತ್ಯರ ಸೇರಿದ ಮಾತಿನ ದುಂಬದಿಕ್ಕೆ ದಿಯೋಡು ಬಂದಕ್ಕೆ ಏನೊಂದಿಲ್ಲ. ನಮ್ಮ ಈ ಗ್ರಾಮಗತ್ತನಂಡ ಈ ಊರಿಗೂ ಸಂಬಂಧಪಟ್ಟಿನಂಚಿನ ನಮ್ಮ ಮಂಗಳಾಂಬಿಕೆ ದೇವರಿಂದ ಮುದಿ ಒಂದು ಅಂಚನೆ ಈ ಮಣ್ಣಿಗೆ ಸಂಬಂಧಪಟ್ಟಿನ ಮಾತಾ ದೈವ ದೇವರೆಲ್ಲ ದುಮುದಿ ಒಂದು ಎನ್ನ ಒರುಬೆಮ್ಮೆರು ಮೂವರೆಲ್ಲ ಆಕಲನ ಪಾದಗಡ್ಡ ಬರೊಂದು ಅಂಚನೆ ಅಮ್ಮ ಕರೆದು ಬೈನಂಚಿನ ಮಾತಾ ಎನ್ನ ಹಿರಿಯಾಕಲನ ಆಶೀರ್ವಾದ ನಟ್ಟೊಂದು ಪಂಬದರ ಅಭ್ಯುದಯ ಯುವಜನ ಸೇವಾ ಟ್ರಸ್ಟ್ ತುಳುವಳ್ಳಿ ಪ್ರತಿಷ್ಠಾನ ಪಂಬದರ ಯಾನೆ ದೈವಾಧಿಕಾರ ಸಮಾಜ ಸಂಘ ನೆತ್ತ ಸಮಾವೇಶದ ಈ ಪೊರ್ಲುದ ವೇದಿಕೆ ಎಡಿತಿನಂಚಿನ ಮಾತಾ ಮುಖ್ಯ ಅತಿಥಿಲೆ ಅಂಚನೆ ಸೇರಿದಿತ್ತಿನಂಚಿನ ಮಾತಾ ದೈವಾಭಿಮಾನಿಯಲ್ಲೇ ಅಂಚನೆ ಪಂಬದರ ಜನಾಂಗದ ಎನ್ನ ಮೋಕ್ಯದ ಬಂದುಲೆ ಇನ್ನು ಬಹುಶಃ ಇನ್ನೂ ಪಂಬದೇರನ ಸಮಾವೇಶ ಪನ್ಪುನಿರ್ದಲ್ಲ ಒಂಜಿ ನಮ್ಮ ದೈವಲ್ನ ಪ್ರತಿನಿಧಿಕಲ್ನ ಸಮಾವೇಶ ಪಣ್ಣನಲ್ಲ ಅವು ತಪ್ಪವ ಅಂತ ಏನಾನು ಈ ಪಂಬದೇರನ ಸಮಾವೇಶಗೂ ಯಾನು ಕೋಡೆ ನಮ್ಮ ದಯಾನಂದ ಎರಡು ಪಂಡೆ ಎಂಕರಡ್ಡು ಭಾಷಣ ಬರೆದು ಕೋರು ಮಾರ ಎಂದು ನಮ್ಮ ಭಾಷಣ ನಂಗೆ ಮಲ್ತದು ಗೊತ್ತು ನಮ್ಮ ಸತೀಶ್ ಪಂಬದೇರು ಬಂದ್ಲೆಗಾನೆ ಎಂಕಲೆಗೆ ಮೈಕೋಡು ಪಾತಿರ್ದು ಗೊತ್ತಿತ್ತು ದೈವದ ಕಲೆ ಟಂಡ್ಲ ಪಾತಿವ್ರ ಮೈಕೋಡು ಮಿತ್ತು ವೇದಿಕೆಡು ಪಾತಿರ್ದು ಒಂಚೂರು ಅಭ್ಯಾಸ ಕಮ್ಮಿ ಅಂಚ ಇನಿ ಮುಟ್ಟಲ್ಲ ಕೋಡಿನ ಬೊಲ್ಪುಗಳ ತುಯ್ಯಾನು ರಾತ್ರಿ ಬಂದಿರು ನಿಮಗೆ ವಾಟ್ಸಪ್ಡು ಮೆಸೇಜ್ ಬಾರ್ದು ಬಿಡ್ಪೇನು ಸೆಂಚ ಪಾತಿರು ಬಂದು ಇನ್ನು ಕಾಣೆ ಮುಟ್ಟಲ್ಲ ತೂನಾಗಲ ದಯಾನಂದರ್ನ ಮೆಸೇಜೆಲ್ಲ ಹೆಜ್ಜಿ ಹೆಂಗೆ ಸ್ಪೀಚೆಲ್ಲ ಹೆಜ್ಜಿ ಹೆಂಗೆ ಕೊಡ್ತಿದ್ರು ದಾದಾನ ಇನಿ ಎನ್ನ ಭಾವನೆಯನ್ನು ಯಾನು ಪರೋಡು ಬನ್ಪನಂಚಿನ ನಿರ್ಧಾರ ದಂಡ ಇಂಕ್ ಆ ಅರೆಗೆ ಎಂಕ ಬರೆದು ಕೊರಿಯಲ್ಲ ಅರಿಗೆ ನೆನಪು ಬರಂದೆ ಬೋಣ ದಂಡ ಎಂಕ ಇನಿ ಎನ್ನ ಉಲ್ಲಾಕುಲ್ಲ ಎನ್ನ ಉಲ್ಲಾಲ್ದಿಲ್ಲ ಎನ್ನ ನಾಲಾಯ್ಡು ಎಂಚ ಹಿಂಗೆ ಪ್ರೇರಣೆ ಕೊರ್ಪೇರ ಅಂಚ ನೀನು ಪಾತಿರುಂದಿಲ್ಲ ನೆಟ್ಟು ತದಂಡಲ ವ್ಯತ್ಯಾಸಗಳು ತಪ್ಪುಲು ಬಾದಿತ್ತಂಡ ನಿಕುಲೈಕ್ ಕ್ಷಮಾಪಣೆಯನ್ನು ಕೊರಡು ಇನಿ ದಯಾನಂದ ಕತ್ತಾಲ್ ಸರ್ ಒಂಜಿ ತಿಂಗಳು ದುಂಬು ಎಂಗೆ ಫೋನ್ ಮಾಡ್ತಿದ್ದು ಈರು ಎಡೊಂಚೂರು ಪಾತ್ರೆ ಉಂಡು ಯಾನು ಇರ್ನ ಕ್ಷೇತ್ರಕ್ಕೆ ಬರ್ಪೆ ಎಂದು ಬಂದಿರು ಎಂಗೆ ದಯಾಗಿಂದು ಗೊತ್ತಿಗೆ ಬಲ್ಲೆ ಎಂದು ಬಂದೆ ಯಾನು ನಮ್ಮ ಸತೀಶ್ ಮಹಮ್ಮದ್ ಹೇಳಲ್ಲಿ ಕೇಂಡೆ ದಯಾನಂದ ಕತ್ತಾಲ್ ಸರ್ ಬರೋಂದಿಲ್ಲ ಇರ್ಗೆ ಮರ ದಯಾಗಿಂದು ಗೊತ್ತಿದ್ದಾನೆ ಕೆಲ ಪಾತ್ರೆ ನುಂಡಿಗೆ ಬರ್ಪೇರು ಎಂದು ಬಂದಿರು ಅಂಡ ಇಲ್ಲಲ್ಲಿ ಪಾತ್ರದ ತೂನಾಗ ಒಂಜಿ ಅರಿವನೋಡು ಫಲವಸ್ತುಲ ಸಾಲು ಒಂಜಿ ಪೊದುವಳ್ರಿಗೆ ಪ್ರಶ್ನೆ ದಿಯರವನ್ನಾಗ ಇಂಚ ಕೊರ್ಪೇರ ಅಂಚನೆ ನಮ್ಮ ಕ್ಷೇತ್ರ ಬಾತದ್ದು ಎನ್ನ ಪುಗೇಲಿಗೆ ಆ ಇನ್ನೊಂದು ಸಾಲಿನ ಫಲವಸ್ತುನ ಪಾರ್ದು ಎಂಗೆಲ್ಲ ಪಂಬದೇರ ಸಮಾವೇಶ ಎಂಗಳು ಟೌನ್ ವಾರ್ಡ್ 21ನೇ ತಾರೀಕಿಗೆ ಮಲ್ತೊಂದಿಲ್ಲ ನೆತ್ತ ಸ್ವಾಗತ ಸಮಿತಿದ ಅಧ್ಯಕ್ಷ ಅವಡು ಬಂಡದು ಎಂಡ ಕೇನೊನ್ನಗ ಎಂಕ್ ಬೊರ್ಚಿಂದಲ ಪಣಿಯರ್ ಎಂಗೆ ಮನಸ್ಸು ಬರ್ತಿಜಿ ಎಂಗೆ ಒಟ್ಟಾರೆ ಯಾನು ಎನ್ನೊಂದು ಇಕ್ಕಟ್ಟದ ಪರಿಸ್ಥಿತಿ ಐತೆ ಎನ್ನ ಪಾಡಿಲೆ ಕಾಣ್ ಆಂಡಲ ಎಂಗೆ ಇನಿತಾ ದಿನಕ್ಕೆ ಮೂಲು ಬಹಳ ಖುಷಿ ಆಪುಂಡು ದಯಪಂಡ ಇಂಚಿನ ಒಂಜಿ ಸಮಾವೇಶಡು ಯಾನು ಭಾಗವಹಿಸದಿದ್ದಂಡ ಎನ್ನ ಯಾನ ಒಂಜಿ ಮಸ್ತ್ ಅವನು ಮಿಸ್ ಮಲ್ತೊಂದು ಪನ್ಪನಂಚಿನ ಒಂದು ಎನ್ನ ಮನಸ್ಸಿಡು ಮೂಡುಂಡು ಇನಿ ದಯಪಂಡ ಇನಿ ಪಂಬದೇರ ಸಮಾವೇಶ ದಯಪಂಡ ಇಂದು ಎನ್ನನ್ನು ಸ್ವಾಗತ ಸಮಿತಿದ ಅಧ್ಯಕ್ಷೆ ಓಲ ಧರ್ಮನೇಮದ ಅಧ್ಯಕ್ಷರು ಮಲ್ತಿನ ಹತ್ತು ನನ್ನ ಬ್ರಹ್ಮಕಲಶೋತ್ಸವದ ಅಧ್ಯಕ್ಷ ಮಲ್ತಿನ ಪನ್ಪನಂಚಿನ ಯೋಚನೆಲೆ ಎಂಕಿ ಮನ್ನಿಡು ಬರ್ತನ್ ದಯಪಂಡ ಅಲ್ತದ್ದು ಪಿದಾಡ್ನಾಗನೆ ಒಂಜಿ ದೈವದ ಭಂಡಾರ ಇಂಚ ಸಕಲ ಬಿರುದಾವಳಿಡು ಈ ಬರ್ಪುಣ ಅಂಚನೆ ಆ ಟೌನ್ ನಿರ್ತ ಜ್ಯೋತಿ ವೃತ್ತದ್ದು ಇಡೇಗೆ ಬಾತದ್ದು ಮೂಲ ಕೊಡಿಯೇರದು ಉಲೈ ಪುಲ ಆ ನಮ್ಮ ಎಂಚಿನ ಚೋರಣ ಮುಹೂರ್ತ ಮಲ್ತದ್ದು ಪಿರ ಬಾತದ್ದು ಮೂಲ ಆ ದೈವದ ಎಂಚಿನ ಮಾತ ಸಿರಿಮುಡಿ ಉಂಡ ಐಕ್ ಪ್ರಾರ್ಥನೆ ಮಲ್ತದ್ದು ನಂತರ ಈ ವೇದಿಕೆಗೆ ಬಾತದ್ದು ನಮ್ಮನು ಮಾತ ಮೂಲು
ಸ್ವಾಗತ ಮಲ್ಪನಂಚಿನ ಒಂಜಿ ವಿಶೇಷ ಒಂಜಿ ಕಾರ್ಯಕ್ರಮನು ದಿವಂದಿನಂಚಿನ ಇಡೀ ನಮ್ಮ ದಯಾನಂದ್ ಕತ್ತಾಲ್ ಸರ್ ಬೊಕ್ಕ ಅರ್ನ ಇಡೀ ಏನು ತಂಡಗೂ ಮಲ್ಲ ಹೃದಯಪೂರ್ವಕವಾಯಿನಂಚಿನ ಏನು ಅಭಿನಂದನೆಯನ್ನು ಸಲ್ಲಿಸ ಒಂದುಲ್ಲೆ ಇನಿ ನಮ್ಮ ಪಂಬದರ ಸಮುದಾಯ ಬಹುಶಃ ಎಂಕುಲು ಎನ್ನ ಒಂಜಿ ವೈಯಕ್ತಿಕ ವಿಚಾರದಾದ ಬಂದ್ಕೊಂಡ ಇನಿ ನಮ್ಮ ದೈವ ಕಟ್ಟುನಂಚಿನ ಇನಿ ಚಾಕಿರ್ ಬಾಣಿ ನಕ್ಲು ಎಡವಾಡು ಪಂಬದೇರ ನಕ್ಲವಾಡು ಅತನಂಡ ಆ ದೈವದ ಕೊಡಿ ಇಟ್ಟು ಗಡಿಬತ್ತಿ ನಕಲವಾಡು ಎಂಕುಲು ಅವನು ಅವು ದೈವ ಪಂಡದ ಎಂಕುಲವನು ತೂಪನಂಚಿನ ಒಂಜಿ ಮನೋಭಾವನೆ ನಂಚಿನ ವ್ಯಕ್తులు ಎಂಕುಲು ಅಂಡ ಇನಿ ಕೆಲವು ತಿಕ್ಕಿಡದಾದ ಮಂಡ ನಮ್ಮ ಕ್ಷೇತ್ರದ ಸಂಸದರೇನಂಚಿನ ನಳಿನ್ ಕುಮಾರ್ ಕಟೀಲ್ ಬರೋಂದುಲ್ಲೇರು ಬೇರೇನು ಯಾನು ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ ಅಂಚನೆ ಮೇಯರ್ ಸುಧೀರ್ ಶೆಟ್ಟುಲ್ಲೇರು ಅರೆಲ್ಲ ಈ ವೇದಿಕೆಗೆ ಸ್ವಾಗತ ಮಲ್ತೊಂದುಲ್ಲೆ ಹಾಂ ಏರ್ಬೋದು ಬಚ್ಚಿ ನಮ್ಮ ಕ್ಷೇತ್ರದ ಜನಪ್ರಿಯ ಸಂಸದರೇನಂಚಿನ ಇಡೀ ಶೋಷಿತ ವರ್ಗದ ಅಂಚನೆ ಇಡೀ ಹಿಂದೂ ಸಮಾಜದವರಿಗೆ ಬೆರಿಟು ರಿಸಂಗಾದುಪನಂಚಿನ ಸಂಸದರಿಗೆ ತುಳುವಬಳ್ಳಿ ಕತ್ತಲ್ ಸರ್ ಏನಂಚಿನ ಸುಧೀರ್ ಶೆಟ್ಟುಳ್ಳೇರು ಅರೆಗಳ ದಯಾನಂದ ಸರ್ ಅನಾದಿಗೆ ಮಲ್ತದೆ ಸ್ವಾಗತ ಮಾಡ್ಕೊಡೋದು ಸಂಸದರು ನಮ್ಮ ಒಟ್ಟು ಕೂಡೊಂದಿರು ಇನಿ ಪ್ರತಿ ಒಂಜಿ ಪಾಪದ ಬತ್ತಿನ ಮಲ್ಲಾಕ್ಲೇದು ಮುಟ್ಟಲ ಅಂಚಿನ ಒವೇ ಒಂಜಿ ಜಾತಿ ಮತ ಭೇದ ಇಜ್ಜಂದೆ ಇಡೀ ಸಮಾಜಗೂ ಅರಿರ್ದಾಪನಂಚಿನ ಸರ್ಕಾರದಾಪನಂಚಿನ ಇಂಚಿನ ಸೌಲಭ್ಯ ಉಂಡ ಅವನು ಪೂರ ಜನಕಲಿಗೆ ಭಾರಿ ಮುಟ್ಟವನಂಚಿನ ಪ್ರಯತ್ನನು ನಮ್ಮ ಸಂಸದರು ನಿರಂತರವಾದ ಮಲ್ತೊಂದುಲೇರು ಅಂಚನೆ ಇಡೀ ಸಮಾಜಗೂ ಬೆನ್ನುಲುಬಾರ್ದು ಅಂಚನೆ ನಮ್ಮ ಹಿಂದೂ ಸಮಾಜಗೂ ಉಭಯಂಜಿ ಕಷ್ಟೋಲು ಬಂದಾಗ ಅತನಂಡ ಎರೆಗಂಡಲ ಆಪತ್ತುಲು ಬರ್ಪನಂಚಿನ ಪುರ್ತುಡು ಅತನಂಡ ಹಿಂದೂ ಸಮಾಜ ಮಿತ್ರ ದಬ್ಬಾಳಿಕೆ ಆಪನಂಚಿನ ಪುರ್ತುಡು ರಾತ್ರಿ ಬಗೆಯಲ್ಲಿ ಎಂದಂದೆ ನಮ್ಮ ಪಿರೋಡಿತ್ತಿನಂಚಿನ ನಳಿನ್ ಕುಮಾರನ್ನೇ ಇನಿ ಅರಡಲ ಯಾನಿ ಮುಖಾಂತರ ವೇದಿಕೆ ವಿಜ್ಞಾಪನೆ ಮಲ್ದಾನ ಬಂಡ ಇನಿ ಬಹಳ ಪಾಪದಂಚಿನ ಸಮುದಾಯ ನಮ್ಮ ಪಂಬದೇರ ಸಮುದಾಯ ಮಕ್ಕಳಿಗೆ ಸರ್ಕಾರದ ದಿಕ್ಕುನಂಚಿನ ಈ ಕಡೆ ದಯಾನಂದರ್ ಬಂಡೇರು ಸರ್ಕಾರದ ದಿಕ್ಕುನಂಚಿನ ಸೌಲಭ್ಯಗಳು ಬಹಳ ಕಮ್ಮಿ ಆದುಂಡು ಅಂಚಿನ ಅಕಲ ಪಂಬದೇರ್ನ ಒಂಜಿ ಸರಿಯಾಯಿನಂಚಿನ ಜಾಗ ದಿಕ್ಕಂಡ ಐತ ಅಕಲ ಒಂಜಿ ಸಭಾಭವನ ಮಲ್ತದ್ದು ಮಾತೆರೆಲ್ಲ ಒಟ್ಟು ಮಲ್ಪನಂಚಿನ ಆ ಪ್ರಯತ್ನಗಳು ಮಲ್ಪೆರಲ್ಲ ಅಂಚೆ ಕಡೆ ಸಭಾಪತಿಗಳ ಐತ ಒಂದು ಬೇಡಿಕೆಯನ್ನು ಕೊರಿಯರು ಅಂಚನೆ ಇನಿ ಸಂಸದರಿಗಳ ಬೇಡಿಕೆಯನ್ನು ಕೊರಿಯರು ಒಳ್ಳೆಯರು ಮಿತ್ತದ ದಿನಟ್ಟು ಅರೆಗಳ ಆ ಎಡ್ಡೆ ರಾಜಕೀಯ ಭವಿಷ್ಯವನ್ನು ಕೊರಡು ಅಂಚನೆ ಆ ಪಂಬದೇರ್ನ ದಾದಮಾತ ಆಶೆಲು ಉಂಡ ಸರ್ಕಾರದ ದಿಕ್ಕಿನ ಸೌಲಭ್ಯನು ಉಂಡ ಅವನು ಆರು ಒಂಜಿ ನಿಷ್ಕಲ್ಮಶ ಮನಸ್ಸು ಒವೇ ಒಂಜಿ ದ್ವೇದ ಇಜ್ಜಂದೆ ಅವನು ಒಪ್ಪಿಸೋನಂಚಿನ ಒಂಜಿ ಬೇಲೆಲ್ಲ ಮಲ್ಪೇರು ಬಂಪನಂಚಿನ ವಿಶ್ವಾಸ ಎಂಕಲ ಉಂಡು ಅಂಡ ಅಂಚನೆ ಇನಿ ಪಂಬದೇರ ಸಮಾವೇಶದ ಸ್ವಾಗತ ಸಮಿತಿದ ಅಧ್ಯಕ್ಷೆಯರು ಏನನ್ನು ಇನಿ ಲೀದರ್ ಅಂಚನೆ ಯಾ ನಿಕ್ಲೆಗೆ ಪಂಬದೇರ್ನ ಉಭಯಂಜಿ ಕಷ್ಟೋಲು ಕಾವಡು ಅತನಿಂದ ಎನರ್ದು ನಿಕ್ಲೆಗೆ ದಾದ ಆವಾರ ಉಂಡ ಅವನ ಎನ್ನ ಕ್ಷೇತ್ರದ ಮುಖಾಂತರ ಯಾನು ಎಂಗ್ಲ ದೈವದ ಪ್ರಸಾದ ರೂಪಡಿ ಅನ್ ಕೊರಿಯರೆ ತಯಾರುಲ್ಲೆ ಉಭಯಂಜಿ ದಯಾನಂದ್ಯರು ಸುಮಾರಿನೆತ್ತ ಪಿರೋಡು ಸಾಧಾರಣ ಒಂಜಿ 2 ತಿಂಗಳದು ಪಿರೋಡು ನೆಟ್ಟು ಬಾರಿ ಭಂಗ ಬರುವುದಿಲ್ಲ ದಯಪಂಡ ನೆಟ್ಟು ದಯಾನಂದ್ಯರಿಗೆ ಒರಿಯಾಗೆ ಲಾಭ ಅಂದಿರಲಿ ನಮ್ಮ ಕೆಲವು ಸಮಾಜ ಒಂಜಿ ಎಡ್ಡೆ ಮೇಲೆ ಮಲ್ಪನಂದ ಆಯಾಗ ಮೋಸ್ಟ್ಲಿ ಸಮಾಜಡು ಒಂಜಿ ಶೋಷಣೆಗೆ ಒಳಗಾಪೆ ಆಯಾಗ ಸಮಾಜದ ಜನಕ್ಕೂ ಆ್ಯಂಡ್ ಎಡ್ಡೆ ಅಂತ ಪಂಪಿನ ಬಾರಿ ಕಮ್ಮಿ ದಯಪಂಡ ನಮ್ಮ ಸಮಾಜಕ್ಕೆ ಬಡದು ಆಯ್ ವಾವ ರೀತಿದು ಬಿನ್ಪೆನ ಅಂಚ ಅಂಚನಕ್ಲನ ಕಾರು ವೈಪು ಅಂಚಿನ ಜನಕ್ಕಲು ಇನ್ನು ಮಸ್ತ್ ಜನ ಒಲ್ಲಿರು ಅಂಚಾದ ಅಂಚಿನ ಒಂಜಿ ವ್ಯವಸ್ಥೆ ಆಯರ ಬಲ್ಲಿ ಇನಿ ಆಯ ದಯಾನಂದ ಕತ್ತಲ್ ಸರ್ ನಿಕ್ಲನ ನಮ್ಮ ಸಮಾಜಕ್ಕೂ ದಾದಮಾತ ಬೆನ್ನಿಮೆನುಲ್ಲೇನ ಅಂಚನೆ ದಾದಮಾತ ಜೋಕಲಿಗೆ ಅಕಲ್ನ ಅವನಿಗೆ ಟ್ಯಾಲೆಂಟಿನ ಗುರುತಿಸಾರೆ ಬೋಡೋದು ವೇದಿಕೆಯನ್ನು ಕಲ್ಪಿಸಾರೆ ಮಸ್ತ್ ಪ್ರಯತ್ನ ಬರೋದಿಲ್ಲೇರು ಅಂಚನೆ ಮಸ್ತ್ ಸುಮಾರು ಜನ ಜೋಕುಲು ಮಸ್ತ್ ಟ್ಯಾಲೆಂಟ್ ನಿಂತಿನ ಜೋಕುಲು ಪೂರ ನಮ್ಮ ಪಂಬದ ಸಮುದಾಯ ಉಳ್ಳೇರು ಅಕ್ಲೆಗಳು ಅಂಚಿನ ಸರಿಯಾಗಿ ನಿಂಚಿನ ವೇದಿಕೆಯನ್ನು ಕುರಿಯ ನಿಂಚಿನ ಪ್ರಯತ್ನ ಮಲ್ತೊಂದುಲ್ಲೇರು ಅಂಚೆ ನೀನು ಅಂಚೆ ಕಾರ್ಡ್ ಆವಡು ಆಧಾರ್ ಕಾರ್ಡ್ ಆವಡು
ಪಾನ್ ಕಾರ್ಡ್ ಅವಡು ಏತೋ ಜೋಕ್ಲೆ ಸ್ಕಾಲರ್ಶಿಪ್ ಅವಡು ಪೂರ ಮಸ್ತ್ ಭಂಗ ಬತ್ತದು ಅವನು ಗುರುಪುನಂಚಿನ ವ್ಯವಸ್ಥೆ ಎಲ್ಲ ದಯಾನಂದ ಕತ್ತಲ್ ಸರ್ ಇಡೀ ಮತ್ತು ಅಕ್ಲ ಇಂಡಿ ಟೀಮು ನೆತ್ತ ಬಿರೋಡು ಬೇಲೆ ಬಂತೊಂದುಲೇರು ನೆಕ್ಕು ಸದಾಕಾಲ ದೇವರನ ಆಶೀರ್ವಾದಲ ನಮ್ಮದ ಇದು ಇಂಚಿನ ದೈವದೇವನ ಆಶೀರ್ವಾದಲ ಉಪ್ಪಡು ಪಂಡು ಕೇಳೊಂದು ಅಂಚನೆ ನಮ್ಮ ದೈವದ ನಡೆಟ್ಲ ಮಾತೆರ್ಲ ಶಿಸ್ತುಬದ್ಧವಾದ ಶಾಸ್ತ್ರೋಕ್ತವಾದ ದೈವದ ಕೊಡಿಯಡಿಟ್ಟು ನಮ್ಮ ಚಾಕಿರು ಮಲ್ಪುಗ ನಮ್ಮ ಜನ ಮೆಚ್ಚಿನಂಚಿನ ಬೇಲೆ ಮಲ್ಪಂದೆ ನಮ್ಮ ದೈವದೇವರು ಮೆಚ್ಚಿನಂಚಿನ ಬೇಲೆ ಮಲ್ತದು ನಮ್ಮ ಒಂಜಿ ಕೊಡಿಯಡಿಗೆ ಪೋಂಡ ಆ ದೈವದ ನಡು ನಮ್ಮ ಇಡೀ ಬಂಗೋಲಿಯನ್ನು ನಮ್ಮ ಇಡೀ ಕಷ್ಟಲೇನು ಪೂರ ದೈವದ ಕೊಡಿಯಡಿಟ್ಟು ನಮಗೆ ಏನೊಂದು ಅಪಗ ನಂಗೆ ದೈವಲು ಆಯ್ಕೆ ಪೂರ್ಣమైన ಅನುಗ್ರಹವನ್ನು ಕೊರೊಂದುಪ್ಪಿರು ಐಕೆ ಕೊರಡುಂದ ಅಂಡ ಆ ದೈವದ ಕೊಡಿಯಡಿಟ್ಟು ಏರು ಮಾತ ಚಾಕಿರು ಮಂದಗಳೆಲ್ಲರ ದೈವ ಕಟ್ಟು ನಡೆದು ಬತ್ತಿನಂಚಿನ ಗಡಿ ಬತ್ತಿನ ಬತ್ತಿನಂಚಿನ ದೈವದ ಪಾತ್ರದ ಬತ್ತಿನಂಚಿನ ಊರೆಲ್ಲ ಒಂದೇ ಲೆಕ್ಕ ಇತ್ತಂಡ ಆ ದೈವದ ಅನುಗ್ರಹನಿಗೆ ನಂಗೆ ಖಂಡಿತವಾದ ತಿಕ್ಕೊಂಡು ದುಂಬುದ ದಿನೊಟ್ಟು ನಿಖಿಲ್ನ ಪಿರೋಡು ಎಂಕಲು ಇಡೀ ನಮ್ಮ ಮಾತ ಎನ್ಕಲ ಪಿರೋಡು ಉಲ್ಲ ಅಂಚನೆ ಮಾತ ನಮ್ಮ ದೈವದೇವರಿನ ಆ ನೇಮದ ಅತನ ನಡೆಟ್ಟು ನಮ್ಮ ಶಿಸ್ತುಬದ್ಧವಾದ ಶಾಸ್ತ್ರಬದ್ಧವಾದ ಉಪ್ಪುಗ ಪನ್ನೊಂದು ನನ್ನ ಗುರಿಕಾರ ಈ ನೆತ್ತಿನೆಕ್ಕೆ ಇಡೀ ಪಂಬದ ಸಮಾವೇಶಕ್ಕೆ ಯಾನು ತುಂಬ ಹೃದಯದ ಧನ್ಯವಾದವನ್ನು ಪನ್ನೊಂದು ಸಮಯಗೂ ವಂದಿಸ ಒಂದು ಎನ್ನ ಎರಡು ಪಾತ್ರನು ಮುಕ್ತಾಯ ಮಲ್ಪುವೆ. ಜೈ ಶ್ರೀರಾಮ್. ಎಂಕ್ಲಿಗೆ ಕ್ಷಣ ಕ್ಷಣಟ್ಲ ಸಹಕಾರ ಕೊರ್ನಾರು ಎಂಕಲ್ನ ಧನಿಕಲು ಅವ್ರನ್ನ ಪೂರ್ಣ ರೀತಿಯ ಸಹಕಾರದ ಅವರ ಇನಿ ಕಾರ್ಯಕ್ರಮ ಪೊರ್ಲು ಸಂಪನ್ನ ಇರೋ ಕಾರಣ ಆತಂದ್ರೆ ಗೌರವಾನ್ವಿತ ದುರ್ಗಾದಾಸ್ ಶೆಟ್ಟರಿಗೆ ಮಲ್ಲ ಸೋಲ್ಮೇಲಿನ ಸಂದೈತ ಮಾಡ್ತಂದಿಲ್ಲ ನಳಿನನ್ನ ಇನಿ ಎಂಗಲ್ನ ಭಾಗ್ಯ ಈರು ಬತ್ತನವು ಎಂಗಲು ಈರನ ನಳಿನನ್ನೆಂದೇ ಲೆಪ್ಪನ ಆತ ಪ್ರೀತಿ ನಳಿನನ್ನ ಮಿತ್ತೆಂಗ್ಲ ಇಡೀ ಸಮುದಾಯ ಎಂಗಲ ಇನ್ನು DPS ಸರ್ ವಾಲಗಾತಿರು ಯಾನು ಅಂಚೆ ಇಲಾಖೆದ ಪೋಸ್ಟ್ಮ್ಯಾನ್ ಕರ್ನಾಟಕ ಸರ್ಕಾರದ ತುಳು ಅಕಾಡೆಮಿದ ಒಂದು ಅಧ್ಯಕ್ಷ ಬಿಟ್ಟು ನಿಖಿಲ್ ಕೊಡ್ತಾನೆ ನಳಿನ ಎಂಗ ಕರ್ನಾಟಕ ಸರ್ಕಾರ ತುಳು ಅಕಾಡೆಮಿದ ಅಧ್ಯಕ್ಷ ಪೀಠನ ಕೊಡ್ತಾರೆ ಅಂಡ ಪೀರ ಬತ್ತದೇನು ಪೋಸ್ಟ್ಮ್ಯಾನ್ ಅದೇ ಆತೆ ಪೋಸ್ಟ್ಮ್ಯಾನ್ ಆಗೇ ಆಗಿದ್ದೇನೆ ಯಾಕಂತ ಹೇಳಿದರೆ ಪೋಸ್ಟ್ಮ್ಯಾನ್ ವೃತ್ತಿ ನನಗೆ ಬಹಳ ಪ್ರೀತಿಯ ಕೆಲಸ. ಇವತ್ತು ನಳಿನನ್ನ ನಮ್ಮ ಇಡೀ ಸಮುದಾಯದ ಕಲೆಗೆ ಉಚಿತವಾದ ಅಪಘಾತ ವಿಮೆ ಅಂಚೆ ಇಲಾಖೆಯ ಮಸ್ತು ಸವಲತ್ತುಲುಂಡು ಅವು ಜನಕಲೆಗೆ ಮುಟ್ಟವು ನಲ್ಪ ವಿಫಲ ಆತನೆ ಐಕೆ ಬಡದ ತೆರಿಪವು ನಂಚೆತ್ತನ ಕೆಲಸ ಅಪಘಾತ ವಿಮೆ ಆಧಾರ ತಿದ್ದುಪಡಿ ಪಾನ್ ಕಾರ್ಡ್ದ ವ್ಯವಸ್ಥೆ ಅಥವಾ ಆಯುಷ್ಮಾನ್ ಕಾರ್ಡ್ದ ವ್ಯವಸ್ಥೆ ಒಂದು ಪೂರ ಮೂಲ ಮಲ್ತೊಂದಿಲ್ಲ ನಾನಿರಿಗೆ ಗಮನ ಕಾಣ್ತೀನಿ ಪೂರ ಇಡೀ ಅಂಚೆ ಇಲಾಖೆದ ಪೂರ ಜನಕ್ಕೂ ನಮ್ಮ ಈ ಕಾರ್ಯಕ್ರಮಗೂ ಬೈದೇರು ಯಾನೊಂಜಿ ಎಂಗ್ಲ DPS ಸರ್ ಮಲ್ಲ ಅಧಿಕಾರಿ IAS ಅಧಿಕಾರಿ ಅವರ ಇದರಲ್ಲಿ ಒಂದು ಪ್ರಾರ್ಥನೆ ಮಾಡ್ತೇನೆ ನಳಿನನ್ನ ಹತ್ರ ಮತ್ತು ನಿಮ್ಮ ಹತ್ರ ಏನು ಅಂತ ಹೇಳಿದರೆ ಹಿಂದೆ ಒಂದಿತ್ತು ಗುರುಗಳೇ ನಮ್ಮಲ್ಲಿ ಡಿವಿಷನಲ್ ಲೆವೆಲಲ್ಲಿ ಎಕ್ಸ್ಟ್ರಾ ಡಿಪಾರ್ಟ್ಮೆಂಟ್ಗೆ ಆಯ್ಕೆ ಆ ಪ್ರದೇಶದವರನ್ನ ಆಯ್ಕೆ ಆಗ್ತಾಯಿತ್ತು. ಈಗ ಸ್ಟೇಟ್ ಲೆವೆಲಲ್ಲಿ ಆಗ್ತಾಯಿದೆ. ಈಗ ನಮ್ಮ ಮಂಗಳೂರಿಗೆ ದೂರದಿಂದ ಬರ್ತಾ ಇದ್ದಾರೆ ಪಾಪ ಅವರಿಗೂ ಇಲ್ಲಿನ ಭಾಷೆಯ ಸಮಸ್ಯೆ. ಡಿವಿಷನಲ್ ಲೆವೆಲಲ್ಲೇ ಅಪಾಯಿಂಟ್ ಆದರೆ ಈ ಪ್ರದೇಶದ ತುಂಬ ಮಂದಿಗೆ ಉದ್ಯೋಗಕ್ಕೆ ಕಾರಣ ಆಗ್ತದೆ. ನಾನು ಡಿವಿಷನಲ್ ಲೆವೆಲಲ್ಲಿ ಇರುವಾಗ ನಾನು ಪೋಸ್ಟ್ ಆಫೀಸಿಗೆ ಪ್ರವೇಶಿಸಿದ್ದು. ಈಗಾದರೆ ನಮಗೆ ಖಂಡಿತ ಸಾಧ್ಯ ಆಗ್ತಾ ಇರಲಿಲ್ಲ. ಆದ್ದರಿಂದ ನಳಿನನಲ್ಲಿ ಮತ್ತು DPS ಸರಲ್ಲಿ ನಂದು ಅಧಿಕ ಪ್ರಸಂಗ ಆದರೆ ಕ್ಷಮಿಸಬೇಕು. ಇಡೀ ನಮ್ಮ ಅಂಚೆ ಇಲಾಖೆಯ ಎಲ್ಲ ಸಿಬ್ಬಂದಿಗಳ ಪರವಾಗಿ ನಾನು ವಿನಂತಿಸಿಕೊಳ್ಳೋದು, ನಮ್ಮ ಎಕ್ಸ್ಟ್ರಾ ಡಿಪಾರ್ಟ್ಮೆಂಟ್ನ ಒಂದು ನೇಮಕಾತಿಯನ್ನು ಡಿವಿಷನಲ್ ಲೆವೆಲಲ್ಲಿ ಹಿಂದೆ ಹೇಗಿತ್ತೋ ಹಾಗೆ ಮಾಡಬೇಕು ಅಂತ ಎಲ್ಲ ನಮ್ಮ ಎಕ್ಸ್ಟ್ರಾ ಡಿಪಾರ್ಟ್ಮೆಂಟ್ನವರ ಪರವಾಗಿ ನಾನು ನಿಮ್ಮಲ್ಲಿ ಪ್ರಾರ್ಥಿಸಿಕೊಳ್ತೇನೆ. ಅದಕ್ಕೆ ನಳಿನನ್ನ ಮತ್ತು ತಾವು ಮನಸ್ಸು ಮಾಡಿದರೆ ಖಂಡಿತ ಆಗ್ತದೆ ಅಂತ ಹೇಳ್ಕೊಳ್ತಾ ಇನ್ನಿತ ಕಾರ್ಯಕ್ರಮಗೂ ಎಂಗ್ಲ ಸುಧೀರಣ್ಣೆ ಪೋಯಿಪೆಟ್ಟಿಗೆ ಬಂತೇರು ದಯಾನಂದನ ದಾದಾವಡು ದಾಲಬಡಿಸಿ ಟೌನಲ್ಲಿ ಒಂಜಿ ಉಚಿತವಾದ ಮಲ್ತು ಕೊರಲೆ ಎಂದು ಪನ್ನಕ್ಕೆ ಪೂರ್ತಿ ಉಚಿತವಾದ ಮಲ್ತು ಕೊಡ್ತೇವೆ. ತೊಟ್ಟಿಗೆ ಮಂಗಳೂರು ಮಹಾನಗರ ಪಾಲಿಕೆಯರ್ದು ಎಂಗ್ಲ ಕಾರ್ಯಕ್ರಮಗೂ ಒಂಜಾತ್ ಪಣವು ಕೊರಪುನ ವ್ಯವಸ್ಥೆ ಉಂಡು ಯಾನು ಕೊರಪೆ ಬಂತೇರು ಅಂಡ ಅಲ್ತರದ ಲೆಟರ್ ಬೈದಂಡು ನೆಕ್ ಅವಕಾಶ ಇಜ್ಜಿಂದು ಅಂಡ ಈರು ಮನಸ್ಸು ಮಲ್ತಾರಂದಂಡ ಇರ ಗೊತ್ತಿಪ್ಪು ಏತು ಬಂಗೊಂಡು ಈರು ಮನಸ್ಸು ಮಲ್ತಾರಂದಂಡ ನಳಿನನ್ನೇ ಎಂಗ್ಲಿಗೆ ಆಶೀರ್ವಾದ ಮಲ್ತಾರ ಖಂಡಿತ ಎಂಗ್ಲ ತರೆಡ್ದು ಅಂತ ಪುಗಿಯಲಿಗೆ ಜಪ್ಪು ಒಂದು ಬಣ್ಣದ ಬಂಡೊಂದು ರಡ್ಡು ಜನನಲ್ಲಿ ಕುಡೂರ ಸ್ವಾಗತ ಮಲ್ತೊಂದು ಇನ್ನಿತ ಕಾರ್ಯಕ್ರಮಡು ವಾಲಗಾಯಿನ ಚುತ್ತಿನ ಗೌರವಾನ್ವಿತ ನಳಿನನ್ನಡ ಎಂಗಲ್ನ ಸಮುದಾಯದ ರಡ್ಡು ಜನಗಳಿಗೆ ಮೂಲೊಂಜಿ ಜಾತಿ ಸರ್ಟಿಫಿಕೇಟ್ ಎಂಗ್ಲ ಮಲ್ತದಿತ್ತ ಅವೇನು ಆರ್ನ ಕೈಟ್ ಕೊರಪುನಂಚಿತ್ತನ ವ್ಯವಸ್ಥೆ ಒಂಜಿ ಸಾಮೂಹಿಕವಾದ ಜಾತಿ ಸರ್ಟಿಫಿಕೇಟ್ ಈತೆ ಶ್ರೀ ಸಂದೀಪ್ ತಂದೆ ಅಪ್ಪೆನ ಉದರೆ ಅಶ್ವಿತಾ ದಯಮಲ್ತದೆ ಬತ್ತದೆ ನಮ್ಮ ಗೌರವಾನ್ವಿತ ಸಂಸದರನ್ನ ಕೈಟ್ ಈ ಜಾತಿ ಪ್ರಮಾಣ ಪತ್ರನ ಎತ್ತೊಂಡು ಬಂದು ವಿನಂತಿ ಮಲ್ತೊಂದುಳ್ಳ ಸಂದೀಪ್
ಸಂದೀಪ್ ಅರ್ನ ಅಪ್ಪೆ ಅಶ್ವಿತ ಬತ್ತದೆ ದೇತೊಂದುಳ್ಳೇರೆ ನಮ್ಮ ಗೌರವಾನ್ವಿತ ನಮ್ಮ ಪ್ರೀತಿದ ಸಂಸದರನ್ನ ಕೈಟೆ ಒಂದೇನೆ ದೇತೊಂಡು ಹಾಂ ಅಂಜನೆ ಶ್ರೀ ಲಾವಣ್ಯ ತಂದೆ ಹೆಸರು ಜಯಂತ ನಳಿನಿಯವರ ಮಗಳು ಲಾವಣ್ಯ ಮೇರೆ ಬತ್ತದೆ ಜಾತಿ ಪ್ರಮಾಣ ಪತ್ರನು ನಮ್ಮ ಸಂಸದರನ್ನ ಕೈಟಿದ್ದೆ ತಗೊಂಡು ಬಂದ ಕೇಳನ್ ಬಾ ಕಾರ್ತಿಕ್ ಶೇಖರ ಶ್ರೀಮತಿ ನಾಗಿನಿ ಕಾರ್ತಿಕ್ ಮೇರ್ಲ ಜಾತಿ ಪ್ರಮಾಣ ಪತ್ರನು ಸಂಸದರನ್ನ ಕೈಟಿದ್ದೆ ನೋಡು ನಳಿನನ್ನ ಒಂಜೇ ಸೆಕೆಂಡು ಎಂಗಲ್ನ IPPB ಅಕೌಂಟ್ ಇಂಡಿಯನ್ ಪೋಸ್ಟಲ್ ಪೇಮೆಂಟ್ ಬ್ಯಾಂಕ್ ಇತ್ತ ಕೋರ್ ಬ್ಯಾಂಕಿಂಗ್ ಸಿಸ್ಟಮ್ ಆತಂಡು ಮೊಬೈಲ್ಡ್ ಬ್ಯಾಂಕಿಂಗ್ ಮಲ್ಪರೆ ಹಾಕೊಂಡು ಅಂಚೆ ಇಲಾಖೆ ಮಾತ ಸವಲತ್ತುಲ ಕೊರ್ರೆ ಹಾಕೊಂಡು ರಡ್ಡು ಜನಕ್ಕೆ ಎಂಗಲು DPS ನಗ ಇಟ್ಟು ಕೊರ್ರೆ ಖುಷಿ ಪಡೆಪ ನಾರಾಯಣ್ ಮೇರೆ ಬರೋಡು ನಾರಾಯಣ್ ಕಣಂತೂರು ಮೇರೆ ಬತ್ತ ಎಂಗ್ಲ DPS ನಗ ಇಟ್ಟು ಒಂದು ಎತ್ತೊಂಡು ಬಂದು ವಿನಂತಿ ಮಾಡ್ತಂದಿಲ್ಲ ನಾರಾಯಣ್ ಬೇಗ ಬರೋಡು ಅಂಜನೆ ರೇಖಾ ಬಂಗೇರ ಬೇಗ ಬರೋಡು ರೇಖಾ ಬಂಗೇರ ಅಪಘಾತ ವಿಮೆ 10 ಲಕ್ಷ ಕವರೇಜ್ 395 ರೂಪಾಯಿ ವಾರ್ಷಿಕ ಪ್ರೀಮಿಯಂ ಕಟ್ಟಂಡು ಒಂದು ಎಡ್ಡೆ ಯೋಜನೆ ನಮ್ಮ ರಾಷ್ಟ್ರ ನಾಯಕ ಮಲ್ತನವು ಒಂದಿನ ಸಾಮೂಹಿಕವಾದ ಪಂಬದ ಸಮುದಾಯ ಉಚಿತವಾದ ಮಲ್ತೊಂದುಳ್ಳ ನಲ್ಲಿ ನನ್ನ ಪಟ್ಲ ಫೌಂಡೇಶನ್ದ 2,300 ಜನಕ್ಕೆ ಮಲ್ತಿದ್ದೀರಿ ಇತೆ ಗೌರವಾನ್ವಿತ ಸಂಸದರ ವಿನಂತಿ ಮಲ್ಪನು ಎಂಗಲ ಪಂಬದ ಸಮುದಾಯಗ ನಳಿನನ್ನ ಎಂಗಲ ಸಮುದಾಯದಾರ ಕೊಡ್ತೀನಿ ಇರುವ ಸೆನ್ಸ್ ಜಾಗಡ ಮಾತ್ರ ಸಭಾಭವನ ಇಪ್ಪುನು ಮಂದಿರ ಇಪ್ಪುನು ಎಂಗ್ಲೊಂಜಿ 2 ಎಕರೆ ಭೂಮಿ ಮೂಲೊಂಜಿ ಕುಡ್ಲಡಬಾರ್ದ ಬಕ ಉಡುಪಿಡು ಒಂಜಾತ್ ಭೂಮಿದ ವ್ಯವಸ್ಥೆ ಮಾಡ್ತದ ದಯಮಲ್ತದ ಅವೇನೊಂಜಿ ಎಂಗ್ಲಿಗೆ ದೊರಕಿ ಸಾದು ಕೊರಡು ಎಂಗ್ಲ ಅಧ್ಯಯನ ಪೀಠಗೆ ಅನುಕೂಲ ಮಲ್ತು ಕೊರಡು ಯಾನಿರೆಗೆ ಮನವಿನ ದುಂಬ ದಿನಗಳು ಒಪ್ಪಿಯಾವೆ ಪಂಡದ ಪಂಡೊಂದು ಇತ್ತೆ ನಮ್ಮನ್ನು ಮಾತಿನ ಉದ್ದೇಶ ಸಾದ ನಮ್ಮ ಗೌರವಾನ್ವಿತ ಸಂಸದರು ನಮ್ಮ ಪ್ರೀತಿದ ನಳಿನನ್ನೇ ಮದಿಪು ಕೊರಡು ಒಂದು ಭಿನ್ನಪ ಮಲ್ತೊಂಡ ಪಂಬದರ ಅಭ್ಯುದಯ ಯುವಜನ ಸೇವಾ ಟ್ರಸ್ಟ್ ತುಳುವ ಬಳ್ಳಿ ಪ್ರತಿಷ್ಠಾನ ಪಂಬದರ ಯಾನೆ ದೈವಾದಿಗರ ಸಮಾಜ ಸೇವಾ ಸಂಘ ಇದೆಲ್ಲದರ ಆಶ್ರಯದಲ್ಲಿ ನಡೀತಕ್ಕಂಥ ಪಂಬದೇರನ ಸಮಾವೇಶದ ಈ ಸಿರಿಮಡಿ ಕಾರ್ಯಕ್ರಮದ ವೇದಿಕೆಯಲ್ಲಿ ಉಪಸ್ಥಿತರಿರ್ತಕ್ಕಂಥ ಜ್ಯೇಷ್ಠ ಅಧ್ಯಕ್ಷ ಸ್ಥಾನವನ್ನು ಅಲಂಕಾರ ಮಾಡಿರ್ತಕ್ಕಂಥ ದುರ್ಗಾದಾಸ್ ಶೆಟ್ಟಿ ಅವರೇ, ನಮ್ಮೆಲ್ಲ ಮಹಾನಗರ ಪಾಲಿಕೆಯ ಪೂಜ್ಯ ಮಹಾಪೌರರಾಗಿರ್ತಕ್ಕಂಥ ಮಿತ್ರ ಸುಧೀರ್ ಶೆಟ್ಟಿ ಅವರೇ, ವೇದಿಕೆ ಮೇಲೆ ಉಪಸ್ಥಿತರ್ತಕ್ಕಂಥ ಎಲ್ಲ ಗಣ್ಯ ಅತಿಥಿ ಬಂಧುಗಳೇ, ಸೇರಿರ್ತಕ್ಕಂಥ ಎಲ್ಲ ಬಂಧುಗಳೇ, ಒಂದು ಕಾಲದಲ್ಲಿ ಬಹಳ ಹಿಂದುಳಿದಿರತಕ್ಕಂಥ ಸಮಾಜ ಪಂಬದರ ಸಮಾಜ ಇವತ್ತಿನ ಕಾಲಘಟ್ಟದಲ್ಲಿ ಶೈಕ್ಷಣಿಕವಾಗಿ ಸಾಮಾಜಿಕವಾಗಿ ಮುಂದೆ ಬರತಕ್ಕಂಥ ಕಾಲಘಟ್ಟದಲ್ಲಿದೆ. ಇವತ್ತು ತುಳು ಸಂಸ್ಕೃತಿ ಮತ್ತು ತುಳು ಭಾಷೆಯ ಉಳಿವು ಇವತ್ತಿಗೆ ಉಳಿದಿದ್ದರೆ, ಅದರಲ್ಲಿ ಸ್ಪಷ್ಟವಾಗಿರ್ತಕ್ಕಂಥ ತುಳು ಇದ್ದರೆ, ತುಳು ಸಂಸ್ಕೃತಿ ಉಳಿದಿದ್ದರೆ ಅದಕ್ಕೆ ಪಂಬದರ ಕೊಡುಗೆ ಅದ್ಭುತವಾಗಿರ್ತಕ್ಕಂಥದ್ದು ಅಂತ ಹೇಳ್ತಾ ಅಭಿನಂದನೆಗಳು ಸಲ್ಲಿಸ್ತೇನೆ. ವಿಶೇಷವಾಗಿ ದಯಾನಂದ್ ಕತ್ತಲ್ ಸರ್ ಅವ್ರ ನೇತೃತ್ವದಲ್ಲಿ ಸಮಾವೇಶಗಳನ್ನು ಮಾಡಿ ಸಮಾಜದಲ್ಲಿರ್ತಕ್ಕಂಥ ಸಮಸ್ಯೆಗಳ ಅವಲೋಕನಗಳನ್ನು ಮಾಡಿ ಮುಂದಿನ ಜನಾಂಗಕ್ಕೆ ಬೇಕಾಗಿರ್ತಕ್ಕಂಥ ಚರ್ಚೆಗಳನ್ನು ಮಾಡ್ತಕ್ಕಂಥದ್ದು ಭಾಳ ಒಳ್ಳೆಯ ವಿಷಯ. ಈಗಾಗಲೇ ಸಮುದಾಯಕ್ಕೆ ಬೇಕಾಗಿರ್ತಕ್ಕಂಥ ಜಾಗದ ಪ್ರಸ್ತಾವನೆಯನ್ನು ನಮ್ಮ ಮುಂದಿಟ್ಟಿದ್ದಾರೆ. ಸರ್ಕಾರ ನಮ್ಮದಿಲ್ಲ, ಹಾಗಾಗಿ ಭಾಳ ಎಚ್ಚರಿಕೆಯಿಂದ ನಾನು ಉತ್ತರವನ್ನು ಕೊಡಬೇಕಾಗುತ್ತೆ.
ಆದರೆ ನಿಮ್ಮ ಜೊತೆ ನಾವಿದ್ದೇವೆ, ನಾನು ಸುಧೀರ್ ಶೆಟ್ಟಿ ನಿಮ್ಮ ಜೊತೆ ಇದ್ದೇವೆ. ನಿಮಗೆ ಬೇಕಾಗಿರ್ತಕ್ಕಂಥ ಎಲ್ಲ ಸೌಲಭ್ಯಗಳನ್ನು ಕಲ್ಪಿಸಿಕೊಡ್ತೀವಿ. ವಿಶೇಷವಾಗಿ ಇವತ್ತು ಅಂಚೆ ಇಲಾಖೆ ಅಧಿಕಾರಿಗಳನ್ನು ಕರೆದು ಅಲ್ಲಿಂದ ಕೊಡತಕ್ಕಂಥ ಎಲ್ಲ ಸೌಕರ್ಯಗಳನ್ನು, ಕೇಂದ್ರ ಸರ್ಕಾರದ ಯೋಜನೆಗಳನ್ನು ಅನುಷ್ಠಾನಗೊಳಿಸಿರ್ತಕ್ಕಂಥ ಭಾಳ ಒಳ್ಳೆಯ ಕೆಲಸ. ವಿಶೇಷವಾಗಿ ಈಗಾಗಲೇ ನಮ್ಮ ತುಳುನಾಡಿನ ಸಂಸ್ಕೃತಿಯ ಇನ್ನೊಂದು ಬಿಂಬ ಆಗಿರ್ತಕ್ಕಂಥ ಯಕ್ಷಗಾನದ ಸ್ಟ್ಯಾಂಪ್ ಈಗಾಗಲೇ ರಚನೆ ಆಗಿದೆ. DPS ಇದ್ದಾರೆ. ನಾವು ಇನ್ನೊಂದು ಬೇಡಿಕೆ ಇರ್ತೇನೆ, ನಮ್ಮ ಭೂತದ್ದು ಒಂದು ಸ್ಟ್ಯಾಂಪ್ ಮಾಡಿ ನೀವು, ಇದು ಇಲ್ಲಿಯ ಕಲ್ಚರ್, ಇದು ಅದಕ್ಕೋಸ್ಕರ ಅದು ರಾಷ್ಟ್ರೀಯ ಮಟ್ಟದಲ್ಲಿ ಇದಾಗಲಿ ಅಂಥೇಳಿ ನಮ್ಮ ಭೂತ ಅದು ಆರಾಧನೆ ಆದರೂ ಅದನ್ನು ಕೊಡಬೇಕು. ಅದಕ್ಕೋಸ್ಕರ ಪೂರಕವಾಗಿರ್ತಕ್ಕಂಥ ಸ್ಟ್ಯಾಂಪಿಗೆ ನೀವು ಸಹಕಾರ ಕೊಡಿ, ನಾವು ಮಾಡ್ತೀವಿ. ದಯಾನಂದ್ ಕತ್ತಾಲ್ ಸರ್ ನಿಮ್ಮ ಇಲಾಖೆಯಲ್ಲಿ ಇದ್ದಾರೆ, ಒಬ್ಬ ಒಳ್ಳೆಯ ಸಮರ್ಥ ಜವಾಬ್ದಾರಿ ಹೊತ್ತು ಮಾಡೋರು. ತುಳು ಸಾಹಿತ್ಯ ಅಕಾಡೆಮಿ ಅಧ್ಯಕ್ಷರಾಗಿದ್ದಾಗ ಭಾಳ ಅದ್ಭುತ ಕೆಲಸವನ್ನು ಅವರು ಮಾಡಿದ್ದಾರೆ. ಹಾಗಾಗಿ ಒಂದು ಒಳ್ಳೆಯ ರೀತಿಯಲ್ಲಿ ಅದಕ್ಕೆ ಸಹಕಾರಗಳನ್ನು ಕೊಡಿ ಅಂತ ಹೇಳ್ತೀವಿ. ಪಂಬದರ ಸಮಾವೇಶ ಯಶಸ್ಸಾಗಲಿ, ನಿಮ್ಮೆಲ್ಲ ಕಾರ್ಯಗಳ ಜೊತೆ ನಾವಿದ್ದೇವೆ. ಶುಭ ಆಗಲಿ. ಸುಲ್ಮೇಲು ನಮ್ಮ ಪೆರ್ಮೆದ ಸಂಸದರಾದ ಪುನಶ್ಚಿತ ಸನ್ಮಾನ್ಯ ನಳಿನ್ ಕುಮಾರ್ ಕಟೀಲ್ರಿಗೆ ಅರ್ನ ಪಾತೆರೆಗೆ ತೆರೆತಗ್ಗ ಒಂದು ನನ್ನದೊಂಬುಗು ನಮ್ಮೊಟ್ಟಿಗೆ ವೇದಿಕೆಡು ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಆದ ಪುನಶ್ಚಿತ್ತಿನ ಶ್ರುತ ಸುಧೀರ್ ಶೆಟ್ಟಿ ಕಣ್ಣೂರು ಜೊತೆ ಆದುಲ್ಲೇರು ಈ ಲೇಸಿಗೆ ಶುಭ ಹಾರೈಕೆ ಮಲ್ಪಡು ಬಂದಾಡ ವಿನಂತಿ ಮಲ್ತೊಂದುಲ್ಲೆ. ದೈವಾರಾಧನೆಯ ಸೇವೆಯ ಮುಖಾಂತರ ಇಡೀ ನಮ್ಮ ತುಳುನಾಡಿಗೆ ದೈವವನ್ನು ನೋಡುವಂತಹ ಒಂದು ವ್ಯವಸ್ಥೆ ಇದ್ದರೆ ಅದು ನಮ್ಮ ಪಂಬದರ ಮುಖಾಂತರ ಅಂತ ಹೇಳಲಿಕ್ಕೆ ನಾನು ಇಚ್ಛೆ ಪಡ್ತಾ ಇದ್ದೇನೆ. ಇಂತಹ ಒಂದು ನಮ್ಮೆಲ್ಲರಿಗೂ ಕೂಡ ಇಡೀ ನಮ್ಮ ತುಳುನಾಡಿಗೆ ದೈವಾರಾಧನೆಯನ್ನು ನಡೆಸಿಕೊಡುವಂತಹ ಈ ಒಂದು ಪಂಬದರ ಸಮಾವೇಶದ ವೇದಿಕೆಯಲ್ಲಿರತಕ್ಕಂತಹ ಈ ಒಂದು ಕಾರ್ಯಕ್ರಮದ ಅಧ್ಯಕ್ಷರು, ನಮ್ಮೆಲ್ಲರ ಹಿರಿಯರು, ಆದರಣೀಯರು ಆಗಿರತಕ್ಕಂತಹ ದುರ್ಗಾ ಪ್ರಸಾದ್ ಶೆಟ್ಟಿಯವರೇ, ಹಾಗೆಯೇ ಈ ಜಿಲ್ಲೆಯ ಜನಪ್ರಿಯ ಸಂಸದರು, ಅಭಿವೃದ್ಧಿಯ ಹರಿಕಾರರು, ನಮ್ಮ ರಾಷ್ಟ್ರೀಯ ಹೆದ್ದಾರಿಯಿಂದ ಹಿಡಿದು ಇಡೀ ಮಂಗಳೂರಿನ ಸ್ಮಾರ್ಟ್ ಸಿಟಿಯಿಂದ ಹಿಡಿದು ಜಿಲ್ಲೆಯಾದ್ಯಂತ ಸುಮಾರು 10 ವರ್ಷಗಳ ಅವಧಿಯಲ್ಲಿ 83,000 ಕೋಟಿಗಿಂತಲೂ ಹೆಚ್ಚಿನ ಅನುದಾನವನ್ನು ತಂದು ಇಡೀ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಯ ಚಿತ್ರಣವನ್ನೇ ಬದಲು ಮಾಡಿದಂಥ ನಮ್ಮ ನೆಚ್ಚಿನ ಸಂಸದರಾಗಿರತಕ್ಕಂಥ ಶ್ರೀ ನಳಿನ್ ಕುಮಾರ್ ಕಟೀಲ್ರವರೇ, ವೇದಿಕೆಯ ಮೇಲೆ ಆಸೀನರಾಗಿರತಕ್ಕಂತಹ ನನ್ನ ಮಿತ್ರರು, ಆದರಣೀಯರು ಆಗಿರತಕ್ಕಂತಹ ದಿಲ್ರಾಜ್ ಆಳ್ವಾರ್ ಅವರೇ, ವೇದಿಕೆಯ ಮೇಲೆ ಆಸೀನರಾಗಿರತಕ್ಕಂತಹ ಎಲ್ಲ ಬಂಧುಗಳೇ, ಸೇರಿದಂಥ ಎಲ್ಲ ಪಂಬದ ಸಮುದಾಯದ ಬಂಧು ಭಗಿನಿಯರೇ, ಶ್ರದ್ಧೆಯ ತಾಯಂದಿರೇ, ದಯಾನಂದ್ ಕತ್ತಲ್ ಸಾಲ್ರವರ ಈ ಒಂದು ನೇತೃತ್ವದಲ್ಲಿ ಪಂಬದರ ಸಮಾವೇಶ ಮಾಡುವುದರ ಮುಖಾಂತರ ಈ ಒಂದು ಸಮುದಾಯವನ್ನು ಒಟ್ಟುಗೂಡಿಸುವಂತಹ ಒಂದು ಉತ್ತಮವಾದಂತಹ ಕೆಲಸವನ್ನು ದಯಾನಂದ್ ಕತ್ತಲ್ ಸರ್ರವರ ಈ ಒಂದು ನೇತೃತ್ವದಲ್ಲಿ ಆಗಿದೆ. ಅದಕ್ಕೋಸ್ಕರ ನಾನು ಈ ಒಂದು ಎಲ್ಲ ಸಂಘಟಕರಿಗೆ ಈ ಸಂದರ್ಭದಲ್ಲಿ ಅಭಿನಂದನೆಯನ್ನು ಸಲ್ಲಿಸ್ತಾ ಇದ್ದೇನೆ. ಪಂಬದರು ಅಂತ ಹೇಳಿದರೆ ಬಹಳಷ್ಟು ನಮ್ಮ ಈ ಒಂದು ತುಳುನಾಡಿನಲ್ಲಿ ದೈವಾರಾಧನೆಯನ್ನು ಮಾಡ್ತಾ ನಮ್ಮ ಏನು ತುಳು ಸಂಸ್ಕೃತಿ ಇದೆ, ನಮ್ಮ ಸಂಸ್ಕಾರ ಇದೆ, ಅದನ್ನು ಉಳಿಸುವ, ಅದರ ಜೊತೆಗೆ ಹೊಸ ಪೀಳಿಗೆಗೆ ತಿಳಿಸುವಂತಹ ಒಂದು ಉತ್ತಮವಾದಂತಹ ಕೆಲಸವನ್ನು ನಿರಂತರವಾಗಿ ಮಾಡ್ತಾ ಬಂದಿದ್ದಾರೆ. ಆದರೆ ಆ ಸಮುದಾಯ ಅವರು ಕೆಲಸ ಮಾಡುವಂಥದ್ದು ಕೇವಲ
ಆ ಒಂದು ಸೀಸನಲ್ ವರ್ಕ್ ಅಂತ ಹೇಳ್ಬೋದು. ಅಂದರೆ ವರ್ಷ ಪೂರ್ತಿ ಅವರಿಗೆ ಈ ಒಂದು ಸೇವೆ ಮಾಡುವಂತಹ ಅವಕಾಶ ಸಿಗುವುದಿಲ್ಲ. ಹಾಗಾಗಿ ಈ ಒಂದು ಸಮುದಾಯದಲ್ಲಿ ಭಾಳಷ್ಟು ಹಿಂದುಳಿದ, ಭಾಳಷ್ಟು ಆರ್ಥಿಕವಾಗಿ ಸಂಕಷ್ಟದಲ್ಲಿರತಕ್ಕಂತಹ ಭಾಳಷ್ಟು ಮಂದಿ ಇದ್ದಾರೆ. ಹಾಗಾಗಿ ಈ ಒಂದು ಎಲ್ಲ ಜನರ ಒಂದು ಸಮುದಾಯದ ಒಂದು ಅಭಿವೃದ್ಧಿ ಆಗಬೇಕು, ಆರ್ಥಿಕವಾಗಿ ಸದೃಢರಾಗಬೇಕು, ಅವರು ಸ್ವಾವಲಂಬಿಗಳಾಗಬೇಕೆಂಬಂತಹ ಚಿಂತನೆ ಅಡಿಯಲ್ಲಿ ಈ ಒಂದು ಕಾರ್ಯಕ್ರಮವನ್ನು ಬಹುಶಃ ದಯಾನಂದ್ ಕತ್ತಲ್ ಸರ್ ಅವರು ನಿರಂತರವಾಗಿ ಹಮ್ಮಿಕೊಳ್ತಾ ಇದ್ದಾರೆ. ಮಂಗಳೂರು ಮಹಾನಗರ ಪಾಲಿಕೆ ಕೂಡ ಇವತ್ತು ಪರಿಶಿಷ್ಟ ಜಾತಿ ಮತ್ತು ಪರಿಶಿಷ್ಟ ಪಂಗಡಗಳ ಈ ಒಂದು ಅಭಿವೃದ್ಧಿಗಾಗಿ ಅವರು ಆರ್ಥಿಕವಾಗಿ ಸದೃಢ ಆಗಬೇಕೆಂಬ ನಿಟ್ಟಿನಲ್ಲಿ 10 ಕಾರ್ಯಕ್ರಮವನ್ನು ಕೂಡ ಹಮ್ಮಿಕೊಂಡಿದೆ. ಆದರೆ ನಮ್ಮ ಮಹಾನಗರ ಪಾಲಿಕೆಯ ವತಿಯಿಂದ ಸಿಗುವಂಥದ್ದು ಕೇವಲ ಮಹಾನಗರ ಪಾಲಿಕೆಯ ಏನೋ ನಮ್ಮ ವ್ಯಾಪ್ತಿಯಲ್ಲಿ ಇರತಕ್ಕಂತಹ ಜನರಿಗೆ ಮಾತ್ರ ಸಿಗುವಂಥದ್ದು. ಈಗಾಗಲೇ ನಾವು ಮಂಗಳೂರು ಮಹಾನಗರ ಪಾಲಿಕೆಯ ಮುಖಾಂತರ ಏನು ಪರಿಶಿಷ್ಟ ಜಾತಿ ಪರಿಶಿಷ್ಟ ಪಂಗಡದ ಏನು ಸಮುದಾಯ ಇವರು ಮನೆ ನಿರ್ಮಾಣ ಮಾಡುವಂಥ ಸಂದರ್ಭದಲ್ಲಿ ಮಂಗಳೂರು ಮಹಾನಗರ ಪಾಲಿಕೆಯ ಮುಖಾಂತರ 3 ಲಕ್ಷ ರೂಪಾಯಿಯ ಅನುದಾನವನ್ನು ಉಚಿತವಾಗಿ ಮಂಗಳೂರು ಮಹಾನಗರ ಪಾಲಿಕೆಯ ಮುಖಾಂತರ ಕೊಡ್ತಾ ಇದ್ದೇವೆ. ಹಾಗೆಯೇ ಮನೆಯ ರಿಪೇರಿಗೋಸ್ಕರ ಸುಮಾರು 1.5 ಲಕ್ಷ ರೂಪಾಯಿ ಮಂಗಳೂರು ಮಹಾನಗರ ಪಾಲಿಕೆಯ ಮುಖಾಂತರ ಕೊಡ್ತಾ ಇದ್ದೇವೆ. ಏನಾದರೂ ಆ ಒಂದು ಸಮುದಾಯದ ಹೆಣ್ಣು ಮಕ್ಕಳ ಒಂದು ಮದುವೆಗೋಸ್ಕರ ಮಂಗಳೂರು ಮಹಾನಗರ ಪಾಲಿಕೆಯ ಮುಖಾಂತರ ತಾಳಿಭಾಗ್ಯ ಯೋಜನೆ ಅಡಿಯಲ್ಲಿ 50,000 ರೂಪಾಯಿಯನ್ನು ನಾವು ಕೊಡ್ತಾ ಇದ್ದೇವೆ. ಹಾಗೆಯೇ ಹೈಸ್ಕೂಲ್ ಇರ್ಬೋದು, ಅದಕ್ಕಿಂತ ಮೇಲ್ಪಟ್ಟಂತಹ ಏನು ಮಕ್ಕಳು ಶಾಲೆಗೆ ಹೋಗೋದಿದ್ರೆ ಅವರಿಗೆ ಧನ ಸಹಾಯವನ್ನು ಕೂಡ ಮಂಗಳೂರು ಮಹಾನಗರ ಪಾಲಿಕೆಯ ಮುಖಾಂತರ ಕೊಡ್ತಾ ಇದ್ದೇವೆ. ಹಾಗೆಯೇ MBBS ಇಲ್ಲದ್ರೆ ಇಂಜಿನಿಯರಿಂಗ್ ಕಲಿಯುವಂತಹ ಏನು ವಿದ್ಯಾರ್ಥಿಗಳಿಗೆ ಉಚಿತವಾಗಿ ಸುಮಾರು 50,000 ರೂಪಾಯಿಯ ವೆಚ್ಚದಲ್ಲಿ ನಾವು ಲ್ಯಾಪ್ಟಾಪನ್ನು ಮಂಗಳೂರು ಮಹಾನಗರ ಪಾಲಿಕೆಯ ಮುಖಾಂತರ ಕೊಡ್ತಾ ಇದ್ದೇವೆ. ಹಾಗೆ ಏನಾದರೂ ಸ್ವಂತ ಉದ್ಯೋಗ ಮಾಡೋದಿದ್ದರೆ ಸ್ವಂತ ಉದ್ಯೋಗಕ್ಕೋಸ್ಕರ ಮಂಗಳೂರು ಮಹಾನಗರ ಪಾಲಿಕೆಯ ಮುಖಾಂತರ ಏನಾದರೂ ಸ್ವಂತ ವ್ಯಾಪಾರ ಮಾಡೋದಿದ್ದರೆ ಸುಮಾರು 1.5 ಲಕ್ಷ ರೂಪಾಯಿಯ ನಾವು ಅನುದಾನವನ್ನು ಮಂಗಳೂರು ಮಹಾನಗರ ಪಾಲಿಕೆಯ ಮುಖಾಂತರ ಕೊಡ್ತಾ ಇದ್ದೇವೆ. ಹಾಗಾಗಿ ಈ ಎಲ್ಲ ಸವಲತ್ತನ್ನು ನಮ್ಮ ದಯಾನಂದ್ ಕತ್ತಲ್ ಸರ್ ಅವರಿಗೆ ಎಲ್ಲ ವಿಚಾರ ಗೊತ್ತಿದೆ. ಹಾಗಾಗಿ ಈ ಒಂದು ಮಂಗಳೂರು ಮಹಾನಗರ ಪಾಲಿಕೆಯ ವ್ಯಾಪ್ತಿಯಲ್ಲಿ ಇರತಕ್ಕಂತಹ ಈ ಒಂದು ಪಂಬದರ ಈ ಒಂದು ಸಮುದಾಯದ ಯಾರೇ ಫಲಾನುಭವಿಗಳು ಇದ್ದರೂ ಕೂಡ ನೇರವಾಗಿ ನನ್ನ ಹತ್ರ ಬರ್ಬೋದು. ಇಲ್ಲದಿದ್ದರೆ ದಯಾನಂದ್ ಕತ್ತಲ್ ಸರ್ ಅವರ ಮುಖಾಂತರ ನೀವು ಅರ್ಜಿಯನ್ನು ಹಾಕಿದರೆ ನಾವು ಮಂಗಳೂರು ಮಹಾನಗರ ಪಾಲಿಕೆಯ ಮುಖಾಂತರ ಈ ಎಲ್ಲ ಸವಲತ್ತನ್ನು ಕೊಡುವಂಥ ಕೆಲಸವನ್ನು ಮಾಡ್ತಾ ಇದ್ದೇವೆ. ಹಾಗೆಯೇ ಈ ಒಂದು ಸಮುದಾಯದಲ್ಲಿ ಏನಾದರೂ ಕ್ರೀಡಾ ಕ್ಷೇತ್ರದಲ್ಲಿ ಸಾಧನೆ ಮಾಡಿದಂತಹ ಮಕ್ಕಳಿದ್ರೆ ಅವರು ತಾಲೂಕು ಮಟ್ಟದಲ್ಲಿ ಏನಾದರೂ ಪ್ರಶಸ್ತಿಯನ್ನು ಪಡೆದರೆ ಅವರಿಗೆ 10,000 ರೂಪಾಯಿ ಮಂಗಳೂರು ಮಹಾನಗರ ಪಾಲಿಕೆಯ ಮುಖಾಂತರ ಪ್ರೋತ್ಸಾಹ ಧನವನ್ನು ನಾವು ಕೊಡ್ತಾ ಇದ್ದೇವೆ. ಹಾಗೆ ಜಿಲ್ಲಾ ಮಟ್ಟದಲ್ಲಿ ಪ್ರಶಸ್ತಿಯನ್ನು ಪಡೆದರೆ 25,000 ರೂಪಾಯಿಯ ಪ್ರೋತ್ಸಾಹ ಧನವನ್ನು ಕೊಡ್ತೇವೆ. ಹಾಗೆ ನಮ್ಮ ರಾಜ್ಯ ಮಟ್ಟದಲ್ಲಿ ಪ್ರಶಸ್ತಿ ಪಡೆದರೆ 50,000 ರೂಪಾಯಿಯ ಪ್ರೋತ್ಸಾಹ ಧನವನ್ನು ಕೊಡ್ತೇವೆ. ರಾಷ್ಟ್ರ ಮಟ್ಟದಲ್ಲಿ ಪ್ರಶಸ್ತಿಯನ್ನು ಪಡೆದರೆ 1 ಲಕ್ಷ ರೂಪಾಯಿ ಮಂಗಳೂರು ಮಹಾನಗರ ಪಾಲಿಕೆಯ ಮುಖಾಂತರ ಕ್ರೀಡಾ ಪ್ರೋತ್ಸಾಹ ಧನವನ್ನು ಕೊಡುವಂತಹ ಒಂದು ವ್ಯವಸ್ಥೆಯು ಕೂಡ ಮಂಗಳೂರು ಮಹಾನಗರ ಪಾಲಿಕೆಯ ಮುಖಾಂತರ ಇದೆ. ಹಾಗಾಗಿ ಈ ಎಲ್ಲ ಸವಲತ್ತನ್ನು ಮಂಗಳೂರು ಮಹಾನಗರ ಪಾಲಿಕೆಯ ವ್ಯಾಪ್ತಿಯಲ್ಲಿ ಇರತಕ್ಕಂತಹ ಈ ಫಲಾನುಭವಿಗಳು ಪಡೆಯಬೇಕು. ಈ ಒಂದು ಪಂಬದರ ಸಮಾವೇಶದ ಮುಖಾಂತರ ಇದು ಬಹಳ ಉತ್ತಮವಾದಂಥ ಕಾರ್ಯಕ್ರಮ. ಯಾಕಂತ ಹೇಳಿದರೆ ಸಮಾಜದ ಕಟ್ಟಕಡೆಯ ವ್ಯಕ್ತಿಯು ಕೂಡ ಸ್ವಾವಲಂಬಿಯಾಗಿ ತನ್ನ ಜೀವನವನ್ನು ಆರ್ಥಿಕವಾಗಿ ಸದೃಢವಾಗಿ ತನ್ನ ಜೀವನವನ್ನು ಸಾಗಿಸಬೇಕೆಂಬಂತಹ ನಿಟ್ಟಿನಲ್ಲಿ ಈ ಒಂದು ಉತ್ತಮವಾದಂತಹ ಕಾರ್ಯಕ್ರಮವನ್ನು ಹಮ್ಮಿಕೊಂಡಂತಹ ಈ ಒಂದು ಸಮಾವೇಶಕ್ಕೆ ಮತ್ತೊಮ್ಮೆ ನಾನು ಶುಭವನ್ನು ಹಾರೈಸುತ್ತಾ ಇಂತಹ ಒಂದು ಕಾರ್ಯಕ್ರಮ ನಿತ್ಯ ನಿರಂತರವಾಗಿ ನಡೆಯಲಿ. ಆ ಮುಖಾಂತರ ಈ ಒಂದು ಆರ್ಥಿಕವಾಗಿ ಏನು ಬಹಳ
ತೊಂದರೆಯಲ್ಲಿರತಕ್ಕಂತಹ ಒಂದು ಸಮುದಾಯದ ಪ್ರತಿಯೊಬ್ಬ ವ್ಯಕ್ತಿಯೂ ಕೂಡ ಈ ಎಲ್ಲ ಸವಲತ್ತನ್ನು ಪಡೆಯುವುದರ ಮುಖಾಂತರ ಸದೃಢವಾಗಿ ಆರ್ಥಿಕವಾಗಿ ಸದೃಢವಾದಂತಹ ಬದುಕನ್ನು ಬದುಕಬೇಕೆಂಬಂಥ ನಿಟ್ಟಿನಲ್ಲಿ ಎಲ್ಲ ವ್ಯವಸ್ಥೆಯನ್ನು ಮಹಾನಗರ ಪಾಲಿಕೆಯ ಮುಖಾಂತರ ಕಲ್ಪಿಸಿಕೊಡ್ತಾ ಇದ್ದೇವೆ. ಅದರ ಜೊತೆಗೆ ಎಲ್ಲಿಯಾದರೂ ಚಿಕಿತ್ಸೆ ಏನಾದರೂ ಆದರೆ ಅದರ ಬಿಲ್ಲನ್ನು ಕೊಟ್ಟರೆ ಮಂಗಳೂರು ಮಹಾನಗರ ಪಾಲಿಕೆಯ ವ್ಯಾಪ್ತಿಯಲ್ಲಿ ಇರುವವರಿಗೆ ಮಾತ್ರ ಇದು ನಾನು ಹೇಳುವಂಥದ್ದು. ಏನಾದರೂ ತೊಂದರೆ ಆದರೆ ಆ ಹಣವನ್ನು ಕೂಡ ಮಂಗಳೂರು ಮಹಾನಗರ ಪಾಲಿಕೆಯ ಮುಖಾಂತರ ನಾವು ಕೊಡುವಂತಹ ವ್ಯವಸ್ಥೆ ಇವತ್ತು ನಾವು ಮಾಡಿದ್ದೇವೆ. ಹಾಗಾಗಿ ಎಲ್ಲ ಸವಲತ್ತನ್ನು ನೀವು ಪಡೆಯುವುದರ ಮುಖಾಂತರ ನಮ್ಮ ಮಹಾನಗರ ಪಾಲಿಕೆ ವತಿಯಿಂದ ಕೊಡುವಂತಹ ಎಲ್ಲ ವ್ಯವಸ್ಥೆಗೆ ನೀವು ನಮ್ಮ ಹತ್ರ ಬರ್ಬೋದು. ನಿಮ್ಮ ಸೇವೆಗೆ ನಾವು ಯಾವತ್ತೂ ಕೂಡ ಸದಾ ಸಿದ್ಧರಿದ್ದೇವೆ ಎಂಬಂತಹ ಮಾತನ್ನು ಈ ಸಂದರ್ಭದಲ್ಲಿ ಹೇಳುತ್ತಾ ಅವಕಾಶಕ್ಕಾಗಿ ವಂದಿಸ್ತಾ ನನ್ನ ಮಾತನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಭಾರತ್ ಮಾತಾ, ಜೈ ತುಳುನಾಡು. ನಳಿನಣ್ಣ ಒಂದೇ ನಿಮಿಷ ಒಂದೇ ಸೆಕೆಂಡ್ ಎಂಕಲ್ನ ಹಿರಿಯ ಸಾಧಕೆರೆಗೊಂಜಿ ಚಿಪ್ಪಾರ ಮಾರೊಣ್ಣೆ ಮಧ್ಯಾಹ್ನ ಕರೆಗೆ ನೇಮುಂಡು ಮಧ್ಯಾಹ್ನ ಆಪನವು ದಯಮಲ್ತದೆ ಮಾರೊಣ್ಣೆ ಬರಡು ಎಂಕಲ ಸಮುದಾಯಡ್ ಸಂಪ್ರದಾಯಬದ್ಧವಾದ ಅಂಗಿ ಪಾಡ್ರೆಜಿ ಮುಟ್ಟು ಪಾಡ್ರೆಜಿ ಚಿಪ್ಪಾರದ ಉಳ್ಳಾಲ್ತಿನ ಮುದ್ರೆ ಆಯಿನಾರು ಮಧ್ಯಾಹ್ನ ಕರೆಗೆ ಉತ್ಸವ ಉಂಡು ಅಂಚಾದಿತ್ತೊಂಜಿ ಗೌರವ ಅರ್ಪಣೆ ಮಲ್ಪರೆ ಎಂಕಲ್ನ ಹಿರಿಯ ಸಾಧಕೆರೆಗೆ ಸನ್ಮಾನ ಒಂಜಿ ನಿಕಲ್ ಮಲ್ತು ಕೊರಡು ಒಂದು ವಿನಂತಿ. ಚಿತ್ತಾರಿಗೆದ ಉಳ್ಳಾಲ್ತಿನ ಸೇವೆ ಮಲ್ಪನ ಚಿತ್ತಿನ ಚಿಪ್ಪಾರು ಮಾರುಣ್ಣಗೆ ಮಾತ ಗಣ್ಯರ್ನ ಸಮಕ್ಷಮಡು ನಳಿನ್ ಕುಮಾರ್ ಕಟೀಲ್ರೆ ಎಂಕಲ್ನ ಸಂಸದರೇ ಮಾನಾದಿಗೆ ಮಲ್ತೊಂದು. ಉದ್ಘಾಟನದ ಕಾರ್ಯಕ್ರಮ ನಮ್ಮ ಮುಗಿತಲ ಮಲ್ತೊಂದಿಲ್ಲ. ಪಂಬದರ ಅಭ್ಯುದಯ ಯುವಜನ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಪಡುಪೇರ ತುಳುಬಳ್ಳಿ ಪ್ರತಿಷ್ಠಾನ ಬೊಕ್ಕ ಪಂಬದರ ಯಾನೆ ದೈವಾದಿಗರ ಸಮಾಜ ಸಂಘ ರಿಜಿಸ್ಟರ್ಡ್ ಪಂಬದರ್ನ ಸಮಾವೇಶ ಉದ್ಘಾಟನಾ ಕಾರ್ಯಕ್ರಮನ ಇಡೆಗೆ ಮುಗಿತಲ ಮಲ್ತೊಂದು ನಾನು ತುಂಬದ ಕಾರ್ಯಕ್ರಮಕ್ಕೆ ವೇದಿಕೆನ ಅನುವು ಮಲ್ತು ಕೊರೊಂದಿಲ್ಲ ಅಂಚಾದ ಸಹಕಾರ ಕೊರೊಂಚೆತ್ತಿನ ಮಾತಿರಲ್ಲ ಬೊಕೊರ ಸ್ಮರಣೆ ಮಲ್ತೊಂದು ಸಭಾ ಸಂಪ್ರದಾಯದ ಅಂಚನೆ ವೇದಿಕೆಡತಿನ ಮಾತಿರಗ್ಲ ಒಂಜೇ ಪಾತೆರಡು ಧನ್ಯವಾದನ ಸಲ್ಲಿಕೆ ಮಲ್ತೊಂದು ಈ ಉದ್ಘಾಟನದ ಕಾರ್ಯಕ್ರಮನ ಇಡೆಗೆ ಮುಗಿತೊಂದಿಲ್ಲ. ಬೈದಿನ ಅಂಚಿತ್ತಿನ ಮಾತೇನ ಉಪಸ್ಥಿತಿನ ಬೊಕ್ಕರ ಗೌರವಿಸೊಂದಿಲ್ಲ. ನಾನು ತುಮಗ ಬೇತೆ ಬೇತೆ ರೀತಿಯ ಕಾರ್ಯಕ್ರಮಗಳು ಈ ವೇದಿಕೆ ಆವೇರೆಗೊಂಡು ಅಂಚಾದ ನನಾತು ಜನ ಗಣ್ಯರು ನಮ್ಮೊಟ್ಟಿಗೆ ಜೊತೆ ಇರಲ್ಲೇರ ಅಂಚಾದ ಮಾತೆರ್ಲ ಕಾರ್ಯಕ್ರಮದ ಅಕೇರಿವರೆ ಮೊಟ್ಟಲ ಇತ್ತದ ಸಹಕಾರ ಮನ್ಪಡು ಬಂದು ನಿಕಳ ಭಿನ್ನ ಇತ್ತೊಂದಿಲ್ಲ. ಶ್ರುತ ಪಮ್ಮಿ ಕೊಡಿಯಲ್ ಬೈಲ್ರು ವೇದಿಕೆ ಬರಡು ಪಮ್ಮಿ ಅಣ್ಣೆ ವೇದಿಕೆ ಬತ್ತೊಂಜಿ ಗೌರವನ ಸ್ವೀಕಾರ ಮನ್ಪಡು ಬಂದು ವಿನಂತಿ ಮಲ್ತೊಂದಿಲ್ಲ.
ಒಂಜಾತ್ ಸಮಾಜೋಡು ಸಮಾಜ ಸೇವೆ ಮಲ್ಪನ ಚಿತ್ತಿನ ಪುಣ್ಯಾತ್ಮರು ಎಂಕಲ್ಲ ನವೀನ್ ಡಿ ಪಡೀಲ್ ಕುಸಾಲ್ದಾರಸೆ ನವೀನ್ ಡಿ ಪಡೀಲ್ ಎಂಕಲ್ಲ ಅಣ್ಣೆ ಪ್ರೀತಿಡ್ ಈ ಒಂಜಿ ಲೇಸಿಗೆ ಕೂಡೊಂದಿರು ಅರೆನೆ ಸೇರ್ದಿನ ಚಿತ್ರ ಮಾತ ಆತ್ಮೀಯ ಬಂಧುಳ ವತಿರ್ದೆ ಈ ಒಂಜಿ ಲೇಸಿಗೆ ನಾನು ಉಡಲು ದಿಂಜಿದಾರೆನೆ ಎದ್ಕೊಂಡೊಂದುಳ್ಳೆ ಎಂಕಲ್ಲ ಟ್ರಸ್ಟ್ದ ಗುರ್ಕಾರ್ ಚಿತ್ರ ದಯಾನಂದ್ ಜಿ ಕತ್ತಾಲ್ ಸರ್ ಮೇರೆ ಅರೆಗೆ ಶಾಲು ಪಾಡ್ದು ಅರೆಗೆ ತಾಂಬೂಲ ಕೊರ್ದು ನೆಂಪುದ ಕಾಣಿಕೆಯನ್ನು ಕೊರ್ದು ಫಲವನ್ನು ಕೊಡ್ದು ಈ ಲೇಸಿಗರನ್ನು ಮೋಕೆಡಿ ಎದ್ಕೊಂಡು ನೋಡುವಂತ ಕೇಳ್ದನ್ಬ ಅಂಚನೆ ನಮ್ಮೊಟ್ಟಿಗೆ ಈ ಲೇಸಿಡ್ ನನರಿ ರಂಗಭೂಮಿ ಕಲಾವಿದರು ಮಾತ್ರ ಎತ್ತಂದೆ ಎಂಕಲ್ನ ಪಿರವಡು ನಿರಂತರವಾದ ಎಂಕಲ ಅಣ್ಣಗ ಸಹಕಾರ ಮಲ್ಪನ ಚಿತ್ರ ಎಂಕಲ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ಮೇರೆ ನಿರ್ದೇಶಕಲ ಅಂದು ಮಾತ್ರ ಅತ್ತಂದೆ ಒಂಜಿ ಕಥೆಯನ್ನು ಬರೆಪುನ ಚಿತ್ರ ಮಲ್ಲ ವ್ಯಕ್ತಿತ್ವದ ನರಮಾಣಿಲ ಅಂದು ಎಂಕಲ ವಿಜಯಣ್ಣೆ ಅರೆನು ಸೇರಿದ ಚಿತ್ರ ಮಾತ ಆತ್ಮೀಯ ಬಂಧುಗಳ ವತಿರ್ದೆ ಈ ಕಾರ್ಯಕ್ರಮಗೂ ಅರ್ಥಿಪಿರ್ತಿಡು ಮೋಕೆಡೆ ಎದ್ಕೊಂಡಿಲ್ಲ ಅರೆಗಳ ಸಾಲು ಪಾಡ್ದವರಿಗೆ ನೆಂಪುದ ಕಾಣಿಕೆಯನ್ನು ಕೊಡ್ದು ಈ ಲೇಸಿಗೆ ಮೋಕೆಡೆ ಎದ್ಕೊಂಡು ಬಂದು ಕೇಳೋಣ. ಅಂಚನೆ ಎಂಕಲ್ನ ಮಂಗಳೂರು ಮಹಾನಗರ ಪಾಲಿಕೆದ ಸದಸ್ಯರಾಣಿತ ಗೌರವಾನ್ವಿತ ಕಿರಣ್ ಕುಮಾರ್ ಮೇರ್ಲ ಎಂಕಲ ಮಿತ್ತದ ಅಭಿಮಾನುಡು ಈ ಕಾರ್ಯಕ್ರಮದ ಮಿತ್ತದ ಪ್ರೀತಿಡ್ ನಮ್ಮೊಟ್ಟಿಗೆ ಈ ಕಾರ್ಯಕ್ರಮಕ್ಕೆ ಸೇರೊಂದಿರ ಅರೆನ್ಲ ಸೇರಿದಂತ ಮಾತ ಆತ್ಮೀಯ ಬಂಧುಗಳ ವತಿರ್ದು ಈ ಕಾರ್ಯಕ್ರಮಕ್ಕೂ ಉಡಲು ದಿಂಜಿದರಿನ ಎತ್ಕೊಂಡೊಂದುಳ್ಳೆ ಅರೆಗಲ ಗೌರವ ಅರ್ಪಣೆ ಮಲ್ಕೊಡುವಂಥದ್ದು ಎಂಕಲ ಗುರ್ಕಾರ ಇಡಕೇಂಡನು ಅಂಚನೆ ಉದ್ಯಾವರ ಮಾಡದ ಎಂಕಲ ದೈವೊಳ್ಳ ಅವೊಂಜಿ ಸಾನ್ನಿಧ್ಯೋರ್ದು ನಮ್ಮ ನಡೆಕ ಬೈದೇರಿ ಎಂಕಲ ಮಿತ್ತದ ಅಭಿಮಾನುಡು ಈ ಒಂಜಿ ಲೇಸದ ಪ್ರೀತಿಡ್ ಎಂಕಲ ಗೌರವಾನ್ವಿತ ಸಂಜೀವಣ್ಣೆ ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಬೈದೇರಿ ಅರೆನ್ಲ ಸೇರ್ತಿನ ಅಂತ ಮಾತ ಆತ್ಮೀಯ ಬಂಧುಳ ವತಿರ್ದೆ ಈ ಕಾರ್ಯಕ್ರಮಕ್ಕೂ ಅರ್ತಿ ಪಿರ್ತಿಡ್ ಅರೇನು ಮೋಕೆಡಿ ಎದ್ಕೊಂಡುಳ್ಳ ಅರೆಗೆ ಎಂಕಲ ಗುರ್ಕಾರ್ಯರು ಸಾಲು ಪಾಡ್ದು ತಾಂಬೂಲ ಕೊಡ್ದು ಅರೇನು ಲೇಸಿಗೆ ಅರ್ತಿ ಪಿರ್ತಿಡ್ ಎದ್ಕೊಂಡು ಬಂದು ಕೇಂದ್ರ ಅಚ್ಚರಿ ಎಂಕಲ್ನ ಈ ಒಂದು ಸಮಾವೇಶದ ಸ್ವಾಗತ ಸಮಿತಿದ ಗುರ್ಕಾರ್ಯರು ಎಂಕಲ್ಲ ಮಾವಂತೂರ್ದ ದುರ್ಗಾದಾಸ್ ಶೆಟ್ರಲ ಈ ಪೊರ್ತುಡ ನಮ್ಮಟ್ಟಿಗೊಳ್ಳಿರಿ ಮಾತ ಬಿನ್ನೆರೆನ್ಲ ಅಂಚನೆ ಸೇರ್ದಿನ ಚಿತ್ರ ಮಾತ ಆತ್ಮೀಯ ಬಂಧುಳೇನ ಆರ್ತಿ ಪಿರ್ತಿಡಿ ಈ ಲೇಸಿಗೆ ಮೋಕೆಡಿ ಎದ್ಕೊಂಡೊಂದುಳ್ಳೆ. ನನ್ನ ದುಮ್ಮನ ನಡಪುಣಂಚಿನ ಸಾಂಸ್ಕೃತಿಕ ಪಂಥದ ಉದೀಪನನು ಶ್ರೀ ವಿಜಯಕುಮಾರ್ ಶೆಟ್ರು, ಶ್ರೀ ನವೀನ್ ಡಿ ಪಡೀಲ್ ಅಂಚನೆ ಶ್ರೀ ಕಿರಣ್ ಕುಮಾರ್ ಅಂಜನೆ ದುರ್ಗಾದಾಸ್ ಶೆಟ್ರು ಸೇರಿದು ಈ ಒಂಜಿ ಪಂತಲ ನಮ್ಮ ಕಲಾವಿದರನ್ನು ಪುಟ್ಟವನಂಚಿನ ವೇದಿಕೆ ಆವಡು ನನಾತ್ ತುಳುನಾಡು ಮಲಮಲ್ಲ ಕಲಾವಿದರು ಪುಟ್ಟಾಡು ಪನ್ಪಿಂಚಿನ ಮಾಮಲ್ಲ ಆಶೆ ದಿವಂದಂಚಿನ ವಿಜಯಕುಮಾರ್ ಕೊಡಿಯಲ್ ಬಲ್ಲಂಚಿನ ನವೀನ್ ಡಿ ಪಡೀಲ್ ಈ ಒಂಜಿ ಸಾಂಸ್ಕೃತಿಕ ಪಂಥದ ಉದೀಪನ ಮಲ್ತೊಂದುಲ್ಲೇರು ಬಹುಶಃ 35 ವರ್ಷೋಡಿಂಚಿ ರಂಗಭೂಮಿಡು ಬೇತೆ ಬೇತೆ ನಾಟಕ ಗುರಿಂಚಿನ ನಮ್ಮ ವಿಜಯಕುಮಾರ್ ಕೋಡಿಯಲ್ ಬೈಲ್ ಇಂಥ ದಿನಡು ಈ ಒಂಜಿ ಸಾಂಸ್ಕೃತಿಕ ಪಂಥದ ಉದೀಪನ ಮಲ್ಪನ ಬಾರಿ ಮಲ್ಲ ಖುಷಿತ ವಿಷಯ ಅಂಚೆನೆ ನಮ್ಮ ಮಾತಿರಲ್ಲ ಭಾಗ್ಯ ಅಂತ ಬನ್ನಡು ಅದ್ಭುತ ನಾಟಕಕಾರಿ ಇದು ನಮ್ಮ ಮಾತಿರಲ್ಲ ಅದ್ಭುತವಾದ ಹೂವಿನಂಚಿನ ರುವಾರಿ ನಮ್ಮ ಮಾತಿರಲ್ಲ ತುಳುನಾಡ್ದ ಕಣ್ಮಣಿ ಕನ್ನಡ ಅಂಚಿನ ಕುಸಲ್ ದರಸೆ ನವೀನ್ ಡಿ ಪಡೀಲ್ ಅಂಚನೆ ಮಾಡದ ದೈವಲ್ನ ಸೇವೆ ಮಾಡ್ಕೊಂಡ ಸಂಜೀವನ್ನೇ ಅಂಚನೆ ಕಿರಣ್ ಕುಮಾರ್ ದುರ್ಗದಾಸ್ ಶೆಟ್ರು ಮಾತೆಲ್ಲ ಸೇರಿದು ಈ ಒಂಜಿ ತೊಡ ಅರ್ಲಾದು ನಾನಾತ್ ಕಲಾವಿದರು ಆತ ಸಮಾಜ ಪುಟ್ಟಾಡುವ ಆಶಯದೊಟ್ಟಿಗೆ ಈ ಒಂಜಿ ತೊಡ ಕಲಾವಿದರು ನಮ್ಮ ಈ ಕುಂಡದ ಪೂರ ಬಂದಿದೆ ಮಾತೆಲ್ಲ ಮೂಲ ಹೊಸ ಕಲಾವಿದರು ಅವರು ಈ ತೊಡರ್ ಮಾತೆಲ್ಲ ಸೊಲ್ಮೇನ್ ಸಂದಾವಂದು ಹೊಸ ಹೊಸ ಕಲಾವಿದರು ಹುಟ್ಟೋದನ್ನ ಹಿರಿಯ ಸಾಧಕರ ಮಾರ್ಗದರ್ಶನ ಆಶೀರ್ವಾದ ಬೋಡು ಇಂಜಿನಿ ಈ ಒಂಜಿ ತೊಡರ್ ಮಾತೆಲ್ಲ ಸೊಲ್ಮೇನ್ ಸಂದಾವಂದು ನನ್ನ ತುಂಬಗು ನಮ್ಮ ಉದೀಪನ ಮಂತ್ರಿ ಶ್ರೀ ವಿಜಯಕುಮಾರ್ ಕೋಡಿಯಲ್ ಬೈಲ್ ರಡ್ಡು ಪಾತ್ಯರ ಎಡ್ಡೆಪ್ಪದ ಮದಿಪನ್ನು ಪಂದಿಪೋಡು ಬಂದು ಅರ್ಡ ಭಿನ್ನಪ್ಪ ಮಲ್ತೊಂದಲ್ಲೇ
ವೇದಿಕೆ ಪುನಃ ಪೂರ ಗಣ್ಯರಿಗೆ ಅಂಚನೆ ಪಂಬದರ ಅಭ್ಯುದಯ ಯೋಜನಾ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ನೆತ್ತ ಸರ್ವ ಅಧ್ಯಕ್ಷರಿಗೆ ಪದಾಧಿಕಾರಿ ನಗಲೆಗೆ ಸದಸ್ಯರಿಗೆ ಮೂಲ ಸೇರಿದಿನ ಪೂರ ಪಂಬದರಿನ ಸಮಾವೇಶಕ್ಕೆ ಸೇರಿದಿನ ಬಂಧುಲೆಗೆ ಸೊಲ್ಮೇಲಿನ ಸಂದ ಒಂದುಲ್ಲ ಕಾಲ ಬದಲಾತಂದ್ರೆ ಜನಕುಲ್ ಹಾಳಾಪೇರಿಂದ ಪನೊಂದುಲ್ಲಾರ ಆಂಡ ಯಾನ್ ಪನ್ಪಿನಿ ಕಾಲ ಬದಲ ಒಂದುಂಡು ಆಂಡ ಪೂರ ಜನಕುಲ್ಲ ಹಾಳಾತಜೇರು ಇನಿ ನಮ್ಮ ತುಳುನಾಡು ದೇವಾರಾಧನೆದ ಬಗ್ಗೆ ಮಲ್ಲ ಮಟ್ಟದ ಒಂಜಿ ಕ್ರಾಂತಿ ನಡತೊಂದುಂಡು ಈ ನಿಟ್ಟಿಡು ಪಂಬದರಿನ ಸಮಾವೇಶ ಮಲ್ತದು ಒಂಜಿ ಒಟ್ಟು ಸೇರು ನಂಚಿನ ಒಗ್ಗಟ್ಟನ್ನು ಪ್ರದರ್ಶನ ಮಲ್ಪನಂಚಿನ ಈ ಕಾರ್ಯಕ್ರಮಕ್ಕೆ ಯಾನು ಸಿರಿಮುಡಿ ಬಾರಿ ಪೊರ್ಲುದ ಪುದರ್ ದಯಾನಂದ್ ಕತ್ತಲ್ ಸಾರ್ ತುಳು ಸಾಹಿತ್ಯ ಅಕಾಡೆಮಿಡ್ ಮಸ್ತ್ ಕೆಲಸವನ್ನು ಮಲ್ದಿನಾರು ಅರ್ನ ನೇತೃತ್ವದ ಅಪ್ಪನ ಈ ಕೆಲಸಕ್ಕೆ ಯಾನು ಎಡ್ಡೆಪ್ಪನು ಬೈಕೊಂದಿಲ್ಲ ಈ ಅಪೂರ್ವ ಕಾರ್ಯಕ್ರಮಕ್ಕೆ ಎಂಕಲ ಪಾಲ್ದೆತ್ತಂದ್ರೆ ಅವಕಾಶ ಮಲ್ತು ಕೊಡ್ತೀನಕ್ಕೆ ಸೇವಾ ಟ್ರಸ್ಟ್ದ ಪೂರ ಅಧ್ಯಕ್ಷರಿಗೆ ಪದಾಧಿಕಾರಿ ನಕ್ಲೆಗೆ ಸುಲ್ಮೇಲಿನ ಸಂದ ಒಂದಿಲ್ಲ ನಮಸ್ಕಾರ ವಿಜಯನ ಪಾತ್ರೆ ಅಂಚಿನೆ ಬಹುಶಃ ಆರು ಕಿರ್ತಿರು ಬಾರಿ ಮಲ್ಲ ಕೆಲಸ ಮಲ್ದಿನಾರು ಅನ್ನ ಪಾತ್ರೆ ಬಾರಿ ಕಡಿಮೆ ಪಾತ್ರೆ ಅಂಚಿನ ವಿಜಯನಾಗ ಸೋಲೆದು ಸುಲ್ಮೇನ್ ಸಂದೋನ್ಲೆ ಬಡಜೆ ಗುತ್ತು ರವಿಶಂಕರ್ ಶೆಟ್ಟರ್ ನಮ್ಮೊಟ್ಟಿಗೆ ಸೇರಿದ್ರೆ ಅರೇನು ಈ ಒಂಜಿ ಮಿತ್ತ ಜಾಡಿಗೆ ಮೋಕೆಡೆ ಎದ್ಕೊಂಡಿಲ್ಲ ಸರ್ ಬಲಿ ಬಡಜೆ ಗುತ್ತು ರವಿಶಂಕರ್ ಶೆಟ್ಟರ್ ಅರೆಗೆ ದಯಾನಂಜಿ ಕತ್ತಲ್ ಸರ್ ದುರ್ಗಾದಾಸ್ ಶೆಟ್ಟರ್ ಅರೆಗೆ ಮಾನದಿಗೆ ಮಲ್ತದ ಈ ಒಂಜಿ ಲೇಸಿಗೆ ಮೋಕೆಡು ಎದ್ಕೊಂಡು ಬಂದು ಅರಡ ಭಿನ್ನಪ್ಪ ಬಡಜೆ ಗುತ್ತು ರವಿಶಂಕರ್ ಶೆಟ್ಟರ್ ನನ್ನದು ಮಗು ನಮ್ಮ ಮಾತೇರಲ್ಲ ಮೋಕೆದ ನವೀನನ್ನೇ ರಡ್ಡು ಪಾತೆರೆಗಳಿಗೆ ಎಡ್ಡೆಪ್ಪು ಬದುಕೊಡು ಬಂದು ಕೆನ್ನುಲ್ಲೆ ಮಾತೆರೆಗಳ ನಮಸ್ಕಾರ ಪಂಬದಯಾನೆ ದೈವಿಕತ ಸಹಕಾರ ಸಂಘದ ಅಧ್ಯಕ್ಷರಿಗೆ ಅಧ್ಯಕ್ಷರು ಬಕ ಪದಾಧಿಕಾರಿಗಳಿಗೆ ಅನ್ನ ಉಡಲ್ ದಿನ ಸೋಲ್ಮೇಲು ಯಾನು ವಾಗ್ಮಿಯತ್ ದಯವನ್ನಾಗ ಒಂದು ದೈವಿಕ ಕ್ರಿಯೆ ಮಲ್ಪನಂಚಿನ ಸಮಾಜದ ಕಲಂಜಿ ಮಲ್ಲ ಕಾರ್ಯಕ್ರಮ ಬಾರಿ ಖುಷಿ ಆಪುನು ದಯಬನಗ ಎಂಗುಲು ಕಲಾವಿದರು ಪುಟ್ಟೋಡು ನಾನು ಎಂಗ್ಲೆಗ್ ದೈವ ಸಂಕಲ್ಪನೆ ಮಲ್ಲ ಮುಖ್ಯ ನಮ್ಮ ತುಳುನಾಡು ದೈವ ದೇವರೆಂದು ಬನ್ಪೇರು ದೈವಗ್ ಸುರುತ ಪ್ರಾಧಾನ್ಯತ ಎಂಗ್ಲೆ ಹಿರಿಯ ಕಲ್ಪನ ಒಂದು ಉಪ್ಪೇರು ಸತ್ಯೋಲು ಬಣದು ಅಂಜಿನ ಸತ್ಯಲ್ನ ಆರಾಧನೆ ಮಲ್ಪನ ಸಂಘದ ಕಲ್ನ ಒಂಜಿ ಮಲ್ಲ ಕಾರ್ಯಕ್ರಮ ಬಾರಿ ಪೊರ್ಲು ನಡತೊಂದುಂಡು ನೆತ್ತ ಅಧ್ಯಕ್ಷರಾಯನಂಚಿನ ತುಳುವಲ್ಲಿ ದಯಾನಂದ ಕತ್ತಾಲ್ ಸರ್ ಬೊಕ್ಕರ್ನೊಟ್ಟಿಗೆ ಮಲ್ಲ ದೈವ ನಡತಕ್ಕೆರು ಪುರ ಉಲ್ಲೇರು ಮಕ್ಕಳಿಗೆ ಎಂಗುಲು ತರತಗ್ಗಾದ ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ಪೊರ್ಲುಡಾವಡು ನನಾತ ನೆಟ್ಟಿ ಪ್ರತಿಭೆಲನ ಮತ್ತು ಕಾರ್ಯಕ್ರಮ ಆಯರುಂಡು ಈಗ ಮಾತೆರಲ್ಲ ಪೊರ್ಲುಡು ಸಪೋರ್ಟ್ ಮಲ್ಪಲೆ ಯಶಸ್ವಿ ಆವಡು ನಿಕಲ್ನ ಆಶೀರ್ವಾದ ಎಂಕಲ ಮಿತಿ ಆಪಲೊಪ್ಪಾಡು ನಮಸ್ತೆ ಬಾರಿ ಪುರ್ಲದ ಪಾತೆರ ನವೀನ್ ಅಣ್ಣನ ಬಹುಶಃ ನಮಗೆ ಮಾತಿರಲ್ಲ ಮನಸ್ಸು ಜಿಂಜಿದೆ ಬರ್ಪುನು ಅವರಿಗೆ ಈ ಪುರ್ತುಡು ಪುಡಲ್ ಜಿಂಜಿ ಸೋಲ್ಮೇಲೆ ಸಂದೊಂದು ನಮ್ಮೊಟ್ಟಿಗೆ ನವೀನ್ ನಾಯ್ಕ್ ಕೊಂಕಣಿ ಅಕಾಡೆಮಿದ ಮಾಜಿ ಸದಸ್ಯ ನವೀನ್ ನಾಯ್ಕ್ ನಮ್ಮೊಟ್ಟಿಗೆ ಅರೆಲ್ಲ ಈ ಪುರ್ತುಡು ಮೋಕೆ ಹಿಡಿದುಕೊಂಡು ದಯಾನಂಜಿ ಕತ್ತಲ್ ಸರ್ ಅವರಿಗೆ ಬಚ್ಚಿರ ಬಜ್ಜೆ ಕೊಡ್ದು ಅರೇನೆ ಲೇಸಿಗೆ ನೆಂಪದ ಕಾಣಿಕೆ ಒಟ್ಟಿಗೆ ಮೋಕೆ ಹಿಡಿದುಕೊಂಡು ಬಂದು ಅರಡ ಕೇಂದ್ರದಲ್ಲೇ ನಮ್ಮೊಟ್ಟಿಗೆ ಇಪ್ಪನಂಚಿನ ಬಡಜಿ ಗೊತ್ತು ರವಿಶಂಕರ್ ಶೆಟ್ಟರ್ ರಡ್ಡು ಪಾತೆರ ಎಡ್ಡೆಪ್ಪನ ಮದಿಪಟ್ಟು ಬಂದು ಎರಡ ಭಿನ್ನಪ್ಪ ಮಾತ್ರ ರಡ್ಡೇ ಪಾತೆರ ಎಂಕೆ ಎನ್ನ ಬಾರಿ ಬೋಡತ್ನ ದುರ್ಗಾದಾಸ್ ಫೋನ್ ಮಲ್ತದು ಇಂಚ ಒಂಜಿ ಕಾರ್ಯಕ್ರಮ ಮಲ್ತಲ್ಲಿ ಕತ್ತಲ್ ಸಾರ್ ನಾಕುಲು ಪನ್ನಾಗ ಯಾನು ನಿಜವಾದ ಫ್ಲೈಟ್ ಟಿಕೆಟ್ ಮಲ್ತನೆ ಫ್ಲೈಟ್ ಲೇಟ್ ಆಂಡ್ ಪಂಡದು ಕಾರ್ಡ್ ಬರ್ತೀನಿ ನಾನು ಬರ್ಪೆ ಅಂತ ಪಂಡದಿತ್ತೆ ಕಾರ್ಯಕ್ರಮ ಬರೋಡೇ ಬರ್ತೀನಿ ದಯಪಂಡ ನಮ್ಮಲ್ಲ ತೂಪ ಸುಮಾರು ಎಲ್ಲೆಲ್ಲಿಯ ವರ್ಗದ ಕ್ಲೀನ್ ಪೂರ ಇತ್ತ ಸರ್ಕಾರ ಗುರುತಿಸ ಒಂದುಂಡು ಈ ವರ್ಗನ ಗುರುತಿಸೋದನ್ನ ಕಮ್ಮಿ ಆತನು ಅಂದ್ಯಂಕ ತೋಜಿನ ಅಂಚ ಯಾನು ಈ ಸತಿ ಎಂಕಲ್ಲ ಪಂಬದೆ ಶೇಖರೆ ಆಯನೊಂದು ಹಠ ಬರ್ತದೆ ಯಾನು ರಾಜ್ಯ ಪ್ರಶಸ್ತಿ ಕೊರ್ಪೋಡು ಸಿದ್ದರಾಮಯ್ಯ ಕೈಟ್ ಕೊರಿಯೆ ಅವಾಗ ಆರು ಏನಪ್ಪ ಇದು ನಾವು ಅದನ್ನು ಕಡಿಮೆ ಮಾಡಿದ್ದೇವೆ 67 68ಕ್ಕೆ ನಿಲ್ಲಿಸಿದ್ದೇವೆ ಬೊಕ್ಕ ದಾದಾನ್ಲ ಮಲ್ತಾಗ ಜಿಲ್ಲಾ ಪ್ರಶಸ್ತಿ ಕೊರ್ಪಾಯರೆ ಒಂಜಿ ಕೊರ್ಪಾಯ ಸಂದರ್ಭ ನಂಗೆ ಒಗದು ಬರ್ತನು
ಅಂಚೆ ಈ ಸಂದರ್ಭಡ್ ಈ ಟ್ರಸ್ಟ್ದ ನೆಕ್ ಬೈದ್ನಕ್ಲಿ ಹಿಂಗೆ ಬಾರಿ ಬೋಡ್ತು ನಮ್ಮ ನವೀನ್ ಪಟೇಲ್ ಆಮೇಲೆ ವಿಜಯ್ ಕುಮಾರ್ ಮತ್ತು ಒರಿಜಿನ ಪೂರ ಕಾರ್ಪೊರೇಟರ್ ಮಾತೆರೆಗ್ಲ ನಿಕ್ಲೆಗೆ ದೇವರ ಎಡ್ಡೆ ಮಲ್ಪವಾಡು ಹೆಂಗೆ ಬತ್ತನ ಈ ಕಾರ್ಯಕ್ರಮ ಬತ್ತೀನಿ ನಾನು 2 ನಿಮಿಷ ಅಂಡ್ 2 ನಿಮಿಷ ಎಲ್ಲ ಭಾರಿ ಮುಖ್ಯ ಬರೋಡು ನಾನು ಬರ್ಪೆಂದ ಅಡ್ಡ ಪಾತ್ರ ಕೊಡ್ತಿದ್ದೆ ಅಂಚೆ ಬೈದೆ ಅಂಚೆ ನಮ್ಮೆಲ್ಲ ದೇವರನ್ನ ಕೆಲಸ ಮಲ್ಪನಾಕು ನಮ್ಮ ನೆಟ್ಟು ದೈವಲ್ ಮಸ್ತ್ ನಡ್ತೊಂದುಂಡು ನಮ್ಮ ದೇವರನ್ನ ಕೆಲವು ನಡ್ತೊಂದುಂಡು ದೇವರನ್ನ ಮಲ್ಪನ ಮುಖ್ಯ ನಮ್ಮ ಇಂಜಿನ ಮಂಡ ಬರೀ ಗಡಿ ಬತ್ತನಾಯಿ ಅತ್ತನ ಒಂಜಿ ಎಂಬೇದ ಅವು ಪೂರ ಒಂಜಿ ಸಂಸ್ಥೆ ಒಟ್ಟಿಗೆ ಐಟ್ ಏರು ಮುಖ್ಯ ಅಪ್ಪಾಗ ಆ ಟೈಮ್ ಪ್ರಾತದಾರಿಯೇ ಮುಖ್ಯ ಅವೇ ದೈವ ನಮ್ಮ ದೈವ ಅಂತ ಪಾತ್ರ ನೀವು ದೇವರ ನೆಟ್ಟು ಏರಿಡ ಆಟನೇ ಕೇಳಿ ದೈವ ಅಂಚೆ ಆತನಂದು ಅಪ್ಪ ಗೊತ್ತುಕೊರ್ಪು ಅಪ್ಪಗ ಕತ್ತಲ್ ಸರ್ ಪಿದಾಡಿ ಕತ್ತಲ್ ಸರ್ ಅಲ್ಪವನಾಗೇ ಇರ್ರಿ ಐದು ಬಂದು ಅಂಚೆ ಆಯ್ಕಲ ಭಾರಿ ಪ್ರಾಶಸ್ತ್ಯ ಪ್ರಾಮುಖ್ಯತೆ ಉಂಟು ನಮ್ಮ ದಕ್ಷಿಣ ಕನ್ನಡ ನಮ್ಮ ಸಂಸ್ಕೃತಿ ಆತ ಪೊರ್ಲದ ಸಂಸ್ಕೃತಿ ಐನು ಒರಿಪಂದು ಬರೋದು ಅಂಡ ಇಂಕಿನ ಕಾರ್ಯಕ್ರಮಗಳು ನಿಕುಲ್ಲ ಎಂಕ್ಲು ಖಂಡಿತ ನಿಕ್ಲೊಟ್ಟಿಗಿಲ್ಲ ನಮ್ಮದು ಏತ್ತಿರು ಆತ ವಿಷಯ ಬೇತೆ ಏಪಲ ನಿಕ್ಲೊಟ್ಟಿಗಿಲ್ಲ ನಮ್ಮ ಖಾಲಿ ನಮ್ಮ ಒಂಜಿ ದುಡ್ಡು ಕೊರ್ದೀನಿ ಒಂಜಿ ಮಲ್ತೆ ಪಂಬದೆ ಮನ್ಪಣ ಹತ್ತು ಅವು ಮುಖ್ಯವಾಗಿ ಅವು ನಡ್ತೊಂದು ಬರೋಡು ನಿಕುಲ್ಲ ಐಕ್ಲಿ ಎಂಗ್ಲೇ ಸಹಕಾರ ಎಂಕುಲ್ಲ ನಿಕ್ಲೆ ಸಹಕಾರ ನಮ್ಮ ಒಂಜಿ ನಮ್ಮ ದೈವರನ್ನ ಭಕ್ತಿಯನ್ನು ಹಾಕಲು ಜಾಡು ಮಾತೇರಿಗೆ ಲೆಡ್ ಆಡೋದು ಪಂಡದು ಯಾರು ಎಂಚ ನಟ್ಟೊಂದು ದೇವರ ಪ್ರಾರ್ಥನೆ ಮಾಡಿದೆ ನನ್ನ ಅಣ್ಣಪ್ಪನ ಅಂತ ಒಂದು ನನ್ನ ಪಾತ್ರ ನಮಗೆ ನಮಸ್ಕಾರ ಬಾರಿ ಪೊರ್ಲದ ಪಾತೆರ ನಮ್ಮೊಟ್ಟಿಗೆ ಪಟ್ಟೊನೆಂಚಿನ ಬಡಜೆ ಗುತ್ತು ರವಿಶಂಕರ್ ಶೆಟ್ಟರಿಗೆ ಈ ಪೊರ್ತುಡು ಉಡಲ್ಜಿ ಸುಲ್ಮೆನ್ ಸಂದ ಒಂದು ಕಿರಣ್ ಕುಮಾರ್ ಕೋಡಿಲ್ಕಲ್ 2 ಪಾತೆರ ಬಂದು ಇಲ್ಲ ಪಂಬದರ ಅಭಿವೃದ್ಧಿ ಯುವಜನ ಸೇವಾ ಟ್ರಸ್ಟ್ ದೆತ್ತ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಸಭಾವೇದಿಕೆಯಲ್ಲಿ ಉಪಸ್ಥಿತಿರುವ ಮಾತ ಹಿರಿಯರೇ ಗಣ್ಯರೇ ಸೇರಿದಿನಂಚಿನ ಬಂಧು ಮಿತ್ರರೇ ವಿಶೇಷವಾದ ಪರಶುರಾಮ ಸೃಷ್ಟಿದ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಯನ್ನು ನಮ್ಮ ಮಾತ್ರೆಗಳ ಗೊತ್ತಿತ್ತಲಕನೆ ದೈವಾರಾಧನೆ ನಾಗಾರಾಧನೆ ಪನ್ಪುನಂಚಿನ ಪ್ರಮುಖವಾಯಿನಂಚಿನ ವಿಷಯ ಆ ನಿಟ್ಟಿಡು ಈ ನಮ್ಮ ದೈವಾರಾಧನೆ ಪೊರ್ಲುಡು ಆವಡುಂದ ಒಂಜಿ ಕ್ರಮಬದ್ಧವಾದ ಆವಡುಂದು ಇತ್ತು ನಾಂಡ ಪಂಬದೆರ್ನಕಲ ಮಸ್ತ್ ಅಗತ್ಯ ಉಂಟು ಹನ್ನನಕಲ್ ಪಾತೆರ್ನಗ ಇನ್ನು ಪಂಡೇರು ಅಕಲ್ ವಾರೀತಿಡು ನಮ್ಮ ಕಾರ್ಯಕ್ರಮಲೇನು ನಮ್ಮ ದೈವಾರಾಧನೆ ವಾರೀತಿಡು ಪೊರ್ಲುಡು ಶ್ರದ್ಧೆಡು ಮಂತೊಂದು ಪೋಪೇರ ಆತೆ ಆ ದೇವರನ ಆಶೀರ್ವಾದ ಎಂಕ್ಲೆಗೆ ಐನು ಮನ್ಪಾಯಿನಕ್ಲೆ ಏರೆ ಆದುಪ್ಪಡು ಐನು ಮನ್ಪುನಕ್ಲೆ ಏರೆ ಆದುಪ್ಪಡು ಆ ಆಶೀರ್ವಾದ ತಿಕ್ಕೊಂಡು ಅಂಚಾದ ನಿಖಲ್ನ ಇನ್ನಿತ ಈ ಒಂಜಿ ಸಮಾವೇಶ ಬಾರಿ ಒಗ್ಗಟ್ಟನ್ನು ತೋಚ್ಪೊಂದುಂಡು ಈ ಸಮಾವೇಶನು ಅನ್ನೆ ದಯಾನಂದನ್ನೇ ಆರ್ನ ಒಂಜಿ ಮುಂದಾಲತ್ತೋಡು ಆರ್ನ ಒಂಜಿ ಲೀಡರ್ಶಿಪ್ ಸಮಾವೇಶ ಮಂತೊಂದಿಲ್ಲ ಇಂಚಿನ ಕಾರ್ಯಕ್ರಮ ಅನಾಥ ದಿನಟ್ಲ ಮಂತೊಂದು ಪೋಡು ನಿಖಲು ಎಂಕಲ್ನ ಖಂಡಿತವಾದ ಮಹಾನಗರ ಪಾಲಿಕೆದ ಖಂಡಿತವಾದ ಮೇಯರ್ಲ ಪಂಡದುಪ್ಪೇರು ಪೂರ್ಣ ಸಹಕಾರ ಅಂದೇತ ಒಟ್ಟಿಗೆ ಉಂಡು ಪನ್ಪುನ ಪಾತ್ರ ಪನೊಂದು ನಿಖಲ್ನ ಮಾತೇರ್ನಲ್ಲ ಹಿರಿಯರ್ ನಕಲ್ನ ಆಶೀರ್ವಾದ ಎಂಕಲ ಮಿತ್ತು ಉಪ್ಪಾಡು ಪಂಡದ 2 ಪಾತ್ರ ನೆನವಂತ ಒಂದಲ್ಲ ಜೈ ಹಿಂದ್. ನಿರಂತರವಾದ ಬೆದಿಸಾಯ ಪುಣಚ ಕಿರಣ್ ಕುಮಾರಿಗೆ ಈ ಪೊರ್ತುಡು ಉಡಲ್ಜಿಂಜಿ ಸುಲ್ಮೆನ್ ಸಂದೊಂದು ಈ ಒಂಜಿ ಲೇಸನ್ ಮುಗಿಪುನ ಪೊರ್ತು ಐರ್ದುಂಬು ನಮ್ಮ ಈ ಒಂಜಿ ಸಾಂಸ್ಕೃತಿಕ ಪಂಥದ ತೀರ್ಪುಗಾರ ಎನಿಸಿನ ಶ್ರೀ ವಿನೂತನ್ ಕಲವೀರ್ ಬಹುಶಃ ರಾಷ್ಟ್ರೀಯ ಮಟ್ಟದ ತೀರ್ಪುಗಾರಿಗೆ ಮತ್ತೊಂದು ರಾಷ್ಟ್ರೀಯ ಮಟ್ಟದ ಕೋರಿಯೋಗ್ರಾಫರ್ ನಿಜ ವಿನೂತನ್ ಕಲವೀರ್ ದೈದ ಇರಬಾರಡು ಸೈಂಟ್ ಜೋಸೆಫ್ ಇಂಜಿನಿಯರಿಂಗ್ ಕಾಲೇಜ್ ಉಪನ್ಯಾಸಕರಾದ ರಾಷ್ಟ್ರ ಮಟ್ಟದ NMPTದ ಒಂಜಿ ದೇಶದ ಇಡೀ ವೆಸ್ಟ್ ಬೆಂಗಾಲ್ ಅದಪ್ಪು ಪಂಜಾಬ್ ಅದಪ್ಪು ಮುಂಬೈ ಅದಪ್ಪು ಓಲಾಂಡಲ NMPTದ ಕಾರ್ಯಕ್ರಮ ಸ್ಪರ್ಧೆ ಅಪ್ಪನಂಡ ಐತ ಕೋರಿಯೋಗ್ರಾಫರ್ ನೆಚ್ಚಿನ ವಿನೂತನ್ ಕಲವೀರ್ ಸರ್ ಅವರು ದೈದಿದ್ದು ವಿಜಯಕುಮಾರ್ ಕೋಡಿಯಲ್ ಬೆಳ್ಳ ಪ್ರೀತಿದ ಒಂಜಿ ನೆಂಪದ ಕಾಣಿಕೆನು ಜೊತೆ ಬಂದು ಕೇನೋಲ್ಲ ಹಿರಿಯ ಒಂದು ರಂಗಭೂಮಿ ನಟೆ ಅಂದು ನಿರ್ದೇಶಕರು ಅರು ಇಲ್ಯ ಕಲಾವಿದಾಗ ಗೌರವ ಮಲ್ಪೇರು ನನ್ನ ದುಂಬುಲ ವಿನೂತನಲ್ಲ ಒಂಜಿ ಮಲ್ಲ ಸಾಧನೆ ಮೂಡ್ದು ಬರಡು ರಾಜ್ಯಗೆ ಪುದರ್ ಕನ್ನಡ ಪಂಪಿನಂಚಿನ ಆಶಯದೊಟ್ಟಿಗೆ ಅರೆಗೆ ನೆಂಪದ ಕಾಣಿಕೆದೊಟ್ಟಿಗೆ ಒಂಜಿ ಶುಭ ಆಶೀರ್ವಾದ ಅಂಚನೆ ಕುಡಂಜಿ ತೀರ್ಪುಗಾರರೇ ಕಾರ್ತಿಕ್ ಕುಲಾಲ್ NIT ಕೇಡು ಉದ್ಯೋಗ ಆದಿತ್ತೊಂದು M.Tech ಮಲ್ದಿನಂಚಿನ ಮೇರ್ಲ ರಾಷ್ಟ್ರೀಯ ಮಟ್ಟದ ಕೋರಿಯೋಗ್ರಾಫರ್ ಆದ ಜಿಂಜ ಕಡೆಟ್ ಬಹುಮಾನ ಪಡೆದಿನಂಚಿನ ಕಾರ್ತಿಕ್ ಕುಲಾಲ್ ಮೇರೆಗೆ ನವೀನ್ ಡಿ ಪಡೇಲ್ ಅರಿಗೆ ಒಂಜಿ ನೆಂಪದ ಕಾಣಿಕೆ ಕೊಡೋದು ಅರಿಗೆಲ್ಲ ಆಶೀರ್ವಾದ ಮಲ್ಪಡು ಹೊಸ ಪೀಳಿಗೆಗೆ ನಿಗಲ ಖಂಡಿತವಾದ ಆಶೀರ್ವಾದ ಇತ್ತಂಡ ಹೊಸ ಜವನಿರಲ್ಲ ಮಲ್ಲ ಸಾಧನೆ ಮಲ್ತದ್ದು ನಮ್ಮ ತುಳು ರಾಜ್ಯದ ಕರ್ನಾಟಕ ರಾಜ್ಯದ ಅಂಚನೆ ದೇಶದ ಪುದರೆಲ್ಲ ಮಿತ್ತು ಕನಪಿನಂಚಿನ ಮಲ್ಲ ಬೇಲೆ ಆವು ಪನ್ಪಿನಂಚಿನ ಒಂಜಿ ಆಶಯದೊಟ್ಟಿಗೆ ಈ ಒಂಜಿ 2 ತೀರ್ಪುಗಾರರಿಗೆ ನಿಷ್ಪಕ್ಷಪಾತವಾದ ಇಂಥ ದಿನಡು ತೀರ್ಪುಗಾರಿಕೆ ಪೀಠಡ್ ಕುಲ್ವೇರು ಯಾಕಲ್ನ ಪೀಠ ನಮ್ಮ ಮಾತೆಲ್ಲ ಗೌರವಿಸೋಡು ಪನ್ನೊಂದು ಮಾತೆಲ್ಲ ದೈನಂದಿನ ಸರ್ ಸುಲ್ಮೆನ್ ಸಂದಾಡು ಬಂದು ಕೇಳಬಲ್ಲೆ ಬಾರಿ ಪೊರ್ಲುಡು ಲೆಪ್ಪುಗು ಕೊನೊಂದು ಎಂಗಲ್ನ ಪ್ರೀತಿದ ಬಡಾಜೆ ರವಿಶಂಕರ್ ಶೆಟ್ರು ಎಂಗಲ್ನ ಗೌರವ ಗುರುಕಾರನ ಲೆಪ್ಪುಗು ಕೊನೊಂದು ಬಾರಿ ಪ್ರೀತಿಡ್ ಬೈದೇರೆ
ಎಂಗಲ್ನ ದೈವ ಕಲಾವಿದರಿಗೆ ಮಸ್ತ್ ಸಹಕಾರ ಕೊರ್ಪೇರು ಏಪತ್ತುಂಡ್ಲ ಎಂಗಲ್ನ ಕಷ್ಟ ಸುಖಗಳೇ ಸ್ಪಂದಿಸವೇರೆ ಎಂಗಲ್ನ ಶೇಖರ್ ಪಂಬದಿರು ಭಾರಿ ನಿಷ್ಠೆಡ್ ಕೆಲಸ ಮಲ್ಪನಾರು ಸಜ್ಪದಾರ್ ಈ ಸರ್ತಿ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಕಂಡು ಏರಿಯಾದಾರು ಕರೆ ಮಲ್ತು ಮರಣಿ ಪಂಡೇರು ಅವ್ರನ್ನ ಬಯೋಡೇಟಾ ಒಂಜಿ ಕೊರಡು ಬಂದಾಗ ಯಾನೇ ತಯಾರು ಮಲ್ತು ಕೊಡ್ತೆ ಅರಿಗಿಲ್ಲ ಅರೆಗೆ ಜನಪದ ವಿಭಾಗಕ್ಕೆ ಕೊರನಾಗ ತಯಾರು ಮಲ್ತದು ಎನ್ನ ಈ ಒತ್ತಡದ ನಟ್ಲ ರಾತ್ರಿ ಒಂದು 9 ಗಂಟೆ ತಯಾರು ಮಲ್ತದು ಕೊಡ್ದಿತ್ತೆ ಎಂಗ್ಲ ಸಮುದಾಯದ ನಿಕ್ಲೆ ಗೌರವಿಸವನು ಬಂಡ ಎಂಗ್ಲೆ ಭಾರಿ ಪೆರ್ಮೆ ನಮ್ಮ ರವಿಶಂಕರ್ ಶೆಟ್ರಿಗೆ ಮಾತೇರ್ನ ಇಡೀ ದೈವ ಆರಾಧಕರನ್ನ ಪರವಾದ ಕೃತಜ್ಞತಾಪೂರ್ವಕವಾದ ಸೊಲ್ಮೇಲಿನ ಸಂದೈತ ಮಲ್ತಂದುಳ್ಳೆ ಎಂಗಲ್ನ ವಿಜಯಣ್ಣ ಪಂಡ ವಿಜಯಣ್ಣನ ಭಾರಿ ಮಲ್ಲ ಅಭಿಮಾನಿ ಒಂದು ಹೃದಯರದು ಏನು ಪನ್ಪನೆ ಒಂದು ಎಂಗಲ್ನ ಸಿರಿಮುಡಿತ ಸಾಕ್ಷಿಯಾದ ಬಣ್ಪನೆ ವಿಜಯಣ್ಣ ಈರ್ನ ಭಾರಿ ಮಲ್ಲ ಅಭಿಮಾನಿ ಈರ್ನ ನಾಟಕ ಕಾರಣಗಳು ಸೊಂಟೊಡ್ದು ತೀರ್ಥದ ವಿಷಯ ಆದಿಡು ಕೊರೊಂದಿಜ್ಜಾಂಡ್ ಅದ್ಭುತವಾಯಿನ ಸಂದೇಶ ಕೊರಪನ ನಾಟಕ ಕೊರೊಂದಿತ್ತರಂದಂಡ ಆ ವಿಜಯನ್ನೇ ಮಾತ್ರ ಪಂಡದು ಎಂಗ್ಲ ತುಳುನಾಡಿರು ಪ್ರಕೀರ್ತಿದೆ ಪಡೆಯಿನಾರು ಈರ್ನ ನಿಷ್ಠೂರವಾಯಿನಂಚಿತ್ತಿನ ಆ ಸಂದೇಶದ ಚಾಟಿ ಅವು ಜನಗಳಿಗೆ ಭಾರಿ ಎತ್ತೊಂದಿತ್ತನು ಅಂಚಾದು ಎಂಕುಲು ಇಡೀ ಈರ್ನ ಹೃದಯಡ್ದು ಅನ್ಪನೆ ಈರ್ನ ಭಾರಿ ಮಲ್ಲ ಅಭಿಮಾನಿ ಅಂಚಾದು ಈರ್ ಎಂಚಿನ ಎಂಕ್ಲೆಗೆ ಪಣ್ಪರ ಪೂರ ಆಶೀರ್ವಾದಂದೆಂದು ತುಳುವನಾಡದ ರಂಗಭೂಮಿ ಲೋಕುಡು ಮೆನ್ಕೊನಂಚಿತ್ತನ ಧ್ರುವತಾರೆ ನಮ್ಮ ವಿಜಯಕುಮಾರ್ ಕೊಡೆಯಲ್ಲೋಯಲ್ ಅರೆಗೆ ಇಡೀ ಪಂಬದ ಸಮುದಾಯದ ವತಿರ್ದು ಅಕುಲು ಸಿರಿಮುಡಿಯರ್ನ ಕ್ಷೇತ್ರದ ಸತ್ಯಗಳನ್ನ ಅನುಗ್ರಹ ಪಡೆದು ನಟ್ಟದು ಯಾನ ಪ್ರಾರ್ಥನೆ ಮಲ್ತೊಂಡ್ಬೆ ನವೀನನ್ನೇ ತುಳುನಾಡದ ಅಮೂಲ್ಯ ಮಾಣಿಕ್ಯ ನವೀನನ್ನೇ ಒಂಜಿ ನಟೆ ಎಂಚಿ ಇಪ್ಪೊಡು ಪಣಪನವೇನೆ ತೂಪುಡು ನವೀನನ್ನಡ ಕಲ್ಪೊಡು ಆರು ಹಾಸ್ಯ ಕಲಾವಿದೆ ಮಾತ್ರತ್ತೆ ಆರು ರಸಹಾಸ್ಯ ಕಲಾವಿದೆ ಆರು ಆ ಕಾರಣಗಳ ಎಂಚಿತ್ತಿನ ಪಾತ್ರಲ ಅರ್ನೊಂಜಿ ಅಭಿನಯ ಒಂಜಿ ನಾಯಿ ತುಚ್ಚಿನಂಚಿತ್ತಿನ ಒಂಜಿ ಅಭಿನಯ ಮಲ್ತದಿತ್ತೇರೆ ಇನಿಕ್ಕಲ ಕಣನೀರು ಉರ್ಕರನ್ ರೋಮಾಂಚನ ಆಪನಂಚಿತ್ತನ ಅಭಿನಯ ತನ್ನ ಕುಂಟುನು ದಕ್ಕದು ಒಂಜಿ ಅಭಿನಯ ಮಲ್ತಿನಂಚಿತ್ತ ನಾಟಕ ಎತ್ತಂಡು ನವೀನನ್ನ ಅಭಿಮಾನಿಗಳು ದಾಂತಿನಗಳು ತುಳುನಾಡು ಏರ್ಲ ಇಜ್ಜೇರು ಇನಿಕ್ಕಲ ಆರು ಏತ ಅವಕಾಶ ತಿಕ್ಕೊಂಡು ಪೋತೇನಾರ ಮೌಲ್ಯಯುತ ನಟನೆಗೆ ಅವಕಾಶದ ಪಿರ ಪೋತೇನಾರು ನವೀನ್ ಡಿ ಪಡೀಲ್ ಇಡೀ ಎಂಕಲ್ನ ಪಂಬದ ಸಮುದಾಯದ ಪರವಾದ ಅರೆಗೆ ಈಶ್ವರನ ಅನುಗ್ರಹ ಪಡೆದು ಯಾನು ಪ್ರಾರ್ಥನೆ ಮಲ್ತಣ್ವೆ ಎಂಕಲ್ನ ಗೌರವಾನ್ವಿತ ಕಿರಣನ್ನೇ ಸಿಟಿ ಕಾರ್ಪೊರೇಷನ್ ಪೋನಾಗ ಎಂಕ್ ಮಸ್ತ್ ಸಹಕಾರ ಕೊರ್ಪನಾರು ಯಾರಿಗೆಂಡ ಕೆಲವು ಜನ ಕಡೆ ಕಿರಣನ್ನೇ ಆರು ಭಾರಿ ಪ್ರೀತಿ ಒಂಜಿ ಪೊರ್ತುಡು ಅಕಾಡೆಮಿಡ್ ಒಂಜಿ ಭಾರಿ ಮಲ್ಲ ಬೇನೆ ಅದು ಕಣ ನೀಡ್ದೆತ್ತು ಕುಲ್ಲುನಾಗ ಆ ಸಮಸ್ಯೆಡು ಪುನಗ ಕಿರಣನ್ನೇ ಬೊಕ್ಕ ದುಂಬುದ ಮೇಯರ್ ಪ್ರೇಮಾನಂದರ ಎಂಕ್ಲ ಬೆರಿಬಿಟ್ಟು ಧೈರ್ಯ ಮಲ್ಪಲೆ ದಯಾನಂದಣ್ಣ ಈ ರಾಜೀನಾಮೆ ಕೊರ್ರೆ ಪೋಡ್ಚಿ ಇರ್ನೊಟ್ಟಿಗೆ ಎಂಕುಲಿಲ್ಲ ಅಂದ ಧೈರ್ಯ ಕೊಡ್ತೀನಿ ಒಂಜಿ ಕಿರಣನ್ನೆಲ್ಲ ವರಿ ಕಿರಣನ್ನೇ ಭಾರಿ ಸರಳ ಸಜ್ಜನಿಕದ ವ್ಯಕ್ತಿ ದುಂಬದ ದಿನಕ್ಲೆಡ್ ಅರಣ್ಯ ಮೇಯರ್ ಆದ ತೂಪನಂಚಿತ್ತನ ಯೋಗ ಎಂಕಲ್ನ ತುಳುನಾಡದ ಸತ್ಯಳು ಕೊರಡದ ನಟ್ಟನ ಅರೆಗಲ ಸೋಲ್ಮೇಲನ ಸಂದೈತ ಮಾಡ್ತಂದಿಲ್ಲ ಎಂಕಲ್ನ ಮಾಡದ ಸಂಜೀವ ಶೆಟ್ರು ಆರು ಸಾಹಿತ್ಯ ಬರೆಪನೆಟ್ಟು ಮೆಕ್ಕಿನಾರು ಉದ್ದಾರದ 2 ಪಕ್ಕ ಸ್ಥಳದ ಚಿತ್ತೋಳ್ನ ಪರಮಭಕ್ತಿ ಆರ್ಲೊಂಜಿ ಸಾರಥಿ ಅಚ್ಚಾದು ಎಂಕಲ್ನ ಈ ದೈವಾರಾಧನೆ ಕ್ಷೇತ್ರಗಳ ಮಸ್ತ್ ಬೇರೆ ಸಾಂಗದ ಸಾರಥ್ಯ ಅಂತಿದ್ದೀರ ಅರೆಗಲ ಸೋಲ್ಮೇಣ ಸಂದೈತ ಮಾಡ್ತಂದಿಲ್ಲ ಎಂಕಲ್ನ ಪರಿಪೂರ್ಣ ಗುರುಕರ್ಮೆ ಎಂಕಲ್ನ ಅಣ್ಣೇರ ದುರ್ಗಾದಾಸ್ ಶೆಟ್ರು ಅರಣ್ಯ ಎಕಡ್ಲೆ ಅನು ಪುಗರಿಯ ಪದೇ ಪಂಡದಂಡ ಸ್ವಾರ್ಥ ಅಂತ ಆಪುಂಡು ಅಂಚಾದು ದುರ್ಗಾ ದಾಸೇರಿ ಎಂಕ್ಲೆ ದುರ್ಗೆ ಕೊರನಂಚಿತ್ತನ ಪ್ರಸಾದ ಅರೆಗಲ ಸೊಲ್ಮೆ ಸಂದೈತ ಮಾಡ್ತಂದು ಏರು ತೀರ್ಪುಗಾರರುಳ್ಳರ ಆಗಲು ನಿಷ್ಪಕ್ಷವಾದ ತೀರ್ಪು ಮಲ್ಪನಕಲೆ ಎಡ್ಡೆ ತೀರ್ಪುಗಾರರು ಅಂಜನೆ ಎಂಗಲ್ನ ಕೊಂಕಣಿ ಅಕಾಡೆಮಿದ ಮಾಜಿ ಸದಸ್ಯರು ವಾಟ್ಸಪ್ ಬಾಡ್ನ ಕರೆಕ್ಕೆ ಹೋಗ್ಕೊಂಡೊಂದು ಈ ಕಾರ್ಯಕ್ರಮ ಬೈದಿರು ಅರೆಗಲ ಸೊಲ್ಮೇಲನ ಸಂದೈತ ಮಾಡ್ತಂದು ಸೇರ್ದಿನ ಮಾತ ಬಂಧುಗಳಿಗೆ ಕುಡೂರ ಬಕ್ಕೋರ ಸೊಲ್ಮೆ ಸಂದೈತ ಮಾಡ್ತಂದು ಈ ಒಂಜಿ ಕಾರ್ಯಕ್ರಮಗೂ ಎಂಕಲ್ನ ಅಂಚೆ ಇಲಾಖೆಡು ಒಂಜಿ ಮಹತ್ ಸಾಧನೆ ಮಲ್ತನಂಚಿತ್ತಿನ ಪ್ರಕಾಶ್ ಶೆಟ್ಟಿಗಾರರು ದಯಮಲ್ತದೆ ಆರು ವೇದಿಕೆ ಬರಡು ಪ್ರಕಾಶ್ ಶೆಟ್ಟಿಗಾರ ಅತಿ ಹೆಚ್ಚು ನಮ್ಮ ಪೋಸ್ಟಲ್ ಇನ್ಶೂರೆನ್ಸ್ ಲೈಫ್ ಇನ್ಶೂರೆನ್ಸ್ ಮಲ್ತಿನಾರು ಬೊಕ ಐತ ಬಗ್ಗೆ ಅದಮ್ಯ ಜ್ಞಾನ ಇತ್ತೇನಾರು ಈತ ನಿವೃತ್ತಿ ಆಯಿರಲ್ಲ ಆರು ಸಕ್ರಿಯವಾದ ಸಮಾಜ ಸೇವೆಯ ಪ್ರವೃತ್ತಿ ಆಯಿನಾರು ಅರಿಗೆ ಎಂಗಲ್ನ ಗೌರವ ಅಧ್ಯಕ್ಷರು ಶಾಲು ಪಾಡದು ಅದನ್ನು ಗೌರವಿಸೋಡು ಪಣದು ಕೇಂಡನ್ಲ ಬಲೆ ಇಲ್ಲಿ ಬನ್ನಿ ಇಡಬನ್ನಿ ನನ್ನ ದುಂಬುಗು ನಡಪನಂಚಿತ್ತನ ಕಾರ್ಯಕ್ರಮಕ್ಕೆ ವೇದಿಕೆಯನ್ನು ಬೋರ್ಡು ಕೊರಡೊಂದು ಮಾತ ಅತಿಥಿಲ್ ನಕಲ ಭಿನ್ನಪ್ಪ ಮಲ್ತಂದೆ ಸೊಲ್ಮೆ
ಎರಡು ಬಂದು ವಿನಂತಿ ಮಲ್ತಂದೆ 2 ದಯಮಲ್ತದೆ ವೇದಿಕೆ ಬರಡು ಬಲ ಶಿವಾನಂದ್ ಪಾಂಡ್ರು ಅಂಜನೆ ನಮ್ಮ ಸುಕೇಶ್ ಕಲಾವಿದರಿಗೆ ತಿಕ್ಕೋಡಾಯಿನಂಚೆತ್ತನ ಸವಲತ್ತದ ಬಗ್ಗೆ ಮಸ್ತ್ ಬಂಗಬೈದಿನಂಚೆತ್ತಿನ ಎಂಗ್ಲ ದೈವಾರಾಧನೆ ಕ್ಷೇತ್ರದಕಲು ಪರವ ಸಮುದಾಯದ ಡಾಕ್ಟರ್ ರವೀಶ್ ಪರವ ಎಂಗ್ಲ ನಾಡಿಗೆ ಬಾರಿ ಹೆಮ್ಮೆ ಎಂಗೆಲ್ಲ ಸಂದರ್ಭಡು ಆರು ಬಾರಿ ವಿಶೇಷವಾದ ಮಹಾಶಾಸನ ಆಯ್ಕೆ ಸಮಿತಿದ ಒಂದು ಸದಸ್ಯಾದ ಸೇವೆ ಮಲ್ತನಾರೆ ಈತ ಲೀಡ್ ಫೆಸ್ಟ್ ಉಪನ್ಯಾಸ ಕೊಡೋದು ಆರು ಬತ್ತೇರು ಪಾಂಡುರಂಗಣ್ಣನ ಬಗ್ಗೆ ಪ್ರತ್ಯೇಕ ಪನ್ನೊಂದಿಜ್ಜಿ ಪ್ರಖ್ಯಾತ ನಾದಸ್ವರವಾದಕೆರೆ ಕರಾಟೆ ಪಟು ಅವಳ ಬ್ಲ್ಯಾಕ್ ಬೆಲ್ಟ್ ಕರಾಟೆಡ್ ಬ್ಲ್ಯಾಕ್ ಬೆಲ್ಟ್ ಒಂದು ನಲಿಕೆ ಸಮುದಾಯದ ಅತ್ಯದ್ಭುತ ಸಾಧಕೆ ಇನ್ನು ಜನ್ನ ಬುಡೋಳಿ ನಮ್ಮ ಬಾರಿ ಪ್ರಖ್ಯಾತ ನೇಮ ಕಟ್ಟುನಾರು ಅವೇತೋ ರಾಜನ್ ದೈವಳಿಗೆ ನೇಮ ಕಟ್ಟುನ ಕೆಲಸ ಮಲ್ತೊಂದುಳ್ಳಿರು ಶಿವಾನಂದ ಪಾಂಡ್ರು ಅಂಚೆ ಇಲಾಖೆ ಇತ್ತದು ಇತ್ತೆ ಆ ಇಲಾಖೆಯನ್ನು ಬಿಡ್ದು ಈತೆ ಆರು ಒಂಜಿ ಕಾಂಗ್ರೆಸ್ದ ನಾಯಕಿಯಾದ ಬುಳೆ ಒಂದುಳ್ಳಿರು ಅರೆಲ್ಲ ಗುರುತು ಮಲ್ತೊಂದುಳ್ಳೆ ಅಂಚನೆ ಸುಖೇಶ್ ಅಣ್ಣೆ ಒಂಜಿ ನಮ್ಮ ನಲಿಕೆ ಸಮುದಾಯದ ಅದ್ಭುತವಾದ ಚೆತ್ತನ ಕಾರ್ಯದರ್ಶಿ ಒಂಜಿ ಕೃಷಿಕೆ ಆದಿತ್ತೊಂದು ಸಾವಯವ ಕೃಷಿಕೆ ಆದಿತ್ತೊಂದು ಎಂಚ ಸಮಾಜಡು ಯೋಗ್ಯತೆ ಡಿಪ್ಪೊಲಿ ಪನ್ಮನ್ ತೆರಿಪಾದು ಕೊಡ್ತಾರೆ ಮಗಳನ್ನ ಮಾತಿರಲ್ಲ ಎಂಕಲ್ನ ಸಮಾಜದ ಈ ಬಾರಿ ವಿಶೇಷವಾದ ನಡಪನ ಚೆತ್ತನ ಪಂಬದರ ಸಮಾವೇಶದ ಸಿರಿಮುಡಿ ಕಾರ್ಯಕ್ರಮ ಮಕ್ಕಳಿನ ಗೌರವಿಸ್ಯಾರ ಎಂಗ್ಲ ಬಾರಿ ಪೆರ್ಮೆ ಪಡೆ ಒಂದೊಳ್ಳೆ ಹರಿ ಓಂ ರವೀಶ್ ಪರವೆ ರಂಜು ಶುಭ ಹಾರೈಕೆ ಮಲ್ಪಡು ನಮ್ಮೊಂದು ಬತ್ತಿನ ಮೂಲದೈವ ಆ ಪಂಜುರ್ಲಿ ನೆನವರಿಗೆ ಮಲ್ತಂತು ಮುಲ್ಪ ಸೇರ್ದಿನ ಮಾತ ಹಿರಿಯ ಬಂಧುಲ್ನ ಆಶೀರ್ವಾದ ನಟ್ಟಂದು ಐಟ್ಲ ಭಾರಿ ವಿಶೇಷವತೆಯ ನಣ್ಣೆ ದಯಾನ್ನನ ಆಶೀರ್ವಾದ ನಟ್ಟನುವೆ ಬಾರಿ ಪೆರ್ಮೆ ಒಂದುಂಡಿನಿ ದಾದಂದು ಕೆಂಡ ನಮ್ಮ ದೈವ ನರ್ತನ ಮಲ್ಪನ ಸಮುದಾಯ ತಕಲ್ಲ ಸಮಾಜದ ಮುನ್ನಲೆಡ ಬರ್ತದೆ ನಾನೊಂಜಿ ಸಮುದಾಯ ತಕ್ಲೆಗೆ ಒಂಜಾತು ವಿಚಾರಣೆನೆ ಪಟ್ಟೋನ್ನು ಅತನಿತ್ತಂಡ ನಮ್ಮ ಮಾತೆರ್ಲ ಮೆಗ್ಗಿಪಲೆಲಕ ಉಲ್ಲ ಪನ್ಪಿನೇ ನಮ್ಮ ಕುಡೋರ ಸಮಾಜಕ್ಕೂ ತೋಜ ಒಂದಲ್ಲ ಅವು ಭಾರಿ ಪೆರ್ಮೆದ ವಿಚಾರ ಖಂಡಿತವತ್ಲ ಸತ್ಯ ಬಂದುಳೆ ನಮ್ಮ ಮಾತೆರ್ಲ ಒಟ್ಟು ಗುಪ್ಪಕ ಮೆಗ್ಗಿಪಲ ಲೆಕ್ಕ ಒಂಜೆ ಕೊಡಿಯಡಿ ಎಂಚ ನಮ್ಮ ಮಾತ ಒಟ್ಟು ಸೇರುವನ ಅವೇ ಲೆಕ್ಕ ಮಾತೆರ್ಲ ಒಟ್ಟು ಸೇರಿದೆ ನಮ್ಮ ಹಿರಿಯಕಲು ಕಟ್ಟದು ಕೊರದಿನಂಚಿನ
ಆ ದೈವಾರಾಧನೆದ ಕೊಡಿಯಡಿ ಉಂಡ ಅತನ ದೈವಾರಾಧನೆದ ಕಟ್ಟುಕಟ್ಲೆ ಉಂಡ ಅವೇನು ಮಾತ ನಮ್ಮ ಒರಿಪ ಒಂದು ಪೋಯಿ ಈ ಮುಖೇನ ಬಾತೆ ದುಂಬುದ ಪೀಳಿಗೆಗಳ ನಮ್ಮನ ಮೂಲ ಕಟ್ಟುಕಟ್ಲೆ ಉಂಡ ಅವೇನು ಒರಿಪವನಂಚಿನ ಮಾಮಲ್ಲ ಬೇಲೆ ನಮ್ಮ ಮಾತೇರನ ಪುಗೇಲಿಡ್ಲ ಉಂಡು ಪನ್ಪಿನ ಪಾತೆರನು ಈ ಪೊರ್ತುಡು ಪನೊಂದು ಯಾನು ವಿಶೇಷವಾದ ನಮ್ಮ ದಯಣ್ಣನ ಬಗ್ಗೆಟೆ ದಯಾನಂದಣ್ಣನ ಬಗ್ಗೆಟ್ ರಡ್ಡು ಪಾತ್ರ ಉಲ್ಲೇಖ ಮಲ್ಪೊಡಿಯಾನೆ ದಯಗಿಂದಕ್ಕೆ ಎಂಡ ಆನಿತ ದಿನ ಕೊರೋನಾ ಬಂದಾಗ ಆರೆ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕರ್ಲಾದಿತ್ತೇರೆ ಅಪ್ಪಗ ಆರೆ ಎಂಕ್ಲೆ ಮಾತ ಲೆಪ್ಪು ಕೊರ್ದಿತ್ತೇರೆ ದಯಮಲ್ದ ನಿಕ್ಲು ಮಾತ ಬರಡು ಬತ್ತದ ಎಂಕ್ ಆಯ್ನಾತ ಸಕಾಯ ಮಲ್ಪೊಡು ಒಂಜಾತೆ ಪಾಪ ತಕ್ಲೆಗೆ ಬೆನ್ನಿ ಬೆನ್ನೋಡು ಪನ್ಪಿನಂಚಿನ ಅಂಗಲಪು ಎಂಕುಂಡು ದಯಮಲ್ತ ನಿಕ್ಲು ಮಾತೆರ್ಲ ಬತ್ತೆ ಸಹಕಾರ ಮಲ್ಪಲೆ ಪಂಡೇರೆ ಅಪಗ ಎಂಕ್ಲು ಮಾತ ಬತ್ತದ ಅರ್ನೊಟ್ಟಿಗೆ ಸಕಾಯ ಮಲ್ದ ಆ ಗಳಿಗೆಡೆ ಒಂಜಾತ ನಮ್ಮ ದೈವ ನರ್ತನ ಸಮುದಾಯ ಮಲ್ಪನ ಒಂಜಿ ಸಮುದಾಯ ತಕ್ಲೆನ ಅತನ ಕೆಲವು ತಕ್ಲೆಡ ಹಿರಿಯ ವ್ಯಕ್ತಿ ನಕ್ಲೆಡ ಅಕ್ಲೆನ ಆಧಾರ್ ಕಾರ್ಡ್ ಬುಕ್ಕ ಮೊಬೈಲ್ ನಂಬರ್ ಲಿಂಕ್ ಆತಿಚ್ಚಂಡೆ ಅಪಗ ಅಕ್ಲೆಗೆ ಮಾಸಾಶನಗಾವಡ ಅತನ ಓವೇ ಒಂಜಿ ವಿಚಾರಗ ಅರ್ಜಿ ಪಾಡೋದು ಬಂದಾಗ ಭಾರಿ ಸಮಸ್ಯೆ ಆದೈತಂಡೆ ಆಂಡ್ಲ ಮೇರೆ ಖುದ್ದು ಆಡೆಗೆ ಪೋತು ಅಲ್ಪ ಬೋಡಿತಿನಂಚಿನ ಆ ಕಾಮನ್ ಸರ್ವಿಸ್ ಸೆಂಟರ್ ಹೋಗುಂಡ ಅವೇನ ಅಲ್ಪ ಓಪನ್ ಮಲ್ತದೆ ಮಾತೆರೆಗ್ಲ ಲಿಂಕ್ ಅತರ ಮೊಬೈಲ್ ನಂಬರ್ ಬುಕ್ಕ ಆಧಾರ್ ಕಾರ್ಡ್ ಲಿಂಕ್ ಮಲ್ಪದೆ ಮಾಸಾಸನ ಬರ್ಪು ಲೆಕ್ಕ ಮಲ್ತಿನಂಚಿನ ಒಂಜಿ ಮಾಮಲ್ಲ ಬೇಲೆನೆ ನಮ್ಮ ದಯಾನಂದನ್ನೇ ಮಲ್ದೇರೆ ಖಂಡಿತವಾತ್ಲ ನಮ್ಮ ಮಾತೆರ್ಲ ಜೋರಾದ ತಾಟಿ ಬೊಟ್ಟುದು ಆರೆಗೆ ಬೆರಿಬಲ ಕೊರಡಾಪುಂಡು ಬಡವೇರಿನ ಬಗ್ಗೆ ಆರೋಗುಪ್ಪುನಂಚಿನ ಒಂಜಿ ಅಂಗಲಪು ಅಕ್ಲೆಗೆ ಸಮಾಜದ ಮುನ್ನ ಲೆಕ್ಕ ನೋಡು ಪನ್ಪಿನಂಚಿನ ಒಂಜಿ ಆಲೋಚನೆ ಹೋಗುಂಡ ಅವು ಖಂಡಿತವಾತ್ಲ ಈಡೇರುಂಡು ಆತೆ ಅತ್ತಂದೆ ಆರ್ನ ವೈಯಕ್ತಿಕ ಜೀವನಡ್ಲ ಉತ್ತರೋತ್ತರ ಅಭಿವೃದ್ಧಿ ಅವಡೆ ನಮ್ಮ ನಂಬೊಂದು ಬತ್ತಿನ ಆ ಪಂಜುರ್ಲಿ ದೈವ ನಮ್ಮನ್ನು ಮಾತೆರೆಲ್ಲ ತನ್ನ ಮೋದ ಜಕ್ಕೆಲ್ಟು ಪಡೆದು ಸಿರಿಮೆ ರೆಪೇರು ಕೊರ್ದು ಸರ್ವರಕ್ಷಣೆ ಕಾತೊಂದು ಬರಡು ಕಾಪುದಿದ್ದ ಕಾತೊಂದು ಬರಡು ಪನ್ನೊಂದು ಎನ್ನರಡ್ಡು ಪಾತಿರನು ಯಾನ್ ನಂಬಿನ ದೈವಗು ಪಾದಗು ಅರ್ಪಣೆ ಮಲ್ತೊಂದು ಲೆಸ್ಸೊಲ್ ಮೇಲು ಮಾತೇರ್ನ ಪರವಾದ ಡಾಕ್ಟರ್ ರವೀಶ್ ಪರವ ಪಾತಿರಿಯರು ಜನ್ನಣ್ಣಗೆ ಪಾಂಡವಣ್ಣಗೆ ಶಿವಾನಂದರಿಗೆ ಸುಕೇಶರಿಗೆ ಮಾತೆರೆಗ್ಲ ಒಂಜೇ ಪಾತ್ರೆಡ ಸೊಲ್ಮೆ ಸಂದೈತ ಮಣ್ತಂದು ಬತ್ತಿನಕ್ಕೆ ಕುಡರ ಕೃತಜ್ಞತೆದ ಸೊಲ್ಮೆಲನ ಸಂದೈತ ಮಲ್ತಂದು ನನ್ನ ದುಂಬುದ ದಿನೊಕಲೆಡೆ ಮೂಜಿ ಸಮುದಾಯದಲ್ಲ ಒಂಜಿ ವಿಶೇಷ ಒಂಜಿ ಸಮಾವೇಶದ ನಿರೀಕ್ಷೆಡೆ ನಮ್ಮ ಮಾತೆರ್ಲಿಪ್ಪುಗ ಮಾತೆರೆಗ್ಲ ಸೊಲ್ಮೇಲೆ ನನ್ನ ದೊಂಬುಗು ನಮ್ಮ ಮಾತೆರ್ಲ ಕಾತ್ರೋಡು ಕಾಪುಣಂಚಿನ ಕೃಪಾ ಬಳಗ ಮೊಗಲು ತಯಾರವಡು ಕೃಪಾ ಬಳಗ ತಯಾರತ್ತಾರ ಸೆಟ್ಟಿಂಗ್ ಉಂಡಾ ಕೃಪಾ ಬಳಗ ಹರೀಶರ್ ಅವರ ಪರ್ದೆ ಪಾಡೋಡ್ಗೆ ಪುರಭವನದ ಇನ್ಚಾರ್ಜ್ ಹರೀಶರ್ ಇತ್ತೆ ಪಂತ ಶುರುವಾಪುಂಡು ಶೇಖರಣ್ಣ ಅವರ ಒಂಜಿ ಪರದೆ ಬಂದ್ ಮಲ್ಪುಡು
ఇనిత లేసుకు వర్తించిన మాతా బిందెరెగ్ల ఉడలు దించిన సొల్లు ఇనిత లేసుకు బತ್ತಿంచిన ಮಾತಾ ಬಿನ್ನೆರೆಗ್ಲ ಉಡಲು ದಿಂಚಿನ ಸೊಲ್ಮೆಲು ನಮ್ಮ ಇನಿತ ಈ ಲೇಸದ ಉಂಚಿ ಭಾಗ ಆಯ್ನ ಜನಪದ ಪಂಥ ಈ ಪಂತಡ್ ತುಳುನಾಡ ಕಲೆ ಕಾರ್ಣಿಕ ಅಂಕ ಆಯನಲೆನು ನೆನಪು ಮಲ್ತೊಂದು ನಿಖಲನ ಎದುರು ಪೊರ್ಲುದ ನೃತ್ಯ ಮಲ್ಪೆರೆ ಬರೊಂದುಲ್ಲೆರು ಅರಸು ಕೃಪಾ ಬೆಳಗ ಅಂಬತ್ತಾಡಿ ಉದ್ಯಾವರ ಮಂಜೇಶ್ವರದ ಪೊರ್ಲುದ ಜೋಕುಲು ಅಕ್ಕನಕುಲು ಅಣ್ಣನಕಲು ಅಂಚನೆ ಹಿರಿಯರ್ನಕಲು పంతోడు పాల్పడినకులు దయచేసి గమనించాలి నికల్న పద్య బత్తి జిన్న దాళమల పరాపుజಿ ಏರ್ ನಿಕಲ್ನ ಒಂಜಿ ಜನ ನಮ್ಮ ಮ್ಯೂಸಿಕ್ ತಡೆ ಪೋಡು ಪ್ರತಿಯೊಂದು ತಂಡ ತಗುಲ್ಲ ನೆಕ್ಸ್ಟ್ ಡ್ಯಾನ್ಸ್ ತಗುಲ್ಲ ತಯಾರಾದ ಪುಡನ್ನ ದಯದಿ ಇದು ಇದು ನನ್ನ ಪೊಕ್ಕಡೆ ಸಮಯ ವ್ಯರ್ಥಾಪರು ನಮಗೆ 4 ಗಂಟೆಗೆ ಸಮಾರೋಪ ಸಮಾರಂಭ ಐದು ತುಂಬು ನಮ್ಮೊಂದು ಕಾರ್ಯಕ್ರಮ ಮುಗಿಯೋಡು 7 ತಂಡ ಬಂಡ 8 ನಿಮಿಷ ಪೋಪುಡು ಆಯ್ತು ನರಟು 5 ನಿಮಿಷ ನಿಖಿಲೆಗೆ ಸೆಟ್ಟಿಂಗೋಸ್ಕರ ಪೋಪುಡು ದಯದಿದು ನಮ್ಮ ಮಾತಾ ಕಲಾವಿದನಗಳು ಗಮನಿಸಾವಡು ಸೆಟ್ಟಿಂಗ್ ಆಗ್ಬಿಟ್ಟಿಗೆ ಪನ್ನೋಡು ಕೃಪಾ ಬಳಗ ನಂಬರ್ 1 ಉಂಡು ತೀರ್ಪುಗಾರನ ಗಮನಕ್ಕೆ ಮಾತೇನಲ್ಲ ಪುದರ್ ಬರೆಯಿಂದ ಬೋಲಿ ಸರ್. ನಂಬರ್ 1 ಕೃಪಾ ಬಳಗ, ನಂಬರ್ 2 ಸಂಗೀತ ಮತ್ತು ಬಳಗ, ನಂಬರ್ 3 ಚಾರುಯುವಕ ಬಳಗ, ನಂಬರ್ 4 ದೀಪಿಕಾ ಬಳಗ, ನಂಬರ್ 5 ನಿಶ್ಚಿತ ಬಳಗ, ಕ್ಷಮಿಸಾಡು ಅವು ಅರಸು ಕೃಪಾ ಬಳಗ, ಅರಸು ಕೃಪಾ ಬಳಗ ಮಂಜೇಶ್ವರ ಒಂದು ಉದ್ಯಾವರ ನಮ್ಮ ಕಾಸರಗೋಡು ಜಿಲ್ಲೆ ಬದಿನಂಚ ಒಂಜಿ ಕೂಟ ಅರಸು ಕೃಪಾ ಬಳಗ ಮಂಜೇಶ್ವರ ನಂಬರ್ 1. ನಂಬರ್ 2 ಸಂಗೀತ ಮತ್ತು ಬಳಗ ಮುಲ್ಕಿ, ನಂಬರ್ 3 ಚಾರುಕ ಬಳಗ ವಾಮಂಜೂರು, ನಂಬರ್ 4 ದೀಪಿಕಾ ಬಳಗ, ನಂಬರ್ 5 ನಿಶ್ಚಿತ ಬಳಗ, ನಂಬರ್ 6 ರಕ್ಷಾಪಕ ಬಳಗ, ನಂಬರ್ 7 ಮಕ್ಕಳ ಬಳಗ ಗಂಧಕಾಡು. ರೆಡಿಯಾ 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 ಪರದೆ ಪರ ಜನ ಒಳ್ಳೆ ಜನ ಉಲ್ಲೇರ ಪರದೆ ಪರ ಜನ ಒಳ್ಳೆ ಉಲ್ಲೇರಾ ನಿಖಲ್ನ ಸಮಯ ಪ್ರಾರಂಭ.
ಕಂಬುಲದ ಕೋರಿತು ತರ ತುಳುನಾಡ ಕಂಬುಲದ ಕೋರಿತು ತರ ಮುತ್ತೊಡು ಕುದಿಯಾದ ಪುಬಾರೆ ಕೈಲು ಕೊಯ್ದು ಮುತ್ತೊಡು ಕುದಿಯಾದ ಪುಬಾರೆ ಕೈಲು ಕೊಯ್ದು ಊರಿಡೀ ಸುದ್ದಿಯಾದ ಏಳೊಡೆ ನಡಪುನ ಕಂಬುಲದ ಕೋರಿತು ತರ ತುಳುನಾಡ ಕಂಬುಲದ ಕೋರಿತು ತರ ಕಂಬುಲದ ಪುಣಿ ಪೂಜಿ ಸಿಡಿಡು ಬರಪಾಡ್ದು ದೊಂಪ ಚೋಣ ಕಟ್ಟದು ನಾಗಮಾನಿಸವೆರು ಕದಿನ ಗರ್ನಲ್ ವಾದ್ಯ ತಾಸೆ ಕೊಂಬುದೊಟ್ಟುಗು ಬಿಕ್ಕೆಲು ಪಾಡ್ದು ಕೊಪ್ಪರಿಗೆ ಏರಿನ ಕಂಬುಲದ ಕೋರಿತು ತರ ತುಳುನಾಡ ಕಂಬುಲದ ಕೋರಿತು ತರ
ಅಲ್ಮಾನಿ ಅಡಪುನೆ ಬಿರಣೆ ಉರುವೆ ಸುತ್ತುನೆ ಬಿರುಮೆರು ನಲಿಪುನೆ ಅಂಕಣ ಪದಿನಾಜಿ ಕೊಡಿ ಬರುಮೆ ಪೂಪೋದು ಅಂಕಣ ಪದಿನಾಜಿ ಕೊಡಿ ಬರುಮೆ ಪೂಪೋದು ಸಿಂಗರಾತಿ ಪೂಕರೆ ಕಂಬುಲದ ನಡುತ್ತೇರುನ ಕಂಬುಲದ ಕೋರಿಸುತ್ತರ ತುಳುನಾಡ ಕಂಬುಲದ ಕೋರಿಸುತ್ತರ ಅಂಗನೊಂದು ಕೊಟ್ಟು ಪಾಡಿಯಗಿನ ಕೊಡಿಯೇ ಜಾತ್ರೆ ತಿರುಗಿನ ಅಂಗನೊಂದು ಕೊಟ್ಟು ಪಾಡಿಯಗಿನ ಕೊಡಿಯೇ ಜಾತ್ರೆಗೆ ತಿರುಗಿನ ಓ ಪಾಡದಲ್ಲೇ ಊರ ಜಾತ್ರೆ ಗೌಜಿಗಿ ಹತ್ತು ಸೇರಿ ಪ್ರೀತಿ ಮಜಲಗಿ ಢಂ ಢಣನ ಢಂ ಢಣನ ಢಂ ಢಣನ ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವ ಮಣ್ಣುಡು ಹುಟ್ಟಿನಂಕುಲು ತುಳುವಪ್ಪೆ ಚಚ್ಚಲುಡು ಕೊಪ್ಪು ನಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ಪರಶುರಾಮ ದೇವರು ಉಂಡು ಮಲ್ತಿನ ಕಲೆ ಕಾರ್ಣಿಕ ತಿಂಜಿನ ಪುಣ್ಯ ಮಣ್ಣುಗೆ ಕೋಟಿ ಚೆನ್ನೆ ಅಗೊಳಿ ಮಂಜಣೆ ಕಾಂತ ಬಾರೆ ಬುಧ ಬಾರೆ ಪುಟ್ಟಿ ಮಣ್ಣುಗೆ ರಾಣಿಯ ಪಕ್ಕ ಮೇರಿ ಬಿರ್ಮೆದ ಮಣ್ಣು ಸಾರವಾನಿ ದೈವರಿತ್ತಿ ಸತ್ಯದ ಮಣ್ಣು ಪರಪುತುದೆನೆ ದೇವಿರ್ ಬನ್ಪಿ ಧರ್ಮದ ಮಣ್ಣು ಕಡಲ ಅಪ್ಪರ ಕೇನುನ ಬಿಂಕದ ಮಣ್ಣು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ಹರಿ ಓಂ. ಆತ್ಮೀಯ ಮಾತ ಬಂಧುಳೆ, ಪಂಬದರ ಸಮಾವೇಶದ ಅಂಗವಾದ ನಡಪುನಂಚಿತ್ತಿನ ಈ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮಡು ಜನಪದ ಪಂಥದ ಈ ಒಂಜಿ ಲೇಸಿಡ್ ಅರಸು ಕೃಪಾ ಬಳಗ ಅಂಬಿತ್ತಾಡಿ ಮುಗುಲು ಬಾರಿ ಪೊರ್ಲುಡು ಅಕಲ್ನ ಕಾರ್ಯಕ್ರಮನು ನಮ್ಮ ಎದುರುಡು ದೀರು ಅಕಲಿಗೊರ ಜೋರಾದ ತಾಟಿ ಬಟ್ಟುದು ಸೊಲ್ಮೆ ಸಂದಾಯತ ಮಲ್ಪಡೊಂದು ಕೆಂಡೊನ್ಪ ಇತ್ತೆ ಸಂಗೀತ ಬಕ್ಕ ಕೂಟದಕುಲು ಮುಲ್ಕಿ ಸಂಗೀತ ಬಕ್ಕ ಕೂಟದಕುಲು ಮುಲ್ಕಿ ಮೊಕುಲು ತಯಾರಾವಡು ಆಯ್ನಾತ್ ಬೇಗ ನಿಕಲ್ನ ವ್ಯವಸ್ಥೆಯನ್ನು ಮಲ್ತೊಂದು ಆಯ್ನಾತ್ ಬೇಗ
ನಿಖಲ್ನ ಕಾರ್ಯಕ್ರಮವನ್ನು ಕೊರ್ರೆ ವೇದಿಕೆಗೆ ಬರೋಡೊಂದು ಕೇಂಡೋನ್ಪ ಅಂಚನೆ ಆತ್ಮೀಯ ಬಂಧುಗಳೇ, ನಮ್ಮ ಈ ಒಂಜಿ ಪಂಬದರ ಸಮಾವೇಶದ ಅಂಗವಾದ ನಮ್ಮ ಮಾತ ಸಮುದಾಯದ ಕಲೆಗೆ ಇನಿತ ದಿನೊಟ್ಟು ವಿಶೇಷವಾದ ಅಂಚೆ ಇಲಾಖೆದ ಸಹಯೋಗದ ಒಟ್ಟಿಗೆ ಒಂಜಾತ್ ಸವಲತ್ತಲೇನು ಉಚಿತವಾದ ಒದಗಿಸೋಡು ಪನ್ಪುಣಂಚಿತ್ತಿನ ತೀರ್ಮಾನ ಮಾಡ್ತದ. ಅಂಚನೆ ಅಲ್ಪ ಕೆಲವಾತು ಜನ ಸಮುದಾಯದ ID ಕಾರ್ಡ್ ದೆತ್ತೊಂದಾರು ಅಂಡ ನಿಕುಲು ಅಲ್ಪ ಅಂಚೆ ಇಲಾಖೆದ ಸವಲತ್ತದ ಬಗ್ಗೆಟ್ ಅವೇನು ದೆತ್ತೊನ್ನಲ್ಪ ಸಹಕಾರ ಮಲ್ತು ಜರ ಅಂಚಾದ ID ಕಾರ್ಡ್ ಇತ್ತಿನಕುಲು ಸೀದ ಪೋದು ಆ ಒಂಜಿ ಅಪಘಾತ ವಿಮೆ ಆದಪ್ಪು ಅತ್ತಂಡ ಆಯುಷ್ಮಾನ್ ಕಾರ್ಡ್ ಆದಪ್ಪು ಪಾನ್ ಕಾರ್ಡ್ ಆದಪ್ಪು ಒವ್ವೇ ರೀತಿದ ಒಂಜಿ ನಿಕಲ ಸಮಸ್ಯೆ ಇತ್ತಂಡ ಅಲ್ಪ ಅಂಚೆ ಇಲಾಖೆದ ಸಿಬ್ಬಂದಿ ನಕುಲು ಅಲ್ಪ ಪಿದೈಡ್ ಅಕುಲು ನಿಕಲೇನು ಕಾತೊಂದುಳ್ಳಿರು ನಿಕಲ್ನ ಏರೆಗ್ ಪುರ ವ್ಯವಸ್ಥೆ ಆವಡು ದಯಮಲ್ತದೆ ಐತ
ಸಂಗೀತ ಬಳಗ ಆಕಲ್ನ ನಿತ್ಯ ಪ್ರದರ್ಶನ ಮಲ್ತೀರು ಮಾತೆಲ್ಲ ನಿರೀಕ್ಷೆ ಇರ್ತದೆ ಅದನ್ನು ಒಂಜಿ ವಿಷಯ ಬರುವೊಂದು ಅಂಡ ಆಕಲ್ನ ನಲಿಕೆಡೆ ಈ ಒಂಜಿ ಲೇಸನ್ನು ಮುಗಿತೇರು ಆಕಲಿಗೆ ಜೋರಾನ ತಾಟಿದ ಮಾನದಿಗೆ ಮಾತಾಡಲ್ಲ ಕುರುಡು ಬಂದು ಕೇನಿಲ್ಲ ಹೊಸ ಜೋಕಲಿಗೆ ಉರುಪು ಜಿಂಜೋದನ್ನು ನಮ್ಮ ತಾಟಿದ ಮಾನದಿಗೆ ಭಾರಿ ಅಗತ್ಯ ಪನ್ಪನದು ಇತ್ತೆ ತೀರ್ಪುಗಾರ ಚೂರು ಗಮನಿಸೋಡು ಒಂಜಿ ನಮ್ಮ ಪುದರ್ಡು ಬದಲಾವಣೆ ಆತಂಡು ನಿಷ್ಮಿತ ಬಳಗ ಪೆರಾರ ಇತ್ತಕಲು ಮಲ್ತೊಂದುಲ್ಲೇರು ಮೂಜನೇ ಸಂಖ್ಯೆ ನಿಷ್ಮಿತ ಬಳಗ ಬಕ್ಕು ಪೆರಾರ ಇತ್ತೆ ಮೂಜಿನೇ ಸ್ಪರ್ಧಿಲು ನಿಷ್ಮಿತ ಬಳಗ ಪೆರಾರ ಮುಖಲಿಗೆ ವೇದಿಕೆಯನ್ನು ಬುಡ್ದು ಆಗಲು ಕೂಡಲೇ ಸಿದ್ಧತೆಯನ್ನು ಮಲ್ಪೋಡು ಬಂದು ನಿಕಳ ಭಿನ್ನಪ ಮಲ್ತೊಂದಲ್ಲ ಬಾರಿ ಪುರ್ಲದ ಪಂಥ ನಡ್ತೊಂದು ಪಂಬದೇರ್ನ ಸಮಾವೇಶ ಪಂಬದ ಸಮಾಜದ ಕಲ್ನ ಕಲಾವಿದರ ಕಲ್ನ ಈತ ಚಾತುರ್ಪು ತೋಜಾವನಂಚಿನ ಹೊರತು ಒಂದು ಮೂಜನೇ ಕ್ರಮಾಂಕದ ಐತೆ ಪಂಥವನ್ನು ಒಟ್ಟು 7 ತಂಡ ಈ ಒಂಜಿ ಪಂತೋಡು ಪಾಲ್ಪಡಿಪೇರು ನಮ್ಮಟ್ಟಿಗೆ ಅವೇತೋ ಗಣ್ಯಮಾನ್ಯರ್ನಕಲು ಈ ಒಂಜಿ ಮತ್ತರ್ಮೇಡು ಓಲಗತ್ತಿರ ಅಕಲೆ ಮಾತಿರಲ್ಲ ಈ ಒಂಜಿ ಲೇಸಿಗೆ ಮೂಕಿಡ್ಕೊಂಡು ಇತ್ತೆ ಸಂಖ್ಯೆ 3 ನಿಷ್ಮಿತ ಬಳಗ ಪೆರಾರೆ ಹಲೋ ಮೈಕ್ ಚೆಕ್ ಬೆರ್ಮೆರೆ ಸೃಷ್ಟಿದ ಪುಣ್ಯಭೂಮಿ ತುಳುನಾಡು ನಾಗನಡೆ ಬಲಿಪಬಾಯಿ ಸರ್ಪಮಂಡೆ ಪಂಚವರ್ಣದ ಪುಂಚದ ಮಣ್ಣಿಡು ನಮ್ಮನ್ನು ಜಿಡೆ ಅರತದ ಕಾಪುನ ಕಾಣಿಕದ ಸತ್ಯ ಚಿತ್ತಲಿನು ನಮ್ಮ ನೀಟಪ್ಪ ಅಡ್ಡಬುರುಗ ನಾಗಗ ನಾಗಮಂಡಲ ದೇವರಿಗೆ ರಂಗಪೂಜೆ ದೈವೊಳಿಗು ಧರ್ಮನೇಮ ಅಂಕ ಆಯನ ಪರ್ಬ ಚೌತಿ ಸಂಕ್ರಾಂತಿ ಬಂಡಿ ಉತ್ಸವ ನಿರಂತರವಾದ ನಡಪುನಂಚಿತ್ತಿನ ನೆಲ ನಮ್ಮ ಈ ತುಳುನಾಡು ಜಿಬ್ಬಲಿ ವಚ್ಚ ಗೋರಿ ತಪ್ಪಗಾಯಿಂಜಿ ಕೋರ್ದಕಟ್ಟ ಕಂಬುಳ ಒಂದು ತುಳುವನಾಡದ ಪೆರ್ಮೆದ ಗೊಬ್ಬುಲು ರಾಮೇಶ್ವರದ ಗಡಿಡ್ದು ನೀಲೇಶ್ವರ ಗಡಿಮುಟ್ಟ ನೀಲೇಶ್ವರ ಗಡಿಡ್ದು ಅಂಕೋಲ ಗಡಿಮುಟ್ಟ ಮೂಡಾಯಿಗಟ್ಟ ಪಡ್ಡಾಯಿಗಟ್ಟ ಆಹಾ ಆ ತುಳು ಅಪ್ಪನ ಉಡಲಿಡು ಪಾಡಿನಕಲ್ ನಡೆದು ಪತ್ತಿನ ತೂಳು ಪಾಡುನವರೆ ಮುಟ್ಟೋ ಪದ್ನಾಜಿ ವರ್ಗ ತುಳುವನಾಡದ ಮಾಮಲ್ಲ ಕಾರ್ಣಿಕದ ಸತ್ಯ ಚಿತ್ತುಲೆನ್ನು ಕೊಡಿಯಾಡಿಟ್ಟು ಅಭೇದದಂತೆ ಒಗ್ಗಟ್ಟಿಡು ಮೆರೆಪಿನಂಚಿತ್ತಿನ ಪುಣ್ಯತಾಣ ಬೆನ್ನಿ ಕಂದೆ ಕೈಕಂಜಿ ತನ್ನ ಬದುಕದು ಉಸುಲು ಉಸುಲಾದು ದೇವನಂಚಿತ್ತಿನ ತುಳುವೆ ಮಾಮಲ್ಲ ಸತ್ಯಾದಿಗೆ ಸತ್ಯ ಕಾಪುಂಡು ಸತ್ಯ ತೂಪುಂಡು ಸತ್ಯ ನಡಪಾವುಂಡು ಸತ್ಯ ಮೆರೆಪಾವುಂಡು ಸತ್ಯ ಗೆಂದಾವುಂಡು ಸತ್ಯನೇ ಗತಿ ಧರ್ಮನೇ ಜಯ ಪಂಡದು ಪಂಚರಾತ್ರೆ ಕರಿತೊಂದು ಪುನಃ ಮುಗ್ಧೆ ತುಳುವೆ ಪರಪು ನಂಚಿತ್ತಿನ ನೀರಿಡು ಬೀಸು ನಂಚಿತ್ತಿನ ಗಾಳಿಡು ಅರ್ಲು ನಂಚಿತ್ತಿನ ಅಗ್ಗಿಡು ತುಂಬಿ ನಂಚಿತ್ತಿನ ಭೂಮಿಡು ಪೆದ್ದಿ ನಂಚಿತ್ತಿನ ಅಪ್ಪೆ ಅಮೃತದ ವಿದ್ಯೆ ಕೊರ್ನಂಚಿತ್ತಿನ ಗುರುಕುಲೆನ್ನು ಮತ್ತು ಜನ್ಮ ಕೊರ್ನಂಚಿತ್ತಿನ ರಾಷ್ಟ್ರದ ಮಿತ್ತು ದೇವೆರೆನ್ನು ತೂಯಿನಂಚಿತ್ತಿನ ತುಳುವೇರೆ ನಮ್ಮ ಅಂಚಿತ್ತಿನ ತುಳುವ ನೆಲತ ಪೊರ್ಲ ಪೊಲಿಕೆದ ಪೊಲಬು ನಿಖಲ್ನ ಕಣ್ಣೆದುರುಡು
कौसल्या सुप्रजा रामपूर्वा सन्ध्या प्रवर्तते उत्तिष्ठ नरशार्दूल कर्तव्यं दैवमान्धिकम् कौसल्या सुप्रजा रामपूर्वा सन्ध्या प्रवर्तते उत्तिष्ठ नरशार्दूल कर्तव्यं दैवमान्धिकम् ಅಬ್ಬಾ ಓ ಅಬ್ಬಾ ಓಲರಬ್ಬಾ ಅಬ್ಬಾ ಓ ದಾದ ಮಗ ಅಬ್ಬಾ ಎಂಕ್ ತುಳುನಾಡದ ಬಗ್ಗೆ ಪ್ರಬಂಧ ಬರರುಂಡು ಎಂಕಿತ ಈರ ಪಾಂಡು ಕೊರೋಡಬ್ಬಾ ಬಂದನಾ ಪ್ರಬಂಧ ಎಂಕ್ ಗೊತ್ತಿಜ್ಜು ಬಾಲೆ ಬಕ ನಿಕ್ ತುಳುನಾಡದ ಬಗ್ಗೆ ನಾನು ಪನ್ಪೆ ತುಳುನಾಡು ಪನ್ನಂಡ ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ತುಳುವ ಮಣ್ಣುಡು ಹುಟ್ಟಿನೆಂಕುಲು ತುಳುವಪ್ಪೆ ಚಚ್ಚಲುಡು ಕೊಕ್ಕು ನಕುಲು ತುಳುವೆರೆಂಕುಲು ತುಳುವೆರೆಂಕುಲು ಪರಶುರಾಮ ದೇವರು ಉಂಡು ಮಲ್ತಿನ ಕಲಕಾರ್ಣಿಕ ತಿಂಜಿನ ಪುಣ್ಯ ಮಣ್ಣುಗೆ ಕೋಟಿ ಚೆನ್ನೆ ಅಗೊಳಿ ಮಂಜಣೆ ಕಾಂತ ಬಾರೆ ಬುಧ ಬಾರೆ ಪುಟ್ಟಿ ಮಣ್ಣುಗೆ ರಾಣಿಯ ಪಕ್ಕ ಮೇರಿ ಪಿರ್ಮೆದ ಮಣ್ಣು ಸಾರಮಾನಿ ದೈವರಿತ್ತಿ ಸತ್ಯದ ಮಣ್ಣು ಪರಪತುದೆನ ದೇವಿರ್ ಬನ್ಪಿ ಧರ್ಮದ ಮಣ್ಣು ಕಡಲ ಅಪ್ಪರ ಕೇನುನ ಬಿಂಕದ ಮಣ್ಣು ತುಳುವೆರೆಂಕುಲು ತುಳುವೆರೆಂಕುಲು ತುಳುವ ನಾಡದ ಬಾಲೆಲೆಂಕುಲು ಏಳು ಜನ ದುರ್ಗೆ ನಕುಲು ಮೆರೆತಿನ ಮಣ್ಣು ಸಿರಿಯಪ್ಪೆ ಸತ್ಯ ತೂಜಾಯಿನ ಮಣ್ಣು ಕೋರ್ದಪ್ಪು ಕೊರಗಜ್ಜನ ನಂದಳಿಗೆ ಶ್ರೀಕಾಂತ್ ಪಟ್ಟಣ ಮಂಜನ್ ನಂಬರ್ದ ಏರ್ಕುಳು ಅಂಜನೆ ಮಾಳ ಆನಂದ್ ನೀಲಾಶೇಖರ್ ಶೆಟ್ಟನ ರಡ್ಡನ್ ನಂಬರ್ದ ಏರ್ಕುಳು ಮಂಜಟ್ಟಿಗೆ ಜತ್ತೊಂದುಲ್ಲ ಪುಣ್ಯಕ್ಕೆ ಕೈಪ್ಲನ್ನ ಅಣ್ಣ ನಾವೇ ಕಟ್ಲೆ ಅಣ್ಣ ಮಂಜೊಟ್ಟಿಗೆ ಏರ್ಲ ಇಂತರವಲ್ಲಲ್ಪ ಮಂಜೂರು ಬಿಡವಲ್ಲಣ್ಣ ಬಿಡವಲ್ಲೇ ಗಂತಿಗಳನ್ನ ಅಲ ಕುಡಿಯಾರೋ ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು
கல்த்துது 10 ஊரு சேர்ந்தலா அப்பே பாஷೆ அப்பே மண்ணு நங்கவு ஜீவா ತುಳುವೆರೆಂಕುಲು ತುಳುವ ನಾಡುದ ಬಾಲೆಲೆಂಕುಲು ಸೊಲ್ಮೆಲು ನಿಷ್ಮಿತ ಬಕ್ಕ ಬಳಗ ನಿತೇಶ್ ನಿಗಲ ಜೋರ್ದ ತಾಟಿದ ಮಾನದಿಗೆ ಬರೋಡು ತುಳುನಾಡದ ಚಿತ್ರಣ ನಮ್ಮ ಎದುರು ಕಣ್ಣೆದುರು ಉಡುಪಾದಿಯರು ಅಂಕ ಆಯನ ನಮ್ಮ ವೀರ ಪುರುಷರ ಕಥೆಗಳು ನಮ್ಮ ತೂಯಿಲೆಕ್ಕಾಂಡು ನಿತೇಶರ ಸಮಯ ಶೇಖರಣ್ಣ ಮೈಕ್ ತೀರ್ಪುಗಾರರಿಗೆ 8 minutes 35 seconds 8 ನಿಮಿಷ 35 ಸೆಕೆಂಡ್ ಇದೆ. ನಂಬರ್ 4 ದೀಪಿಕಾ ಮತ್ತು ಬಳಗ ಶಕ್ತಿನಗರ ಮೊಗಲು ತಯಾರಾದ ಪಡು ಜಿಂಜಿನ ಸಭೆತ ನಡು ಈ ಒಂಜಿ ಪಂಬದಿರ್ನ ಕಲಾವಿದರ್ನ ಕಲ ಅದ್ಭುತವೆನಂಚಿನ ಕಲಾ ಪ್ರದರ್ಶನ ಸಾಂಸ್ಕೃತಿಕ ಪಂಥ ನಡತೊಂದುಂಡು. ನಂಬರ್ 4 ದೀಪಿಕಾ ಬಳಗ ಶಕ್ತಿನಗರ ಮಗಳು ತಮ್ಮ ಸಿದ್ಧತೆ ತಯಾರೋಡು ಕಾಡಿಂಚಿ ಬಾರಿ ಪುರ್ಲುದ ಒಂಜಿ ಸಮಾವೇಶ ನಮಲ್ಲ ಸುರುತ ಪಂಬದಿರ್ನ ಒಂಜಿ ಸಮಾವೇಶ ಈ ಒಂಜಿ ಕುಡ್ಲದ ಕುದ್ಮಲ್ ರಂಗರಾಯರ್ನ ಒಂಜಿ ಪುರಭವನೋಡು ನಡತೊಂದು Cordless mic. check hall ನಂಬರ್ 4ನೇ ತಂಡ ಸಿದ್ಧತೆ ಉಂಡು. ಒಟ್ಟು 15 ನಿಮಿಷದ ಕಾಲಾವಕಾಶ. ಭಾರತ ಕೃಷಿ ಪ್ರಧಾನ ದೇಶ. ರೈತ ಈ ದೇಶದ ಬೆನ್ನೆಲುಬು. ಆಹಾರ, ಮೇವು, ಹಾಲು ಮೊದಲಾದವುಗಳನ್ನು ಒದಗಿಸುತ್ತಾ
ದೇಶವನ್ನು ಸುಭದ್ರ ಸಂಪದ್ಭರಿತಗೊಳಿಸುವುದು ರೈತ. ಆದರೆ ದೇಶಕ್ಕೆ ಅನ್ನ ನೀಡುವ ರೈತ ಮಳೆ, ಬರಗಾಲ, ಸಾಲ, ವಂಚನೆಗಳಿಂದ ಅದೆಷ್ಟೋ ರಾತ್ರಿ ಊಟ ಮಾಡದೆ ಮಲಗುವುದುಂಟು. ರೈತ ತಾನು ಕಷ್ಟಪಟ್ಟು ಬೆವರು ಸುರಿಸುತ್ತಾನೆ. ಕಾಯಕವೇ ಕೈಲಾಸ, ಕೈ ಕೆಸರಾದರೆ ಬಾಯಿ ಮೊಸರು ಎಂಬುದನ್ನು ನಂಬಿದ ರೈತನಿಗೆ ನೈಸರ್ಗಿಕ ಪ್ರಕೋಪಗಳಿಂದಾಗಿ ಬೆಳೆ ಬಾರದೆ ಇದ್ದಾಗ, ಬೆಳೆದ ಬೆಳೆಗೆ ಸರಿಯಾದ ದರ ಸಿಗದಿದ್ದಾಗ ಆತನ ಪರಿಸ್ಥಿತಿ ಹೇಳುವುದು ತೀರದು. ಈಗ ರೈತನ ಜೀವನ ತಮ್ಮ ಮುಂದೆ. ಯಾಕ್ರಿ ಹಿಂಗ್ ಸಪ್ಪಗ್ ಕೂತಿದ್ದೀರಾ? ಏನಿಲ್ಲ ಕಣೆ. ಹೇಳ್ರಿ, ಏನಾಯ್ತು? ನಿಂಗ್ ತಿಳಿಯದ, ಹೋದ್ ಬಾರಿ ಮಾಡಿದ ಕೃಷಿ ಎಲ್ಲ ಮಳೆ ಬಂದು ನಾಶ ಆಯ್ತು. ಈ ಬಾರಿನೂ ಮಳೆ ಇಲ್ದೆ ಬೆಳೆನೂ ಇಲ್ಲ. ಏನ್ ಮಾಡೋದು ಅಂತಾನೂ ತಿಳಿತಾ ಇಲ್ಲ. ಈ ಸರಿ ಹಿಂಗೆ ಆದ್ರೆ ನನಗ್ ನೇಣೇ ಗತಿ. ಅಯ್ಯೋ, ಯಾಕ್ರಿ ಹಂಗಂತೀರಾ? ಹೇಳ್ರಿ, ನೀವೇ ಹಿಂಗ್ ಮಾತಾಡಿದ್ರೆ ಹೆಂಗೆ? ಈ ಭೂಮಿ ತಾಯಿ ಯಾವತ್ತೂ ನಮ್ಮ ಕೈ ಬಿಡೋಳಲ್ಲ. ಹೇಳ್ರಿ, ಹೇಳಿ. ಎತ್ತಿದಾಗ ಚೇರ ಗಡಿ ಮುತ್ತಿದಾಗ ಕೊಂದ ಕನ್ನಡದ ಕಪ್ಪು ಮಣ್ಣಿನವನು. ವಜ್ರ ಬಲ್ಲಾಳರಾಯ, ಸೋಗೆ ಬಲ್ಲಾಳರಾಯ, ಕತ್ತಿಗಲೆ ಬಿತ್ತಿ ಹೋದ ವಂಶಾದವನು. ಈ ಸೀಮೆಗೆ ಶಿವ ನೀಡಿದ ವರವೋ, ಈ ಊರಿಗೆ ಇವಾಲದ ಮರವೋ. ಮೂರು ಸುತ್ತಿನ ಕ್ವಾಟೆ ಕಸ್ತಿಗೆ ನಿಂತ ಗರಡಿ ಮನೆ ನಾಯಕ. 6,000 ದಂಡು ಬಂದರು ಬಿಡನು ಕಾವಲಿನ ಕಾಯಕ. ಮೂಡೈ ಬಲಿಯಂದ್ರ ದೇವರ ದೈದೇಡೊಡು ಶ್ರೀಮಂಡಾಲ ಸಿಂಗಾರಾದ ತೋಜೊಡು. ಈ ಲಾಡೇಳ ಜಾಲ ಪುಲಿ ಒಚ್ಚೊಡು ಬಲಿ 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 ಬಲಿಯೇ. ಸ್ವಾಮಿಗೆ ಆರತಿ, ಭೂಮಿಗೆ ಕೀರುತಿ. ಬಂಗಾರ ತೆನೆ ತೆನೆ ಎಲ್ಲ ಬಂಗಾಡಿ ಮನೆ ಮನೆಗೆ ಸಂತೋಷ ಹಿರಿ ಹಿರಿ ಹಿಗ್ಗಿ ಚೆಂದಾದ ಮುಗುಳು ನಗೆ. ಸುಗ್ಗಿ ಸಿರಿ ಅರಳಿತು ಗಲಗಲ ಗಲಗಲ ಸವಿಯುವ ಸಿಹಿ ಫಲ ತುಂಬಿ ತುಳುಕಲಿ ಆನಂದ ಕಲರವ ನಾಡಿಗೆ. ಭೂಮಿಗೆ ಸಂತೋಷ ಹಿರಿ ಹಿರಿ ಹಿಗ್ಗಿ ಚಂದಾದ ಮುಗುಳು ನಗೆ. ಬಂಗಾರ
ಬಂಗಾರ ತೆನೆ ತೆನೆ ಎಲ್ಲ ಬಂಗಾಡಿ ಮನೆ ಮನೆಗೆ ಏನನ್ನು ಕೇಳದ ಎಲ್ಲವ ನೀಡುವ ದೇವತೆ ಈ ಧರಣಿ ಸಾವಿರ ಜನ್ಮಗಳಾದರೂ ತೀರದು ತಾಯಿಗೆ ನಾವು ಋಣಿ. ಎಲ್ಲ ಜೀವಕ್ಕೂ ಅನ್ನವ ನೀಯುವ ಸಂತಸದ ಚಿಲುಮೆ ಪಾಪವನಿಗೆ ಸಂತೈಸುವುದು ಕಾಣಿಸದ ಒಲುಮೆ. ಧ್ಯಾನ ದುಡಿಮೆಯಲ್ಲಿರಲು ಧಾನ್ಯದ ಹೊನಲು ಧನ್ಯ ದುಡಿಯುವ ಜೀವವೆಲ್ಲರೂ ನಾಡಿಗೆ ಓಹೋ ಭೂಮಿಗೆ ಆರತಿ ಸಂತೋಷ ಹಿರಿ ಹಿರಿಗಿ ಚಂದಾದ ಮುಗುಳು ನಗೆ. ಬಂಗಾರ ತೆನೆ ತೆನೆ ಎಲ್ಲ ಬಂಗಾಡಿ ಮನೆ ಮನೆಗೆ ಬೇಸಾಯಗಾರ ಮನೆಗೆ ತೋರಣ ಬಂಗಾರದ ಕದಿರು ಒಲಿದಾಳು ಧಾನ್ಯ ಲಕ್ಷ್ಮೀ ಭೂಮಿ ತುಂಬ ರತ್ನದ ಪೈರು. ನೇಗಿಲು 100 ನೋಗ 100 ಹೂಡ್ಬಿಟ್ಟೆತ್ತು 500 ಬ್ರಹ್ಮ ವಿಷ್ಣು ಶಿವರ ಪ್ರಿಯ ಮಡದಿರು ಭೂಮಿಗೆ ಬಂದರು. ಮಂಗಳ ದಿವಸ ಅಂಗಳ ಧವಸ ಧಾನ್ಯದ ಬೆಳಕಾಯ್ತು ಭತ್ತದ ಭಾಗ್ಯ ಬಿತ್ತಿದುದೆಲ್ಲ ಮುತ್ತಿನ ಹರವಾಯ್ತು. ಹೋ ಧಾನ್ಯದ ಲಕ್ಷ್ಮಿಯು ಬರುತಿಹ ಬಾಗಿಲ ತೋರಣ ಚೆಲುವಾಯ್ತು. ಸಿರಿ ಸಿರಿ ಸಂಪದ ಕಲಕಲ ಕಳೆಯ ಹೂರಣ ಸೊಗಸಾಯ್ತು. ಪ್ರೀತಿ ನಗುವಿನ ತಲೆಯು ಎಲ್ಲ ಮೊಗ ಮೊಗದಿ ಅನ್ನಪೂರ್ಣೆಯು ಭಾಗ್ಯ ತಂದಳು ನಾಡಿಗೆ ಓ ಭೂಮಿಗೆ ಆರತಿ ಬಂಗಾರ ತೆನೆ ತೆನೆ ಎಲ್ಲ ಬಂಗಾಡಿ ಮನೆ ಮನೆಗೆ ಸಂತೋಷ ಹಿರಿ ಹಿರಿಗಿ ಚಂದಾದ ಮುಗುಳು ನಗೆ. ಸುಗ್ಗಿ ಸಿರಿ ಅರಳಿತು ಗಲಗಲ ಗಲಗಲ ಸವಿಯುವ ಸಿಹಿ ಫಲ ಹೋ ತುಂಬಿ ತುಳುಕಲಿ ಆನಂದ ಕಲರವ ನಾಡಿಗೆ ಓಹೋ ಭೂಮಿಗೆ ಆರತಿ ಅದ್ಭುತವಾದ ಅಂಶ ನಮ್ಮ ಒಂಜಿ ಪ್ರಾಸನತಿಯ ಬಾರಿ ಪೂರ್ಲೆತ್ತನ ನಮ್ಮೊಟ್ಟಿಗೆ SDC ಬ್ಯಾಂಕ್ನ ನಿರ್ದೇಶಕರ ಅಂಚಿನ ರಾಜಾರಾಮ್ ಭಟ್ರುಲ್ಲೇರು ದಯದಿದ್ದು ಒಂಜಿಗಳಿಗೆ ಮಿತ್ತ ಚಾವಡಿ ಬರ್ಡ್ ಬಂದ ಕೇಂದ್ರಲ್ಲ ರಾಜಾರಾಮ್ ಭಟ್ರು ಯಾನವಲ್ಲ ಸಭಾ ಕಾರ್ಯಕ್ರಮದ ಅಡೆಮಟ ಉಪ್ಪಂದಿನಿ ಅಂಡಾರಿಗೆ ತುರ್ತುದ ಕೆಲಸದ ನಿಮಿತ್ತ ಬೇತೆ ಒಂಜಿ ಕಾರ್ಯಕ್ರಮ ಪೋಡಿತ್ತಿನ ಹತ್ರ ರಾಜಾರಾಮ್ ಭಟ್ರೆ ದಯದಿದ್ದು ಈ ಒಂಜಿ ಮಿತ್ತ ಚಾವಡಿಗೆ ಬಲಿ ಪಂಬದೇರ್ನ ಸಮಾವೇಶದ ಒಂಜಿ ಡಾಕ್ಟರ್ ಮಾಧವ ಸರ್ ನಮ್ಮೊಟ್ಟಿಗೆ ಸರ್ ತಾವು ಕೂಡ ಬರಬೇಕು. ಮಂಗಳೂರು ವಿಶ್ವವಿದ್ಯಾನಿಲಯಡು ತುಳು ಅಧ್ಯಯನ ಪೀಠದ ನಡಪ ಒಂದು ಪ್ರೊಫೆಸರ್ ಮಾಧವ ಭಟ್ ನಮ್ಮೊಟ್ಟಿಗೆ ದಯದಿದ್ದು ಮಿತ್ತ ಚಾವಡಿಗೆ ಬರಡು ತುಳುತ ಬಗ್ಗೆ ಜಿಂಜ ಕೆಲಸ ಮಲ್ಪನಚ್ಚಿನ ಡಾಕ್ಟರ್ ಮಾಧವ ಭಟ್ರು ನಮ್ಮೊಟ್ಟಿಗೆ ಮಾಧವ ಸರ್ ಉಳ್ಳೇರು ಆಗಲೇ ಇರುವೇರಿಲ್ಲ ಈ ಒಂಜಿ ಲೇಸಿಗೆ ಮೋಕೆಡು ಎದ್ಕೊಂಡು ಅಕ್ಲಿಗೆ ಬಚ್ಚಿರ ಬಜ್ಜೈ ಅಂಚೆನೆ ನೆಂಪುದ ಒಲೆ ಅಂಚೆನೆ ಒಂಜಿ ದೈನ ಕೊರದು ಈ ಒಂಜಿ ಪಂಬದರ ಸಮಾವೇಶಕ್ಕೆ ಬೈದಿನ ಗಂಜಿ ನೆಂಪುದ ಕಾಣಿಕೆ ಕೊರಡು ಬಂದು ದೈನಂಜಿ ಕತ್ತವಸರ ಮೆರಡ ಕೇನೊಂದುಲ್ಲೆ ಬಹುಶಃ ವಿಶೇಷವೈನಂಚಿನ ಕಾರ್ಯಕ್ರಮ ಈತ ಜನ ಪಂಬದೇರು ಅರ್ನ ಅಂಚೆನೆ ಬೇತೆ ಬೇತೆ ಸಮಾಜದ ಇತಿಹಾಸ ನಮ್ಮ ಸೇರೊಂದು ಈ ಒಂಜಿ ಪೊರ್ಲು ಕುಟದ ತುಳುನಾಡದ ಒಂಜಿ ಚಿತ್ರಣ ನೆನಪು ಮಲ್ಪಣಂಚಿನ ನಮ್ಮ ಹಿರಿಯರು ನಮ್ಮದಿಂಚಿನ ದೇವರನ್ನ ಸೇವೆ ಮಲ್ಪಂಚಿನ ಪಂಬದ ಸಮಾಜ ಇಂದ ದಿನಡು ಒಗ್ಗಟ್ಟಾವಡು
ಮಾತಿರ್ನಲ್ಲ ಒಂಜಿ ಪರಿಚಯ ಅವಡು ಐತೊಟ್ಟಿಗೆ ವಿದ್ಯಾ ಕ್ಷೇತ್ರಡು ಮಲ್ಲ ಸಾಧನೆ ಮಲ್ಪಡುವ ಉದ್ದೇಶದಿ ಒಂದು ಒಂಜಿ ಪಂಬದರ ಸಮಾವೇಶದಿ ಒಂದಿರು ಐಕೆ ನಮ್ಮ ಬಿನ್ನೇರದ ಬೈದಿನ SDC ಬ್ಯಾಂಕ್ನ ನಿರ್ದೇಶಕರು ಅಂಚನೆ ಧಾರ್ಮಿಕ ಮುಖಂಡೆ ರಾಜಾರಾಮ್ ಭಟ್ರು ಅಂಚನೆ ವಿಶ್ವವಿದ್ಯಾನಿಲಯದ ತುಳು ಅಧ್ಯಯನ ಪೀಠದ ಡಾಕ್ಟರ್ ಮಾಧವ್ ಸರ್ ಅರೆಲ್ಲ ಈ ಪೊರ್ತುಡು ಈ ಒಂದು ಲೇಸಿಗೆ ಮೋಕೆ ಹಿಡಿದು ನಕಲ ಆಶೀರ್ವಾದ ಪಡೆದು ಲೇಸನ್ನು ತುಂಬ ಹೋಯ್ತೊಂದು ಬಂದು ಕೇಳೋಲ್ಲ ನನ್ನ ದುಂಬದ ತಂಡ ಚಾರ್ವಿಕ ಬಳಗ ಎರ್ಮಾಲ್ ಚಾರ್ವಿಕ ಬಳಗ ಎರ್ಮಾಲ್ ಸಂಖ್ಯೆ 5 ತಯಾರವಡು ಚಾರ್ವಿಕ ಬಳಗ ಎರ್ಮಾಲ್ ನಮ್ಮ ಮಂಜೇಶ್ವರಡ್ಲ ಬೈದೇರು ಕಾಸರಗೋಡ್ಲ ಬೈದೇರು ಕುಡ್ಲಲ್ಲ ತಂಡ ಉಂಡು ಅದೊಟ್ಟಿಗೆ ಉಡುಪಿ ಜಿಲ್ಲೆದ ತಂಡಲ ಉಂಡು ಬಹುಶಃ ಅಮೋಘವೈನ ಒಂಜಿ ಸ್ಪರ್ಧೆ ಅಂತ ಬನ್ನೋಲಿ ಭಾರಿ ವಿಶೇಷವಾದ ಭಾರಿ ಒಂಜಿ ಉಲ್ಲಾಸಡ್ ಅಕಲಕಲ ಕಲಾ ಚಾತುರ್ಪುನು ನಮ್ಮದಿರು ಪಟ್ಟೊಂದುಲ್ಲೇರು ಇನಾಮು ಏರಿಗೆ ಬರಡು ನಮ್ಮಡಿಪ್ಪುನಂಚಿನ ಚಾತುರ್ಪು ನಮ್ಮಡಿಪ್ಪುನಂಚಿನ ಕಲೆ ಮಾತಾ ಜನಮಂದಿಲಿಗೆ ತೋಜಾಡು ಪನ್ಪಿನ ಬಾರಿ ಮಲ್ಲ ಅಂಗಡು ಈ ಒಂಜಿ ಪಂತಗು ಬೈದೇರು ಈತೆ ಚಾರ್ವಿಕ ಬಳಗ ಏರ್ಮಲ್ ಮುಕುಲು ತಯಾರವಾಡು ರೆಡಿಯಾ ರೆಡಿ ಪಗೆಲು ರಾತ್ರೆ ಮುಂಡಾಲ ಪೊಕ್ಕ ಗೊಡ್ಡ ಜನಾಂಗ ಈ ನಲಿಕೆನು ಮಲ್ಪುವೆರು ಊರುಗು ಪತ್ತಿನ ಕಷ್ಟ ನಷ್ಟ ಬುಳೆ ಸಿಲೆಕ್ ಬೈದಿನ ರೋಗ ಬಾಧೆಲು ದೂರ ಆವಡಂದು ಈ ಕಂಗೀಲು
ಒಂದು ಚಾರ್ವಿಕ ಬಳಗ ಏರ್ಮಾಲ್ ಜೋರ್ದ ತಾಟಿದ ಮನದಿಗೆ ಈ ಜೋಕ್ಲಿಗಿಲ್ಲ ಈ ಕಲಾವಿದರಿಗೆಲ್ಲ ಬರಡು ಬಂದು ನಿಕಲಿಕಿಂದ ಬಾರಿ ಪೊರ್ಲ ಸ್ಪರ್ಧೆ ನಡ್ತಂದ್ರು ಇದು ಮುಟ್ಟ ಐನ್ ಕೂಟ ಬಾರಿ ಪೊರ್ಲು ಅದ್ಭುತವಾದ ಒಂಜಿ ಅಕಲ್ನ ಕಲಾ ಪ್ರಕರಣ ಪ್ರದರ್ಶನ ಮಲ್ದಿರ ಇತ್ತೆ ಪುರುಷೋತ್ತಮರ ಒಂಜಿ ನಿಮಿಷ. ಆತ್ಮೀಯ ಮಾತು ಬಂಧುಗಳೇ, ಪಂಬದರ ಸಮಾವೇಶದ ಅಂಗವಾದ ಮಸ್ತ್ ಜನ ಇನಿ ನಮ್ಮ ಸಮಾಜ ಬಾಂಧವ್ಯರು ಬೇತೆ ಬೇತೆ ರೀತಿಡ್ ಈ ಒಂಜಿ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಕೂಡೊಂದಿರು ಅಕಲಿನ ಮಾತಿರಿನ್ಲ ಅವರ ಜೋರಾದ ತಾಟಿ ಬಟ್ಟುದು ಅಕಲಿಗೆ ಸೊಲ್ಮೆ ಸಂದಾಯತ ಮಲ್ಪೋಡು ಬಂದು ಕೇಂದ್ರನ್ಬ ಅಕಲು ಈ ಒಂಜಿ ಸಮಾಜದೊಟ್ಟಿಗೆ ಇತ್ತದೆ ತನ್ನ ಒಗ್ಗಟ್ಟನ್ನು ತೋಜಪಾದ ಈ ಒಂಜಿ ಪ್ರದರ್ಶನ ಕೊಡ್ತೀರಿ ಅಕಲಿಗೆ ನನವರ ಇಂಕಲ್ನ ಮಾತ ಕೂಟದ ವತೀರ್ದು ಉಡಲ್ದಿಂಜಿನ ಸೊಲ್ಮೇಲಿನ ಸಂದಾಯತ ಮಲ್ತದೆ. ಅಂಚನೆ ಬಂಧುಳೆ, ನಮ್ಮ ಸಮಾಜದ 2 ಜನ ಯುವ ಕಲಾವಿದಿರು ಇನಿ ಬೇತೆ ಬೇತೆ ರೀತಿಡಾಕಲು ನಮ್ಮ ಸಮಾಜದ ಕೀರ್ತಿನ ಬೆಳಗಾದಿರ ಐಟ್ ಕಿರುಚಿತ್ರೋಡ್ಲ ಅಭಿನಯ ಮಲ್ತದಿರಿ ಇಂಕಲ್ಲ ವಿನೋದ್ ಗಂಧಕಾಡು ಬೊಕ್ಕ ಪ್ರಜ್ವಲ್ ಮೊಕಲು ಪದವಿನಂಗಡಿ ಮೊಕಲ್ನ ಅಭಿನಯದ ತೂಯಿಲ ಕತ್ತು ಪನ್ಪುಣ ಚಿತ್ರ ತುಳು ಸಾಮಾಜಿಕ ಹಾಸ್ಯಮಯ ನಾಟಕ ಪಾವನ ಕಲಾವಿದರ ಅಭಿನಯ ಮಲ್ಪುಣ ಚಿತ್ರ. ಈ ನಾಟಕ ಎಲ್ಲಂಜಿ ಮಂಗಳವಾರದಾನಿ 6 ಗಂಟೆಗೆ ಮೂಲು ನಡಪೆರಂಡು ಆ ಒಂಜಿ ನಾಟಕೊಂಡ್ಲ ನಿಕಲು ಮಾತ ತೂದು ಎಂಕಲ ಕಲಾವಿದರಿಗೆ ಆಶೀರ್ವಾದ ಮಲ್ಪಡು ಪನ್ಪಿನ ಆಶಯದೊಟ್ಟಿಗೆ ನನ್ನ ದುಂಬುಗು ಜನಪದ ಪಂಥ ಕಾರ್ಯಕ್ರಮ ಮುಂದುವರಿಡು ಮಾತಿರ್ಲ 5 ಬಕ್ಕ ನಡಪುನ ಚಿತ್ತಿನ ಮುಗಿತಲದ ಲೇಸು ಮಾತ ಕಾರ್ಯಕ್ರಮ ಪೊರ್ಲು ಕೂಟ ಆಡೋದು ನಿಕಲ್ಡ ಕಳಕಳಿಟಿ ವಿನಂತಿ ಮಲ್ತನು. ಪಂತನು ದುಂಬುಗೊನಲ್ಲ ಸಂಖ್ಯೆ ಆಜಿ ರಕ್ಷಾಬಕ ಬಳಗ ಕಲ್ಲಡ್ಕದಗಳು ತಯಾರು ಮಲ್ಪಡು ನಿಕಲ್ನೈತೆ ಸಮಯ ಶುರುವಾರಂಡು ತಯಾರಾದಿತ್ತಂಡ ನಿಕಲು ಕೂಡಲೇ ಸೂಚನೆ ಕೊರಡು. ರಕ್ಷಾ ಬೊಕ್ಕ ಬಳಗ ಕಲ್ಲಡ್ಕ ನಂಬರ್ ಆಜಿ ಸುಶೀಲಾ, ಓ ಸುಶೀಲಾ, ಚಾಂಡ ಚಾಕನಲ್ಲ ತುಕ? ಹಾ ಕಣತೆ ಕಣತೆ ತಾನೇ ಸುಶೀಲಾ, ಬೇಜಾರ್ಡುಲ್ಲ? ಅತ್ತಿಯೇ ನಮ್ಮ ಮಗೆ ಪಿದೆಯೂರಿಗೆ ಪೋದು 10 ವರ್ಷ ಆಂಡು ಒಂಜಿ ಫೋನುಲಾ ಇಜ್ಜಿ ಒಂಜಿ ಪತ್ತಲಾ ಇಜ್ಜಿ ಆಯ್ನ ನೆನಪುಡೆ ಆಯ್ ಬರ್ಪುನ ಸಾದಿ ನಮತು ಒಂದುಲ್ಲ. ಮಾಮ್, ಡ್ಯಾಡ್, ಸುಶೀಲಾ ಅಲ್ಲ ನಮ್ಮ ಮಗೆಲ್ ಎತ್ತಲೆ ಕಾಪಿನಿ ಅಂದಿಯೇ ಅಲೆ ನಮ್ಮ ಮಗೆನೆ ಬತ್ತೀನಿ ಇಂದ ಮಗ ಎಂಚೊಲ್ಲ. ಹಾಯ್ ಮಾಮ್, ಹಾಯ್ ಡ್ಯಾಡ್, ಹೌ ಆರ್ ಯು? ದಾದ ಮಗ ನಿನ್ನ ಭಾಷೆ ಇಂಕು ಚೂರ್ಲ ಅರ್ಥ ಆಪುಜಿ. 10 ವರ್ಷದ ಬಕ್ಕ ಊರು ಬರೋಂದಲ್ಲ ಅವಲೇ ಉಂಟು ಮಗ. ಅಮ್ಮ ಆರತಿ ದೆತ್ತಿ ಬಕ್ಕ ಹುಲೈ ಬಲ ಆರತಿಪುರದ ಅದೇ ಹೆಂಗ್ ಐಟುಪುರ ನಂಬಿಕೆ ಇಜ್ಜಿ. ಸೂರಜ್ ಸೂರಜ್ ಉಂಟು ಮಗ ಚಪ್ಪಲ್ ಪಾಡೊಂದು ಉಲೈ ಬರ್ರೆ ಬಲ್ಲಿ ಆತನಿಕ್ಕೆ ಗೊತ್ತಾ ಪೂಜಾ? ದಾಯೆ ಪಾಡ್ರೆ ಬಲ್ಲಿ ಎಂಕುಲು ಫಾರಿನ್ ಚಪ್ಪಲು ಕಾರುಡ್ದು ದೆಪ್ಪುಜ. ಪರಶುರಾಮ ಸೃಷ್ಟಿ ತುಳುವನಾಡು ಇಲ್ಲು ಪಂಡ ದೇವಸ್ಥಾನ ಎತ್ತಿ ಲೆಕ್ಕ. ದೇವಸ್ಥಾನಗೆ ಏರಾಂಡಲ ಚಪ್ಪಲ್ ಪಾಡುವೆರ ಮಗ? ಎಂಕ್ ಅವು ಪುರ ಗೊತ್ತುಜ್ಜಿ, ಯಾನ್ ಇಲ್ಲದೊಲೆ ಚಪ್ಪಲ್ ಪಾಡುವೇನೆ. ಸುಶೀಲಾ, ನಮ್ಮ ಮಗೆ ನಮ್ಮ ತುಳುನಾಡದ ಸಂಸ್ಕೃತಿನ ಪೂರ ಮರತ್ತದೆ. ಅಂದು ಆಯಗ ನಮ್ಮ ತುಳುನಾಡ ಸಂಸ್ಕೃತಿ ಎಂಚ ಪಂದು ಗೊರ್ಪಿನಿ? ತುಳುನಾಡ ಸಂಸ್ಕೃತಿ ದಾದ ಪಂದು ಗೊತ್ತಾವಡಂಡ ಆಯಗ ನಮ್ಮ ಪರಶುರಾಮ ಸೃಷ್ಟಿ ತುಳುವ ನಾಡು ಸುರುಕಾದು ಎಂಚಾಯಿನಿ ಪಂದು ಗೊತ್ತಾವಡು. ಅಂಚಾಂಡ ಆಯಗ ತುಳುನಾಡ ಸಂಸ್ಕೃತಿ ದಾದ ಪಂದು ಗೊತ್ತಾಪುಡು. ಅಂದ್ ಈರು ಪನ್ಪಿನ ಸರಿ ಅಪಂಡ ನಮ್ಮ ಊರದ ಜಾತ್ರೆ ಅತೇನಿ ಅವಳು ತುಳುನಾಡು ವೈಭವ ಪನ್ಪಿನ ಸಾಂಸ್ಕೃತಿಕ ಕಾರ್ಯಕ್ರಮ ಉಂಡುಗೆ ಅಡೆಗೆ ಈರು ನಮ್ಮ ಮಗನಲೆ ತೊಂದು ಪೋಲೆ. ಸರಿ ಸುಶೀಲಾ. ತುಳುನಾಡು ಬೇರ್ಗದ ಬೀಡು ಅಂಗಾಯಣ ಧರ್ಮ ನೇಮಲ ಆಟ ಕೂಟಲ ಜಾತ್ರೆ ಕಂಬುಲ ಕೋಲರ. ತುಳುನಾಡು ಬೇರ್ಗದ ಬೀಡು ಅಂಗ
धर्म जागृति नीति संस्कृति वेद पुराण नित्य सत्यला वरिದು ತೋಜುನ ಭವ್ಯ ಪರಂಪರೆನ ನಾಗಬೆಮ್ಮೆದೆ ಒಯ್ದಿ ಮದಿಪುಡೆ ಮೆರೆಯುಂಡು ಈ ತುಳುನಾಡು ನಾಗಬೆಮ್ಮೆದೆ ಒಯ್ದಿ ಮದಿಪುಡೆ ಮೆರೆಯುಂಡು ಈ ತುಳುನಾಡು ಪರಶುರಾಮರೇ ಸೃಷ್ಟಿದ ಈ ಬೀಡು ತುಳುನಾಡು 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 ಬಿಟ್ಟದ ಬೀಡು ಅಂಕಾಯನ ಧರ್ಮ ನೇಮಲ ಆಟ ಕೂಟಲ ಜಾತ್ರೆ ಕಂಬುಲ ಕೋಲಲ ಕಂಬುಲ ಕೋಲಲ ಕಂಬುಲ ಕೋಲಲ ತಪೋವನೊಟ್ಟು ಕೊಲ್ದಿನ ಮಹಾತಪಸ್ವಿ ಜಮದಗ್ನಿ ಪಂಪಿನ ಮಹಾತೇಜಸ್ವಿ ಮಹಾಪತಿವ್ರತೆ ಸದ್ಗೃಹಿಣಿ ಒಡೆದಿರೇಣುಕೆ ಪೋಪಲ ಕನಯರೆ ಪೂಜೆಗೆ ನೀರ್ನೇ பொய்ய பிந்திಗೆ மல்த்து கனையರೆ நீருன்னு சுதை தண்டே சேர்வலு ಗಂಧರ್ವರಾಜನು ಸುದೆ ದಂಡೆಡಿತು ತೂಯಲ ರೇಣುಕೆ ಅತಿ ಸುಂದರ ನೋಟೊಡೆ ಒಂಜಿ ಕ್ಷಣ ಮರತಲು ತನನು ತಾನೇ ತನನು ತಾನೇ ಮುತ್ತು ತತ್ತುಂಡು ಪೂಜೆಗೆ ನೇಮಗು ಕೋಪ ಏರುಂಡು ತಾಪಸಿಗೆ ಕಂತ ಪಾಡಿನ ಓನೆಡೆ ರೇಣುಕೆ ತನ್ನ ಪತಿನೆದುರು ಕಡುಕೋಪಿ ಜಮದಗ್ನಿ ತಿರ್ಸುಡು ತೂದು ಮೆತ್ತಿರು ತನ್ನ ಜೋಕೆನು ಲೆಕ್ಕರೆ ತನ್ನ ಜೋಕೆನು ಲೆತ್ತಿರು ತನ್ನ ಜೋಕೆನು ಜೋಕಲೆ ನಿಕ್ಲೆನ ಅಪ್ಲೆ ರೇಣುಕೆ ಅಪಚಾರ ಮಲ್ತಲ್ ಐ ಕಾದು ನಿಕ್ಲು ಅಲೆನ ರುಂಡನು ಕಡ್ಪುಲೆ ಅಪ್ಪಣೆ ಅಯ್ಯ ಈರಿನ ಆಜ್ಞೆಗೆ ತಿರಸ್ಕಾರ ಇಚ್ಚಿ ಆಂಡ ಎಂಕ್ಲೆಡ್ದು ಈ ಘೋರ ಅಪರಾಧ ಸಾಧನೆ ಇಚ್ಚಿ ಎನ್ನ ಪಾತೆರುನು ನಡಪಾವಂದಿನ ನಿಕ್ಲು ಭಸ್ಮಾದು ಪೋಲೆ ರಾಮ ಪರಶುರಾಮ ಕೈಲಾಸಡು ಪರವು ಕಲ್ಪಿನ ಪರಶುರಾಮಿನ ಜನ್ಮದಾತನ ಲೆಪ್ಪುಗುವಾಯೇ ಓಕೊಂಡೆನ ಎತ್ತಿ ಸಾಟಿಗೆ ಬತ್ತು ಉಂತಿಯೇ ಜನ್ಮದಾತನ ಎದುರೆನ ದಾದಪ ತೆರ ಪಲ್ಲೆ ಅಪ್ಪ ಪಂಡು ಕೇಂಡೆನ ರಾಮಿ ಪಂಡು ಕೇಂಡೆನ ಪರಶುರಾಮ ನಿನ್ನ ಅಪ್ಪೆ ರೇಣುಕೆನ ರುಂಡನು ಕಡ್ಪು ಅಪ್ಪಣೆಯ ಲಕ್ ದರ್ಪುಡು ಬತ್ತು ಉಂತಿಯನಾ ಕುಡರಿನ ಮೇಲ ಜನ್ಮದಾತನ ಎದುರೆನಾ ಒತ್ತಿ ಅಪ್ಪಣೆ ಯಾನ ನಡಪಾಯ ಎನ್ನ ಪಾತೆರ ಒರಿದೆನ ಕರಿದು ಪೋಯಿನ ಎನ್ನ ಬಂದುಲೆ ಜೀವ ಎಂಕು ಪಿರ ಕೊರ್ಲೆ ಪಾತೆರ ತಪ್ಪಂದೆ ಎನ್ನ ಕೋರಿಕೆನ ಈರು ನಡಪಾದು ಕೊರ್ಲೆ ಈರು ನಡಪಾದು ಕೊರ್ಲೆ ಈರು ನಡಪಾದು ಕೊರ್ಲೆ ವೈದಿ ಪಾತಿರ ಕೇಂದ್ರ ತಾಪಸಿ ಜತ್ತು ಗುಡಿಯನ ಕೋಪಲ ಕೊರಿತು ಕೊರಿಯನ ಮಾತ ಜೀವಲ ಪೌರುಷದ ಪುಣ್ಯಾತ್ಮಲ ಮೆಚ್ಚಿದರ ಕೊರಿಯ ಮಗತಲ ತಾಪಸಿ ಜಮದಗ್ನಿಲ ಕೆಚ್ಚಿದ ವೀರೇ ಬಗೆರ
ராமனா சிருஷ்டிலா பொருளா துளுநாடுலா பரசுராமதா சிருஷ்டிலா உடரி ராமனா நாடுலா பரசுராமனா சிருஷ்டிலா பொருளா துளுநாடுலா. ಪಪ್ಪ ಎನ್ನ ಮಾಪ್ ಮಾಡ್ಪಲಿ ತುಳುನಾಡ ವೈಭವ ಸಂಸ್ಕೃತಿ ದಾದಂದು ತೆರೆಯಂದೆ ಅಮ್ಮನ್ ನೆರಿಯೆ ಚಪ್ಪಲು ಪಾಡೊಂದು ಉಲೈ ಬತ್ತೆ ಆಂಡ ಫಾರಿನ್ ಈದು ವರ್ಷ ತಿಕ್ಕಂದಿನ ಖುಷಿ ಎಂಕು ಮೂರು ಒಂದೇ ದಿನ ತಿಕ್ಕಂಡು ಅಂದು ಮಗ ತುಳುನಾಡು ಪಂಪಿನವು ಸತ್ಯದ ಬೀಡು ಮೂಲು ತಿಕ್ಕುನ ನೆಮ್ಮದಿ ಅವು ಓರ್ಲು ಪೋಂಡಲ ತಿಕ್ಕಂದು ಅಂದು ಪಪ್ಪ ನನ್ನ ಯಾನ್ ನಿಕ್ಲಿನ ಬಿಡ್ತು ವಿದೇಶಕ್ಕೆ ಹೋಗುಜಿ ನನಾತ್ ತುಳುನಾಡು ಸಂಸ್ಕೃತಿ ವೈಭವನ ತೆರೆಯೊಂದು ನಿಕಲ್ನೊಟ್ಟು ಮೂಲು ಖುಷಿಟೇ ಇಪ್ಪುವೆ. ದಾಲ ಸುದ್ದಿಜ್ಜಿ ಈತ ಪೂರ್ಲದ ಒಂಜಿ ಕಥಾವಸ್ತು ನಮ್ಮ ತುಯ್ಯ ತುಳುನಾಡದ ಬಗ್ಗೆ ಈತ ಪೂರ್ಲದ ಒಂಜಿ ಚಿತ್ರಣ ಕೊರನೆಂಚಿನ ರಕ್ಷಾಬೊಕ್ಕ ಬಳಗ ಕಲ್ಲಡ್ಕ ಬಾರಿ ಪೂರ್ಲದ ಒಂಜಿ ಅಭಿನಯ ಒಂದು ಅಂಚ ಬಂದು ಅಕಲಿಗೆ ಪ್ರೈಸಿಂದ ಹತ್ತು ದೈದದಿ ಆನತ್ ತೀರ್ಪುಗಾರರು ಅಕಲು ಉಳ್ಳೇರು ತೀರ್ಪುಗಾರರು ಬೇರೆ ನಮ್ಮ ಒಂಜಿ ಅನಿಸಿಕೆ ಪನ್ಪುಣ ಆತಿ ಅಂಚದು ಆಜಿ ಟೀಮ್ಲ ಇದು ಮಟ್ಟ ಬಾರಿ ಪೂರ್ಲದ ಪ್ರದರ್ಶನ ಕೊಡ್ತುಂಡು ನನ್ನ ಕಡೆಯತ್ತ ತಂಡದ ಅಂಚಿ ಬರೋದಿಲ್ಲ ನಮ್ಮ ಮಕ್ಕಳ ಬಳಗ ಗಂಧಕಾಡು ಈ ಒಂಜಿ ತಂಡದ ಕುರಿತಂಗ ಸಿದ್ಧತೆ ಮಲ್ಪಡು ಮಕ್ಕಳ ಬಳಗ ಗಂಧಕಾಡು ಒಂದು ನಮ್ಮ ಕಡೆತ್ತ ಒಂಜಿ ಪಂತ ಐದು ಪಕ್ಕ ನಿಗಲಿಗೆ ಗುಡಾತ್ ತೆಲಿಪರೆ ಬರಂದುಲ್ಲೇರು ಬಲೆ ತೆಲಿಪಾಲೆ ನವೀನ್ ಶೆಟ್ರು ಹೆಡ್ಮೆಮಾರು ಉಲ್ಲೇರು ಅಂಡ ಆರಿನಿ ಭಾಗವಹಿಸಿಜೇರು ಬೇತೆ ನಿರೂಪಕರು ಬರ್ಪೇರು ಬೇತೆ ಹಾಸ್ಯ ಕಲಾವಿದರು ಬರ್ಪೇರು ನಮ್ಮನ್ನು ಮಾತೇರಿಂದ ಬಂಜಾರ ತೆಲುಪರು 4 ಗಂಟೆಗೆ ನಮ್ಮ ಈ ಒಂಜಿ ಸಮಾವೇಶದ ಸಮಾರಂಭ 5 ಪಕ್ಕ 5 ಗಂಟೆಗೆ ಸರಿಯಾದ ರಾಜ್ಯ ಪ್ರಶಸ್ತಿ ಪುರಸ್ಕೃತ ಕಲಾಕುಂಭ ಸಾಂಸ್ಕೃತಿಕ ವೇದಿಕೆ ಕುಳಾಯಿ ಮುಖಲ್ನ ತುಳುನಾಡ ಸಂಸ್ಕೃತಿ 402ನೇ ಪ್ರಯೋಗ ಮುಲ್ಪ ನಡಪರೆಂಡು ಐತ ನಿರೂಪಕರೇ ನಮ್ಮ ಗುರುಕಾರ್ರೆ ದಯಾನಂಜಿ ಕತ್ತಲ್ ಸರ್ ಅರ್ನ ಒಂಜಿ ಅದ್ಭುತ ನೀರು ಬಂದೊಟ್ಟಿಗೆ 2 ಗಂಟೆದ ಮುಜರು ಗಂಟೆದ ಕಾರ್ಯಕ್ರಮ ಅಂಡ ಒಂತೆ ಇಲ್ಯ ಮಲ್ತದ 2 ಗಂಟೆದ ಕಾರ್ಯಕ್ರಮ ಮುಲ್ಪ ಆಜರ್ದು 2 ಗಂಟೆ ಬಿಟ್ಟು ನಡಪಡು ನಿಮಗೆ ಮಾತಾ ಕಲಾಭಿಮಾನಿಗಳು ಮಾತಾ ಇರ್ತದೆ ಈ ಒಂಜಿನ ಪೊರ್ಲುಲ ಕಲಾ ಪ್ರಸಂಗನ ನಿಕಲು ಮಾತಾ ತೂವಡು ನಮ್ಮ ತುಳುನಾಡದ ಬಗ್ಗೆ ಒಂಜಾತು ವಿಚಾರ ತೀರ್ಮಾನ ಪನ್ನೊಂದು ಐತೆ ಮಕ್ಕಳ ಬಳಗ ಗಂಧಕಾಡು ನಿಗಲ್ನ ಪೊರ್ತು ಸುರು. ತೊಂತರಿ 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 ದಿರಿನ
ಧಿರಿನ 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 ಧೋಮ್ತರಿ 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 ಧಿರಿನ ಧಿರಿ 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 ಧಿರಿನ ಧಿರಿನ ಪಗೆಲು ರಾತ್ರೆ ಮುಂಡಾಲ ಪೊಕ್ಕ ಗೊಡ್ಡ ಜನಾಂಗ ಈ ನಲಿಕೆನು ಮಲ್ಪುವೆರು ಊರುಗು ಪತ್ತಿನ ಕಷ್ಟ ನಷ್ಟ ಬುಳೆಸಿಲೆಕ್ ಬೈದಿನ ರೋಗ ಬಾಧೆಲು ದೂರ ಆವಡಂದು ಈ ಕಂಗೀಲು
ಸೊಬಗಿದೆ ಈ ನಾಡಲಿ ಪರಶುರಾಮನ ಕೃಪೆಯಲಿ ಕಡಲ ಜನರ ನಗುವಲಿ ಹುಟ್ಟಿದ ಒಂದು ಸಂಸ್ಕೃತಿ ನಮ್ಮ ತುಳುನಾಡು, ನಮ್ಮ ತುಳುನಾಡು, ಎಂಕಲ್ಲ ತುಳುನಾಡು, ಮೊಗೆಲ ತುಳುನಾಡು. ಜಿಂಕುಲು ಹೋಗಿ ಮಲ್ಪುನ ಜಾಡ ಸಾರ ಜನ್ಮಗಳ ಒಂದು ಮೇಜಾಡ ದುರ್ಗದೇವಿಯ ನೆಲೆಯಿದೆ, ಉಡುಪಿ ಕೃಷ್ಣನ ನಗುವಿದೆ, ವಿವಿಧ ಕಲೆಗಳ ಕಳೆಯಿದೆ, ಶುದ್ಧ ಸಂಸ್ಕೃತಿ ಒಲವಿದೆ. ಶ್ರೀ ಮಂಜುನಾಥನ ಮಡಿಲಲಿ ದೈವ ಭಕ್ತಿಯ ಸೊಬಗಲಿ ಕಡಲ ಮಕ್ಕಳ ಕಥೆ ಇದೆ. ತುಳುನಾಡು, ನಮ್ಮ ತುಳುನಾಡು, ಎಂಕಲ್ಲ ತುಳುನಾಡು. ಸದರಿ ಮಗರಿ ಸನಿರಿ ಸನಿಕಾ, ಸದರಿ ಮಗರಿ ಸಾ. ಯಕ್ಷಗಾನ ಕಲೆಯಿದೆ, ಕೋಟಿ ಚೆನ್ನಯ ಕಥೆ ಇದೆ, ನಾಗರಾಧನೆ ಇಲ್ಲಿದೆ, ಹುಲಿಯ ನರ್ತನ ನಮ್ಮದೇ, ಕಡಲ ಅಲೆ ಜೋಗುಳದಲ್ಲಿ ಕರಾವಳಿಯ ಉಸಿರಲಿ ಕೋಟಿ ನಮನ ಈ ಮಣ್ಣಿಗೆ. ನಮ್ಮ ತುಳುನಾಡು, ತುಳುನಾಡು, ಎಂಕಲ್ಲ ತುಳುನಾಡು. ಎಂಚಾಂಡು ತುಳುನಾಡ್ದ ಅವೇತೋ ಪ್ರಕಾರ ನಮ್ಮ ತುಯ್ಯ ಬಾರಿ ಪುರ್ಲುದ ಒಂಜಿ ಪಂತ ನಮ್ಮ ತುಯ್ಯ 7 ತಂಡಲು ಮಂಜೇಶ್ವರಡ್ದು ಉಡುಪಿ ಮುಟ್ಟ ಬಾರಿ ಪುರ್ಲುದ ಅದ್ಭುತವಾಯಿನಂಚಿನ ಕಲಾ ಪ್ರಕಾರ ನಮ್ಮ ತುಯ್ಯ ಬಾರಿ ಖುಷಿಯಾಡು ಮಾತಾಡಲ ಹೆಚ್ಚಿನ ನಿಮಿಷ ತಾಟಿ ಬೊಟ್ಟನೆ ಮರೆತು ಹೋಪಿನಂಚಿನ ಒಂಜಿ ಸನ್ನಿವೇಶ ಆತನು ಆತ ಪೊರ್ಲುದ ಒಂಜಿ ಅಭಿನಯ ನಮ್ಮ ಜೋಕುಲು ಹೊಸ ಕಲಾವಿದನಗಳು ಮಲ್ತೇರು ನಿಗಲ ಮಾತಿರಲ್ಲ ಆಶೀರ್ವಾದ ಈ ಹೊಸ ಕಲಾವಿದನಗಳ ಮಿತ್ತು ಏಪಲೆಪ್ಪಡು ಪಡಂದು ಕುಡರ ಜೋರ್ ದಾಡಿ ಮಾತ ತಂಡೋಗುಲ ಸೋಲ್ಮೇಲೆ ಅನ್ನೇರೆ ಇತ ಮಟ್ಟ ನಮ್ಮ ಕಲಾ ಪ್ರಕಾರ ತುಯ್ಯ ಇತ್ತೆ ತೀರ್ಪುಗಾರರು ಎತ್ತೋ ಎಲ್ಲಿಲ್ಲ ತಪ್ಪುಲು ಬಗ್ಗೆ ಎತ್ತೋ ಎಡ್ಡೆ ವಿಷಯಲು ಐತ ಬಗ್ಗೆ ಒಂಜಿ ರಡ್ಡು ಅನಿಸಿಕೆನು ರಡ್ಡು ತೀರ್ಪುಗಾರಗಳು ಪನೋಡಾಪನು ವೇದಿಕೆಗೆ ದಯದಿದ್ದು ರಡ್ಡು ತೀರ್ಪುಗಾರಗಳು ಬರಡು ಟೋಟಲ್ ಮಲ್ತು ಬರ್ಪಾರ ಬೊಕ್ಕ ಮಲ್ಪಲಿ ಇರುವೆಲ್ಲ ದಯದಿದ್ದು ಈ ಒಂಜಿ ಮತ್ತರ ಬರಡು ಏನೇ ಕಡೆ ಪನ್ಲೆಕ್ಕನೆ ರಾಷ್ಟ್ರೀಯ ಮಟ್ಟದ ಕೊರಿಯೋಗ್ರಾಫರ್ ಆಯ್ನಂಚಿನ ವಿನೂತನ್ ಕಲವೀರ್ ಮೇರು ವೃತ್ತಿಡು ಒಂಜಿ ಉಪನ್ಯಾಸಗಳ ದಿತ್ತೊಂದು
ರಾಷ್ಟ್ರ ಮಟ್ಟದ ಒಂಜಿ ತೀರ್ಪುಗಾರ ಆದಿತ್ತೊಂದು ವಿಶೇಷವಾದ ರಾಷ್ಟ್ರೀಯ ಮಟ್ಟದ ಕೊರಿಯೋಗ್ರಾಫರ್ ಆದುಲ್ಲೇರು ನವಮಂಗಳೂರು ಬಂದರದ ಒವೆ ಒಂಜಿ ತಂಡ ರಾಷ್ಟ್ರ ಮಟ್ಟಕ್ಕೆ ಒಂಜಿ ಒಳ್ಳೆ ಪೋಪುನ ತಂಡ ವಿಂತು ಸರ್ ಕುಲ್ಲೆ ಕಾರ್ತಿಕ್ ಐಕ್ ಪೂರ್ವ ಸಿದ್ಧತೆ ಐತೆ ಒಡಕೆ ಬಿಡ್ತೀನಿ ಅಂಚಿನ ರಂಗ ಪರಿಕರನು ಅದ್ಭುತವಾದ ನಿರ್ಮಾಣ ಮಾಡ್ತದೆ ಜಿಂಜ ಇನಾಮು ಪಡೆಯನಂಚಿನ ಒಂಜಿ ಕೊರಿಯೋಗ್ರಾಫರ್ ಅಂಚಿನ ತೀರ್ಪುಗಾರ ಅಂಚಿನ ವಿನೂತನ್ ಕಲವೀರ್ ನಮ್ಮೊಟ್ಟಿಗೆ ಅಂಚನೆ ಕಾರ್ತಿಕ್ ಕುಲಾಲ್ M.Tech ಮಲ್ತೊಂದು NIT ಇಂಜಿನಿಯರ್ ಆದ ಕೆಲಸ ಮಲ್ಪಂಚಿನ ಕಾರ್ತಿಕ್ ಕುಲಾಲ್ ಮೇರೆಲ್ಲ ರಾಷ್ಟ್ರೀಯ ಮಟ್ಟದ ಒಂಜಿ ಕೊರಿಯೋಗ್ರಾಫರ್ ಆದಿತ್ತೊಂದು ಜಿಂಜ ಇನಾಮರ್ನ ತಂಡೋಲಿಗೆ ಬೈದನು ಅಕಲು ಇಂಥ ದಿಂಡು ನಿಷ್ಪಕ್ಷಪಾತವಾದ ಏಳು ತಂಡಗಳೇ ಅಕಲ ಓವೋ ಹೆಜ್ಜೆಗಾರಿಕೆ ಆದಪ್ಪು ಅಕಲ ಅಭಿನಯ ಆದಪ್ಪು ಟೋಟಲ್ ಒಟ್ಟಿಗೆ ಇಂಚ ಈ ಒಂಜಿ ರಂಗ ವೇದಿಕೆಯನ್ನು ಇಂಚ ಬಳಕೆ ಮಲ್ತಿರು ಐತ ಬಗ್ಗೆ ಆದಪ್ಪು ದಯಪಂಡ ಒಂದು ದಾಯ ಕೋರ್ಪುಣ ಮಂಡ ನನ್ನದ ಹೊಸ ಕಲಾವಿದನಿಗಳು ಎಂಚ ರಂಗ ವಿನ್ಯಾಸ ಒಪ್ಪಡು ಎಂಚ ಅಭಿನಯ ಒಪ್ಪಡು ಎಂಚ ಅಕಲ್ನ ವ್ಯವಸ್ಥೆ ಒಪ್ಪಡು ಪನ್ಪಿನನ್ನು ತಿರುಪಂಡ ಹೊಸ ಜೋಗ್ಲೆಗೆ ಹೊಸ ಕಲಾವಿದರಿಗೆ ಒಂಜಿ ಎಡ್ಡೆ ಮಾಹಿತಿ ಕೊಂಡು ಉದ್ದೇಶಿಸಿ ಒಂದು ಅಕಲ್ಲ ರೆಡ್ ಪಾತ್ರ ನಮ್ಮ ಕೇಂದ್ರ ಪಡ್ತು ಸುರುಕಾದ ಕಾರ್ತಿಕ್ ಕುಲಾಲ್ ಮೇರು ಒಂಜಿ ಅರ್ನ ಅನಿಸಿಕೆಯನ್ನು ಈ ಏಳು ತಂಡದ ಬಗ್ಗೆ ಪನ್ನೋಡು ಬಂದು ಎಡಕ್ಕೇನೋದಿಲ್ಲ. ಸುರುಕಾದ ಮಾತರಿಗಳ ನಮಸ್ಕಾರ ಅಂಚನೆ ಇಂಚಿನ ಒಂಜಿ ಪೊರ್ಲ ಕಂಠದ ಕಾರ್ಯಕ್ರಮಕ್ಕೆ ಬರ್ತದೆ ತೀರ್ಪುಗಾರಿಕೆಯನ್ನು ಮಲ್ಪರೆ ಅವಕಾಶ ಕೊರನಂಚಿನ ಈ ಕೂಟಗಳ ನಮಸ್ಕಾರ ಅಂದು ಪಂಡೊಂದು ಸುರುಕಾದ ನಿಕಡ ಮಾತಾಡಲ ಯಾನದಾದಕ್ಕೆ ಎಂದ್ರ ಇಚ್ಛೆ ಪಡಪೆ ಪನ್ನಗ ಏರು ಮಾತ ವಿನ್ನಾಪರಂದು ಎನ್ನದಾರೆ ಏರು ಮಾತ ವಿನ್ನಾಪರಂದು ಎನ್ನದಾರೆ ಮಾತೆರ್ಲ ವಿನ್ನಾಪರಂದು ಎನ್ನದಾರೆ ಅದೇ ಅಪಕಂಡ ಮಾತೆರ್ಲ ಪೊರ್ಲುದ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಏಳು ಟೀಮ್ಲ ದಿ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಕೊಡ್ತಾರೆ ಮಾತೆರ್ಲ ಎಡ್ಡೆ ಮಲ್ದಾರೆ ಸ್ಟೇಜ್ ಹಿಡ್ದು ತಿರ್ತು ಬತ್ತಿ ಸತಿಗೆ ಮಾತೆರ್ಲ ಪಂಡೇರು ಬಾರಿ ಪೊರ್ಲಾತನು ಬಾರಿ ಶೋಕ ಆತನು ಪಂಡೇರು ಅದೇ ಅಂಡ ಎಂಕ್ಲೇನ ಅವಳು ಕುಲ್ಲಾದಿನಿ ಖಾಲಿ ರಡ್ಡು ಪ್ರೈಸ್ನು ಕೊರ್ರೆ ಅದೇ ಅಂಚಾದಪ್ಪನಾಗ ಪ್ರತಿ ಒಂಜಿ ವಿಷಯಲ್ಲ ಎಂಕುಲು ಆತ ಸೂಕ್ಷ್ಮವಾದ ತೂಡಾಪುಂಡು ಆತ ಎಲ್ಲೆಲ್ಲ ವಿಷಯಲ್ಲ ಎಂಕುಲು ಗಮನ ಕೊರಡಾಪುಂಡು ಏನ ಮಸ್ತ್ ತಂಡಲೆಡು ಕೆಲವು ವಿಷಯ ನಾನು ಪನ್ಪೆ ನಿಕಲ ತಂಡಲೆದ ಪ್ರತಿ ಪುದರನ್ಲೆದ ಪನ್ಪುಜಿ ಕೆಲವು ವಿಷಯ ಪನ್ಪೆ ಅವನಿಕಲ ತಂಡಲೆಡ ಆದಿತ್ತಂಡ ಅವ ನನ್ನ ದುಂಬುಗೂ ಸರಿ ಮಲ್ ತಂದುಕೊನಲೆ ದಾದ ಪನ್ಗ ಕೆಲವು ಏನು ತಂಡಲೆಡು ಇಲ್ಲಕ ಪ್ರಾಪ್ಸ್ ಕಣತಾರೆ ನಿಕ್ಲೆಗೆ ಡ್ಯಾನ್ಸ್ಗೆ ಬೋಡೈನ ನಿಕ್ಲ ಸ್ಕಿಟ್ಗೆ ಬೋಡೈನ ಪ್ರಾಪ್ಸ್ ಕಣತಾರೆ ಅಂಡ್ ಆ ಪ್ರಾಪ್ಸ್ ಕಣತದ್ದು ಪೊಕ್ಕಡದಿಯರ್ ಅವನ್ ಯೂಸ್ ಮಲ್ತಜರ್ ಸೊ ಪ್ರಾಪ್ಸ್ ಪನ್ಪಿನವು ಖಾಲಿ ಸ್ಟೇಜ್ಗೆ ಪೊರ್ಲುಗು ಡೆಕೋರೇಷನ್ಗೆ ಬರ್ರಬಲ್ಯತೆ ಅವು ಯೂಸ್ ಆವಡು ಪ್ರಾಪ್ಸ್ ಪನ್ಪಿನವು ನಿಗಳು ಕಂತಿನ ವಸ್ತು ಅವು ಯೂಸ್ ಆವಡು ಅವನಜ್ಜಿ ನಿಕಲ್ ನನ್ನ ದುಂಬುಗೂ ತಗೊಂಡು ಅಂಚನೆ ಟೈಮ್ ಪಂದು ಕೊಡ್ತಿರತೆ ಆ ಟೈಮ್ ಪನ್ಪಿನಟ್ಟು ಈತ ಟೈಮ್ ನಿಕಲ್ ಪರ್ಫಾರ್ಮೆನ್ಸ್ ಮಲ್ಪೋಡು ನಿತ್ತಂಡು ಐಡ್ದ ಜಾಸ್ತಿ ಅಂಡ ನಿಕ್ಲೆಗೆ ಡಿಸ್ಕ್ವಾಲಿಫಿಕೇಶನ್ ಇಜ್ಜಿ ಅಂಕ ಕಡಿತ ಆಪುಂಡು ಅಂಚನೆ ಎಂಕುಲು ಒಂಜಿ ದಿನ ಮಟ್ಟ ಹಿಡ್ದು ನಿಕುಲು ಕಮ್ಮಿ ಪ್ರದರ್ಶನ ಕೊಡ್ತಿತ್ತನಲ್ಲ ಐಟ್ ಕೆಲವಾತ ಅಂಕಲ್ ಕಡಿತಾಯರ ಸಾಧ್ಯತೆ ಉಂಡು ಅಂಚನೆ ಮಸ್ತ್ ಕಡೆ ನಿಕ್ಲೆಗೆ ಈ ಬರೀಟ್ ಕಪ್ಪು ಕಲರ್ದ ಒಂಜಿ ಅಂಕಡ ಪಾಡ್ದು ಪಿರ್ದ ಎಂದು ಗೊತ್ತುಂಡೆ ಐಕ್ ಸೈಡ್ ವಿಂಗ್ ಪನ್ಪೇರು ಪನ್ನಗ ನಮಕ್ ಎದುರುಡು ಪ್ರದರ್ಶನ ತೂಪಿನಕ್ಲಿಗೆ ಪ್ರದರ್ಶನ ಕೊರ್ಪಿನಕಲು ಪಿದೈ ಪೋಯ್ಬಕ ತೋಜರಬಲ್ಲಿಂದ ಅಂಚಾದ ಶಿಸ್ತುನು ಮೇಂಟೈನ್ ಮಲ್ಪುನ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಡಿಸಿಪ್ಲಿನ್ ಮೇಂಟೈನ್ ಮಲ್ಪುನ ಮಸ್ತ್ ಇಂಪಾರ್ಟೆಂಟ್ ಆಪುಂಡು ಸ್ಟೇಜ್ ಉಪ್ಪುನಾಗ ಮಾತ್ರತ್ ಸ್ಟೇಜ್ ಹಿಡ್ದು ಪಿದೈ ಪೋಯ್ಬೇಕಲ್ಲ ನಿಕಲು ಅವನಜ್ಜಿ ಗಮನ ಕೊರಡು ಅಂಚನೆ ಸ್ಟೇಜ್ ಹಿಡು ಉಪ್ಪುನಗಲ್ ಅಂಚನೆ ನಮ್ಮ ಒಂಜಿ ಆಕ್ಟ್ಗಂದು ಜತ್ತಿ ಬೊಕ್ಕ ಆ ಆಕ್ಟಡ್ ಪೋಡತ್ತಂದೆ ಬರಿತಾಳ್ಡ ಪಾತೇರುಣ ಎದುರ್ಲಿಪ್ಪುನ ಅವು ರಾಯರಬಲ್ಲಿ ಅವೊಂಜಿ ವಿಷಯ ಇಡ್ಲ ಎಲ್ಲೆಲ್ಲಿ ಮಿಸ್ಟೇಕ್ಸ್ ಕೆಲವು ತಂಡಲು ಮಲ್ತೀರಿ ಅಂಚನೆ ನಿಕಲ್ ಪದ್ಯನ್ ಕೊರಿಯರ್ ನಿಕಲ ವಾಟ್ ಎವರ್ ವಾಯ್ಸ್ ಅನ್ ಕೊರಿಯರ್ ನಿಕಲ ಸಾಂಗ್ ಅನ್ ಕೊರಿಯರ್ ಆ ಸಾಂಗ್ ಹೈಯೆಸ್ಟ್ ರೆಕಾರ್ಡಿಂಗ್ ಮಲ್ದಿನ ಮಸ್ತ್ ಪ್ರಾಬ್ಲಮ್ ಇತ್ತು ಮಸ್ತ್ ಕೇನಾಗ ಕೆಲವು ಕಿರಿಕಿರಿ ಪುರ ಆ ಒಂದಿತ್ತು ಅಂಚಿನ ಎಲ್ಲೆಲ್ಲಿಯ ವಿಷಯ ನನ್ನ ದುಂಬುಗು ಪದ್ಯನ ಸೆಲೆಕ್ಟ್ ಮಲ್ಪನಾಗ ಪದ್ಯನ ಎಡಿಟಿಂಗ್ ಮಲ್ಪನಾಗ ಕರೆಕ್ಟ್ ಆದಂತೆ ಗಮನ ಕೊರ್ದು ಅವೇನು ಮಲ್ಪೋಡು ಎನ್ನೋಜಿ ಪಿನ್ನಪ್ಪ ಅಂಚನೆ ತುಳುನಾಡದ ಸಂಸ್ಕೃತಿದ ಕೆಲವು ಡ್ಯಾನ್ಸ್ಲೇನು ಕೆಲವು ನೃತ್ಯಲೇನು ತೊಜ್ಪಾಯರು ನಲಿಕೆಲೇನು ತೊಜ್ಪಾಯರು
ಏನ್ ಐಟ್ ಒಂಜಿ ಗಮನ ಕೊರಿಯದಾದ ಪನ್ನಗ ಆ ನಲಿಕೆಡ್ ಏರ ಒಡ್ತಿ ಸ್ಮಾರ್ಟ್ ವಾಚ್ ಪಾಡ್ದಿತ್ತೇರು ಕೈಕ್ ಅಂಚನೆ ಕೆಲವಾತ ತಂಡಲೆಡ್ ಆ ನೃತ್ಯಲೇನು ಮಲ್ಪುನಗ ಕೈಕ್ ಅಗತ್ಯ ಜಂದಿನ ವಸ್ತುಲೇನು ಪೂರ ಕೈಕ್ ಕಟ್ಟೊಂದು ಬತ್ತಿತ್ತೇರು ಅಂಚನೆ ಒಂಜಿ ನೃತ್ಯಡ್ ಒಂಜಿ ವೇಷಧಾರಿ ಅರೆಗೆ ಕಾರ್ಗ ಒಂಜಿ ಕಾರ್ಗ ಕಡ್ಗ ಪಾಡ್ದೇರು ಒಂಜಿ ಕಾರ್ಗ ಗೆಜ್ಜೆ ಪಾಡ್ದೇರು ಸೊ ಆ ಎಲ್ಲೆಲ್ಲಿ ವಿಷಯಲೇನು ನಿಕಲು ತೋನೋಡಾಪುಂಡು ಅಂಚನೆ ತುಳುನಾಡದ ಸಂಸ್ಕೃತಿನ ಬಿಂಬಿಸುನಂಚಿನ ಕೆಲವು ನೃತ್ಯలను ಮಲ್ತಾರೆ ಆ ನೃತ್ಯలను ಮಲ್ತಾರೆ ಆಂಡ ಮುಂಡಗೊಂಜಿ ಬೊಟ್ಟು ದೀತಿಜರ್ ಅದೇ ತುಳುನಾಡದ ನೃತ್ಯలను ಮಲ್ಪನಾಗ ನಮ್ಮ ಮುಖ್ಯ ಸಂಸ್ಕೃತಿಲೇನು ಮಾತ ನಮ್ಮ ಅವೆನ್ ತೂ ನೋಡಾಪುಂಡು ಆಯ್ಬಕ್ಕ ಮಸ್ತ್ ಕಡೆ ಅಂತೂ ಇನ್ನಂಚಿನ ಕೆಲವು ಕಡೆ ಆರ್ನಮೆಂಟ್ಸ್ ಕಾಸ್ಟ್ಯೂಮ್ ಪಂದಂಗ್ಲಿಗೆ ಮಾರ್ಕ್ ಪಾಡ್ರಪ್ಪನಾಗ ಕಾಲಿ ನಿಕುಲು ಪಾಡ್ದಿನ ವೇಷ ಮಾತ್ರ ಭೂಷಣಲ ತು ಓಡಾಪುಂಡು ಪ್ರತಿ ಒಂಜಿ ಆರ್ನಮೆಂಟ್ಸ್ಗಳ ಇಂಕಲು ಮಾರ್ಕ್ ಪಾಡೋಡಾಪುಂಡು ಕಾಸ್ಟ್ಯೂಮ್ ಪಂದ್ ಬನ್ನಗ ಅತ್ತೆ ಕಾಲಿ ವೇಷ ಮಾತ್ರ ನಿಕಲ್ ಕೊಡ್ತಿನ ಆರ್ನಮೆಂಟ್ಸ್ಗಳ ಮಾರ್ಕ್ ಪಾಡೋಡಾಪುಂಡು ಅಂಚನೆ ಕೆಲವು ಕಡೆ ವಿಷಯದ ಬನ್ನಗ ಸ್ಟೇಜ್ ನಿಖಲ ನಲಿಕೆ ಆದಾಯ ಬಕ ನಿಖಲ ನಲಿಕೆ ಆಪಿನ ನಡುಟು ಕೆಲವರು ಟೈಮ್ ಲ್ಯಾಪ್ಸ್ ಮಲ್ತಾರೆ ಪನ್ನಗ ಅವ್ಲು ದಾಲ ನಡತಜಿ ಸ್ಟೇಜ್ ಖಾಲಿ ಆದ ಬ್ಲ್ಯಾಂಕ್ ಆದಿತ್ತಂದ್ರೆ ಸೊ ಸ್ಟೇಜ್ ಬ್ಲ್ಯಾಂಕ್ ಆಪಿನೇನು ಬ್ಲ್ಯಾಂಕ್ ಆವಂದಿಲ್ಲಕ ನನ್ನ ದುಂಬುಗು ತೂವನ್ಲೆಂದು ಪನ್ವೆ ಅಚ್ಚ ಎನ್ನ ಒಂಜಿ ಎಲ್ಲೆಲ್ಲಿಯ ಪಾತ್ರೆ ಈತಿ ಪಾತ್ರೆ ಕೇಂದಾಯ ಬೊಕ್ಕ ಇತ್ತೆ ಪಲ್ಲೆ ಏರು ಮಾತ ವಿನ್ನಾಪರೆ ಸರಿ ಅಪಗಾಂಡ ಎಂಕುಲು ಕೊರ್ಪಿನ ತೀರ್ಪು ಅವು ದಾದಲ ಅದು ಪೆರ ಸಾಧ್ಯತೆ ಉಂಡು ಅದೇ ಈ ಎಲ್ಲೆಲ್ಲ ವಿಷಯಲೇನು ಕನ್ಸಿಡರ್ ಮಲ್ತದ ಎಂಕುಲು ಕೊರಡಾಪುಂಡು ಅಂಚಾದು ನಿಖಲಿಗೆ ಇನಾಮು ಬತ್ತಂಡ ಗೆಂದಿನ ಖುಷಿಟ್ಟು ಪೋಲೆ ನಿಖಲಿಗೆ ಇನಾಮು ಬತ್ತ ಜಿಂಡ ದಾದನ ಒಂಜಿ ಕಲ್ತೆ ಪನ್ಪಿನ ಖುಷಿಟ್ಟು ಪೋಲೆ ಎಂದು ಪನ್ನದು ಎನ್ನ ರಡ್ಡು ಪಾತಿರನು ಮುಗಿತೊನ್ವೆ ಸೊಲ್ಮೆಲು ಕಾರ್ತಿಕ್ರೆ ಇರ್ನ ಕೆಲವೊಂಜಿ ಅನಿಸಿಕೆ ಕೆಲವಾತ ಕಲಾವಿದನಿಗಳಿಗೆ ಎಡ್ಡೆ ಮಾರ್ಗದರ್ಶನ ಆದಪ್ಪು ಪ್ರೇರಣೆ ಆದಪ್ಪು ಬಂದು ಎನ್ನೊನ್ವೆ ನನಂಜಿ ಮುಖ್ಯ ತೀರ್ಪುಗಾರ ಎನಿಸಿನ ವಿನೂತನ್ ಕಲವೀರ್ ಮೇರ್ಲಾರ್ಡು ಪಾತ್ರ ಪಡೆದರು ಬಂದು ಅಡಕೆನ್ನುಲ್ಲ ಮಾತಾಡಿಗ್ಲ ನಮಸ್ಕಾರ ಆಲ್ರೆಡಿ ನನ್ನ ಕೋ ಜಡ್ಜ್ ಕಾರ್ತಿಕ್ ಡೀಟೇಲ್ ಅದು ಪಂತೇರು ಕಾಂಪಿಟೇಷನ್ದ ಬಗ್ಗೆ ಸ್ಟೇಜ್ದ ಬಗ್ಗೆ ಕಾಸ್ಟ್ಯೂಮ್ಸ್ದ ಬಗ್ಗೆ ಪೂರ ಪಂತೇರು ಸೊ ಅದಕ್ಕೊಂಜಿ ನನ್ನ ಮಾತೆಲ್ಲ ಒಂಜಿ ತಾಟಿ ಬೊಟ್ಟುಡು ಅಂದು ಕೆನೊಂದುಲ್ಲೆ ದಾಯಿಗೆ ಪಂಡ ಕೆಲವು ಜಡ್ಜಸ್ ಉಲ್ಲೇರು ಮಾತಾ ಕಾಂಪಿಟೇಷನ್ ನಮ್ಮ ಪೋಪ ಡೀಟೇಲ್ ಅದು ಪನ್ಪುಜೇರು ಒಂಜಿ ರಡ್ಡು ಪಾತೆರ ಪಂದು ಪೋಪೇರು ಪುದರ್ಗೋಸ್ಕರ ಅಂಡ ಮೇರು ಕಾರ್ತಿಕ್ ಸರ್ ಮಾತೆರೆಗ್ಲ ಡೀಟೇಲ್ ಅದು ಒಂಜಿ ಸ್ಟೇಜ್ಡ್ ಎಂಚೊಪ್ಪೊಡು ಕಾಸ್ಟ್ಯೂಮ್ಸ್ ಎಂಚೊಪ್ಪೊಡು ಪರ್ಫಾರ್ಮೆನ್ಸ್ ಎಂಚೊಪ್ಪೊಡು ಪೂರ ಪನ್ನೇರು ಥ್ಯಾಂಕ್ಸ್ ಕಾರ್ತಿಕ್ ಐತೊಟ್ಟಿಗೆ ಎನ್ನ ರಡ್ಡು ಪಾಯಿಂಟ್ ಒಂಜಿ ಆ್ಯಡ್ ಮಲ್ಪೆ ಆತೆ ಬೆತ್ತದ ಆಲೋಜ್ಜಿ ಕಾಂಪಿಟೇಷನ್ ಪಂದಾಯ ಬಕ್ಕ ನಮ್ಮ ಒಂಜಿ ರಿಹರ್ಸಲ್ ಮಲ್ಪೋಡು ರಿಹರ್ಸಲ್ ನಮ್ಮ ಎಕ್ಸಾಮ್ ಪುನಾಗ ಎಂಚ ಓದುವ ದುಂಬುದಾನಿ ಕೈಕರ್ ಹಾಕದು ಓದುವ ಕರೆಕ್ಟ್ ಆತೆ ಅಂಚನೆ ಇನಿ ಕಾಂಪಿಟೇಷನ್ ಇತ್ತಂಡ ದುಂಬುದಾನಿ ಓಕೆ ವಿತ್ ಕಾಸ್ಟ್ಯೂಮ್ಸ್ ವಿತ್ ಲೈಟ್ಸ್ ಬಂಗ ಹಾಕೊಂಡು ಹೊರ ಮಲ್ಲ ಇಜ್ಜಿ ವಿತ್ ಕಾಸ್ಟ್ಯೂಮ್ಸ್ ವಿತ್ ಪ್ರಾಪ್ಸ್ ವರ ನಮ್ಮ ಸ್ಟೇಜ್ ಇಜ್ಜಿಂಡಲ ಮಲ್ಲ ಇಜ್ಜಿ ನಿಕುಲು ಓಲ್ ಪ್ರಾಕ್ಟೀಸ್ ಮಲ್ಪಾರು ಅವಳು ವರ ಇಜ್ಜಿನ ರಡ್ಡು ಸಲ ವಿತ್ ಕಾಸ್ಟ್ಯೂಮ್ಸ್ ವಿತ್ ಪ್ರಾಪ್ಸ್ ಬಕ ನಿಕನ ದಾದ ಸ್ಟೇಜ್ ಸೆಟ್ಟಿಂಗ್ಸ್ ಉಂಡು ಅವು ಒಟ್ಟಿಗೆ ವರ ಮಲ್ಪೋಡು ದಾಯಗೆ ಪಂಡ ಸ್ಟೇಜ್ ನಿಕುಲು ಡೈರೆಕ್ಟ್ ಆದ ಮಲ್ತೆರಡ ನಿಕನ ಕಾಸ್ಟ್ಯೂಮ್ಸ್ ಆವಡು ಪ್ರಾಪ್ಸ್ ಆವಡು ಮಾಲ್ ಫಂಕ್ಷನ್ ಪಂಡ ತತ್ತದ ದಾದಾನ ಆಪುಂಡ ಪಗ ನಿಕುಲು ಬೋರ್ಡಂದೆ ಮಲ್ಪು ಜರೆ ಇಲ್ಲ ಅವು ಬೇತೆ ಬಟ್ ಸ್ಟೇಜಿಗೆ ಹೊರನೆ ಡೈರೆಕ್ಟ್ ಆದ ಮಲ್ಪುನಾಗ ಮಾಲ್ ಫಂಕ್ಷನಿಂಗ್ ಆಪುಂಡು ಅವು ಆನ ಉಂಡತ ಅವು ಆಡಿಯನ್ಸ್ಗೆ ಆವಡು ಜಡ್ಜಸ್ಗೆ ಆವಡು ಒಂಚೂರು ಡಿಸ್ಟರ್ಬೆನ್ಸ್ ಆಪುಂಡು ನಮಕ್ ದಾದ ಒಂದು ಪ್ರಾಕ್ಟೀಸ್ ಮಲ್ದಿಜರ ಎಂಚಿನ ಅಂದ್ ಸೊ ಅವೊಂಜಿನ ಮೆಕ್ಕಲು ಮಾತೆರೆಗ್ಲ ಅವು ಡಾನ್ಸ್ ಅಂದದ್ದು ಓವೋ ಕ್ಯಾಟಗರಿ ಆವಡು ಕಲ್ಚರಲ್ ಓವೇ ಈವೆಂಟ್ ಆವಡು ರಿಹರ್ಸಲ್ ಒಂದ ಮಲ್ಪೋಡು ಅವು ಇಂಚಿನ ಅಂಡಲ ಪ್ರೆಸೆಂಟೇಷನ್ ಆವಡು ಡ್ಯಾನ್ಸೇ ಆವಡು ನಾಟಕ ಆವಡು ವರ ವಿತ್ ಪ್ರಾಪ್ಸ್ ವಿತ್ ಕಾಸ್ಟ್ಯೂಮ್ಸ್ ಮಲ್ತೆರಡ ನಿಕನ ಪರ್ಫಾರ್ಮೆನ್ಸ್ ನೆಕ್ಸ್ಟ್ ಡೇ ಫೈನಲ್ ಶೋಗು ಒಂಜಿ ಲೆವೆಲ್ ಮಿತ್ತು ಪೋಪುಂಡು ಒಂದೊಂಜಿ ಫಸ್ಟ್ ಪಾಯಿಂಟ್ ಸೆಕೆಂಡ್ ಪಾಯಿಂಟ್ ನಿಕುಲು ಏತ್ ದಿನ ಪ್ರಾಕ್ಟೀಸ್ ಮಲ್ತಾರ ಅವು ನಮಕ್ ಆಡಿಯನ್ಸ್ಗೆ ಜಡ್ಜಸ್ ನಕ್ಲೆಗ್ ಮ್ಯಾಟರ್ ಆಪುಜಿ ನಿಕುಲು 2 ದಿನ ಪ್ರಾಕ್ಟೀಸ್ ಮಲ್ತದ ಮೂಲ ಎಡ್ಡೆ ಪರ್ಫಾರ್ಮ್ ಮಲ್ಪರೆಲ್ಲ ಚಾನ್ಸ್ ಉಂಡು ಒಂಜಿ ತಿಂಗಳು ಪ್ರಾಕ್ಟೀಸ್ ಮಲ್ತದ ಹಾಳಾಯರೆಲ್ಲ ಚಾನ್ಸ್ ಉಂಡು
ಸೊ ನಮಕ್ ಜಡ್ಜಸ್ಗೆ ಆಡಿಯನ್ಸ್ಗೆ ಅವು ಮ್ಯಾಟರ್ ಆಪಜಿ ಅಲ್ಟಿಮೇಟ್ ಆದ ಸ್ಟೇಜ್ ನಿಕುಲು ಎಂಚಿನ ಪರ್ಫಾರ್ಮ್ ಮಲ್ಪಾರು ಅವು ಮಾತ್ರ ನಮಕ್ ತೋಜುಂಡು ನಮ್ಮ ಪಿರೌಡ್ ಪನ್ಪ ನಿಂಕುಲು ಒಂಜಿ ತಿಂಗಳು ಪ್ರಾಕ್ಟೀಸ್ ಮಲ್ತ ನಮಕ್ ಕೊರ್ತುಜೇರು ಪ್ರೈಸ್ 2 ದಿನ ಪ್ರಾಕ್ಟೀಸ್ ಮಲ್ತ ಅಕ್ಲೇ ಕೊಡ್ತೇರು. ಸೊ ಅವು ಪೂರ ನಮಕ್ ಮ್ಯಾಟರ್ ಆಪುಜಿ ನಿಕ್ಕನ ಪರ್ಫಾರ್ಮೆನ್ಸ್ ಎಂಚ ಒಪ್ಪುಂಡು ಆಯ್ತು ಬೇಸ್ಡ್ ಮಾತ್ರ ನಮ್ಮ ಮಾರ್ಕ್ಸ್ ಪಾಡುವ ಅಂಚನೆ ಕಾರ್ತಿಕ್ ಪಂಡೇರ್ ಆಲ್ರೆಡಿ ಕಾಸ್ಟ್ಯೂಮ್ಸ್ ಬಗ್ಗೆ ಸ್ಟೇಜ್ಗೆ ಕಾಸ್ಟ್ಯೂಮ್ಸ್ ಏತ್ ಮುಖ್ಯ ಪಂಡ ದಾದಾನ ಒಂಜಿ ರೋಲ್ ಒಂಜಿ ತುಳುನಾಡದ ನಮ್ಮ ಒಂಜಿ ಸಂಸ್ಕೃತಿ ಅಂತ ಮಲ್ತೆರಡ ಐಕಾದೆ ಒಂದು ಕಾಸ್ಟ್ಯೂಮ್ಸ್ ಮೇಕಪ್ ಉಂಡು. ಸೊ ಕಾಸ್ಟ್ಯೂಮ್ಸ್ ಪಾಡ್ದು ನಮ್ಮ ಮೇಕಪ್ ಮಲ್ಜೆರಡ ಅವ ಒಂಜಿ ಇನ್ಕಂಪ್ಲೀಟ್ ಅಂತ ತೋಜುಂಡು. ದಾಯಕ ಪಂಡ ಈತ್ ಪೊರ್ಲುದ ಲೈಟ್ಸ್ ಪಾಡ್ದೇರು ಆ ತಕ್ಕ ಮಟ್ಟಗೆ ನಮಕೊಂಜಿ ಮೇಕಪ್ ಮೋನೆಗೆ ಬೋಡು ಎಜಿಂದ ಅವು ಇಡೀ ಸ್ಟೇಜ್ ಇನ್ಕಂಪ್ಲೀಟ್ ಆ ತೋಜುಂಡು. ಸೊ ಇನ್ನೊಂಜಿ ಮಾತೇರ್ನ ರಿಕ್ವೆಸ್ಟ್ ನಮ್ಮ ಪಾರ್ಟಿಸಿಪೆಂಟ್ಸ್ಗೆ ಕಾಸ್ಟ್ಯೂಮ್ಸ್ ಪಾಡ್ದ ಬಕ್ಕ ಮೇಕಪ್ ಒಂಜಿ ಲೆವೆಲ್ಡ್ ಒಂಜಿ ಮಟ್ಟಡ್ ಬೋಡು ಅವು ಸ್ಟೇಜ್ ಆಡ್ ಅವಡ್ ಬೇಸಿಕ್ ಮೇಕಪ್ ಕಾಸ್ಟ್ಯೂಮ್ಸ್ಗೆ ಬೋಡು ಪ್ಲೀಸ್ ಒಂದೊಂಜಿ ಅಂಕಲು ರಿಕ್ವೆಸ್ಟ್ ಮಲ್ತಂದುಲ್ಲ ಮಾತ ಆರ್ಟಿಸ್ಟ್ ಆವಡ್ ಪಾರ್ಟಿಸಿಪೆಂಟ್ಸ್ ಆವಡ್ ಒಂದಿನೊಂಚೂರು ಫಾಲೋ ಮಲ್ಪ್ಲೆ ಬಕ ಲಾಸ್ಟ್ದ ಒಂಜಿ ವಿಷಯ ಪನ್ಪ್ಯಾನ್ ನೀಟ್ನೆಸ್ ಕಾನ್ಸೆಪ್ಟ್ ಎಡ್ಡೆ ತೊನ್ನುವಾರು ಪರ್ಫಾರ್ಮೆನ್ಸ್ ಮೂಲ ಬಂದಾಗ ಕೋಆರ್ಡಿನೇಷನ್ ಇಜ್ಜಿ ಅವು ಮಸ್ತ್ ಆಡ್ ತೋಜುಂಡು ಕಾನ್ಸೆಪ್ಟ್ ಮಸ್ತ್ ಹೆವಿ ಉಪ್ಪುಂಡು ಅಬ್ಬರು ಉಪ್ಪುಂಡು ಮಲ ವೇಷ ಬರ್ಪುಂಡು ಅವು ಪೂರ ಉಪ್ಪುಂಡು ಆಂಡ್ ಪರ್ಫಾರ್ಮೆನ್ಸ್ ಮೂಲ ಬಂದಾಗ ಕೋಆರ್ಡಿನೇಷನ್ ಉಪ್ಪುಜ್ಜಿ ದಾಯಗ ಪಂಡ ಕಾಂಪಿಟೇಷನ್ ಪನ್ನಾಗ ಕೋಆರ್ಡಿನೇಷನ್ ಈಸ್ ವೆರಿ ಇಂಪಾರ್ಟೆಂಟ್ ಸಿಂಕ್ರೊನೈಸೇಷನ್ ಈಸ್ ವೆರಿ ಇಂಪಾರ್ಟೆಂಟ್ ಈಚಿನ ಗ್ರೂಪ್ ದಾಯಗ ಲೆಪ್ಪುಡು ನಮ್ಮ ಸೋಲೋ ಅಂದ್ ಪನೋಲಿ ಇಂಡಿವಿಜುವಲ್ ಪರ್ಫಾರ್ಮೆನ್ಸ್ ಪನೋಲಿ ಸೊ ಗ್ರೂಪ್ ಪರ್ಫಾರ್ಮೆನ್ಸ್ ಪನ್ನಾಗ ಕೋಆರ್ಡಿನೇಷನ್ ಮಸ್ತ್ ಇಂಪಾರ್ಟೆಂಟ್ ದಾಯಗ ಪಂಡ ಕೋಆರ್ಡಿನೇಷನ್ ಎಡ್ಡೆತ್ತಂಡ ಇಡೀ ಟೀಮ್ ದ ಪರ್ಫಾರ್ಮೆನ್ಸ್ ಮಿತ್ತು ಪೋಪುಂಡು ಇಜಿಂದ ಅಲಕ್ಕ ಬೂರುಂಡು. ಸೊ ಕೋಆರ್ಡಿನೇಷನ್ ದ ಮಿತ್ತು ಒಂಚೂರು ವರ್ಕ್ ಮಲ್ಪ್ಲೆ ಗ್ರೂಪ್ ಪರ್ಫಾರ್ಮೆನ್ಸ್ ಪನ್ನ ಬಕ್ಕ ನೀಟ್ನೆಸ್ ಕೋಆರ್ಡಿನೇಷನ್ ಈಸ್ ವೆರಿ ಇಂಪಾರ್ಟೆಂಟ್. ನೀಟ್ನೆಸ್ ಪಂದದಾದ ಪಂಡ ಸ್ಟೇಜನ್ನು ಎಂಟ್ರಿ ಆಪಿನೆಂಚ ಎಕ್ಸಿಟ್ ಆಪಿನೆಂಚ ಒಂಜಿ ಟೀಮ್ ಏನು ಅಬ್ಸರ್ವ್ ಮಲ್ತೆ ಪನ್ನೋಡ ಬೊಟ್ಟು ಚಂದ ಗೊತ್ತುಜ್ಜಿ ಸೈಡ್ ವಿಂಗ್ಸ್ ಕೊಡ್ತೇರು ಆಂಡಲ ಕಾಸ್ಟ್ಯೂಮ್ಸ್ ಸ್ಟೇಜ್ ಡೇ ಚೇಂಜ್ ಮಲ್ತೊಂದುಲ್ಲೇರು ನೆಕ್ಸ್ಟ್ ಇವೆಂಟ್ಗೆ ಸೈಡ್ ವಿಂಗ್ಸ್ ಉಂಡು ಮುಲ್ಪ. ಸೊ ಉಲಾಯ್ಪೋದು ಕಾಸ್ಟ್ಯೂಮ್ಸ್ ಚೇಂಜ್ ಮಲ್ತದ್ದು ಕೂಡ ಬರ್ಪಿನ ಒಂಜಿ ಚಾನ್ಸಸ್ ನಮಕುಂಡು ಅಪರ್ಚುನಿಟಿ ಉಂಡು. ಸೊ ಅವೇನು ಒಂಚೂರು ನಮ್ಮ ಯೂಸ್ ಮಲ್ತ ನೋಡು ಮೂಲೆ ಚೇಂಜ್ ಮಲ್ಪುನ ತರೆಗೆ ಪಾಡುನ ಅವು ಪೂರ ದಾಯಗ ಪಂಡ ನಿಕುಲ್ ರಿಹರ್ಸಲ್ ಮಲ್ದು ಜಾರು. ಸೊ ಕೆಲವು ಐಟಮ್ಸ್ ಪಂಡೆ ಥ್ಯಾಂಕ್ಸ್ ಫಾರ್ ಗಿವಿಂಗ್ ಅಪರ್ಚುನಿಟಿ ಆ್ಯಂಡ್ ಕೊಡೋರ ಪಂಬದ ಸಂಘದ ಮಾತ ಸದಸ್ಯರಿಗೆ ನಮ್ಮನ್ನು ಜಡ್ಜಸ್ ಆದಲೆ ತಿನ್ನಕ್ಲಿಗೆ ಮಲ್ಲ ಸೊಲ್ಮೇಲೆ ಥ್ಯಾಂಕ್ ಯು. ಬರೀ ಅನುಭವದ ಪಾತ್ರೆಯನ್ನು ಪನ್ನಂಚಿನ ವಿನೂತನ್ ಕಲ್ವೀರ್ ಸರ್ಗೆ ಮೇರೆಗೆ ಇರುವೆರಿಗಿಲ್ಲ ಒಂಜೇ ಪಾತ್ರೆಡು ಸೋಲೆತು ಸುಲ್ಮೆ ಸಂದ ಒಂದು ನಾನು ದುಂಬುದ ಲೇಸ್ ಅಂಚಿ ನಮ್ಮ ಪದ್ಯ ಬಡ್ದ ಕಾರ್ತಿಕ್ ಅಂಚನೆ ವಿನೂತನ್ಗೆ ಸೋಲ್ಮೆ ಸಂದ ಒಂದು ನಾನು ದುಂಬುಗು ಬಲೆ ತೆಲಿಪಾಲೆ ತಯಾರಾದುಲ್ಲೇರು ಚೂರು ಎಂಗ್ಲು ಒಂಚು ಉದ್ದ ಹೋಯ್ತನಕ್ಕೆ ತಯಾರಾದಿತ್ತೇರು ಅದಕ್ಕೋಸ್ಕರ ಚೂರು ಎಲ್ಲ ಪಾತ್ರೆಗತ ಐತೋಟಿಗೆ ವಿಷಯ ಎಲ್ಲ ತಿರುಗಿ ಬಂದ ಉದ್ದೇಶದ ಒಂದು ಚೂರು ಪಾತ್ರೆಗತ ನಾನು ದುಂಬುಗು ಬಲೆ ತೆಲಿಪಾಲೆ ಮುಲ್ಪ ನಡಪರಂಡು ನಮ್ಮನೆ ಕಲಾವಿದನಗಳು ಸೇರೊಂದು ಮಲ್ಪನಂಚಿನ ಈ ಒಂಜಿ ಪಂಬದೇರ್ನ ಸಮಾಜದ ಅದ್ಭುತ ಕಲಾವಿದನಗಳ ಕುಡೊಂಜಿ ಬಲೆ ತೆಲಿಪಾಲೆ ಐತೆ ಶುರು ಆಪುನು ಐತ ನಿರ್ದೇಶಕರ ಏನಂಚಿನ ಕಾರ್ತಿಕ್ ಕತ್ತಲ್ ಸರ್ ಮೇರ್ನ ನೇತೃತ್ವಡು ಐತೆ ಬಲೆ ತೆಲಿಪಾಲೆ ಶುರು ಆಪುನು.
ಹಲೋ. Check. Halo. Halo, halo. Halo, halo.
ಆತ ನಾಯಿ ಬೇರೆ ಬತ್ತಿನಿಂದ ಬೇರೆ ಬತ್ತಿನ ನಾಯಿ ಅತ್ತೆನ್ನ ಬೊಡೆದಿ ವಾ ಚೊರೆ ಪಟ್ಟು ಬೊಡೆದಿ ಮಾರೆ ಆಲು ಬೇರೆ ಬತ್ತಿನ ನಾಯಿಗೆಂದ ಹಾಕೆ ಆಕುಂದ ಯಾಕೆಂದ ಕೊಡೆ ರಾತ್ರಿ ಜಪ್ಪುನಲ್ಲಿ ಜಪ್ಪುನದಾನೆ ಲೇಟಿನಿಗೆಂದ ಯಾನ್ ಮಲ್ಪುನಾಲಿ ಅಂಚತ್ತಿ ನುಪ್ಪು ಕಷ್ಟ ಯಾನ್ ಮಲ್ಪುನಾ ಲೇಟಿನ ನುಪ್ಪು ಕಷ್ಟ ಮಲ್ಪಂದ್ರೆ ಪುರಾಪುನ್ ಮಾರೆ ವಾ ಚೊರೆ ಪಟ್ಟು ಬೊಡೆದಿ ಗೊತ್ತು ಕುಲ್ಲೆ ಕಿಲಕ್ಕೆ ನೆಂಗಾಪು ಸಾಲೆಂದು ಜೋಪು ಲೇಟ್ ಬತ್ತು ನೆಂಗಾಪು ಜೋಪುಲ್ ದಾನೆ ಲೇಟು ರಾತ್ರಿ ಜದುಪ್ಪುನ ಇಲ್ಲದ ನಾಯಿ ಕೊರೆತು ನೆಂಗಾಪು ನಾಯಿ ದಾಯ ಕೊರೆಪು ಹೊರವರ ಬಿಗ್ ಬಾಸ್ ಸುದೀಪ್ ಶನಿವಾರ ಬತ್ತಿಗೆ ನೆಂಗಾಪು ಸುದೀಪ್ ದಾಯ ಬೈಜೆ ಆ ಸುದೀಪ್ ಏನು ನಮ್ಮೇನೆ ಅದೇ ಶನಿವಾರ ಬರ್ರೆ ಬೈ ಕುಲ್ಲೆ ಕಿಲಕ್ಕೆ ನೆಂಗಾಪು ಬೇಜಲ್ಲ ಅಂಚಾದು ಅಲೆ ನಿಲ್ಲಾರ್ದು ತೊಡ್ತುದು ಬಿದಾಯ ಮಾಡ್ಗಣ ಅಲೆ ನಿಲ್ಲಾರ್ದು ತೊಡ್ತುದು ಬಿದಾಯ ಮಾಡ್ರಿ ಎಲ್ಲ ಆಪುಚ್ಚಿ ದೇಪಂಡ ಯಾನು ಪುಣೆ ಅಲ್ಲಿ ನಿಲ್ಲಾಡು ಅಂಚ ಅಲ್ಲಗೈದು ಪೇಟ್ ಗಿಂಜಿಂದು ಬಸ್ ಸ್ಟ್ಯಾಂಡ್ ಉಂಟ ಬೈದೆ ದಾಲ ಕಣ್ಣು ತಂಪು ಹಾಪಿನುಂಡ ಅಂತ ಕಣ್ಣು ತಂಪು ಹಾಪಿನುಂಡ ಅಂತ ನಾವು ಒಂಜಿ ಮರಲಿ ಇಂಚಿಗೆ ಬರುದು ಜಡ್ಜ್ಮೆಂಟ್ ಕೊರ್ಪಿನಿ ಇತ್ತೆ ಸೀನ ಮೇಸ್ತೆ ಎಲ್ಪರ್ ಅಮ್ಮೈ ಎಲ್ಪರ್ ಚಲ್ವಾಲ್ ಪಚ್ಚಿ ಎಂಕಲಿ ಕಲ್ಲು ಕೊರ್ನೆಕ್ನೆ ಈತ ಮಲ್ಲ ಬಿಲ್ಡಿಂಗ್ ಕೊರಾತೀನಿ ಗೊತ್ತಾನತೆ ಆಂಡಲ ಕಲ್ಲು ಕೊರ್ಪಿನೆ ಈ ನಮ್ನೆ ಭಾಷಾತೀನಿ ಬನ್ನ ಎಂಗಿ ಶಾಕಾಪು ನೆತ್ತೆ ಎಕರ್ದ ಕಲ್ಲು ಕೊರ್ಪಿನೆ ನಾತು ನಾನು ಎಕಡ್ಲ ಇನಿವ ನಿತ್ತೆಲ ಇನಿವ ನ್ಯಾಯ ಮಾಡ್ಬೇಕಂತ ನಿನ್ನ ಫೀಲಿಂಗ್ ಎಲ್ಲಿ ಸಾಗಬಹುದು ಲವ್ ಮಾಡ್ಬಿಡೋ ಧೈರ್ಯ ಉಂಟು ಕೊಂಡೊಡೆದು ಪ್ರಪೋಸ್ ಮಾಡ್ಬಿಡೋ ಧೈರ್ಯ ನಿಕ್ಕಿತ್ತ ಧೈರ್ಯ ಕೊಡದ ಆತದ ನಿಕ್ಕಿತ್ತ ಧೈರ್ಯ ಕೊಡ್ರೆ 8 ಜನ ಎಷ್ಟು ಹಂಚಿದಾಗಲೇ ಬದುಕುಡ ಬದುಕೊಡ್ತೇವೆ ನಮ್ಮ ದಯಾನಂದ ಸರ್ ಮದುವೆ ಯಾನೇ ಫೋನ್ ಮಾಡ್ಬೇಕು ಹಲೋ ಹಲೋ ಕೈ ತಂದಿಲ್ಲ ಅದೇ ಪದಕಡುಲ್ಲ ಸೀದಾ ಕುಳ್ಳವಲಿಗೆ ಸೀದಾ ಕುಳ್ಳವಲಿ ಕುಟ್ಟ ಟೌನ್ ಬರೋಣ ಟೌನ್ ಅಲ್ಗ ಹೌದು
ಓಲ್ಪಾ ಉಲ್ಪೆ ತೋಜನೆ ಶೇ ಇಚ್ಚತ್ತ ಮರೆ ಓಲ್ಲ ದೇ ಮೂಲ ಕೈದರ್ತದೆ ತೋಜನೆ ಇಚ್ಚತ್ತ ಮರೆ ಓಡಿ ಉಲೆ ಬರಡ ಕೈ ಮೂಲ ತೆರ್ತದೆ ತೋಜನೆ ಏ ಓಯ್ ಓ ಸ್ಟೇಜ್ ಲೇರ್ ಮರ ಜನ ಮರ್ಲೇರ್ ನಕುಲು ಏನಿ ಮರ್ಲಿ ನಿಮ್ಮ ಅವಿಯರ್ ಮೇ ಸಾಮಿ ನನ್ನ ಪೊದ್ದು ದುಂತೊಂದಿನಿ ಆ ಎಕಡ ದಿಂಚಿ ಬತ್ತ ಆದ ಬಗಲು ಎಂದು ಎಂಕೆ ಗೊತ್ತು ಬಾಯಿ ಹೊತ್ತಿನ ಬಗಲು ಶೇ ಇವಲ್ಲ ಯಾರು ಮೂಲ ಸ್ಟೇಜ್ ಇಲ್ಲ ಸ್ಟೇಜ್ ಇಲ್ಲ ಈಗ ಆ ಸ್ಟೇಜ್ ಲಿಪ್ನ ಮರ್ಲಿ ಏನ ಯಾನ್ ಮರ್ಲಿ ಇತ್ತ ಬರ್ಪಿನ ಏತೆಡ್ಡೆ ಅಂತಿನ ಎಂತೂಪೆ ಬೇಗ ಬಲ್ಲಿ ಸ್ಟೇಜ್ ಯಾನ್ ಬರ್ಪಜಿ ಯಾನ್ ಬರ್ರೇನೆ ಬರೆ ಎಂಟ್ರಿ ಮ್ಯೂಸಿಕ್ ಇದ್ದಂದೆ ಬರ್ರೇನೆ ಬರೆ ವಾನ್ನ ಎಂಟ್ರಿ ಮ್ಯೂಸಿಕ್ ಪಾಡ್ದೆ ಬೈದಿನ ಅರೆ ಎಂಟ್ರಿ ಮ್ಯೂಸಿಕ್ ಪಾಡ್ಲಿ ಬಂದ ಎತ್ತು ಬಂದ ಬಂದ ಅಪವಾದಿ ಎತ್ತು ಬಂದ ಅಪಮಾನ ಒತ್ತು ಬಂದ ಸೋಲನ್ನ ಪಾಟನೆಯ ಬಿಟ್ಟ ಬಂದ ನೋಡು ಮುಚ್ಚಿನಂತೆ ಬಿಡುವ ಮುಚ್ಚಿನಂತೆ ಕೊಡುವ ಹಿಡಿದಿನಂತೆ ತಿಳಿಯುವ ಕಡಲಿನಂತೆ ಉಕ್ಕುವ ಚಲಗಾರ ಸುಕುಮಾರ ಸರದಾರ ಅವರ ಸರದ ಮಧುರ ಭ್ರಮರ ಗಣಗಣ ಮನ ಗಣಗಣಗಳು ಎಳಿಸಿ ಒಲಿಸಿ ಕುಣಿಸಿ ನಲಿಸಿ ತಣಿಸಿ ಮಣಿಸಿ ಮೆರೆಯುತ್ತಿರುವ ನಿಕುಲ್ ಎಂಡ ಫನಂದೇನೆ ಈತು ಪುರ ತಯಾರಾತಿ ನಾವಲಿ ಮಾ ಕಂಡ ಈ ಬುಡ್ಪನ ನೀನ ಏಸದಾದೆ ಇರ ಏಸದಾದ ಏಸಂಡಲವ ಮರೆಯ ಅಲ್ಪ ಉಲೈಡ್ ಒಂಜೊಂಜಿ ಏಸಂಡು ಅವೆಂತುನ ಕಜ್ಜಿವ ಮತ್ತೆ ಜುಮ್ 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 ಒಂಜಿ ಕಾಂಡ ಬಿದಾರ್ದು ಕುಲ್ದ ಮಾರೆ ಒಂಜೊಂಜಿ ಏಸಲು ಐಟ್ಲ ಒಂಜಿ ಪಿಲಿ ಉಂಡು ಪಿಲಿ ಎಕಡೆ ಏಸ ಬರ್ದು ಅವು ಒಂದೇ ಮನ್ಪಿ ಎಂಜಾ నువ్వు కావాలయ్యా నువ్వు కావాలి ಏಸದಾದ ಮಾರದು ದಾದೆ ಇಲ್ಲ ಎಣ್ಣೆ ಸಿಂಚಿನ ಮರೆ ಯಾನೇರು ಗೊತ್ತಾಡ ದೊಂಬೆ ಅದ ಯಾನಿತ್ತು ದುಮ್ಮದ ದೊಂಬೆ ಎತ್ತು ಯಾನಿತ್ತು ಶ್ರೀ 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 ಡೊಂಬಯ್ಯಾನಂದ ಸ್ವಾಮಿ ಅವಂದ ಪಲ್ಲಕ್ಕಿನ ನೆಚ್ಚಿನ ವಿಷಯದ ಯಾನಿತ್ತು ದುಮ್ಮದಲ್ಲ ಕತ್ತು ಯಾನಿತ್ತೆ ಬಲಿಮೆ ಬನ್ಪೆ ಬಲಿಮೆ ಮಂತ್ರ ತಂತ್ರ ಕುತಂತ್ರ ಪುರ ಅಲ್ಪೈತೆ ಪುರಾಣಿ ಬಿಟ್ಟ ರಿಕ್ಷಾ ಬಿಡೊಂದಿತ್ತಾರಿ ಮರ್ಯಾದೆ ಸಂತೆ ಅವು ಬರ ದುಮ್ಮಣ್ಣ ಮರ ಇತ್ತಂಚತ್ತು ಇತ್ತ ಏನು ಡೊಂಬಯ್ಯಾನಂದ ಸ್ವಾಮಿ ಆಂಡಲ ಮುರಣಿ ಬಿಟ್ಟ ರಿಕ್ಷಾ ಬಿಡೊಂದಿತ್ತಾರ ಮಾರಿ ದಿನ ರಿಕ್ಷಾರ್ ಒಂದಲ್ಪ ಪಾರ್ಕ್ ಅಂತ ಇತ್ತೆ ನಿಕ್ಕಿತ್ತೆ ಎನ್ನ ದಿವ್ಯ ದೃಶ್ಯದ ಮಿತ್ತೆ ಅಪನಂಬಿಕೆ ಏನಿತ್ತೆ ಬಲ್ಮೆಪುರ ಪನ್ಪುಜಿಂದ ಈ ಪನ್ಪಿನ್ ಅಪ್ಪಂಡ ಸಾಮ್ಯನದ ಗುಂಟು ಪಾಡು ಅದು ಬೇತ ದಾಲ ದಿಕ್ಕಿ ಜೈಕಿ ಏನಿತಿ ಮೇನ ಬಲ್ಮೆ ಬನ್ನೋಡ ಬಲ್ಲೆ ಬನ್ನೋಡ ಬಲ್ಲೆ ಬಲ್ಲೆ ನಮ್ಮ ಕೈಕೊರು ನ್ಯೂ ಇಯರ್ ಅದು ತಿಂಗಳು ಒಂದು ಬತ್ತು ನಿಮ್ಗೆ ಹ್ಯಾಪಿ ನ್ಯೂ ಇಯರ್ಗೆ ಮಂಡೆ ಪ್ರಾಕ್ಟೀಸ್ ಇಟ್ಟದೆಲ್ಲ ತುಂಬ ಬರೋಡ್ತೀನಿ ಕೈತೀವಿ ಎಂಚಿನ ಕೈಕಮ್ಮೆ ಕೈಕೊರ್ರೆ ನೀ बाल में बन रहे खाई तो जाओ बन हाँ खाई तो जाओ खाई जकंद समय तन मीन का जिब्रो न स्मंत वही दे मैं यार मीन का स्पू तिंतन बंदर न दिव्या गुत्ता है दिव्या यार मीन का स्पू तिंतन दर न दिव्या गुत्ता है दिव्या का चम्मा बाविया हाँ बाविया गुत्ता है ना दिव्या डिस्ट्रिक्ट में संत वाह दिव्या शेट्टी गुत्ता है कई और इंची करू मारी मीन का स्पू ढूंढ दाई बका कई देख कोड में इसी नारे का तीडी ऊरू ना मेरे बेटे बंद में नड़े ना बड़ा हाँ ಈ ಪರವರು ಹುಡ್ದಿಡೆ ಬೇಲೆಗಿಂದ ಬೈದ ಅಂದ ಅತ್ತ ಅದ
ಅದು ಕುಡಂಜಿ ಬರ್ಬೇಕೇನು ಈ ಒಂಜಿ ಪೊಣ್ಣ ಲವ್ ಮಲ್ತೊಂದುಲ್ಲ ಅಂದ ಅತ್ತ ಸತ್ತಿ ನಾಂಡ ಕೇನು ಆ ಪೊಣ್ಣ ನಿಕ್ಕಿನಿ ತಿಕ್ಕುವೆ ಬಂತಲ್ಲ ಅಂದ ಅತ್ತ ಓ ದೇವರೇ ಸತ್ಯ ಬರೋದಿಲ್ಲ ಅದವೇ ಯಾ ಪೂರ ಬಂದು ಅದು ಪಂಡಿನ ಪೂರ ಸತ್ತಿ ನಾಯಿನೆಂಬೆ ಬಾಯಿಗೆ ಬತ್ತಿನ ಪಗುಲು ಒಂದು ಒಂದುಲ್ಲಿ ಅರೆತ್ತಿನ ಗೆಂಜ ಆಪುಣೊಂದು ಆಯ್ಕೆ ಗೊತ್ತಿತ್ತು ಇತ್ತದ ಕಾರಣ ಮಂತ್ರ ತಂತ್ರ ಕುತಾಂತ್ರ ಅಂತ ಒಕ್ಕಡಿಗೆ ನಮ್ಮೊಂದು ಕುಳ್ಳು ಆತ ಏ ದೊಂಬೆ ಅಣ್ಣ ಓ ಇರೇ ಲೆತ್ತಿಂದ ಆಗುತ್ತುಂಡಿ ಆ ಒಂಜಿ ಪೊಣ್ಣಲ್ಲ ಮಲ್ತೊಂದುಲ್ಲಿ ಆ ಪೊಣ್ಣಡ ಆಗಿತ್ತೆ ಪಾತೆರ್ರೆ ಧೈರ್ಯ ಕಮ್ಮಿಂಡಿ ಯಾಕೆ ಐಕಿರೋಂತೆ ಧೈರ್ಯ ಕೊರೋಡಿಗೆ ಏತು ಜನಕ್ಕೆ ಪೊದು ಮಂತ್ ಕೊಡ್ತಿದ್ದಿ ಏತು ಮತ್ತೆ ಸಟ್ ಮಂತ್ ಕೊಡ್ತಿದ್ದಿ ನಮ್ಮ ದೈನಂದ ಕತ್ತಲ್ ಸರ್ಗೆ ಪೊದು ಮಂದಿನ ಏರು ಯಾರು ಯಾನೆತ್ತ ಇರೇನಾ ನಮ್ಮ ಗಂಧ ಕಾಡಿದ ಬರತೇರಿಗೆ ಪೊದು ಸೆಟ್ ಮಂತ್ ಕೊಡ್ತೀನಿ ಏರು ಅವಳ ಈರೆ ಯಾನೆತ್ತ ಯಾನೆ ಹೆಚ್ಚಿನಕ್ಕೆ ಬರೋ ಸೆಟ್ ಮಂತ್ ಕೊಡ್ತೇವೆ ಸೆಟ್ ಮಾಡ್ತಾರೆ ಎಂತ ಪೊಣ್ಣುಂಟು ಇಂತ ಅಂತ ಪಾತಿರ್ ಧೈರ್ಯ ಅಲ್ಲ ಮೋಡಿ ತೂಸಕ್ರಿ ಇಂಚ ಪಾತಿರ್ ನಾಳೆ ಶಬ್ದ ಇದು ಪಾತಿರ್ ಶಬ್ದ ಧೈರ್ಯ ಮೂಡಿ ಏರಡ ಪೊನ್ನಡ ಪಾತಿರ್ ಇದು ನಿಕ್ಕಿಸಲ್ಲ ಹೂವ हे प्रभु हे हरि राम कृष्ण जगन्नाथ प्रेमानंद क्या हुआ सरी कट मोने मीसे वैद्यम निक्क लव बोर्ड ಉಪ್ಪಡಿತ ಮೀಸೆ ವೈದ್ಯತ ನಾ ನಿಕ್ಕ ಲವ್ ಬಂದ್ಬಿನಕೇನು ಈ ಲವ್ ಬಂಡದ ಮದುವೆ ಬಂಡ ಈ ಮದುವೆ ಬಂಡ ಒಂದು ತಂಡ ಸಿಕ್ತಿಲಕ ಮದುವೆ ಬಂಡ ತಂಡಸ ಬಂಡ ಕಕ್ಕು ಸಿಕ್ತಿಲಕ ಎಂಚ ಉಲೈತಿನ ಗೇಪರ ಪಿದೈ ಬತ್ತಿಜಿ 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 ಇಂದ ಅವೇ ಉಲೈತಿನ ಗೇಪರ ಪಿದೈ ಪೂಜಿ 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 ಯಾರ ಕೋದ್ ಬರ್ಪೆ ಅಂತ ಅಷ್ಟುಂಟ ಅಂಚನ್ ಬಕ್ಕೋಪೆ ಒಂದ ಅಂಚ ಲವ್ ಮತ ಮಾಡ್ಬಿಟ್ಟು ಗೊತ್ತಾನದ ಲವ್ ಮತ ಬೊಚ್ಚಿ ಇದಕ್ಕೆ ಧ್ಯಾನ ಅದ ಅನ್ಕೊಡೊಂದು ಧೈರ್ಯ ಧೈರ್ಯದಾನೆ ಕಮ್ಮಿ ಧೈರ್ಯದಾನೆ ಕಮ್ಮಿ ಅವು ಆ ಪೊಣ್ಣ ಎದುರು ಇಂಚ ಉಂತಿ ಸತ್ತಿಗೆ ಆ ಪೊಣ್ಣ ನಿಂಚ ಎದುರು ಉಂತಿ ಸತ್ತಿಗೆ ಅಲ್ಲ ಮೋಡಿ ತುಯಿ ಸತ್ತಿಗೆ ಪಾತಿರ್ ನಾಳೆ ಬಾಯಿಡ್ ಪಾತಿರ್ಮೆ ಇದನ್ನ ವೈಟ್ ಪಾತಿರ್ನಿ ಬಾಯಿಡ್ ಪಾತಿರ್ನಿ ಅದನೆ ಪೋಡಿಗೆದಾನೆ ನಾಲ ಹಾಕಲ ಕುಟುಂಬದ ಹಾಕಲ ಜೋರಲ್ಲ ರೆಂಚಿ ನಿಂತು ವಿಷಯ ದಾದಾ ಅಲ್ಲ ಅಣ್ಣ ನಕುಲ್ ಪೆಟ್ಟಿಸ್ಟಿಂದ ಮನಿ ಬಂದ ಕುಳ್ಳ ರಾಪುಂಡೈ ನೀಕ ನಿನ್ನ ಪೊಣ್ಣನ ಪೊರ್ಲೊಡ್ತು ಬಂದಿಗೆ ಧೈರ್ಯ ಇದ್ದವೆ ಉಂಡಾದ ಆ ಪಂಡ ಆನೊಲ್ಲಂಬೆ ದೊಂಬೈಯಲ್ಲಿ ಮರ್ಲೆ ಮೂಚಿಕಸ್ತೆ ನಾಯ್ತ ಮಗೆ ಆನೊಲ್ಲಂಬೆ ಈ ಮರ್ಲೆ ಈ ಮೂಚಿಕಸ್ತೆ ಈ ಅಲ್ಕಟ್ಟಿ ನಾಯ್ತ ಮಗೆ ಈ ಅಲ್ಕಟ್ಟಿ ಬೇ ಬೆಚ್ಚದ ಇಲ್ಲೆ ಅದು ದೊಂಬೆ ಈ ಜೀವನ ಪಾತೊಂದು ಪೇಟು ಮಲ್ಪನಂದ ಗೊತ್ತು ಜಿಮ್ಮೆ ಈ ರೊಮ್ಮ ಓಡಿ ಮುಟ್ಟ ಡೇರಿಂಗ್ ದಯ ನೀ ಗೊತ್ತು ಓಡಿ ಮುಟ್ಟ ಡೇರಿಂಗ್ ದಯ ಎನ್ನ ಕಥೆ ಗೊತ್ತ ನೀಕ ಓಡಿ ಮುಟ್ಟ ಡೇರಿಂಗ್ ದಯ ಬಂಡ ಸಮ ತೂಲಗೆ ಸಮ ತುಯ್ಯ ರಡ್ಡ ಭಾಗ ಆತಿಜ ರಡ್ಡ ಭಾಗ ಆತಿಜ ಅಂದ ಸಮ ರಡ್ಡ ಭಾಗ ಆತು ಕಾರ್ಮಣ್ಣ ಮುಲ್ಪ ಸೊಂಟೆ ದರ್ಪದುಲಮೆ ತುಯ್ಯ ರಡ್ಡ ಭಾಗ ಆತಿಜ ದಾದವ್ ಅವ ತಲ್ವಾರ್ದ ಬೆಟ್ಟು ಈ ಜನ ಪುಚ್ಚೆ ಬನ್ಕದಿ ನೆನ್ ಪುರ ತಲ್ವಾರ್ದ ಬೆಟ್ಟು ಬಣ್ಣದ ತಲ್ವಾರ್ದ ಬೆಟ್ಟದ ಮೇಲೆ ನೀಕ್ ಈ ಡೊಮ್ಮೈನ ಡೇರಿಂದ ಬಗ್ಗೆ ಗೊತ್ತಲ್ಲ ನೀಕ್ ಎನ್ನ ಕಥೆಗೆ ಅನ್ಪಾನ ಕಥೆ ಎಡ್ಡಂಡು ಕಥೆ ಎಡ್ಡಂಡು ಆ ಬಗಲ್ ಒನ್ಸ್ ಅಪಾನ್ ಎ ಟೈಮ್ ದಾದಾ ಅನ್ಪಮ್ಮೆ ರಮೇಶ ಅದು ದಾದಾ ವನ ಸಾಹೇಬ ಕೈ देखो once upon a time सारे बरस हनी once upon a time 14 ಗಂಟೆ ರಾತ್ರಿ ಏಪಲ ಕತ್ತಲೆ ನೀ ಇಲ್ಲಿ ದಾಯ ಮಸಾರ 14 ಗಂಟೆ ರಾತ್ರಿ ಗರ್ಗಂಡ ಕತ್ತಲೆ ಇತ್ತೆ ಬನ್ನಿ ಗರ್ಗಂಡ ಕತ್ತಲೆ ಸಡನ್ ಒಂಜಿ ಜೀಪ್ ಪಾಸನ್ ನಾಯಿ ಬತ್ತು ನೋಕುಲ್ ಏರ್ ಪನ್ನಿ ಅತ್ತ ಅವು ಕಜಾಗೋನು
ರಾತ್ರಿ 16